Smooth by Castrol Active. ರಂಗು ರಂಗು ರಂಗವಲ್ಲಿ ಅಂದ ಚಂದ ಹೂವಿನಲ್ಲಿ, ರಂಗು ರಂಗು ರಂಗವಲ್ಲಿ ಅಂದ ಚಂದ ಹೂವಿನಲ್ಲಿ, ಸಿಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು, ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು. ಸಿಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು, ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು. ನಂದಿನಿ ನದಿಯ ಕಟಿಯಲ್ಲಿ ಬಂದು ನಿಂತಳು, ಸುಂದರ ಕಟೀಲಿನಲ್ಲಿ ನಗುತ್ತ ನಿಂತಳು. ನಂದಿನಿ ನದಿಯ ಕಟಿಯಲ್ಲಿ ಬಂದು ನಿಂತಳು, ಸುಂದರ ಕಟೀಲಿನಲ್ಲಿ ನಗುತ್ತ ನಿಂತಳು. ತಾವರೆಯಂತ ಮುಖದೋಳು, ದುಂಬಿಯಂತ ಕಣ್ಣೋಳು, ಕೇದಗೆ ಹೂವಿನ ಮೈಯವಳು, ಕಾಡಿಗೆ ಬಣ್ಣದ ಜಡೆಯೋಳು. ತಾವರೆಯಂತ ಮುಖದೋಳು, ದುಂಬಿಯಂತ ಕಣ್ಣೋಳು, ಕೇದಗೆ ಹೂವಿನ ಮೈಯವಳು, ಕಾಡಿಗೆ ಬಣ್ಣದ ಜಡೆಯೋಳು. ಸಿಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು, ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು. ಸಿಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು, ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು. ನಂದಿನಿ ನದಿಯ ಕಟಿಯಲ್ಲಿ ಬಂದು ನಿಂತಳು, ಸುಂದರ ಕಟೀಲಿನಲ್ಲಿ ನಗುತ್ತ ನಿಂತಳು. ನಂದಿನಿ ನದಿಯ ಕಟಿಯಲ್ಲಿ ಬಂದು ನಿಂತಳು, ಸುಂದರ ಕಟೀಲಿನಲ್ಲಿ ನಗುತ್ತ ನಿಂತಳು. ಮಲ್ಲಿಗೆ ಮೊಗ್ಗಿನ ತುಟಿಯವಳು, ಮುದ್ದು ಮಲ್ಲಿಗೆ ನಗೆಯವಳು, ಮಾವಿನ ತಳಿರ ಕರದವಳು, ಕೋಗಿಲೆಯಂತ ದನಿಯವಳು. ಮಲ್ಲಿಗೆ ಮೊಗ್ಗಿನ ತುಟಿಯವಳು, ಮುದ್ದು ಮಲ್ಲಿಗೆ ನಗೆಯವಳು, ಮಾವಿನ ತಳಿರ ಕರದವಳು, ಕೋಗಿಲೆಯಂತ ದನಿಯವಳು. ಸಿಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು, ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು. ಸಿಂಗಾರದ ಹೂವಿನ ವೇಣಿ ದುರ್ಗೆ ಬಂದಳು, ಬಂಗಾರದ ಬಣ್ಣದ ರಾಣಿ ಅಂಬೆ ಬಂದಳು. ನಂದಿನಿ ನದಿಯ ಕಟಿಯಲ್ಲಿ ಬಂದು ನಿಂತಳು, ಸುಂದರ ಕಟೀಲಿನಲ್ಲಿ ನಗುತ್ತ ನಿಂತಳು. ನಂದಿನಿ ನದಿಯ ಕಟಿಯಲ್ಲಿ
ಜುಮಾದಿ ಬಂಟಾಗ ಅಂಚನೆ ಪರಿವಾರ ದೈವಗಳಾಯಿನ ಪಂಜರ್ಲಿ ಕಲ್ಲರ್ ತೀರಣ ಶರಣ ನಮ್ಮನ್ನು ಆಚರಣೆ ಪ್ರಾರ್ಥನೆ ಮಾಡ್ತಾನೆ ನಡೆ 2000 ಕಾತಂಬರನ ಗೀತಿ ಜುಮಾದಿ ಬಂಟಾಗ ಸೇರಿನವನ್ನು ಬಣ್ಣದ ರಾಣಿ ಅಂಬೆ
ಮಲರಾಯಿ ದೈವ ಅಂಚನೆ ಈ ಕಂಡದ ಎದುರುಡುಪುನಂಚಿನ ಜೂಮಾದಿ ಬಂಟ ಕಲ್ಲುರಟ್ಟಿ ಪಂಜುರ್ಲಿ ದೈವಲು ಮಹಮ್ಮಾಯಿ ದೇವಿಗೆ ತರೆ ತಗ್ಗ ಒಂದು ಒಡಿಯೂರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮಿಲ್ನ ಪಾದಪದ್ಮಲಿಗೆ ಸಾಷ್ಟಾಂಗ ಪ್ರಣಾಮಲಿನ ಬಲ್ತೊಂದು ಭಕ್ತಿಪೂರ್ವಕವಾಯಿನ ಆಶೀರ್ವಾದನ ನಟ್ಟೊಂದು ಬಂಟರ ಸಂಘ ಕರೋಪಾಡಿ ಬಂಟ್ವಾಳ ತಾಲೂಕು ನೆತ್ತ ಮುತಾಲಿಕಿಟ್ಟು ನಡಪು ನಂಚಿನ ಈ ಒಂಜಿ ದಿನತ್ತ ಪೊರ್ಲುದ ಕಾರ್ಯಕ್ರಮ ಕೆಸರದ ಕಂಡುಡು ಗೊಬ್ಬು ನಂಚಿನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತಿರಲ ಬತ್ತದ ಸ್ವಲ್ಪ ಸೇರೊಂದಿಲ್ಲ. ಸುಮಾರು ದಿನದ ದುಃಖ ಮಾತೆರೆಗಳೊಂಜಿ ದೊಂಬು ದೊಂಬು ನಿಕ್ಲು ಎಂಚ ಮುಲ್ಪ ಕೆಸರು ಗದ್ದೆ ಅಂದು ಪುದರ ಪಾಡ್ದು ಗಟ್ಟಿ ಗದ್ದೆ ಅಂದು ಮಲ್ಪೋರ ಒಂಜಿ ಮಾತೆರೆಗಳೊಂಜಿ ಜಿಜ್ಞಾಸೆ ಇತ್ತಂడి ಕೋಟೆ ಮುಟ್ಟ ಮುರಣಿ ಮುಟ್ಟಲ್ಲ ಬರ್ಸ ಇಜ್ಜಿ ಸರ್ತಿಂದು ಬರ್ಸ ಭಾರಿ ಕಮ್ಮಿ ಆಂಡ ಇನ್ನಿನ ನಮಕ್ ಖಾಲಿ ಗೊಬ್ಬರ ಪಾಡೋದಂದತ್ತು ಬರ್ಸ ಅಂದ ಪನ್ಪುರಾವು ಮಾತ ವಿಚಾರಗಳ ಮಾತ ನಮ್ಮ ಕೃಷಿಕರಾಯಿನ ನಮಕ್ ಮಾತೆರೆಗಳ ಅಗತ್ಯವಾಯಿನ ವಿಷಯ ಅಂಚದು ಜೋಕುಲ್ಲೊಂಜಿ ಮಲ್ಲ ಕೈ ಮುಗಿಪುಲಾಂಡ ಎಲ್ಲಂಜಿ ಎಂಕ್ಲಿಗೆ ಒಂಜಿ ಗೊಬ್ಬರ ಒಂಜಿ ಬರ್ಸ ಒಂಚೂರು ಬರಡು ದೊಂಬುಡಿತು ನಾನು ಕಂಡೋಗಿ ಜಪ ಅಂಚದು ಬರ್ಸನೊಂಜಿ ದೇವೇರಿ ಜಪಡಾಯ ನಾವು ಐಗ್ರಾಮ ಒಂಜಿ ದೇವರಿಗೆ ಒಂಜಿ ಅಡ್ಡಬೂರ್ದು ಒಂಜಿ ನಮಸ್ಕಾರ ಪನೋಡು ಈ ಒಂಜಿ ಕಾರ್ಯಕ್ರಮದ ಈ ಒಂಜಿ ಪೊರ್ತುಡು ಈ ಕಂಡದ ಗೊಬ್ಬಲು ಉದ್ಘಾಟನೆ ಆಯರುಂಡು ಉದ್ಘಾಟನೆಯನ್ನು ಮಲ್ಬೆರೆ ಹಿರಿಯರಾಯನಂಚಿನ ಆದಿ ಮಲಾರು ಬೇಡುದ ಮಲರಾಯಿ ದೈವದ ಪಾತ್ರಿ ಮೇರೆ ಪದ್ಮನಾಭ ಶೆಟ್ಟಿ ಅನೆಯಲಗುತ್ತು ಅಂಬೆರ್ ಬೈದರು ಅಂಚನೆ ಮಿತ್ತನಡಕ್ಕ ಮಲರಾಯಿ ದೈವದ ಪೂಜಾರ್ಮೆ ಮಲ್ಪುರ ಅಂಚಿನಾರು ಕೊರಗಪ್ಪ ಶೆಟ್ಟಿ ದೇವಸ್ಯ ಮೆರ್ಲ ಮೂಲುಲ್ಲೇರು ಹಿರಿಯರಾಯಿನ ಅನೆಯಲಗುತ್ತು ಚಂದ್ರ ಶೆಟ್ರು ನೇಮಿರಾಜ ಆಳ್ವೇರು ಕಲಾಯಿಗುತ್ತು ಕುಂಜಣ್ಣ ಶೆಟ್ರು ಅಂಜನೆ ಬಂಟ್ವಾಳ ಬಂಟರ ಸಂಘದ ಮಹಿಳಾ ಸಂಘದ ಅಧ್ಯಕ್ಷರು ಸುಜಾತ ರೈ ಕಲ್ಲಡ್ಕ ಅಂಬೆರ್ಲ ನಮ್ಮೊಟ್ಟಿಗೆ ಸೇರೊಂದೇರಿ ನಮ್ಮ ಇತ್ತೆ ಒಂಚೂರು ಎದುರುಡು ಸಾದಿನ ತೂವೊಂದು ಪುನದಾಯ ಎಂದುಕೆಂಡ ಬಂಟ್ವಾಳ ತಾಲೂಕುದ ಗುರಿಕಾರರು ಬದಿಗುಡ್ಡೆ ಮಾಣಿ ಜಗನ್ನಾಥ ಚೌಟೇರಿ ಆರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸೇರಿದು ಈ ಉದ್ಘಾಟನದ ಈ ಒಂಜಿ ಪೊರ್ತೂರು ನಮ್ಮೊಟ್ಟಿಗೆ ಸೇರೋನಿರಲ್ಲೇರಿ ಅಂಚ ಆರನ ಆ ಸಾದಿನ ನಮ್ಮ ಎದುರು ತೂವೊಂದಿಲ್ಲ ಇನಿ ಬಂಟರ ಸಂಘದ ಬಂಟ್ವಾಳ ತಾಲೂಕುದ ಅವಲಾಯ್ಡು ಉಪನಂಚನ ಒಂಜಿ ಆಜಿ ದಿಕ್ಕಿಡು ಕಾರ್ಯಕ್ರಮ ಆ ಕಾರ್ಯಕ್ರಮದಲ್ಲಿ ಇನ್ನು ಕರೋಪಾಡಿ ಗ್ರಾಮದ ಬಂಟರ ಸಂಘದ ಕಾರ್ಯಕ್ರಮ ಇಂಜಿನುಂಡ ಐಕೆ ಬೊಲ್ಪುಗು ಬೇಗ ಸುರೂಕು ನಿಕಲ್ನ ಕಾರ್ಯಕ್ರಮ ಮುಗಿತದು ಪೋಪೆಂದು ಜಗನ್ನಾಥ ಚೌಟ್ರು ಬಂತೀರಿ ಫೋನ್ ಮನ್ಪುನಕಲ್ಲ ಇತ್ತಾರೆ ಬರೋದಿಲ್ಲ ಎಂದು ಬಂತೀರಿ ಈ ನಮ್ಮ ಕಾರ್ಯಕ್ರಮಕ್ಕೆ ಮಧ್ಯಾಹ್ನ ಸಭಾ ಕಾರ್ಯಕ್ರಮ ನಡಪೆರುಂಡು ಈ ಸಭಾ ಕಾರ್ಯಕ್ರಮಕ್ಕೆ ಮಾತೃ ಸಂಘದ ಗುರಿಕಾರರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಬೇರೆ ಬರಿಯರೈತೀರಿ ಬರ್ಪೆಂದಲ ಬಂದಿತ್ತೀರಿ ಹಣ ಕಾರಣಾಂತರ ಹಿಡ್ದು ಅರೆ ಬೆಂಗಳೂರು ಹೊಡಿತು ನಡೆದಾದು ಈಡೆಗೆ ಬರಿಯರ್ ಆ್ಯಪುಜಿ ಬಂಡದು ಸಂದೇಶ ಕಡಪಡ್ತೀರಿ ಪಟ್ಲಗೊತ್ತು ದಾಮೋದರ ಶೆಟ್ರನ ಕರೋಪಾಡಿ ಬಂಟರ ಸಂಘದ ಆ ಒಂಜಿ ಹೇಳಿಕೆಗೆ ಅವ್ರು ಬರ್ಪೆಂದು ಬಂದಿತ್ತೀರಿ ಅಂಚೆ ಬರಿಯರ್ ಆಪುಜಿಂದಾರೆಗೆ ಅದು ಪುನಗ ನಮ್ಮ ಕರೋಪಾಡಿ ಬಂಟರ ಸಂಘದ ಗುರಿಕಾರರು ರೋಷನ್ ಶಾಂತ ಕುಳ ಮೆರೆಗಲ ಪಟ್ಲಗೊತ್ತು ದಾಮೋದರ ಶೆಟ್ರೆಗಲ ಆರೊಂಜಿ ಸಂದೇಶನ ಕಡಪಡ್ದೇರಿ ಮಾನ್ಯರೇ ಬಂಟರ ಸಂಘ ಕರೋಪಾಡಿ ಇದರ ಆಶ್ರಯದಲ್ಲಿ ಒಡಿಯೂರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯವರ ಶುಭ ಆಶೀರ್ವಾದದೊಂದಿಗೆ ಬಂಟ್ವಾಳ ಬಂಟ ಸಮಾಜ ಬಾಂಧವರ ಒಗ್ಗೂಡುವಿಕೆಯಲ್ಲಿ ದಿನಾಂಕ 17/7/2026 ಆದಿತ್ಯವಾರ ಅನೆಯಾಲಗುತ್ತು ಸಂತೋಷ್ ಶೆಟ್ಟಿಯವರ ಸೋಣಾರ ಅನೆಯಾಲ ಗದ್ದೆಯಲ್ಲಿ ಹಮ್ಮಿಕೊಂಡಿರುವ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದಲ್ಲಿ ಅತಿಥಿಯಾಗಿ ಭಾಗವಹಿಸಲು ಆಹ್ವಾನಿಸಿರುವುದಕ್ಕೆ ತಮಗೆಲ್ಲರಿಗೂ ಧನ್ಯವಾದಗಳು. ಸಂಘದ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕೆಂಬ ಅಪೇಕ್ಷೆ ಇದ್ದರೂ ಪೂರ್ವ ನಿಗದಿತ ಕಾರ್ಯ ನಿಮಿತ್ತ ಊರಲ್ಲಿ ಇಲ್ಲದ ಕಾರಣ ತಮ್ಮಿ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲು ಅನಾನುಕೂಲವಾಗಿರುತ್ತದೆ. ಗಣ್ಯರ ಹಾಗೂ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಸಮಾಜ ಬಾಂಧವರ ಪಾಲ್ಗೊಳ್ಳುವಿಕೆಯಿಂದ ತಾವು ಹಮ್ಮಿಕೊಂಡಿರುವ ಕಾರ್ಯಕ್ರಮಗಳು
ಯಶಸ್ವಿಯಾಗಿ ನಡೆಯಲಿ ಎಂದು ಶುಭ ಹಾರೈಸುತ್ತೇನೆ. ವಂದನೆಗಳೊಂದಿಗೆ ಮಾಲಾಡಿ ಅಜಿತ್ ಕುಮಾರ್ ರೈ. ಅಂಚೆ ಈ ವರ್ಷ ಬತ್ತಜಿಂದ ಅಲ್ಲ ಬರ್ಪಿ ವರ್ಷ ಎನ್ನ ಪುದರ್ನಲ್ಲ ಮೀಟಿಂಗ್ ಅನ್ನಾಗ ಮರತು ಬಿಡೋಡ್ಜಿ ಅವು ಕಾಕಜಿರಿ ಪಾಡ್ಲೆ ಇವು ಕರಿಸರ್ತಿ ಬರ್ಪಿ ಸರ್ತಿ ಓಲಿತ್ತಲ್ಲ ಏತು ದೂರಡಿತ್ತಲ್ಲ ಈ ಕಾರ್ಯಕ್ರಮಕ್ಕೆ ಬರ್ಪೆ ಅಂದು ಫೋನ್ ಪಂತೆ ಅಂದು ದೊಡ್ಡಪ್ಪ ಪಂತೇರಿ ಆ ಕಡೆ. ಅಂಚೆ ಬರ್ಪಿ ವರ್ಷದಕ್ಕೆ ಮಾತೃ ಸಂಘದಾರ ಬರ್ಪೇರಿ ಈ ಸಂದೇಶ ದಾದ ಪನ್ಪುಣದಂಡ ನಮ್ಮ ಕರವಪಾಡಿ ಗ್ರಾಮದ ಬಗೆಗಿನ ಪ್ರೀತಿನ ಪನ್ಪುಂಡು. ನಮ್ಮ ಲೆಕ್ಕಡು ಒಂಚೂರು ದೂರದಾಕಲಿಂದ ಕರವಪಾಡಿ ಗ್ರಾಮ ಅಂಡ್ ಎಂಡ್ ಉಪ್ಪು ನಾವು ಬಂಟ್ವಾಳ ತಾಲೂಕು ಒಂಜಿ ಸೆಂಟ್ರಿಂದ ಆಟ ಕರವಪಾಡಿ ಗ್ರಾಮ ಬಾರಿ ಒಂಜಿ ದೂರ ಅಂದ ಹಿಡಿದು ಬಾರಿ ದೂರ ಬರೋದು ಎಂಕ್ಲಿಗೆ ಹಂಚಿ ಪೋಡು ಆಂಡ್ಲ ಪ್ರೀತಿದಿದ್ದು ಈಡೆಗೆ ಬರ್ಪೆಂದು ಪನ್ನೊಂದುಲ್ಲೇರಿ ಬರ್ಪೇರಿ ಕರಿಸರ್ತಿಲ್ಲ ಜಗನ್ನಾಥ ಚೌಟ್ರು ಬೈದೇರಿ ಈ ಕಾರ್ಯಕ್ರಮವನ್ನು ಪುರ್ಲು ಮಂತು ಕೊಡ್ತೀರಿ. ಅಂಚನೆ ನಮ್ಮ ಗ್ರಾಮದ ದೇವಸ್ಥಾನ ದೈವಸ್ಥಾನ ಒವೇ ಕಾರ್ಯಕ್ರಮದ ಚಟುವಟಿಕೆ ಅದು ಪಡು ಬಂಟ್ರ ಸಂಘದ ಒವೇ ಒಂಜಿ ಕಾರ್ಯಕ್ರಮ ಅದು ಪಡು ನಮ್ಮ ಒಡಿಯೂರದ ಸ್ವಾಮಿಲು ನಮ್ಮ ಮಾತ ಕಾರ್ಯಕ್ರಮ ನಮ್ಮ ಒಪ್ಪೇರಿ ನಮ್ಮ ಬೇರೆ ತಟ್ಟದ ಸಪೋರ್ಟ್ ಮನ್ಮನಾರು ನಮ್ಮ ಒಡಿಯೂರದ ಸ್ವಾಮಿಲು ಈ ಸಮಯದ ಪಗ ಕರಿವರ್ಷಲ ನಮ್ಮ ಈ ಕಾರ್ಯಕ್ರಮದ ಪಗ ಒಡಿಯೂರದ ಸ್ವಾಮಿಲು ಇಜ್ಜಂಡ್ರೆ ಈ ಸಂಕ್ರಮಣದ ಒಂಜಿ 2 ದಿನ ಬಿಡ್ದು ಮುಂಬೈದ ಪ್ರವಾಸ ಸ್ವಾಮಿಲಿಗೆ ವರ್ಷಂ ಪ್ರತಿ ಇತ್ತು ನಾವು ನಮಗೆ ಬೇತೆ ದಿನ ಪೂರ ಮಲ್ಪುನಂಚಿನ ಒಂಜಿ ಸರಿಯಾಯಿನ ದಿನ ಇಜ್ಜಂದು ನಡೆದಕ್ಕೆ ನಮ್ಮ 2 ದಿನ ನಡೆದಿತ್ತು ಅಂಡ ಸ್ವಾಮಿಲು ಮುರಣಿ ಎಲ್ಲ ಪಂಡೆ ಇತ್ತೇರಿ ಯಾನು 10 ಜಿಲ್ಲ ಅವಳು ಯಾನು ಇತ್ತಲಕ್ಕನೆ ಆಂಡ್ಲ ಸ್ವಾಮಿಲಿಗೆ ಎನ್ನ ಊರ್ದ ಕಾರ್ಯಕ್ರಮ ಯಾನು ಬಾಂಬೆ ಓಲು ಪೋಂಡ್ಲ ಬಂಟ್ರ ಸಂಘದ ಕಾರ್ಯಕ್ರಮಕ್ಕೆ ಹೋಗ್ಬನಿ ಆಡ ಊರ್ದ ಕಾರ್ಯಕ್ರಮ ಪ್ರಮುಖ ಯಾನು ಊರ್ದಕ್ಕೆ ಪಾಲು ಪಡೆ ಹೊಡಿತ್ತಂಡ್ರಿ ಅಂಚ ಏರ್ಪೋರ್ಟ್ದಾಗಲು ಏನು ಪಂಡಕ್ಕೇನು ಜೇರಿಗೆ ವಿಮಾನ ಒಂಚೂರು ಲೇಟ್ ಪನ್ಪುಲ್ ಇತ್ತು ಕುಸಾಲಗೆ ಸ್ವಾಮಿಲಿ ಹೆಂಗೆ ಬಲ್ಪ ಫೋನ್ ಮಾಡ್ತಿತ್ತೇರಿ ಅಪ್ಪ ಅಣ್ಣ ಬಂಡೇರಿ ಒಂದು ಬರೋಡಿತ್ತಂಡು ಎಲ್ಲ ಅಲ್ಪ ಉಳ್ಳೆಂದ ನೆನ್ತೊಲ್ಲೆ ಕೆಸರದ ಕಂಡಾಡಿ ಆಯ್ ವಿಮಾನದ ಒಂಚೂರು ಲೇಟ್ ಅಂತ ಬಿಟ್ಲ ಅಂಡ ಎಕ್ಕಿಯೇನು ಪೊರ್ತುಗೆ ಎತ್ತೋಡಿಗೆ ಎತ್ತು ಬಾಕಲು ಬಂದವನು ಬೇರೆ ಅಲ್ಪ ಅಂಚೆ ಯಾನು ಪೋಂದೊಲ್ಲೆ ಆಡ್ಲೆ ನನ್ನ ಮನಸ್ಸು ಪುರ ಅವಲೇ ಉಂಡು ನಿಕ್ಲಿಗೆ ಆಶೀರ್ವಾದ ಉಂಡು ಪೊರ್ಲುಡೆ ಈ ಕಾರ್ಯಕ್ರಮ ನಡಪಡು ಎಂದು ಸ್ವಾಮಿಲ್ಲ ನಮಗೆ ಆಶೀರ್ವಾದ ಮಲ್ತದೇರಿ. ಈ ಕಾರ್ಯಕ್ರಮದ ಉದ್ಘಾಟನೆ ಆಗಿ ಕೂಡಲೇ ಜೋಕಲ್ನ ಆಟೋಟ ಸ್ಪರ್ಧೆಲು ಶುರುವಾಗ್ಬಿಟ್ಟು ಮಧ್ಯಾಹ್ನದ ಸಭಾ ಕಾರ್ಯಕ್ರಮ 5 ದುಂಬಲ ಒಂಚೂರು ಆ ಬಹುಮಾನನ ಪುರ ಜೋಕ್ಲಿಗೆ ಒಂಚೂರು ಬೇಗ ಈ ಸರ್ತಿ ಕೊರಿಯರ್ ಉಂಡು ಆಯ್ನಾತ್ ಮಧ್ಯಾಹ್ನ ಮುಟ್ಟ ಅಲ್ಲ ಕೆಲವು ಜೋಕ್ಲಿಗೆ ಎಕ್ಸಾಮ್ ಉಂಡು ಒಂದು ಪನ್ಪೇರಿ ಅಲ್ಲೇ ಬಲ್ಪುಗೆ ಎಕ್ಸಾಮ್ ಉಂಡು ಓದಿರ ಉಂಡು ಒಂದು ಕೋಡೆಂಜಿ DC ರಜೆ ಕೊಡ್ತಿತ್ತೀರಿ ಜೋಕ್ಲು ಓದುದಪ್ಪ ಇರು ಕೋಡೆ ಹಿಂಗೆ ಲೈತಾರೆ ನೀವು ಓದು ಒಂದು ಅಲ್ಲ ಬಹುಮಾನ 5 ದುಂಬೆ ನಮ್ಮ ಕೊರ್ಪ ಬಯ್ಯ ಮುಟ್ಟ ಈ ಸರ್ತಿ ಆ ಜೋಕಲ್ ಏನು ಪ್ರಕಾಪ ಹೋಜ ಬುಕ್ 1ನೇ ಕ್ಲಾಸ್ ಹಿಡ್ದು 7ನೇ ಕ್ಲಾಸ್ ಮುಟ್ಟದ ಎಲ್ಲಿಯ ಜೋಕಲಿಗೆ ಮಾತಿರಗಲ್ಲ ಏರು ಪುರ ಕಂಡಗು ಜತ್ತದು ಐಟ್ ವಿನ್ ಆವಡುಂದು ಅದು ಆ ಜೋಕಲು ಏರು ಪುರ ಪಾರ್ಟಿಸಿಪೇಟ್ ಮಲ್ತೀರ ಅಕ್ಲಿಗೆ ಮಾತಿರಗಲ್ಲ ಬಹುಮಾನ ಉಂಡು ಆ ಬಹುಮಾನದ ಟೈಮ್ಡ ಇನ್ನು ಬಹುಮಾನ ಕೊರ್ಪುನ ಹೊರ್ತುಡು ಐದು ಮುಲ್ಪ ವೇದಿಕೆಡಿ ಅನೌನ್ಸ್ ಮಾಡ್ಬಿಡು ಮಾತು ಜೋಕಲಿಲ್ಲ ಎಲ್ಲೇ ಜೋಕಲಿದ್ರೆ ಆಕಲಿ ಮಾತೇನೆಲ್ಲ ಸ್ಟೇಜಿಗೆ ತೊಂದು ಬರೋಡು ಒಂದು ಈ ಮೂಲಕ ಇತ್ತೇನೆ ಒಲ್ಲ ಹಿಂಗೆ ಬುಕ್ಕ ಮನೆಯರ ಬಿಡ್ದು ಬರಲ್ಲ 1ನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟದ ಅಂದದ 7ನೇ ಕ್ಲಾಸ್ ಹುಟ್ಟದ ಹಾಂ 1ನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟದ ಜೋಕಲು ಏರ್ಪುರ ಮೂಲ ಉಲ್ಲೇರಿ ಏರ್ಪುರ ಪಾಲು ಬಡತ್ತೀರ ಅಕ್ಲಿ ಮಾತಿರಲ್ಲ ವೇದಿಕೆಗೆ ಬರ್ತದೆ ಆ ಬಹುಮಾನ ಅನ್ನತಿತ್ತು ನೋಡು ಈ ಕಾರ್ಯಕ್ರಮಕ್ಕೆ ಬಂಟ್ವಾಳ ತಾಲೂಕದ ಗುರಿಕಾರ್ಯರು ಜಗನ್ನಾಥ್ ಚೇಟ್ರು ನಮ್ಮೊಟ್ಟಿಗೆ ಇತ್ಯಾತೆ ಸೇರೊಂದೊಲ್ಲೇರಿ ನಮ್ಮ ಗ್ರಾಮದ ಬಂಟರ ಸಂಘದ ಗುರಿಕಾರ್ಯರು ರೋಷನ್ ಶಾಂತ ಕುಳ ಅಂಜನೆ ಮಾತಿರ್ಲ ಹಿರಿಯ ಕ್ಲಾರೇನು ವೇದಿಕೆ ದಂಚಿಗೆ ಲೆತೊಂದು ಬರೋಡೊಂದು ವಿನಮ್ರವಾದ ವಿನಂತಿ ಮಲ್ತೊಂದು ಈ ಒಂಜಿ ಕೆಸರು ಕಂಡದ ಗೊಬ್ಬುದ ಉದ್ಘಾಟನೆದ ಈ ಒಂಜಿ ಪೊರ್ತು ದಯಮಂತದ ಲೇಸದ ಚಾವಡಿಗೆ ನೀತ ಉದ್ಘಾಟನೆ ಮನಪೆರಪು ನಂಚಿನ ಶ್ರೀ ಪದ್ಮನಾಭ ಶೆಟ್ಟಿ ಅನೆ ಅಲಗುತ್ತು
ಶ್ರೀ ಕೊರಗಪ್ಪ ಶೆಟ್ಟಿ ದೇವಸ್ಯ, ಚಂದ್ರಹಾಸ್ ಶೆಟ್ಟಿ ಅನೆಯಾಲಗುತ್ತು, ಕುಂಜಣ್ಣ ಶೆಟ್ಟಿ ಕಲಾಯಿಗುತ್ತು. ಅಂಚನೆ ಬಂಟರ ಸಂಘದ ಬಂಟ್ವಾಳ ತಾಲೂಕದ ಗುರಿಕಾರ್ಯರು ಮಾಣಿ ಬದಿಗುಡ್ಡೆ ಜಗನ್ನಾಥ ಚೌಟ ಮೇರೆ ಮೆಕ್ಕಲು ಮಾತಿರ್ಲ ಲೇಸದ ಚಾವಡಿಗೆ ಬರೋಡು. ಅಂಜನೆ ಬಂಟ್ವಾಳ ತಾಲೂಕದ ಮಹಿಳಾ ಘಟಕದ ಅಧ್ಯಕ್ಷರು ಸುಜಾತ ರೈ ಕಲ್ಲಡ್ಕ ಮೊಕಲು ಮಾತಿರ್ಲ ಲೇಸದ ಚಾವಡಿಗೆ ಬರೋಡೊಂದು ವಿನಮ್ರವಾದ ವಿನಂತಿ ಮಂತದಲ್ಲ. ಲೈಟ್ ಮ್ಯೂಸಿಕ್ ಬಂಟರ ಸಂಘದ ಗ್ರಾಮದ ಗುರಿಕಾರ್ಯರು ರೋಷನ್ ಶಾಂತಕುಲ ಮೇರೆ ಲೇಸದ ಚಾವಡಿಗೆ ಬರೋಡೊಂದು ಕೇನೋದಲ್ಲ. ಆನೆಮಾನದ ವಿಘ್ನ ವಿನಾಶಕ ಮಹಾಗಣಪತಿ ದೇವರನ್ನು ಮನಸಾರೆ ಸ್ಮರಣೆ ಮಲ್ತೊಂದು ಗ್ರಾಮದ ಸುಬ್ರಾಯ ದೇವರು ಅಪ್ಪೆ ಮಲರಾಯಿ ಜೂಮಾದಿ ಬಂಟ ದೈವಲು ಕಲ್ಲುರುಟ್ಟಿ ಪಂಜುರ್ಲಿ ದೈವಲು ಅಂಚನೆ ಮಹಮ್ಮಾಯಿ ದೇವಿಗೆ ತರೆ ತಗ್ಗ ಒಂದು ಒಡಿಯೂರು ದತ್ತಾಂಜನೇಯ ಸ್ವಾಮಿಗೆ ತರೆ ತಗ್ಗ ಒಂದು ಒಡಿಯೂರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮಿಲ್ಲ ಪಾದಪದ್ಮಲಿಗೆ ಷಷ್ಟಾಂಗ ಪ್ರಣಾಮಲಿನ ಮಲ್ತೊಂದರನ ಭಕ್ತಿಪೂರ್ವಕವಾಯಿನ ಆಶೀರ್ವಾದನ ನಟ್ಟೊಂದು ಕರುವಪಾಡಿ ಗ್ರಾಮದ ಬಂಟರ ಸಂಘದ ಈ ಒಂದು ಕೆಸರಡು ಒಂಜಿ ದಿನ ಅಂದವನ್ಪುನ ಕಾರ್ಯಕ್ರಮ ಸುಮಾರು 2017 ಸುಭಾಷ್ ಬಗಲೇರ್ನ ಕಂಡು ನಮ್ಮ ಸುರೂತ ಸರ್ತಿ ಕೆಸರು ಕಂಡ ಅಂದವನ್ಪುನ ಒಂಜಿ ಕಾರ್ಯಕ್ರಮನ ಮಲ್ತಿದ್ದ. ಅನೆಯಾಲ ಗುತ್ತು ಶರತ್ ಶೆಟ್ರನ್ನ ಗುರಿಕಾರ್ಮೆಡ್ ನಡತನಂಚಿನ ಕಾರ್ಯಕ್ರಮ ಆ ಪೊರ್ತುಡು ಭಾರಿ ಕಮ್ಮಿ ಕೆಸರು ಗದ್ದದ ಕಾರ್ಯಕ್ರಮ ನಡೆದೊಂದಿತ್ತನಿ ಭಾರಿ ಕಮ್ಮಿ ಭಾರಿಯಾತ ಜನ ಅನಿಲ ಸೇರ್ದಿತ್ತೇರಿ. ಈ ಸಾಧಾರಣ ಈ ಏರಿಯಾಡು ಬಂಟರ ಸಂಘದ ಒಂಜಿ ಕಾರ್ಯಕ್ರಮ ವಿಶೇಷ ಕಾರ್ಯಕ್ರಮ ಆದಿತ್ತು. ಅವಾಗ ಒಂಜಿ ಕಾನ್ಸೆಪ್ಟ್ ಒಂಚೂರು ಕಮ್ಮಿ ಇತ್ತನಿ. ಅವಿಡ್ದು ಬುಕ್ಕ ಕರಿ ವರ್ಷ ಎಲ್ಲದ ದಿನ ತಾನಿ ಪಂಡ ಜುಲೈ 20 ತಾರೀಕಿಗೆ ಒಂದು ಕಾರ್ಯಕ್ರಮ ನಡ್ತದೆ. ನೀನು ಒಂಜಿ ದಿನ ಬೇಗ ಪಂಡ ಐತಾರ ಬರ್ಬೋದು ಒಂಜಿ ದಿನ ಎಂಗ್ಲ ಬೇಗ ಮಲ್ತದ ಸತತ 2ನೇ ವರ್ಷ ರೋಷನ್ ಶಾಂತೇರ ಕುಲ ಅಂಬೇರ್ನ ಗುರಿಕಾರ್ಮೆಡ್ ನಡಪುನ ಅಂಜನೆ ಒಂಜಿ 2ನೇ ವರ್ಷದ ಕೆಸರಡು ಒಂಜಿ ದಿನ ಕರಿ ವರ್ಷಲ ಅನೆಯಾಲ ಗುತ್ತು ಸಂತೋಷ್ ಶೆಟ್ರನ್ನ ಸೋನಾರ ಅನೆಯಾಲ ಗದ್ದೆ ನೆಟ್ಟು ನಡತದ. ಇದನ್ನು ಈ ಸರ್ತಿ 2ನೇ ಸರ್ತಿ ನಡತದುಂಡು. ಭಾರಿ ಖುಷಿತ ವಿಚಾರ. ಯಾಕಡೆ ಜಗನ್ನಾಥ ಚೌಟ್ರಿಗೆ ಏನ ಪಂಡೀರು ಸುಮಾರು ದಿಕ್ಕುಡು ಉಂಡು. ಕರೋಪಾಡಿ ಗ್ರಾಮಗೆ ಅನ್ನ ಸುರು ಬತ್ತದು ಮೂಲ ಉದ್ಘಾಟನೆ ಮಲ್ತದ್ದು ಬಾಕಿ ದೇಕ್ಕೆ ಪೋಪುಂಡು ಒಂದು. ಈ ಒಂಜಿ ಕಾರ್ಯಕ್ರಮದ ಉದ್ಘಾಟನೆ ನಾವು ಅಂತೆ ಪೊರ್ತುಡು ನಡಪೆರಂಡು. ಈ ಒಂಜಿ ಉದ್ಘಾಟನೆದ ಪೊರ್ತುಡು ಲೇಸದ ಚಾವಡಿಡು ಪುನಂಚಿನ ಬಂಟ್ವಾಳ ಬಂಟರ ಸಂಘದ ಗುರಿಕಾರ್ಯರು ಮಾಣಿ ಬದಿಗುಡ್ಡೆ ಜಗನ್ನಾಥ ಚೌಟ ಬೇರೆನೆ ಉಡಲು ದಿಂಜಿದು ಮೋಕೆಡು ಈ ಲೇಸದ ಚಾವಡಿಗೆ ಎದುಕೊರೋದಲ್ಲ. ಅಂಚನೆ ಆದಿಮಲಾರು ಬೀಡು ಮಲರಾಯ ದೈವದ ಪಾತ್ರಿ ಪದ್ಮನಾಭ ಶೆಟ್ಟಿ ಅನೆಯಾಲಗುತ್ತು ಬೇರೆ ನಮ್ಮ ಲೇಸದ ಚಾವಡಿಡು ಈ ಕಾರ್ಯಕ್ರಮನ ಉದ್ಘಾಟನೆ ಬಂದ್ಪೇರಲ್ಲರು ಅರೆಲ್ಲ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಮಿತ್ರನಡಕ ಮಲರಾಯ ದೈವದ ಪೂಜಾರ್ಮ ಮಲ್ಪುನಾರು ಶ್ರೀ ಕೊರಗಪ್ಪ ಶೆಟ್ಟಿ ದೇವಸ್ಯ ಮೇರೆಲ್ಲ ಈ ಕಾರ್ಯಕ್ರಮ ನೀನು ಉದ್ಘಾಟನೆ ಮಲ್ಪೇರಲ್ಲರು ಈ ಪೊರ್ತುಡಾರೇನು ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಅನೆಯಾಲ ಗುತ್ತು ಚಂದ್ರಹಾಸ್ ಶೆಟ್ಟಿ ಮೇರೆಲ್ಲ ಈ ಲೇಸದ ಚಾವಡಿಡುಳ್ಳರು ಅರೆಲ್ಲ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಕಲಾಯಿ ಗುತ್ತು ಕುಂಜಣ್ಣ ಶೆಟ್ಟಿ ಮೇರೆಲ್ಲ ಲೇಸದ ಚಾವಡಿಗೆ ಮೋಕೆಡು ಎದುಕೊರೋದಿಲ್ಲ. ಸುಜಾತ ರೈ ಕಲ್ಲಡ್ಕ ಬಂಟರ ಸಂಘದ ಮಹಿಳಾ ಘಟಕದ ಅಧ್ಯಕ್ಷರು ಆರೆಲ್ಲ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಕರೋಪಾಡಿ ಗ್ರಾಮದ ಬಂಟರ ಸಂಘದ ಗುರಿಕಾರ್ಯರು ರೋಷನ್ ಶಾಂತ ಕುಲ ಮೆರಲ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಪಟ್ಲಗುತ್ತು ದಾಮೋದರ ಶೆಟ್ಟಿ ಮೆರಲ್ನ ಈ ಕಾರ್ಯಕ್ರಮಕ್ಕೆ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ.
ಈ ಒಂಜಿ ಕಾರ್ಯಕ್ರಮಗೂ ಸೇರ್ನಂಚಿನ ಮಾತ ಬಂಟ ಬಂದುಲೇನು ಇಲೇಸದ ಚಾವಡಿಗೆ ಮೋಕಿಡಿ ಎದುಕೊನೋದಲ್ಲೇ ಈ ಕಾರ್ಯಕ್ರಮಡು ಗೊಬ್ಬುದ ಪಂತಲೆಡು ಪಾಲು ಪಡೆಯರೆ ಮಾತ ಬಂಟ ಬಂದುಲೆಗಳ ಅವಕಾಶ ಉಂಡು. ಅಂಚನೆ ಒಂಜಿ ಕಾರ್ಯಕ್ರಮಕ್ಕೆ ಮಾತ ಸರ್ವೇರೆಗಳ ಸ್ವಾಗತ ಉಂಡು ಒಂದು ಪನೊಂದು ಮಾತೆರೆಲ್ಲ ಲೇಸದ ಚಾವಡಿ ಹಿಡಿದು ನಕ್ಲೇನೆ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ತಂದುಲ್ಲೇರಿ. ಇತ್ತೆ ಪದ್ಮನಾಭ ಶೆಟ್ಟಿ ಆನೆಯಲಗುತ್ತು, ಕೊರಗಪ್ಪ ಶೆಟ್ಟಿ ದೇವಸ್ಯ, ಜಗನ್ನಾಥ ಚೌಟ ಮಾಣಿ ಬದಿಗುಡ್ಡೆ, ಅಂಚನೆ ಮಾತ ಚಂದ್ರ ಶೆಟ್ಟಿ ಪುಣ್ಯಣ್ಣ ಶೆಟ್ಟಿ ಮಾತ ಹಿರಿಯಕಲ ಸಮ್ಮುಖಡಿ ಈ ಕಾರ್ಯಕ್ರಮ ದೀಪಪೊತ್ತವನ ಮುಖಾಂತರ ಉದ್ಘಾಟನೆ ಆಗೋದುಂಟು. ಮಾತೆರಲ್ಲ ದೀಪಪೊತ್ತದ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಒಂದು ವಿನಮ್ರವಾದ ವಿನಂತಿ ಬಂತದಿಲ್ಲ. ಗಮಯ ತಮಸೋಮ ಜ್ಯೋತಿರ್ಗಮಯ ತ್ಯೋರ್ಮ ಅಮೃತಂ ಗಮಯ. ಓಂ ಶಾಂತಿ ಶಾಂತಿ ಶುಭಂ ಕರೋತು ಕಲ್ಯಾಣಮಾರೋಗ್ಯಂ ಧನ ಸಂಪದಂ ಶತ್ರು ಬುದ್ಧಿ ವಿನಾಶಾಯ ದೀಪಜ್ಯೋತಿ ನಮೋಸ್ತುತೆ. ಈ ದೀಪ ಬೆಳಗುನ ಮುಖಾಂತರ ನಮ್ಮ ಈ ಒಂದು ಕಾರ್ಯಕ್ರಮ ಉದ್ಘಾಟನೆ ಆತಂಡ್ರಿ. ನನ್ನ ದುಂಬುಗೂ ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ ನಮ್ಮೊಟ್ಟಿಗೆ ಬಂಟರ ಸಂಘದ ಬಂಟ್ವಾಳ ತಾಲೂಕದ ಗುರಿಕಾರರು ಜಗನ್ನಾಥ ಶೆಟ್ಟಿ ಮಾಣಿ ಬದಿಗುಡ್ಡೆ ಮೇಲೆ ನಮ್ಮೊಟ್ಟಿಗೆ ಪಾತಿರಲ್ಲರಿ ಅವಿಡ್ದು ಬುಕ್ಕ ಕಂಡದ ಕರೆಗೆ ಬೋದು ತಾರಾಯ ಹಾಕದು ಪೇರು ಮೈತದು ಈ ಕಾರ್ಯಕ್ರಮದ ಗೊಬ್ಬುದ ಪಂಥದ ಉದ್ಘಾಟನೆ ಆಪಡು. ಈ ಗ್ರಾಮಡು ಊರುಡು ಆರಾಧನೆ ಮಂತೊಂದು ಬರ್ಪಿನಂಚಿನ ಪೂರ ದೈವ ದೇವರಿಗೆ
ತರತಗ್ಗಾದ ನಮಸ್ಕಾರ ಅಂತಂದು ಈ ಕರಪಾಡಿ ಗ್ರಾಮದ ಬಂಟರ ಸಂಘದ ವತಿಡ್ದು ಕೆಸರಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮನ ಉದ್ಘಾಟನೆ ಶುಭ ಮುಹೂರ್ತಡು ಪೂರ ಹಿರಿಯಕಲ್ನ ಕಿರಿಯಕಲ್ನ ಈ ಗ್ರಾಮಸ್ಥರನ ಸಮ್ಮುಖಡು ನಡೆಸದು ಬತ್ತಂಡು ವೇದಿಕೆಡು ಈ ಭಾಗದ ಹಿರಿಯರಾಯಿನಂಚಿನ ಆದಿಮಲಾರು ಬೀಡು ಮಲರಾಯ ದೈವದ ಪಾತ್ರೆಯಾಯಿನ ಪದ್ಮನಾಭ ಶೆಟ್ಟಿ ಅನೆಯಾಲಗುತ್ತು ಅಂಚನೆ ಮಿತ್ತನಡ್ಕ ಶ್ರೀ ಮಲ್ಲರಾಯ ದೈವದ ಪೂಜಾರ್ಮೆನ್ ವಯಸ್ಸೊಂದಿನಂಚಿನ ಕೊರಗಬ ಶೆಟ್ಟಿ ದೇವಸ್ಯ ಅಂಜನೆ ಪುರಂದರ ಶೆಟ್ಟಿ ದೇವಸ್ಯ ಅಂಜನೆ ಈ ಗ್ರಾಮದ ಜವಾಬ್ದಾರನ ವಹಿಸೊಂದಿನ ರೋಷನ್ ಸಾಂತ ಕುಲ ಅಂಜನೆ ಬಂಟ್ವಾಳ ತಾಲೂಕುದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನ ಸುಜಾತಾ ಪೀರೈ ಅಂಜನೆ ಪೂರ ಈ ಭಾಗದ ಹಿರಿಯಕಲು ಕಿರಿಯಕಲು ಮಹಿಳಾ ವಿಭಾಗದಕಲು ಸಮಿತಿದ ಸದಸ್ಯರು ಹಿರಿಯಕಲು ಪೂರ ಸೇರ್ದು ಆಟಿ ಮುರನಿಗೆ ಶುರುವಾಂಡು ಆಂಡ ದುಮ್ಮುದ ದಿನ ತಲೆಕ ಆಟಿ ಇತ್ತೆ ತೋಜುಜಿ ಬರ್ಸನೆ ಇಜ್ಜಿ ನಂಗಿತ್ತೆ ಅರೆಗಲನ ಮರೆಯಲನ ಪನ್ಪುನ ಜಿಜ್ಞಾಸೆಡುಲ್ಲ ಪ್ರಕೃತಿದ ಮಹಿಮೆ ದೇವೇರ್ನ ಮಹಿಮೆ ಕಾಲದ ಮಹಿಮೆ ಆ ರೀತಿ ಉಂಡು ಪನ್ಪುನೇನು ನಂಗೆ ತೆರೆಯೊಂಡ್ರೆ ಸಾಧ್ಯ ಇಜ್ಜಿ ಆಂಡ ಆ ನಿಟ್ಟಿಡು ಪ್ರಕೃತಿದ ವ್ಯವಸ್ಥೆಗೆ ಸರಿಯಾದ ದೇವೇರ್ನ ನಂಗೆ ಕೊರ್ಪಿನ ಒಂಜಿ ವ್ಯವಸ್ಥೆ ಕಷ್ಟ ಸುಖ ದುಃಖದ ನೆಟ್ಟು ನಮ್ಮ ಪೂರ ಸರಿಸಮಾನ ಇರೋದು ಆ ಕಷ್ಟ ದುಃಖನ ಸಹಿಸೊಂದು ಬದುಕು ನಾವು ಮನುಷ್ಯರಾಯಿನ ಧರ್ಮಗೆ ಅಂಜಾಯಿ ನಡೆದವರ ಬರ್ಸ ಉಂಡ ಇಜ್ಜ ನನಾತ್ ಆ ಬರ್ಸ ಬರ್ಪುನೆಕ್ ನಮ್ಮ ದೇವೆರಡ ನಟ್ಟುನುಗ ದಯಕೆಂಡ ನೀರು ಪರ್ರೆಜ್ಜಿಂದಂಡ ಬದುಕೇರನೇ ಸಾಧ್ಯ ಇಜ್ಜಿ ನರಮನಿ ಕೃಷಿ ಹಿಡ್ದು ಬೊಕ್ಕ ಇಂಚನೆ ಬರ್ಸ ಬತ್ತಜಿಂದಂಡ ನಂಗೆ ಅಕ್ಟೋಬರ್ ನವಂಬರ್ ಗನಗ ಪರ್ರೆನೆ ನೀರು ಉಪ್ಪಂದು ಆ ನಿಟ್ಟಿಡು ದೇವೇರು ಅಂಚ ಮನ್ಪಾಯರು ದಯಕೆಂಡಂಡ ನಮ್ಮ ಪೂರ ದೈವ ದೇವರೇನು ಪ್ರಕೃತಿನ ನಂಬುದು ಬದುಕು ನಂಚಿನ ಜನಕುಲು ನನ್ನ ದುಂಬುದ ದಿನಟ್ಟು ಬರ್ಸ ಬರು ಪನ್ಪುನ ವಿಶ್ವಾಸ ನಂಬಿಕೆ ನಂಗೆ ಪೂರ ಉಂಡು ಆ ನಿಟ್ಟಿಡು ವರ್ಷಂ ಪ್ರತಿ ಮನ್ಪುಲೆಕ್ಕ ನಮ್ಮ ದೈವ ದೇವೇರನ ಕಾರ್ಯಕ್ರಮ ಕುಟುಂಬದ ದೈವ ದೇವೇರನ ಕಾರ್ಯಕ್ರಮ ಅಂಚನೆ ಊರುದ ಗ್ರಾಮದ ಜಾಗದ ಪೂರ ದೈವ ದೇವೇರನ ಜಾತ್ರೋತ್ಸವ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಇಂಚಿನೇನು ಪೂರ ನಮ್ಮ ವರ್ಷಂ ಪ್ರತಿ ಮಂತೊಂದು ಬರ್ಪುನಕು ಆಯ್ತ ಒಟ್ಟಿಗೆ ಎಂದು ಒಂಜಿ ವಿಶೇಷವಾಯಿನ ಕಾರ್ಯಕ್ರಮ ಆಟಿಡು ಒಂಜಿ ಸರ್ತಿ ನಮ್ಮ ಪೂರ ಸೇರ್ದು ಕೆಸರಡು ಒಂಜಿ ದಿನ ನಮ್ಮ ಗೊಬ್ಬುಲೇನು ಗೊಬ್ಬುಗ ಪನ್ಪುನ ವಿಶೇಷವಾಯಿನ ಕಾರ್ಯಕ್ರಮನು ಮಂತೊಂದು ಬರ್ಪ ಅಂಡ ಈ ಅಲ್ಲಿದ ಬಾಗಡು ಅಂತೆ ತೋಟ ಕಂಗು ತಾರೆ ಒಂದೇ ಕಂಡ ಸಾಗೋಲಿ ಮನ್ಪುನ ಬರಿ ಬರಿಟೆ ಪೂರ ತೋಜುಂಡು ಅಂಡ ಪೇಂಟೆಗೆ ಪೋನಾಗ ಅವದಾಲ ನಂಗೆ ಕನ್ನಡ ಕೈಟ್ ತುಯರ ತಿಕ್ಕುಜಿ ನಂಗೆ ಅಪವಾದಲ ಉಂಡು ಮಸ್ತ್ ಜನ ಪನ್ಪೇರು ಪೊಕ್ಕಡೆ ಆಟಿಡು ಒಂಜಿ ದಿನ ಕೆಸರಡು ಜೋಕುಲೇನು ಮಲ್ಲಕುಲು ಪೂರ ಗೊಬ್ಬಿ ಕೂಡಲೇ ನಂಗೆ ಇಟ್ಟು ದಾದ ಸಾಧನೆ ಆಪುಂಡು ಪನ್ಪುನ ವಿಚಾರಲ್ಲ ಸಮಾಜ ಪನ್ಪುನ ವಿಚಾರ ಉಂಡು ನಮ್ಮ ಪೂರ ಬೇತೆ ಬೇತೆ ಇಲ್ಲಲು ಬೇತೆ ಬೇತೆ ಅಪ್ಪೆಮ್ಮಗ ಪುಟ್ಟನ ಜೋಕುಲು ಸಮಾಜದ ಬಾಂಧವ್ಯರು ನಮ್ಮ ಪೂರ ಒಂಜೇ ಇಲ್ಲದ ಲೆಕ್ಕ ಒಂಜಿ ದೊಂಪದಡಿಟ್ಟು ಸೇರ್ದು ನಮ್ಮ ಮನೋಭಾವನೆಯನ್ನು ಪ್ರತಿಯೊರ್ಲಿಯ ಒರೆಯಕೊರೆಯಾಗ ನಮ್ಮ ಕಷ್ಟ ಸುಖ ದುಃಖ ಒಂಜಿ ಕಮ್ಯುನಿಕೇಷನ್ ಪನ್ಪೇರು ನಮ್ಗೆ ತೆರಿದಿನ ವಿಚಾರ ನನ್ನೋರಿಯಡ ಪಾತೇರ್ನ ನಮ್ಮ ಆದ್ಯ ಕರ್ತವ್ಯ ಖಾಲಿ ನಮ್ಮ ಅಂಚಿಂಚಿ ಪೋನಾಗ ದಾಲ ಎದುರು ತಿಕ್ಕಂಡಲ್ಲ ಒಂಜಿ ತೆಲ್ಪೇರ್ ಹೆಜ್ಜಿ ಪಾತೇರ್ ಹೆಜ್ಜಿ ಅವಾಗ ನರಮನೆಯಾಗ ಬಾಯಿ ಬರ್ಪುಂಡ ಇಜ್ಜ ಅಂದಲ್ಲ ಗೊತ್ತಾಪುನ ಅಂಚಿನ ಪರಿಸ್ಥಿತಿ ಆಯರ ಬಲ್ಲಿ ಪನ್ಪುನ ನಿಟ್ಟಿಡು ಇಂಚಿನ ಪೂರ ಕಾರ್ಯಕ್ರಮ ಮಂತೊಂದಿತ್ತಂದಂಡ ಹಿರಿಯಕ್ಲೆಗೆ ಪೂರ ಗೊತ್ತುಂಡು ಅಂಚನೆ ಜೋಕುಲೆಗ್ಲ ಒರೆಯಕೊರೆಯನ ಪ್ರೀತಿ ವಿಶ್ವಾಸ ಬರಡು ನಮ್ಮ ನಡತೊಂದು ಬರ್ಪುನ ರೀತಿ ನೀತಿ ನಮ್ಮ ಸಂಸ್ಕೃತಿ ಪೂರ ಪ್ರತಿಯೊರಿಯಾಗಲ ಪಟ್ಟದು ಪೋವಾಡು ಐತ ಒಟ್ಟಿಗೆ ನಮ್ಮ ಪೂರ ಕಷ್ಟ ಸುಖ ದುಃಖಡು ಭಾಗಿಯಾವಡು ಐತ ಒಟ್ಟಿಗೆ ಇತರರನ್ನ
ಬೇತೆ ಬೇತೆ ಕಾರಣಡು ನಮ್ಮ ಇಂಚ ಒಟ್ಟು ಸೇರೋಡಾಪುಂಡು. ಆ ಕಾರಣಡು ನಮ್ಮ ಒಟ್ಟು ಸೇರಿದು ಇಂಚಿನ ಕಂಡಾಡು ಕೆಸರಡು ಒಂಜಿ ದಿನ ಗೊಬ್ಬುನಾಗ ಇತ್ತದ ಜೋಕ್ಲೆಗ್ ಮಲ್ಲಾಕ್ಲೆಗ್ ಹಿರಿಯಾಕ್ಲೆ ಪೂರ ಗೊತ್ತುಂಡು. ಕೆಸರ್ದ ಕಂಡಾಡು ದತ್ತದ ನಡ್ದ ಆ ಕಷ್ಟ ಗೊತ್ತುಂಡು. ಆಂಡ ಜೋಕ್ಲೆಗ್ ಆ ಕೆಸರ್ದ ಕಂಡಾಡು ಒಂಜಿ ದಿನ ಗೊಬ್ಬುದಾನಾಗ ಅಕ್ಲೆ ಕಟ್ಟುನ ದಮ್ಮು ಆ ಬಂಗ ಕಷ್ಟ ಅಪಗ ದುಮ್ಮುದಕ್ಕುಲು ಏತು ಬಂಗ ಬತ್ತದು ಉಪ್ಪೇರು ಪನ್ಪುನ ವಿಚಾರ ಇತ್ತದ ಜೋಕ್ಲೆಗ್ ಒಂಚೂರು ತೆರಿಯೋಡು. ದಯಕೆಂಡ ನಂಗೆ ಭೂತಕಾಲದ ವ್ಯವಸ್ಥೆ ಕರಿದು ಪೋತಿನ ದಿನತ್ತ ಕಷ್ಟ ದುಃಖಲು ಪೂರ ನಂಗೆ ವರ್ತಮಾನ ಕಾಲಡು ಗೊತ್ತಾಯಿಜಿಂದಂಡ ನಮ್ಮ ಭವಿಷ್ಯದ ಕಾಲನ್ನು ರೂಪಿಸ್ಯಾರ ನಂಗೆ ಕಷ್ಟ ಉಂಡು ಪನ್ಪುನವು ನಮ್ಮ ತೆರಿಯೋ ನೋಡಾಪುಂಡು ವರ್ತಮಾನಡು. ಅಪ್ಪ ನಮ್ಮ ಬೈದಿನ ಪುಟ್ಟದ ಬಲತಿನ ಸಾದಿನ ಪಿರೋರ ತಿರ್ಗದು ತೂಂಡ ಮಾತ್ರ ನಂಗೆ ವರ್ತಮಾನಡು ಎದುರ್ದ ಸಾದಿ ನಂಗೆ ಸರಿಯಾದ ತೋಜೆರೆ ನಡತೊಂದು ಪೋಯರ ಸಾಧ್ಯ ಆಪುಣು ಪನ್ಪುನೇನು ನಮ್ಮ ಹಿರಿಯಕುಲು ಪಂತಿನ ಪಾತೆರ. ಆ ನಿಟ್ಟಿಡ ಆ ಕಾರಣಗೋಸ್ಕರ ನಮ್ಮ ಪೂರ ಒರಿಯಕ್ಕೆ ಧೈರ್ಯದಿಂಜಾದು ನಮ್ಮ ಕಷ್ಟಡಿತ್ತಂದಂಡಲ್ಲ ಒರಿಯೊರಿಯಾಗ ಸಹಾಯ ಮಂತೊಂದು ನಮ್ಮ ಸಮುದಾಯದಕ್ಕಲು ಅತ್ತಂದ ಇತರ ಸಮುದಾಯದಕ್ಕಲನೊಟ್ಟಿಗೆ ನಮ್ಮ ವಿಶ್ವಾಸ ಹಿಡಿತೊಂದು ಪ್ರೀತಿ ವಿಶ್ವಾಸ ಹಿಡಿತೊಂದು ಅಕ್ಕಲೆಲ್ಲ ಪ್ರೀತಿ ಮಂತೊಂದು ಅಕ್ಕಲೆಲ್ಲ ಕಷ್ಟ ಸುಖ ದುಃಖದೊಟ್ಟಿಗೆ ಪಾಲ್ದೆತ್ತೊಂದು ನಮ್ಮ ಜೋಕ್ಲೆಗೆ ಸರಿಯಾಯಿನ ಎಡ್ಡೆ ಶಿಕ್ಷಣನ ಸಂಸ್ಕಾರನ ಕೊರ್ದು ನಮ್ಮ ಪೂರ ಒಗ್ಗಟ್ಟು ಬದುಕೊಂದು ಬರಪು ನಾವು ನಮ್ಮ ಬಂಟ ಸಮುದಾಯದ ಒಂಜಿ ಧರ್ಮ. ಆ ಧರ್ಮನ ಪಾಲಿತೊಂದು ಉಪ್ಪೋಡುಂದಂಡ ಅವು ದುಮ್ಮುದ ಜನಾಂಗಾಗ ಮುಂದುವರಿಯೊಂದು ಪೋಡುಂದಂಡ ಇಂಚಿನ ಕಾರ್ಯಕ್ರಮ ನಮ್ಮ ಮನ್ಪೋಡಾಪುಂಡು. ಅದಕ್ಕೋಸ್ಕರ ನಮ್ಮ ಸಮುದಾಯದ ಬಂಟ್ವಾಳ ತಾಲೂಕುದ ಒಂಜಿ ಬಂಟ್ವಾಳ ತಾಲೂಕುಡು ಭವನ ನಿರ್ಮಾಣ ಮಂತದು ಸುಮಾರು 84 ಗ್ರಾಮಡ್ಲ ಪ್ರತಿಯೊಂದು ಇಲ್ಲಲ್ಲಿ ಹಿಡ್ದಲ್ಲ 1,000 ರೂಪಾಯಿ ಅಂಡಲ ಬೂರೋಡು ಪನ್ಪುನ ನಿಟ್ಟಿಡು ದುಡ್ಡುನು ಒಟ್ಟು ಮಂತದು. ಆ ಪೊರ್ಲುದ ಭವನನು ನಮ್ಮ ಬಂಟ್ವಾಳ ತಾಲೂಕುಡು ಈ ಕರಪಾಡಿ ಗ್ರಾಮದಕ್ಕೆಲ್ಲ ಮಸ್ತ್ ಸಾಕಾರ ಇಟ್ಟಿತ್ತು. ಆ ಭವನ ನಿರ್ಮಾಣ ಆಯ್ನ ಹಿಡ್ದು ಬೊಕ್ಕ ಪ್ರತಿ ವರ್ಷಲ ಆ ಸಂಘದ ಕರಿ ವರ್ಷ ಮುಟ್ಟ ನಂಗೆ ಆ ಸಂಘದ ಇದೀನಂತೆ ಸಾಲ ಇತ್ತಂಡು ಕರಿ ವರ್ಷ ಪೂರ ಸಂದಾಯ ಆತಂಡು ಆಂಡಲ ಪ್ರತಿ ವರ್ಷಲ ನಮ್ಮ ಸುಮಾರು ನಮ್ಮ ಸಮುದಾಯದಕ್ಕಲೆಗೂ ಅತ್ತಂದ ಇತರ ಸಮುದಾಯದಕ್ಕುಲ್ಲ ಸೇರ್ದು ಒಂಜಿ 25 ಲಕ್ಷ ರೂಪಾಯಿನ ಶಿಕ್ಷಣಗೋಸ್ಕರ ಸ್ಕಾಲರ್ಶಿಪ್ ನಮ್ಮ ಕೊರಪ ಐಡ್ದು ಬೊಕ್ಕ ಆರೋಗ್ಯಡು ಏರು ಸಮಸ್ಯೆ ಇಡುಲ್ಲೇರ ಅಕ್ಲೆಗ್ ನಂಗೆ ನಿಖಲ್ನ ಗ್ರಾಮರ್ದು ಆರು ವಲಯರ್ದು ತೆರಿಪಂಡ ಒಂಜಿ 15,000 ರೂಪಾಯಿ ಅಕಲ್ನ ಆಸ್ಪತ್ರೆದ ವೆಚ್ಚನ ಆ ಸಂಘದ ನಮ್ಮ ಕೊರೊಂದುಲ್ಲ. ಬೇತೆ ಬೇತೆ ರೀತಿದ ಸಹಾಯನ ಉದ್ಯೋಗ ಮಾಹಿತಿ ಶಿಬಿರ ಅಂಚನೆ ಶೈಕ್ಷಣಿಕ ಶಿಬಿರಲೇನು ಮಂತೊಂದು ಜೋಕುಲ್ನ ದುಮ್ಮುಗು ಆ ರೀತಿದ ವಿದ್ಯಾಭ್ಯಾಸನ ಕಲ್ತೊಂದು ಪೋಡು ಪನ್ಪುನ ನಿಟ್ಟಿಡ್ಲ ನಮ್ಮ ಮಾರ್ಗದರ್ಶನನ ಆ ಸಂಘದ ವತಿ ಹಿಡಿದು ಕೊರೊಂದುಲ್ಲ. ನನ್ನ ದುಮ್ಮುದ ದಿನಟ್ಲ ಐಡ್ದಲ್ಲ ಜಾಸ್ತಿ ಕಾರ್ಯಕ್ರಮ ಮನ್ಪೇರೆ ನಮ್ಮ ಬೇತೆ ಬೇತೆ ಯೋಚನೆಲೇನು ಪೂರ ಮಂತದು ನಮ್ಮ ಸಮುದಾಯದಕ್ಲೆಗ್ ಸರಿಯಾಯಿನ ದಿಕ್ಕಡು ಪೋಪುಲೆಕ್ಕ ಸಹಾಯ ಆವಡು ಪನ್ಪುನ ನಿಟ್ಟಿಡು ಚಿಂತನೆಲೇನು ಮಂತೊಂದು ನನ್ನ ಸಾಲ ಕಟ್ಟುನ ದುಡ್ಡು ಅಂತೆ ಒರಿ ಉಂಡು ನಂಗೆ ಐನು ನಮ್ಮ ಸಮಾಜದ ಏರು ಕಟ್ಟ ಕಡೆತ ಕಷ್ಟಡಿತ್ತಿನ ಜನಕ್ಲೆಗ್ ಸಹಾಯ ಮನ್ಪುನಡೆ ಇಲ್ಲಿಜ್ಜನ್ನಕ್ಲೆಗ್ ಇಲ್ಲಿನ ಕಟ್ಟೆರ ಸಹಾಯ ಕೊರ್ಪುನಂಚ ಆರೋಗ್ಯದ ಸಮಸ್ಯೆ ಇತ್ತಿನಕ್ಲೆಗ್ ಸ್ಪಂದಿಸವನ ನಿಟ್ಟಿಡು ಶೈಕ್ಷಣಿಕವಾದ ಜೋಕ್ಲೆಗ್ ವಿದ್ಯಾಭ್ಯಾಸಗೆ ಆ ರೀತಿಡು ಮಾರ್ಗದರ್ಶನ ಕೊಡ್ದು ಸಹಾಯ ಮನ್ಪುನ ವಿಚಾರನ ಚಿಂತನೆ ಮಂತದ್ದು ನಮ್ಮ ಕೊರ್ರೆ ತಯಾರಿ ಆದುಲ್ಲ. ಆ ನಿಟ್ಟಿಡು ನಿಖಲ ಗ್ರಾಮಡಿ ಏರ್ಪೂರ ಜವಾಬ್ದಾರಿಗೆ ತಂದು ಸಂಘನ ನಡಪ ಒಂದುಲ್ಲರ ಮುಟ್ಟವನಂಚಿನ ವಿಷಯ ಆವಡು ನಮ್ಮ ಬಂಟ್ವಾಳ ತಾಲೂಕುಡ್ದು ಏತು ಸಹಾಯ ಮನ್ಪೇರ ಆಪುಂಡ ಐಡ್ದು ಬೊಕ್ಕ ನಂಗೆ ನಮ್ಮ ಪ್ರಕಾಶನ್ನೇ ಗೋಲ್ಡ್ ಪಿಂಚಿ MRG ಗ್ರೂಪುದಾರು ಪ್ರತಿ ವರ್ಷ ಒಂಜಿ 16 ಕೋಟಿ ರೂಪಾಯಿ ಸಹಾಯ ಹಸ್ತನ ಕೊರ್ಪೇರು ಆರ್ನ ಮೂಲಕ ತಿಕ್ಕುನಂಚಿನ ದುಡ್ಡು ನಮ್ಮ ಬ್ಯಾಂಗ್ಳೂರು ಬಂಟರ ಸಂಘದ ತಿಕ್ಕುನಂಚಿನ ಸಹಾಯ ಹಸ್ತ ಅಂಚನೆ ವರ್ಲ್ಡ್ ಫೆಡರೇಷನ್ ಬಂಡ್ಸ್ ನೆರೆದು ತಿಕ್ಕುನಂಚಿನ ಸಹಾಯ ಹಸ್ತ ಬೇತೆ ಬೇತೆ ದೂರದ ನಮ್ಮ ಸಮುದಾಯದ ಸಂಘ ಸಂಸ್ಥೆಯಲ್ಲಿ ಕೊರ್ಪುನಂಚಿನ
ಸಹಾಯಹಸ್ತದ ವ್ಯವಸ್ಥೆಯನ್ನು ನಮ್ಮ ಗ್ರಾಮಗ ಮುಟ್ಟವನಂಚಿನ ಕೆಲಸನ ನಮ್ಮ ಪೂರ ಮನ್ಪೋಡಾಪುಂಡು. ಆ ನಿಟ್ಟಿಡು ನಮ್ಮ ಬಂಟ್ವಾಳ ತಾಲೂಕುಡು ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಮುಲ್ಲೇರು ಸುಮಾರು ಪ್ರತಿ ಗ್ರಾಮದಲ್ಲ ಆಯ್ಕೆಯಾದ ಬೈದಿನಂಚಿನ ಒಂಜಿ 80 ಜನ ಮಹಿಳಾ ವಿಭಾಗದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾದುಲ್ಲೇರು. ಮೈನ್ ಬಂಡ್ ಸಂಗಡ ಒಂಜಿ 75 ಸ್ವಲ್ಪ ಜನ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾದುಲ್ಲೇರು. ಯುವ ವಿಭಾಗದ ಒಂಜಿ 75 ಜನ ಸದಸ್ಯರಾದುಲ್ಲೇರು. ಈ ನಿಟ್ಟಿಡು ಸುಮಾರು ಒಂಜಿ 250 ಜನದ ತಂಡ ನಮ್ಮ ಬಂಟ್ವಾಳ ತಾಲೂಕುಡು ಉಂಡು. ಅಕಲ್ನೊಟ್ಟಿಗೆ ನಿರಂತರವಾದ ಸಂಪರ್ಕ ಇತ್ತೊಂದು ನಮ್ಮ ಸಮುದಾಯದ ದುರ್ಬಲ ಏರು ಸೋತುದುಲ್ಲೇರು ಅಕಲೇನು ಮಿತ್ತುಕೊನರ್ ನಂಚಿನ ಕೆಲಸಗನಿಗಳು ಪೂರ ಸಂಘದೊಟ್ಟಿಗೆ ನಮ್ಮ ಪೂರ ಕೈ ಜೋಡಿಸದು ಮನ್ಪುಗ ಪನ್ಪುನ ಪಾತೆರನ್ ಪನೊಂದು ಈ ಕಾರ್ಯಕ್ರಮನ ಮನ್ಪುಡಂಡ ಅದು ಸುಲಭ ಇಜ್ಜಿ ಭಾರಿ ಕಷ್ಟ ಉಂಡು, ಖರ್ಚು ಉಂಡು, ನೆನ್ನು ತಯಾರಿದ ಒಟ್ಟಿಗೆ ಮಸ್ತ್ ಜನ ನಿಕಲ್ನ ಶ್ರಮ ಉಂಡು. ಆ ಶ್ರಮ ಏಪಲ ವ್ಯರ್ಥ ಒಂದು ಲೆಕ್ಕ ಐನು ಪೊರ್ಲುಡೆ ಮಂತೊಂದು ಪೋದು ನಮ್ಮ ಎಂಚ ಕಾಂಡ ಪ್ರೀತಿ ವಿಶ್ವಾಸಡು ನಮ್ಮ ಪೂರ ಒಂಜೆ ಪನ್ಪುನ ನಿಟ್ಟಿಡು ಒಟ್ಟು ಸೇರ್ದನ ನಮ್ಮ ಮುಲ್ಪರ್ದು ಅಗಪು ನಗಲ ಅವೇ ಪ್ರೀತಿ ವಿಶ್ವಾಸ ಒಗ್ಗಟ್ಟಿಡು ನಮ್ಮ ಪಿರ ಇಲ್ಲಡೆ ಪೋಪುನಂಚಿನ ಭಾವನೆ ನಂಗೆ ಪೂರ ಪುಟ್ಟೋಡು ಈ ಕಾರ್ಯಕ್ರಮ ಮಂತನಿತ ಫಲ ನಂಗೆ ತಿಕೊಡ್ದಂಡ. ಆ ನಿಟ್ಟಿಡು ಗೆಲ್ಪುನ ಸೋಪುನ ವಿಚಾರಲ್ ಪೂರ ಬುಡ್ದು ತೀರ್ಮಾನ ವೆಂಚಿನ ಕೊರಿಯರ್ನಲ್ಲ ಅವು ಎಂಕಲ್ನ ಎಡ್ಡೆಗೆ ಕೊಡ್ತಿನ ತೀರ್ಮಾನ ಪಂಡದು ಎನ್ನೊಂದು ಒಟ್ಟುಗೆ ಪ್ರೀತಿ ವಿಶ್ವಾಸಡು ನಮ್ಮ ನಡಪ ಒಂದು ಪೋಯಿ ನಂಗೆ ನಮ್ಮೊಂದು ಬರ್ಪಿನ ದೈವದೇವರನ್ನ ಆಶೀರ್ವಾದ ನಂಗೆ ಏಪಲ ತಿಕೊಂಡು ಏಪಲ ಹಿರಿಯಕುಲ್ ಪಂತಿನ ಒಂಜಿ ಪಾತೆರ ಉಂಡು. ದೇವರೇಗೆ ಕೊಡ್ತಿನ ಪೂಜೆ, ಮನುಷ್ಯ ಪಡೆಪುನ ಶ್ರಮ, ಮನುಷ್ಯ ಕೊರ್ಪುನ ದಾನಲು ಏಪಲ ವ್ಯರ್ಥ ಪೂಜಿಗೆ. ಆ ನಿಟ್ಟಿಡು ನಮ್ಮ ಮನ್ಪುನ ಎಡ್ಡೆ ಕೆಲಸಲು ಏಪಲ ಅವು ಶ್ರಮ ಇಜ್ಜಂದೆ ಆ ಪೂಜಿ ಅಂಚ ಶ್ರಮ ಏಪಲ ವ್ಯರ್ಥ ಒಂದು ಲೆಕ್ಕ ಆ ದೇವರನ್ನ ನಂಗೆ ಅನುಗ್ರಹ ಬೋರ್ಡ್ ಪಂಡದು ಪನೊಂದು ಪೂರರೆಗ್ಲ ಆ ದೇವರು ಎಡ್ಡೆ ಮನ್ಪಾಡು ಪನ್ಪುನ ಪಾತೆರನ್ ಪನೊಂದು ಎಂಗ್ಲೆ ಬಂಟ್ವಾಳ ತಾಲೂಕು ಕುಡ್ದು ಬತ್ತದು ಮುಲ್ಪ ಈ ವ್ಯವಸ್ಥೆದೊಟ್ಟಿಗೆ ಪಾಲ್ಗೊಳ್ಳರ ಅವಕಾಶ ಮಂತ್ ಕೊಡ್ತೀನ ಸಂಘದ ಮುಲ್ಪದ ಅಧ್ಯಕ್ಷರಿಗೆ ಹಿರಿಯಕ್ಕಲೆಗೆ ಪೂರರೆಗ್ಲ ತರತಗ್ಗಾದ ಸೊಲ್ಮೆನನ್ನು ಸಲ್ಲಿಸ ಒಂದು ಎನ್ನ ರಡ್ಡು ಪಾತೆರದ ವಿರಾಮದ ಚುಕ್ಕೆಯನ್ನು ಕೊರೊಂದುಲ್ಲೆ. ಜೈ ಬಂಟ್. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬರ್ತದು ಪೊರ್ಲುದ ಮಾರ್ಗದರ್ಶನ ಪಾತೆರನ ಪನ್ನಂಚಿನ ಜಗನ್ನಾಥ್ ಚೌಟ್ರು ಐನ್ ನಮಲ ಅಳವಡಿಸವ ನೋಡು ಮುಖಾರ ಕೆಲವುದ ವಿಚಾರಗಳನ್ನು ಪಂಡೇರಿ ಮಾತಾ ನಮ್ಮ ಬಂಟ ಬಾಂಧವರಿಗೆ ಆಪನ ಜನ ಪೂರ ಎಂಚಿನ ಸಹಕಾರ ಉಂಡು ಎಂಕ್ಲಾಲ್ ಪಡೆದು ಮಲ್ಪುವ ಅಂದೆ ದಾದಾಲ್ ಅಂಚಿನ ಒಂಜಿ ಎರೆಗಾಲ ಒಂಜಿ ಅಪ್ಲಿಕೇಶನ್ ಅಂಚಿನ ಇಚ್ಚಲು ಇತ್ತನಂದಾಂಡ ಗ್ರಾಮದಲ್ಲೇ ಕೊಡು ಮುಲ್ಪ ಗ್ರಾಮದ ಅಧ್ಯಕ್ಷರು ಲೇರು ಅಂಚನೆ ಕಾರ್ಯದರ್ಶಿಗಳು ಪ್ರತೀಕ್ ಶಿಡ್ರು ಉಪಾಧ್ಯಕ್ಷರು ಶ್ರೀನಾಥ್ ನಾಯ್ಕರು ಮೆಕ್ಕಲ ಪೂರ ಈ ಅಪ್ಲಿಕೇಶನ್ ಕೊರಲಿ ಅಕಲ ಏನು ತಾಲೂಕು ಗೆತ್ತವೇರು ತಾಲೂಕು ಹೊಡೆದು ಸರಿಯಾಯಿನ ಒಂಜಿ ಆ ಕೊರ್ಪುನ ಅಂಚಿನದಾಲ ಇತ್ತನದಾಂಡ ಆ ಮನವಿ ಸರಿಯಾದ ಇತ್ತನದಾಂಡ ಆಯ್ಕೆ ಸರಿಯಾಯಿನ ಒಂಜಿ ಸ್ಪಂದನೆ ಮಲ್ಪೇರಂದ ವಿಶ್ವಾಸ ನಂಕೊಂಡು ಅಂಚನೆ ಪೊರ್ಲುದ ಮಾರ್ಗದರ್ಶನನು ಜಗನ್ನಾಥ್ ಚೌಟ್ರು ಕೊರ್ತೇರಿ ಕರೋಪಾಡಿ ಬಂಟ್ರ ಸಂಘದ ಬಗ್ಗೆಗೆ ಆರ್ನ ಮಾತ ಮಾರ್ಗದರ್ಶನ ನಮ್ಮ ಆಯ್ಕೆ ಆಯ್ನ ಒತ್ತೋನು ಅಂದ ಪನೊಂದು ಆರೆಗೆ ಈ ನಮ್ಮೊಟ್ಟಿಗೆ ಸೇರೋನ್ನೇಕೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನನ್ನ ದುಂಬುಗು ಬಂಟ್ವಾಳ ಬಂಟರ ಸಂಘದ ಮಹಿಳಾ ಘಟಕದ ಗುರಿಕಾರ್ಯರು ಸುಜಾತ ರೈ ಕಲ್ಲಡ್ಕ ಮೇರೆ ನಮ್ಮೊಟ್ಟಿಗೆ ರಡ್ಡು ಪಾತೆರೊಂದು ಕೇನೊಂದಿಲ್ಲ. ವೇದಿಕೆ ಹಿಡಿತನ ಮಾತ ಗಣ್ಯರೇ ಅಂಚನೆ ವೇದಿಕೆದ ಎದುರು ಆಸಿನೇರಾಯನ ಎನ್ನ ಪ್ರೀತಿದ ಬಂಧುಲೆ ಇನಿ ನಮ್ಮ ಕೆಸರಡು ಒಂಜಿ ದಿನ ಪಂಡ ಈ ವಿಶೇಷ ಕಾರ್ಯಕ್ರಮಡು ಒಂಜಾದು ಸೇರ್ದ ನಿಕ್ಲಿ ನನ್ನ ಲೇಯ್ದಾರು ಎಂಕ ಭಾರಿ ಖುಷಿಲ ಅಂಡಿ ಬೊಕ್ಕ ಈ ನಮ್ಮ ತುಳುನಾಡು ಕೃಷಿ ಸಂಸ್ಕೃತಿದ ಒಂಜಿ ಪ್ರಕೃತಿದ ನಾಡು ಇನಿ ಮಲ್ಪುನ ಸಮಾರಂಭ ಒಂಜಿ ದಿನ ಹತ್ತು ನಮ್ಮ ಒಗ್ಗಟ್ಟನ್ನು ನಮ್ಮ ತೆರಿಪಾವನ ದಿನ ನಮ್ಮ ಈತು ಒಗ್ಗಟ್ಟುಡುಲ್ಲ ಅಂದು ಒಂಜೇ ದಿನ ಆದಿಪ್ಪುಜ್ಜಿ ಕೆಸರಡು ದುಂಬು ಏತೋ ದಿನ ಬೆಂದು ದುಪ್ಪೇರು ಇನಿ ನಮ್ಮ ಒಂಜಿ ದಿನ ಅಂದು ಪಂಡ
ಐಟ್ ಇನ್ವಾಲ್ವ್ ಆವಂದನ ವ್ಯಕ್ತಿಲಿಪ್ಪು ರಕ್ಲೆ ಬೋಡದು ನಮ್ಮ ಮಲ್ತದ ಅಂಚದು ಪುನಗ ಇನಿ ಮಲ್ತನ ಕಾರ್ಯಕ್ರಮ ನಮ್ಮ ಒಂಜಿ ಕೃಷಿಕಗ ಕೊರ್ಪುನ ಮರ್ಯಾದಿಂದೆ ಅನಿ ಎನ್ನುವೆ ಆ ಎನ್ನ ಕೃಷಿಕನ ಪರಿಶ್ರಮಗೂ ನಮ್ಮ ಕೊರ್ಪುನ ಒಂದು ಕೊಡುಗೆ ಅಂಚನೆ ಕೃಷಿಕನ ಪ್ರತಿಯೊಂಜಿ ಬೆಗರದ ಬೊಟ್ಟುಲ ನಮ್ಮ ಉನ್ಪುನ ಗಂಜಿ ಕೃಷಿಗೆ ಬಂಗವತ್ತು ಜನ ನಮ್ಮ ಉನಿಯರಾಪುಂಡ ಇಜ್ಜಿ ಅಂಚಾದು ಪುನಗ ಒಂದು ನಮ್ಮ ಆ ನೆಕ್ಕ ಕೊರ್ಪುನ ಒಂಜಿ ಗೌರವ ಒಂದೇ ಯಾನು ಎನ್ನುವೆ ಇನ್ನಿತ್ತ ಯುವಜನತೆ ಆಧುನಿಕ ಯುಗೊಟುಪ್ಪುವ ಇತ ಯಾಲ್ನ ಬತ್ತೆ ಮೊಬೈಲ್ ಒತ್ತೋಂದು ಕೊಲ್ಲುವೆ ನಿಖಿಲ್ನ ಮಾತೇರಿನ ಮೋನೆ ತೂಪುಜಿ ಪಂಡ ಎಂಕ ಅವು ಅಭ್ಯಾಸ ಇನ್ವಾಲ್ ಆದಿಪ್ಪುವೆ ನಿಜವಾದ ಯಾನ ಆ ಯುಗೊಟ್ಟು ಪುಟ್ಟುದನಲ್ಲ ಹತ್ತು ಇತ್ತದಕ್ಕೆ ಯಾನೈಕ ಹೊಂದುದಿಲ್ಲೆ ಅಪ್ಪ ನಮ್ಮ ಜೋಕ್ಲೆಗೆ ಶಾಲೆಡೆ ಐತೆ ಮೊಬೈಲ್ ಕೊರ್ಪೇರ ಅವು ದಾದ ಮಲ್ಪೇರು ನಿಂಗೆ ಗೊತ್ತು ಜೇನಡಾತ ಎಲ್ಲಿ ಜೋಕುಲ್ಲ ಇಜ್ಜೇರು ಅಂಚದು ಪುನಗ ಇತ್ತೆ ನಿಖಲ್ ದಾದ ಮಲ್ತಾರೆ ಆ ಜೋಕ್ಲೇನ ಇಂಚಿ ಒಯ್ತಾರೆ ಇನ್ನು ಐಕುಲ್ಲ ಗೊಬ್ಬು ಬಾ ಅಕ್ಲೆಗೆ ಆ ಮಣ್ಣದ ಗುಣ ಗೊತ್ತಾಪುಂಡು ನಮ್ಮ ಐತೆ ಮಣ್ಣಡೆ ಮಲ್ಲ ಐನಕ್ಲು ಆ ಮಣ್ಣದ ಬೇರನ್ನು ನಮ್ಮ ನೆನಪು ಮಲ್ತ ನಮ್ಮ ನಮ್ಮ ಆ ಸಂಸ್ಕೃತಿನೇ ತೊಯ್ಪದು ಕೊರುವುದಿಲ್ಲ ಮಾತೆರೆಗಳ ಪರಿಚಯ ಮಲ್ಪುನ ಜವಾಬ್ದಾರಿ ನಮ್ಮ ಬೇರನ್ನು ನೆನಪು ಮಲ್ತೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮಗೂ ಮಾತ ಸಹಕರಿಸೈನಕ್ಲಿಗ್ಲ ಯಾನ ಧನ್ಯವಾದಲ ಕೊರ್ಪೆ ಬೇರು ಗಟ್ಟಿಯಾದಿತ್ತಿನ ಮರ ಮಾತ ಪಚ್ಚೆಯಾದ ಒರಿಪುಂಡಿಗೆ ನಮ್ಮ ಸಂಸ್ಕೃತಿ ಗಟ್ಟಿಯಂಡ ನಮ್ಮ ಸಮಾಜ ಬೊಳಿಪುಂಡಿಗೆ ಬೊಕ್ಕ ದಿಂಜ ಬಾತೇರಿಯರು ಎಂಕ ಚಾನ್ಸೇ ಇಜ್ಜಿ ಎಂಕಲ್ನ ಅಧ್ಯಕ್ಷರು ಪೂರ ಪಂತೇರು ನಿಖಿಲ್ ನೆಕ್ ಬಂಗವತ್ತನಕ್ಲೆ ಮಾತ ಧನ್ಯವಾದ ಕೊರೊಂದು ಎನ್ನ ಲೆತ್ತನಂಚಿನ ನಿಕ್ಲೆಗ್ಲ ಯಾನ ಧನ್ಯವಾದ ಕೊರೊಂದು ಎನ್ನ ಎಲ್ಯ ರಡ್ಡು ಪಾತೆರನು ಮುಗಿಪುಬೆ ನೋಡ ಸೆಪ್ಟೆಂಬರ್ 20 ಬಂಟ್ವಾಳ ಬಣ್ಣ ಸಂಗಡ ಒಂಜಿ ಸತ್ಯನಾರಾಯಣ ಪೂಜೆ ಉಂಡು ನಿಕ್ಲು ಮಾತೆರ್ಲ ಬಲ್ಲಿ ದಯಪಂಡ ಕೆಲವೊಂಜಿ ಅತಿಥಿಲೇನು ಗಣ್ಯರೇನು ಲಿಪ್ಪುಬ ಎದುರು ಸಭೆ ಬೋಡು ಬಲ್ಲೆ ನಿಖಿಲಿ ಬತ್ತರ್ನೆ ಅಂಚನೆ ನಮ್ಮ ಮೂಲ್ಪ ಒಂಜಿ ಕುಂಡಡ್ಕ ಕುಳ ಅವಳೊಂಜಿ ಎಲ್ಲಿ ಇಲ್ಲಿ ಕಟ್ಟುವಂದುಲ್ಲ ಉಲ್ಲ ಸಾಧಾರಣ ನನ್ನ ಸ್ಲ್ಯಾಪ್ಗೆ 4 ಕಲ್ಲು ಪೋಂಡ ಸ್ಲ್ಯಾಪ್ ಹಾಕೊಂಡು ಆಯ್ತು ದುಂಬುದ ವ್ಯವಸ್ಥೆ ಮುಟ್ಟ ಆತಂಡು ಬಲೆ ಎಂದು ನಿಕ್ಲೆ ನಾನು ಇತ್ತೆ ವಿನಂತಿ ಮಲ್ತೊಂದುಲ್ಲೆ ಖಂಡಿತವಾದಲ ಆ ಪೂಜೆಗೆ ನಮ್ಮ ಮಾತೆಲ್ಲ ಪಾಲ್ಪಡೆಯೋಡು ದಾಯಂದು ಪಂಡ ನಮ್ಮ ಇಲ್ಲದ ಕಾರ್ಯಕ್ರಮಕ್ಕೆ ನಮ್ಮ ಇಜ್ಜಂದೆ ನಮ್ಮ ಉಪ್ಪೋಡು ನಾವು ಕರ್ತವ್ಯ ಏಕೆ ಹೇಳಿಕೆ ಬೋಡು ದಿನ ಗೊತ್ತಾಡ ನಮ್ಮ ಬಂಟ್ರ ಸಂಘದ ವಾರ್ಡು ಒವ್ವೇ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಇಟ್ಟು ಪಾಲು ಪಡಪನವು ನಮ್ಮ ಕರ್ತವ್ಯ ಇನಿ ಸುಜಾತಕ್ಕಲ್ಲ ಜಗನ್ನಾಥನ ಇನ್ಮೂಲು ನಮ್ಮ ಈಗ ಒಂದು ಕಾರ್ಯಕ್ರಮಕ್ಕೆ ಬೈದೇರಿ ಬಂಟ್ವಾಳ ತಾಲೂಕು ಸುಮಾರು ಒಂದು 50 ಮಿತ್ತು ಐದು ಒಳಪಡ್ದು ಗ್ರಾಮಲುಂಡು ನಮ್ಮ ಗ್ರಾಮಕ್ಕೆಲ್ಲ ಬೈದೇರಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಬರಡೈನವು ನಮ್ಮ ಕರ್ತವ್ಯ ನಮ್ಮ ಊರ್ದ ಬಂಟ್ರ ಸಂಘದ ಕಾರ್ಯಕ್ರಮಕ್ಕೆ ನಮ್ಮ ಬರೋಡೈನವಿ ಅಡ ಮುಕ್ಕಲು ಬತ್ತಿನವು ಭಾರಿ ಖುಷಿತ್ತ ವಿಚಾರ ಈ ಕಾರ್ಯಕ್ರಮಕ್ಕೆ ಬತ್ತನಂಜಿನ ಬಂಟ್ವಾಳ ಬಂಟ್ರ ಸಂಘದ ಗುರಿಕಾರ್ಯರಿ ಜಗನ್ನಾಥ್ ಚೌಟ ಮಾಣಿ ಬದಿಗುಡ್ಡೆ ಮೇರೆಗೆ ಉಡಾಲು ದಿಂಜಿದು ಸೊಲ್ಮೆ ಸಂದಾಯಿತ ಮಲ್ತದಲ್ಲೇ ಅಂಚಿನ ಬಂಟ್ವಾಳ ಬಂಟರ ಸಂಘದ ಮಹಿಳಾ ಘಟಕದ ಗುರಿಕಾರ್ಯರಿ ಸುಜಾತ ರೈ ಕಲ್ಲಡ್ಕ ಮೇರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ ಕಾರ್ಯಕ್ರಮನ ಉದ್ಘಾಟನೆ ಮನ್ಪೆರೋಪು ನಂಚಿನ ಪದ್ಮನಾಭ ಶೆಟ್ಟಿ ಅನೆಯಾಲಗುತ್ತು ಆದಿ ಮಲಾರ ಬೇಡು ಮಲರಾಯ ದೈವದ ಪಾತ್ರಿ ಮೇರೆಲ್ಲ ಯಾರೇ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಕೊರಗಪ್ಪ ಶೆಟ್ಟಿ ದೇವಸ್ಯ ಮಿತ್ತನಡಕ ಮಲರಾಯ ದೈವದ ಪೂಜಾರ ಮಲ್ಪನಾರ ಮೆರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಅನೆಯಾಲಗುತ್ತು ಚಂದ್ರಹಾಸ್ ಶೆಟ್ಟಿ ಕಲಾಯಿಗುತ್ತು ಕುಂಜಣ್ಣ ಶೆಟ್ಟಿ ಅಂಜನೆ ನಮ್ಮ ಗ್ರಾಮದ ಬಂಟ್ರ ಸಂಘದ ಗುರಿಕಾರ್ಯರು ರೋಷನ್ ಶಾಂತ ಕುಳ ದಾಮೋದರ ಶೆಟ್ಟಿ ಪಟ್ಲಗೊತ್ತು ಅಂಚನೆ ಈ ಒಂದು ಉದ್ಘಾಟನೆದ ಪುರತೂರು ನಮ್ಮ ಪುರಂದರ ಶೆಟ್ಟಿ ದೇವಸ್ಯ ಮಿತ್ರನಾಡಕ ಮಲರಾಯ ದೈವದ ಪಾತ್ರಿ ಅರೇಡೆ ಬರೋಡಿತ್ತಂಡ್ರಿ ಆಟಿ ತಂಬಿಲದ ಬರ್ಪಿವಾರಣಿ ಒಂದು ಕಾರ್ಯಕ್ರಮ ಉಪ್ಪು ನೀಡಿದ ಅದು ಆರು ಬೆಂಗಳೂರು ಬೇಲೆ ಮಲ್ಪನು ಆ ಕಾರ್ಯಕ್ರಮದ ಬರ್ಪಿವಾರ ಬರ್ಪನು ಅಗತ್ಯ ಆಯ್ ನೀಡಿದ ಅದು ಈ ವಾರಗಾರ ಬತ್ತೀಜೀರಿ ನಾನು ದುಂಬುದ ಕಾರ್ಯಕ್ರಮದ ಸೇರೋನು ಬೇರೆ ಒಂದು ಪನೊಂದು ಆರೆಗ್ಲ ಮುಲ್ಪಾಡ್ದೆ ಒಂಜಿ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬುಗು ಮುಳುವತ್ತು ಸೇರ್ದಿನ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬುಗು ಕಂಡದ ಕರೆಟ್ಟು ತಾರೈ ಹಾಕದು ಪೇರು ಮೈತದು ಲೇಸದ ಚಾವಡಿಡಿತ್ತಿನ ಮಾತ ಹಿರಿಯಾಕಲಿಲ್ಲ ಅಂಚಿನ ಲೇಸದ ಎದುರು ರೂಪುನಂಚಿನ
ಹಿರಿಯಕಲು ಸೇರಿದ ಆ ಕಾರ್ಯಕ್ರಮ ನಡಪಾದ ಕೊರಡು ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಒಂದು ಪನೊಂದು ಎನ್ನ ರಡ್ಡ ಪಾತ್ರ ನೊಂತಾವೆ. ಜೈ ಹಿಂದ್. ದಯಮಂತದ ಜೋಕುಲು ಡಾಮರ ಮಾರ್ಗಡ್ದು ಬರಿಟುಂತೋಡು ಕಂಡದ ಕರೆಟ್ ಮೂಡಾಯಿಗೆ ತೋದು ಈ ಕಾರ್ಯಕ್ರಮ ತಾರಾಯಿ ಹಾಕದು ಪೇರು ಮೈಪುನ ಮುಖಾಂತರ ಉದ್ಘಾಟನೆ ಆಗೊಂದುಂಡು. ದಯಮಂತದ ಮಾತ ಹಿರಿಯಕಲಿನ ಎದುರು ಅಂತೀರ ಅವಕಾಶ ಕೊರಡು ಅವಳು ತಾರಾಯಿ ಹಾಕದು ಪೇರು ಮೈತದ ಆಯ್ನ ಹಿಡ್ದಕ್ಕ ಜೋಕುಲು ಕಂಡಕ್ಕೆ ಜಪ್ಪೋಡು ಒಂದಕ್ಕೆ ಏನೋದಿಲ್ಲ. ದಯಮಂತದ ಹೊರ ಆ ಹಿರಿಯಕಲಿನ ಎದುರು ಅಂತೀರ ಅವಕಾಶ ಕೊರಡಲ್ಪ ಹೋಯ್ಕೊಟ್ಟೆ ಮಾತ ಹಿರಿಯಕಲ್ನ ಉಪಸ್ಥಿತಿ ಈ ಒಂಜಿ ಗೊಬ್ಬುದ ಕಾರ್ಯ ಪ್ರಾರಂಭ ಒಂದು ದಯಮಂತದ ಹಿರಿಯಕಲ್ ಮಾತಿರಲ್ಲ ಸುಜಾತಕ್ಕ ಬಲ್ಲಿ ಹಿರಿಯಕಲ್ನ ಸಮ್ಮಕೊಡು ಈ ಕಾರ್ಯಕ್ರಮ ಉದ್ಘಾಟನೆ ಆಗೊಂದುಂಡು ಈ ಒಂಜಿ ಪೊರ್ಲುದ ಮುಕ್ತಾಡು ಈ ಕಾರ್ಯಕ್ರಮ ಉದ್ಘಾಟನೆ ಅಡೇಗೆ ತಿರ್ಗದುಂದಲೆ ಒಂಜಿ ಫೋಟೋದ ಪೆರೊಂಡಿಗೆ ಅಲ್ಪನೆ ತಿರ್ಗದುಂದಲೆ ವರ ಒಂಜಿ ಫೋಟೋದ ಪೆರೊಂಡಿಗೆ ಅವಾಂಡ್ ತಿರ್ಗಲ ಇಂಚು ಮನೆ ಗಿಡಗೆ
ಮಾತ ಜೋಕಲ್ಲ ಚಾಪರ್ದು ಕಂಡೋಗಬೋಡು ಬಲೆ ಮಾತೇರ್ಲ ಚಾವರ್ಕ ಏರೆಗೆ ಪೂರ ಬಡಾಪುಂಡು ಅಕಲ ಮಾತೇರ್ಲ ಬಡಾಪುನ ಮಾತೇರ್ಲ ಚಾ ತಿಂಡಿದ ವ್ಯವಸ್ಥೆನೆ ಮಲ್ತದಂಡು ಸುರೂಕು ಚಾಪರ್ದು ಬುಕ್ಕ ಬೋಲೆ ಕಂಡಗು Some time. I'm in the bathroom looking at me. Face in the mirror is all I need. Wait until the Reaper takes my life. Never gonna get me out alive. I will live 1,000 million lives. My patience is waning. Is this entertaining? My patience is waning. Is this entertaining? ಜೋಕಲೆ ಇಡ್ಲಿ ವಡ ಸೀರಾ ಹೊಟ್ಟೆ ಚಾ ಮಾಲ್ಟ್ ಮಾಲ್ಟ್ ವಡ ಮಾಲ್ಟ ಕೋರ್ತಾಜಿ ಪುಂಡು
ಜೋಕ್ಲೆಗ್ ಓಟ ಬರೋಂಡು ಇತ್ತೆ ಬರ್ಪ ಗೊಬ್ಬ ಇರಾವೆ ಬಲಿ ಪಡ್ಚಿ ಇತ್ತೆ ಬಲಿತದ ಬಚ್ಚೊಡ್ಚಿ ಜೋಕುಳ ಚಾತಿ ಇದ್ದಿ ಮತ್ತೊಲ್ಲೆ ಮುಖ ಬೊಬ್ಬಲೆ ಬಲೆ ಚಾಪರ್ದಾಯಿ ಕೂಡ್ಲೆ ಆಟೋಟ ಸ್ಪರ್ಧೆಯಲ್ಲಿ ಸ್ಟಾರ್ಟ್ ಆಗ್ಬಿಟ್ಟು 1ನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮುಟ್ಟದ ಮಾತ್ರ ಜೋಕ್ಲೆಗ್ಲ ಬಲಿಬೆರಂಡು ಲಿಂಬೆ ಚಮಚ ಓಟ ಪಾಸ್ ಬಾಲ್ ಈ ಮೂಜಿ ಕೊಬ್ಬೆರಂಡು
ಒಂದನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮಟ್ಟದ ಜೋಕಲ್ನ ಓಟ ಮಾತ್ರ ಏನು 1ನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮಟ್ಟದ ಜೋಕುಲೇರು ಓಟ ಬಲಿಪುರ ಪಂತಡು ಒಂದನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮಟ್ಟದ ಜೋಕುಲ್ನ ಬಲಿಪುರ ಪಂತಡೆ ಆನ್ ಜೋಕ್ಲೆಗೆ ಬೇತೆ ಪೊನ್ ಜೋಕ್ಲೆಗೆ ಬೇತೆ ಒಂದನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮಟ್ಟದ ಜೋಕುಲು ಏರು ಬರೋಲ್ಲಾರು ಸ್ಟೇಜಿದ ಬುಡಕ್ಕೆ ಬರೋಡು ಮಾತಾಡಲ್ಲ ಸ್ಟೇಜಿದ ಕೇಳ್ತು ಕಂಡದ ಬುಡಕ್ಕೆ ಒಂದನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮಟ್ಟದ ಓಟ ಆನುಲೆಗೆ ಬೇತೆ ಪೊನ್ನುಲೆಗೆ ಬೇತೆ ಬಿಂದುಶ್ರೀ ಅನೆಯಾಲ ಮಂಟಪೆ ಈ ಜೋಗಲ ಗೇಮ್ಸ್ ಅನ್ನು ನಡಪದು ಕೊರ್ಪೇರಿ ಕರೋಪಾಡಿ ಬಂಟರ ಸಂಘದ ಉಪಾಧ್ಯಕ್ಷರು ಶ್ರೀನಾಥ್ ನಾಯ್ಕ ಕಲಾಯ್ ಮೇರೆ ಕಂಡಗು ಜತ್ತದ 1ನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮಟ್ಟದ ಜೋಕಲ್ನ ಒಂದು ಹೆಂಚಿನ ಗೊಬ್ಬುಂಡ ಅದಕ್ಕೆ ವ್ಯವಸ್ಥೆ ಮಲ್ಪಡು ಆಯ್ತಾ ಅವಳು ಓಟ ಇಜ್ಜಿನ ಲಿಂಬೆ ಚಮಚ ಓಟ ಅವಳು ಬಿಂದುಶ್ರೀ ಐನೆ ಸೆಟ್ ಮಲ್ಪೋಡ
ಸಾರವೇ ಕೇಳಿದು ಲೋಕವೇ ಹೇಳಿದ ಮಾತಿದು ವೇದದ ಸಾರವೇ ಕೇಳಿದು ನಾಳಿನ ಚಿಂತೆಯಲ್ಲಿ ಬಾಳಬಾರದು ಬಾಳಿನ ಮುನ್ನಡೆಯಲ್ಲಿ ಕೇಳಬಾರದು ಪ್ರೀತಿ ಮಾಡಬಾರದು Hello. Get ready. $100-meter race adantu. Itte ಸುಲಭ 100 meters race. Ready? 10 ಜನರ ಓಟ 11 फिर फाइनल बड़ा पड़ता था हाँ ಐದು ಜನ ಪಂತ 5 ಜನ ರೆಡಿಯಲ್ಲಿ ಗೆಟ್ ರೆಡಿ ಬಲಿಪಿಲೆ ಆಗ ಕ್ಲಾಪ್ ಮಾಡ್ಲಿ ಆಯ್ತಾ ರಟ್ನಟಿ 5 ಜನ ಅಂತ ರಟ್ನಟಿ ರೆಡಿಯಾ ಒಂದು ಗೆಟ್ ರೆಡಿ ರೆಡಿಯಲ್ಲಿ ಜೋಕ್ಲೆ ಜೋರ್ ಬಾರಡು ರೆಡಿ ಬೆಳ್ತಾರೆ ಹೋಗಿ ಮಾರ್ಬಿಟ್ಟು ಬಲಿಪಿ 1 2 ಆಯ್ತು ರಡ್ ಜನತ ಗೆಲ್ತನಾಗ್ಲಂಗೆ ಗಡಪುಳ್ಳಂಜಿ ರಡ್ ಟೀಮ್ ಅದಲ್ಲ ರಡ್ ಜನ ಫೈನಲ್ಗೆ ಬಲೆ ರಡ್ ಮೂಜಿ ಬರಡು ಫಸ್ಟ್ 3 ಸೆಕೆಂಡ್ 3 ಜಾನು ಜ್ಞಾನವ್ ಸೃಜನ್ ಅವಳು ಸೃಜನ್ ಅನ್ವಿತ್ ಜಯದೇವ್ ಅವು ಮಲ್ಲವ ಈಗ 1ನೇ ಕ್ಲಾಸಿನಿಂದ 5ನೇ ಕ್ಲಾಸಿನವರೆಗೆ ಫೈನಲ್ ರೇಸ್ ಗೆದ್ದವರಲ್ಲಿ 3 ಜನ 6 ಜನ ಗೆದ್ದವರದ್ದೀಗ ಫೈನಲ್ ರೇಸ್ ಸುಧಾ ಅಕಲೊಪ್ಪಾಡು ಮೆಕ್ಲೆ ಫಸ್ಟ್ ರೌಂಡ್ ತಗ್ಲಿನ ಬಲಿಪಾಲೆ ಇತ್ತ ಬಲಿತನ ಅಕಲೊಪ್ಪಾಡು ಬರ್ಚಿ ಬಲಿಪಾಲೆ ಫೈನಲ್ ರೇಸ್ 6 ಜನತ ಮೆಕ್ಲೆ ರೆಡಿ ಹೊಂದಿದ್ದೇರು ಒಂತ ಗ್ಯಾಪ್ ಅಂತಲೇ ಫೈನಲ್ ರೇಸ್ 1ರಿಂದ 5ನೇ ಕ್ಲಾಸಿನವರೆಗೆ ಫೈನಲ್ ರೇಸ್ ದೊಡ್ಡ ಸೆಲೆಕ್ಷನ್ ಫಸ್ಟ್ ಅಂಡ್ ಸೆಕೆಂಡ್ ವಿನೋದ್ ಫಸ್ಟ್ ಅಂಡ್ ಸೆಕೆಂಡ್ ಓನ್ಲಿ ಓಕೆ ಎಲ್ಲ ಬೆಟ್ಟ ಕಟ್ಟಲೆ ಬಕ್ಕ ಆದ್ಜಿ ಜೋಕಲ ಸರಿ ಅಂತಲೇ ಲೈನ್ ಅಂತಲೇ ದುಂಬು ಬಲಿತನೆ ಫೌಲ್ ರೆಡಿ ಬೆಲ್ಲ ಬಲಿ
ರಡ್ಡು ಜನ ಮಾತ್ರ ತೂಲೆ ಫಸ್ಟ್ ಆ್ಯಂಡ್ ಸೆಕೆಂಡ್. ಅಕಲ್ನ ಪುದರ್ ಬರಲ್ಲ ವಿನೋದ್. ಅವ್ರು ಬರೀ ಒಳ್ಳೆ ಸಸಿ ಫಸ್ಟ್ ಸೃಜನ್ ಶೆಟ್ಟಿ ಅನಯಾಲ ಮಂಟಪೆ ಧ್ಯಾನ್ ಜ್ಞಾನ್ ಜ್ಞಾನ್ ಇತ್ತೆ ನಡಪೆರಡು ಜ್ಞಾನ್ ಶೆಟ್ಟಿ ಅನಯಾಲಾಗುತ್ತು ಕ್ಲಾಸ್ ಇಟ್ಟು ಎನ್ಮನೆ ಕ್ಲಾಸ್ ಮುಟ್ಟದ ಜವಣರ್ನ 100 ಮೀಟರ್ ಬಂತ. ಆತಜಿ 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 ಓಕೆ, ಓಕೆ, ಓಕೆ. ಬರಿಕೋಲೆ ಜೋಕುಲು ಬರಿಕೋಲೆ ಪೂರ ಇಲ್ಲ ಅಂಚೆ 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 ಮಲ್ಲ ರೇಸ್ ಮಾತ ಸೈಡ್ ತಿಂತೋಕಿ ಬಲ ಇಂಚು ಬಲೆ ಅಣ್ಣ ರೆಡಿಯಾ ಈ ಬಂದೋಡ 5 ಜನ ಅಲ್ಲರು ಒಂದು ಫೈನಲಾ ಫೈನಲ್ ಅತ್ತು ಒಂದು ಟ್ರಯಲ್ಸ್ ರಡ್ಡು ಸೆಲೆಕ್ಟ್. ಓಕೆ ನಾನು ಉಳ್ಳೇರ ಬೇತೆ ಉಳ್ಳೇರ ಅದು ದಿಂಜೆ ಜನ ಇಜ್ಜಿ ನಾನು ಒಟ್ಟಿಗೆ ಬಿಡ್ಲಿ ಇಂದು ಆಯಟ್ಟಿಗೆ ಆಜಡ್ದು ಎನ್ಮ ಕ್ಲಾಸ್ ಮುಟ್ಟದಾಗ್ತದೆ ರೆಡಿ ಬಲೆ ಇಜ್ಜಿ ಇಂದ ಆಜಡ್ದು ಎನ್ಮದವೆ ಅದ ಇಂದು ಆತೇನ ಜನ ಬೇತೆ ಜನ ಉಂಡ ನನಂಜೆ ಟೀಮ್ ಉಂಟು ಉಂಡಾ ಒಂಜೇನಾ ಅಂದ್ರೆ ಫೈನಲ್ ಅದ 6ರಿಂದ 8. ಓಕೆ ಚೋಟ ಅಶ್ವಥ್ ರೆಡಿ. ಬಿಲಿ ಬಿಲಿ ಸಸಿ ಬಿತ್ತಿತ್ತನಕಲ್ಲ ಚೂರು ತೂಲೆ ಅಲ್ಬರ್ದು ನೆಟ್ ರಡ್ಡು ವಿನ್ನರ್ಸ್. ವಿನೋದ್ ವಿನ್ನರ್ ಸೇರಿ ಇವರ ಬಲ್ಲೆ ಏರು ವಿನ್ನರ್ಸ್ ನಗಲ್ನ ಬುಧರ್ ಬಲ್ಲೆ ಗಾಯನ್ ಶೆಟ್ಟಿ ಫಸ್ಟ್ ಗಹನ್ ಶೆಟ್ಟಿ ಫಸ್ಟ್ ಗಾಯನ್ ಶೆಟ್ಟಿ ಸೆಕೆಂಡ್ ಕರೆಕ್ಟ್ ಅದ ಎಂಟ್ರಿ ಓ ನೆಕ್ಸ್ಟ್ ಲಿಂಬೆ ಚಮಚನ ಅವು ದುಂಬದಾಟ ಲಿಂಬೆ ಚಮಚ ಓಟ ಆಜಿನೇ ಕ್ಲಾಸ್ ಹಿಡಿದು ಎರಮನೆ ಕ್ಲಾಸ್ ಮುಟ್ಟದ ಪೊಣ್ಣುಲು ಪೊಣ್ಣುಗಳನ್ನ ಕೆಲವು ಲೈನ್ ಒಂದಲೇ ಬಲೆಂಕಿ ಬಲೆ 6ರಿಂದ 8ನೇ ಕ್ಲಾಸಿನವರೆಗೆ ಹುಡುಗಿಯರದ್ದು ಓಟ 100 ಮೀಟರ್. ನಮ್ಮ ಏನಿತ್ತೊಂಜಿ ಒಂಜಿ ಕಾರ್ಯಕ್ರಮಕ್ಕೆ ಚಂದ್ರಹಾಸ್ರೈ ಬಾಲಾಜಿ ಬೈಲೆ ಬೇರೆ ನಮ್ಮೊಟ್ಟಿಗೆ ಏನು ಸೇರೊಂದರೆ ಅರೆಲ್ಲ ಉಡಲು ದಿಂಜಿದು ಮೋಕೆಡು ಈ ಲೇಸಿಗೆ ಎದ್ಕೊಳೋದಲ್ಲ ಇನ್ನಿತ ಮಧ್ಯಾಹ್ನದ ಸಭಾ ಕಾರ್ಯಕ್ರಮ ಪಾಲು ಪಡವಣಿಯರು ನಮ್ಮೊಟ್ಟಿಗೆ ಚಂದ್ರಾಸ್ರೈಕಲ್ ನಮ್ಮೊಟ್ಟಿಗೆ ಸೇರೊಂದಿರು ರೆಡಿಯಾ 6ರಿಂದ 9ನೇ ಮೂಜೆ ಜನನ ಮೂಜೆ ಜನ ಸೆಲೆಕ್ಷನ್ ಉಂಟು ಎರಡು 1 and 2. ಓಕೆ ಇದೇ ಫೈನಲ್. ಓಕೆ ನಿಖಲ ರೆಡಿ ಆಗಲೇ ಜೋಕಲ್ ಬರಿಕೊಂತಲೇ ತೂಲ ಐತೆ ಬೆಲ್ತಂದುಳ್ಳರು ಫೈನಲ್ ರೇಸ್. ಅವಳು ಎಲ್ಲೆಲ್ಲಿ ಜೋಕಲು ಮಾತ್ರ ತೂಡು 6 to 8 ಕ್ಲಾಸಸ್ ರೆಡಿ. ಪ್ರಾಗ್ಯ ಶೆಟ್ಟಿ ಫಸ್ಟ್ ಸಾಮಾನ್ಯ ಸೆಕೆಂಡ್ ವಿನೋದ್ ನೆಕ್ಸ್ಟ್ ಯಾವುದು ಲಿಂಬೆ ಚಮಚ ಓಟ ಒಂದುಂಟಲ್ಲಿ ಯಾವುದು ಬರಲಿ ಅಕಲೆ ಮಹಿಳೆಯರ ವಿಭಾಗ 9ನೇ ಕ್ಲಾಸ್ ಮತ್ತೆ ಎಬವ್ ಅಂದವು ಮಾತ್ರ ಬರ್ತದೆ ಇರುವುದೇ ಇಬ್ರು
ಎಬೋ ಬಂಡ ಇಜ್ಜಿ ಮಲ್ಲಕ್ಕಲು ಮಾತ ಬತ್ತು ನಾವು ಎಲ್ರಿಗೂ ಅವಕಾಶ. ಒರ್ಮನೆ ಕ್ಲಾಸ್ ಮಕ್ಕಳನ್ನು ಹಿಡ್ಕೊಂಡು ಓಡ್ಬೋದು. ಒರ್ಮನೆ ಕ್ಲಾಸ್ ಹಿಡಿದು ಬುಕ್ಕದಟ್ಟು ಮಾತ ಪಂಜನಕಲ್ಲ ಬತ್ತಲೆ. ಓಪನ್ ಟು ಆಲ್. ಓಪನ್ ಟು ಆಲ್ ಮಾತನಕಲ್ಲ ಬತ್ತಲೆ. 9ನೇ ಕ್ಲಾಸಿನಿಂದ ಮೇಲೆ ಓಪನ್ ಟು ಆಲ್. ಸ್ವಾತಿ ಬತ್ತಲೆ ಬಲ ಬಲೆ ರೇಖಾ ಇಜ್ಜ ರೇಖಾ ಬಲಿ ಪೂಜನ ಬುಕ್ಕ ದೇವಿಕ ಸುಮಾರು ಜನ ಗೀತಕ್ಕ ಸುಮಾರು ಜನ ಶಶಿರೇಖಾ ಬರೋಡ್ಗೇಡೆ. ಶಶಿರೇಖಾ ಓ ಬಲೆ ಬಲೆ ಮಾತಿರಲ್ಲ ಲತಕ್ಕ ಬಲಿ ಪೂಜಾರ ಶಶಿರೇಖಾ ಸುಪ್ರಿಯ ಸುಪ್ರಿಯಾ ಪುತ್ತಿಗೆ ವೀಣರತ್ನ ಡಿ ಶೆಟ್ಟಿ ದೇವಿಕಾ ಸಾಯಿಶ್ವರಿ ಜಯಶ್ರೀ ಬಲಿ ಪೂಜಾರ ಬಲಿ ಪೂಜಾರ ಬೇಗ ಬಲೆ ಬೇಗ. ಅವಳು ಪಿರಾವದೊಡ್ಡು ಕನ್ನಡಕ್ಕೆ ಚಪ್ಪಡು ನಂದಪಣ್ಣಿ ಬುಕ್ಕ ಜನಾರ್ದನನ್ನೇ ರಾಜನ್ನೇ ಸಂಕಪಣ್ಣಿ 2016 ಜಯಶ್ರೀ. ಡ್ರೆಸ್ ಇಡು ಹೋಯ್ತು ಆಡ್ತೀನಿ ಅವರ ನೆಕ್ ಪಕ್ಕದ ಕಂಡೋಡು ಲತಾ ಕೊರಗಪ್ಪ ಶೆಟ್ಟಿ ಬಟ್ಲ ಪ್ರೀತಿ ಬೇಗ ಬಲೆ. ಹಾ ಅವಳು ಸೌಮ್ಯಲ ಜಪ್ಪೋಡು ಭವ್ಯ ಅಜತ್ ಇರತ್ತ ವೃದ್ಧಿ ಬೆಂಗಳೂರದ ಕಾಂಪಿಟೇಟರ್ಸ್ ಇಲ್ಲ ರೀ ಸರ್ತಿ ಅಧ್ಯಕ್ಷರನ್ನ ಧರ್ಮಪತ್ನಿ ಕಂಡೋಗಿ ಜತ್ತೊಂದಲ್ಲೇರಿ ಪ್ಯಾಂಟನ್ನು ಮಿತು ಅಂತ ಜಪ್ಪು ಇರಿಗೆ ಎನ್ನ ಧರ್ಮಪತ್ನಿ ಜಪ್ಪುಜ ಒಂದಿನ ರಟ್ಟ ಬಾಲ ಬಿಡುವುದು ಅಂತಾರೆ ನಾಂಜೆ ಟೀಮಡು ಫೈನಲ್ ತಂಡ ಮಾಡಿದ್ದೇವೆ. ಮೊದಲನೇ ತಂಡ ಈಗ ಬರ್ತಾ ಇದೆ. ಏತು ಬೇಜೋಡು 2 ತಂಡ. ಏತು ಜನ ಬೇಜೋಡು ಮೂಜಿ ಇದರಲ್ಲಿ 3 ಜನರನ್ನು ಸೆಲೆಕ್ಟ್ ಮಾಡಬೇಕು. ಮೂಜಿ ಫಸ್ಟ್ ಮೂಜಿ 1 2 3 ಜೋಕಲ್ ಬರಿಕೊಂತಲೆ ಬಲಿಪುಣ ಮಲ್ಲಾಕ್ಲೆ ಬಲಿಪುಣೆ ಅಡಿಕೆ ಉಡ್ಡಾಡಲ್ಲ. ರೆಡಿಯಾಲೆ ಬಲಿಪುಣಕ್ಲೆ ದೇವರ ನೆನ್ನಲ್ಲೆ ಬಲಿಬಲಿ. ಬತ್ತೇರು 1 2 3 1 2 3 ಮೂಜಿ ಇತ್ತ ರೆಡಿ ಅಂತಾರೆ ರೇಖಾ ಸುಚಿ ನಮ್ಮ ಗೆಸ್ಟ್ ಬರ್ತಾರೆ ಜಿತೇಂದ್ರ ಶೆಟ್ರು ಚೈತ್ರ ಅನೆಯಲ ಗೊತ್ತುಡ್ದು ರಡ್ಡು ಪಟ್ಲ ಗೊತ್ತುಡ್ದು ರಡ್ಡು ಕಳಾಯಿ ಗೊತ್ತುಡ್ದು ಒಂಜಿ ಐನಾಂಡ್ ಅಲ್ವಾ ವಿನೋಜ್ ನಮ್ಮಂಜಿ ಗೆಸ್ಟ್ ಬರ್ತಾರೆ ಜಿತೇಂದ್ರನ ಬರ್ತಾರೆ ಸುದೇ ಅಲ್ಲಿ ರೆಡಿ ಬರೋದಿಲ್ಲ ರೀ. ಬರಡೆ 2ನೇ ತಂಡ ರೆಡಿ ಬಲಿ ರೈ ಬೆಂಗಳೂರು ಮೂಜಿ ಜನ ಸೆಲೆಕ್ಷನ್ ನಾನುಂಡ ಫೈನಲ್ ನಿಕ್ಲೆ ಪಿರವ ಬೋಲೆ ಮೂಜಿ ಜನ ಗೆಲ್ತನಕ್ಲೆ ಬಲೆ ಪಿರ ರೆಕಾರ್ಡ್ದ ಮೂಜಿ ಗೆಲ್ತನಕ್ಲೆ ರೀ
ನಡುವತ್ತ ಬೇರೆಗಳ ಗುರ್ತಿಚ್ಚಾರ ಸೌಮ್ಯ ಶೆಟ್ಟಿ, ಅನೀಶ್ ಶೆಟ್ಟರ್ನ ಬಿಡೋದು, ಪಟ್ಲಗೊತ್ತು ದಾಮೋದರ ಶೆಟ್ಟರ್ನ ಮಗನ ಬಿಡೋದು. ಈ ಸರ್ತಿ ಸುರುತ ಎಂಟ್ರಿ ಕರವಪಾಡಿ ಗ್ರಾಮದ ಇವನು ಕೆಸರದಾಗ ಹೋಗ್ಬೇಕು. ಇನ್ನಿತ 6 ಜನ ಗೆದ್ದವರು 3-3. ಹಾ ಅವಳು 5 ಜನ పోతుంటలే. ಓ ನಾಗರಾಜ್ ಬಲೆ ಸುದ್ದಿ ಅಲ್ಲ ಸುದ್ದಿ ಬತ್ತ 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 ಆಜಿ ಜನ ಉಂಟಲೆ ಲೈಂಡ್ ಗ್ರಿಡ್ಡಿಗೆ ಬಲೆ ಆಜಿ ಜನ ಈಗೊಬ್ಬ ಆಯ್ ನಡೆದಕ್ಕ ಎಲ್ಲ ಜೋಕಲ್ನ ನಿಂಬೆ ಚಮಚ ಓಟ ಸಣ್ಣ ಮಕ್ಕಳಿಗೆ ಬರಿಕುಂತಲೇ ಒಂದು ಫೈನಲ್ ಅತ್ತ ಫೈನಲ್ 2 ಜನ ಬಿಜಿಯಾರೆ. ಪೋಲೆ ಪೋಲೆ ಬರಿ ಜೋಕುಲರ್ ಬಲ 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 ಬರಿ ಬರಿ ಮಲ್ಲಕಲ್ನ ರೇಸ್ ರೆಡಿ ರೆಡಿ ಬಲಿ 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 ಪ್ಲೇ ಬಲಿ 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 ಬಿಂದುಶ್ರೀ ಅನಯಾಲ ಮಂಟಮೆ ಸೆಕೆಂಡ್, ಬಿಂದುಶ್ರೀ ಅನಯಾಲ ಮಂಟಮೆ ಫಸ್ಟ್ ಪ್ಲೇಸ್, ನಿರೀಕ್ಷಾ ಶೆಟ್ಟಿ ಅನಯಾಲ ಗೊತ್ತು ಸೆಕೆಂಡ್, ನಿರೀಕ್ಷಾ ಶೆಟ್ಟಿ ಅನಯಾಲ ಗೊತ್ತು. ಈಗ ನಡೆಯಲಿದೆ 1ರಿಂದ 5ನೇ ಕ್ಲಾಸಿನವರದ್ದು ಮಕ್ಕಳದ್ದು ನಿಂಬೆ ಚಮಚ ಓಟ. ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೆ ಉಳ್ಳಾಲ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಮೇರೆ ನಮ್ಮೊಟ್ಟಿಗೆ ಸೇರೊಂದಿದ್ದಾರೆ. ಉಡಲ ದಿಂಜಿದ ಮೋಕೆಡು ಲೇಸದಾಗ ಎದುಕೊಂಡಲ್ಲ ಇನ್ನಿತ ಲೇಸದ ಚಾವಡಿ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಯಾರು ಹೋಯ್ರು. ವಿನೋದ್ ಮಲ್ಲಿಕಾ ಅಕ್ಕ ಬರ್ತೀರಿ. ಮಲ್ಲಿಕಾ ಏನು ಕರ್ನಾಟಕ ಸರಕಾರ ಧಾರ್ಮಿಕ ದತ್ತಿ ಇಲಾಖೆದ ಸದಸ್ಯರು ಮಲ್ಲಿಕಾ ಪಕಳ ಅಂದರೆ ನಮ್ಮೊಟ್ಟಿಗೆ ಸೇರೊಂದಿಲ್ಲ ಉಡಲು ದಿಂಗಿದು ಮೋಕೆಡು ಈ ಲೇಸಿಗೆ ಎದುಕೊಂಡೊಂದಿಲ್ಲ. ರೆಡಿಯಾ? ನಮ್ಮ
ಪೆರ್ಮೆದ ಶಾಸಕರು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ ರಾಜೇಶ್ ನಾಯ್ಕ ಉಳ್ಳಿಪಾಡಿ ಗೊತ್ತು ಮೇರೆ ನಮ್ಮೊಟ್ಟಿಗೆ ಸೇರೊಂದಿರಾರೆ ಉಡಲು ತಿಂದಿದ ಮೋಕೆಡಿ ಎದುಕೊರೋದಿಲ್ಲ. ಒಂದರಿಂದ 5 ಲಿಂಬೆ ಚಮಚ ಓಟಾಡು. ಪ್ರಥಮ ಶ್ರೀಜಾನ್ ಶೆಟ್ಟಿ ಉಕ್ಕನಾಡು. ಸೆಕೆಂಡ್ ಅನ್ವಿತ್ ಶೆಟ್ಟಿ ಅನ್ಯಾಲ ಮಂಟಮೆ. ಒಂದರಿಂದ 5 ಬಾಲಕಿಯರಿಗೆ ಲಿಂಬೆ ಚಮಚ ಓಟ ಏರ್ಲೆತ್ತಿನ ಬಲೆ. ಒಂದರಿಂದ 5 ಬಾಲಕಿಯರ ಲಿಂಬೆ ಚಮಚ. ಪ್ರಥಮ ಸಮೃದ್ಧಿ ಶೆಟ್ಟಿ ಕಲಾಯಿ ಗೊತ್ತು. ದ್ವಿತೀಯ ಪ್ರಜ್ಞಾಪಕಲ ಕಲಾಯಿ. ಪಾಸ್ ಬಾಲ್ ಒಂದರಿಂದ 5. ಆ ಕಂಡುಹಿಡಿತು ನಗಲು ಒಂಜಿ ವಿನಂತಿ. ಇದೊಂದೇ ಪೊರ್ದರು ಲೇಸದ ಚಾವಡಿದ ಕಾರ್ಯಕ್ರಮ ಶುರುವಾಗುದು. ಆ ಗೇಮ್ಸ್ ನನ್ನ ಪೂರ ಬುಕ್ಕ ಮಲ್ಪಗ ನಾವು ಹೊರ ಇತ್ತಿನೇನು ಮುಗಿತೊಂದು ಬಲ್ಲೆ ಮಾತೆಲ್ಲ. ಒಂದರಿಂದ 5 ಬಾಲಕಿಯರಿಗೆ ಪಾಸ್ ಬಾಲ್ ಎಲ್ಲ ಇತ್ತಿನ ಬರೋಡು ಬೇಗ. ಒಂದರಿಂದ 5.
1ರಿಂದ 5 ಬಾಲಕಿಯರ್ನ ಪಾಸ್ ಬಾಲ್ ಆವೊಂದುಂಡು. ಆಸೋ ಮ್ಯೂಸಿಕ್ ಬನ್ನಿ ಗಟ್ಟಿ ಸ್ಟಾಪ್ ಲ ಮನ್ಪಡ ಪಾಸ್ ಬಾಲ್ ಆವೊಂದುಂಡು. ಸಂತ ಒಂಜಿ ಚೂರು ಹೋಲ್ಡ್ ಅನ್ಪಲೆ ಬುಕ್ಕ ಮಲ್ಪಲೆ ಅವರ ತಂಚಿನ ಪಡ ವೇದಿಕದ ಕಾರ್ಯಕ್ರಮಕ್ಕೆ ಬರ್ತಾ ಒಂದುಂಡು ಆ ಪಾಸ್ ಬಾಲ್ ಬುಕ್ಕ ಮಲ್ಪಲೆ ಮೊಲ ಮ್ಯೂಸಿಕ್ ದಿಯರ್ ಆಪಚ್ಚಿ ಇಜಿನ ಕಾಲಿ ಬಿಗಿಲ್ ಬಾರ್ದು ಮಲ್ಪೋಡ ಅಲ್ಪ ಆಪುಂಡ ಆ ಮ್ಯೂಸಿಕ್ ಬಡ್ಚಿ ಕಂಡೋಗ ಮ್ಯೂಸಿಕ್ ಬಡ್ಚಿ ಹರಿ ಓಂ. ಇತ್ತೆ ಲೇಸ್ ಚಾವಡಿದ ಕಾರ್ಯಕ್ರಮ ಶುರುವಾಪುಂಡು. ಲೇಸದ ಚಾವಡಿದ ಎದುರುಡು ಪುನಕಲ ಮಾತೇ ಇರಲ್ಲ ಚೇರ್ನ ತಿರ್ಗದು ಲೇಸದ ಚಾವಡಿದ ಹಂಚಿಗೆ ಮೋನೆ ಮಾಡೋದು ವಿನಂತಿ ಬಂತದಲ್ಲ. ಹರಿ ಓಂ. ಜೈ ತುಳುನಾಡು. ತುಳುವಪ್ಪನ ಪಾದಲಗು ಪುಡ್ಯಾಡಂದು ಪ್ರಥಮವಾದ ಮಹಾಗಣಪತಿನ ಸ್ಮರಣೆ ಮಲ್ತಂದು ಅಂಚನೆ ಈ ಕರೋಪಾಡಿದ ಪುಣ್ಯದ ಮಣ್ಣದ ಮಾತ ದೈವ ದೇವರೆಲೆಗೆ ತರತಗ್ಗಾದ ಹಿರಿಯರ್ನಕಲ್ನ ಅಂಚನೆ ಈ ಊರದ ಗುರು ಸಾನ್ನಿಧ್ಯಗಳ ತರತಗ್ಗಾದ ಮಾತ ಹಿರಿಯರ್ನ ಆಶೀರ್ವಾದಲಿನ ನಟೊಂದು ಭಾರಿ ಪೊರ್ಲುಡು ಮುಲ್ಪ ಈ ಕರೋಪಾಡಿದ ಗ್ರಾಮಡು ಸೋಣಾರದ ಕಂಡುಡು ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನಡತೊಂದುಂಡು ಐತ ನೊರಟು ಇತ್ತಂಜಿ ಸಭಾ ಕಾರ್ಯಕ್ರಮದ ಪೊರ್ಲು ಪೊಲಿಕೆಗೆ ನಮ್ಮ ಮಾತ ತಯಾರಾಕಂದು ಪಣ್ಣೊಂದು ಈ ಒಂಜಿ ಗದ್ದುಗೇಡು ವಿಧಾನ ಸಭಾ ಕ್ಷೇತ್ರ ಬಂಟ್ವಾಳದ ಮಾನ್ಯ ಶಾಸಕರಾಯಿನ ಶ್ರೀ ರಾಜೇಶ್ ನಾಯ್ಕ್ ಉಳ್ಳಿಪಾಡಿಗುತ್ತು ಅಂಚನೆ ಶ್ರೀ ಚಂದ್ರಹಾಸ್ ರೈ ಬಾಲಾಜಿ ಬೈಲು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಇರ ಅಂಚನೆ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ಅಂಚನೆ ಧಾರ್ಮಿಕ ದತ್ತಿ ಇಲಾಖೆ ಕರ್ನಾಟಕ ಸರ್ಕಾರದ ಸದಸ್ಯರು ನಮ್ಮ ಪ್ರೀತಿದ ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ ಮಲಾರು ಬಿಡು ಮೊಕಲು ಮಾತ ಮಿತ್ತ ಚಾವಡಿಡು ಇತ್ತನೆ ಉಪಸ್ಥಿತರಿರುಲ್ಲೇರು. ಈ ಒಂಜಿ ಪೊರ್ಲದ ಸಭಾ ಕಾರ್ಯಕ್ರಮ ನಮ್ಮ ಕರೋಪಾಡಿ ಗ್ರಾಮದ ಈ ಬಂಟರ ಕೂಟದ ಅಧ್ಯಕ್ಷರಾಯಿನ ಶ್ರೀ ರೋಷನ್ ಸಾಂತಕುಳಂಬಿನ ಮುತಾಲಿಕೆಡು ಇತ್ತನೆ ನಮ್ಮ ನಡತೊಂದುಪ್ಪನೇನು ತೋಂದಿಲ್ಲ. ಈ ಒಂಜಿ ಪೊರ್ಲದ ವೇದಿಕೆಡು ಸರ್ವರೆಲ್ಲ ಮಾತೆರೆಲ್ಲ ಈ ನಮ್ಮ ಗ್ರಾಮಗು ಅರ್ತಿ ಪಿರ್ತಿಡು ಸ್ವಾಗತ ಮಲ್ತೊಂದು ಸೇರ್ದಿಂಚಿ ಮಾತೆರೆಗಲ ಏನಿತ ಎಡ್ಡೆಪ್ಪದ ದಿನದ ಶುಭಾಶಯలను ಪಣ್ಣೊಂದು ಈ ಒಂಜಿ ಪೊರ್ಲದ ಕಾರ್ಯಕ್ರಮಡು ನಮ್ಮ ಬಂಟರ ಸಂಘ ಕರೋಪಾಡಿ ಗ್ರಾಮದ ಅಧ್ಯಕ್ಷರು ಶ್ರೀ ರೋಷನ್ ಸಾಂತಕುಳ ಮಿರು ಪ್ರಾಸ್ತಾವಿಕ ಪಾತೆರನು ಪಣ್ಣೊಂದು ಮಾತೆರೆಗಲ ಸ್ವಾಗತ ಮಲ್ಪಡೊಂದು ಕೇನೊಂದುಲ್ಲೆ. ನಮ್ಮ ಬಂಟ ಸಂಘ ಕರೋಪಾಡಿದಕ್ಕಲು ಬಂಟ ಸಮಾಜದ ಬಿನ್ನೇರು ಇಷ್ಟೇರೇನು ಪೂರ ಒಟ್ಟಿಗೆ ಸೇರ್ಸದು ನಮ್ಮ ಅಣಿಯಾಲ ಸಂತೋಷ್ ಶೆಟ್ರಿನ ಕರೋಪಾಡಿ ಗ್ರಾಮದ ಸೋನಾರ ಅಣಿಯಾಲ ಕಂಡೋಡು ಆ ಒಂದು ಈ ಗೌಜಿದ ಕಾರ್ಯಕ್ರಮ ಕೆಸರಡೊಂಜಿ ದಿನ ಮುರಣಿ ಮುಟ್ಟ ದೂರ ಪೋಯಿನ ಬರ್ಸ ಐತ ಒಟ್ಟಿಗೆ ಶೆಕೆ ಏರೊಂದು ಇತ್ತಿನ ಟೆಂಪ್ರೇಚರ್ ದೊಂಬುಲ್ಲ ಐತ ನಡುಟು ನಮ್ಮ ಈ ಹಿರಿ ಗುರು ದೇವಿಯರನ್ನ ಅನುಗ್ರಹ ಹೊಟ್ಟು ಬರ್ಸ ಬತ್ತಿತ ಪೊರ್ಲುಡು ಆ ಒಂದು ಈ ಕಾರ್ಯಕ್ರಮ ಈ ವಿಜ್ಞಾನ ನಮ್ಮ ಏತೆ ದುಂಬು ಪೋಂಡಲ್ಲ ಡಿಜಿಟಲ್ IT BT ನಮ್ಮ ಪನ್ನೊಂದು ಬತ್ತಂಡಲ್ಲ ಪ್ರಕೃತಿದ ಎದುರು ನಮ್ಮ ಸಾಧನೆ ಶೂನ್ಯಂದೇ ಪಣ್ಣುಲಿ ತೆರಿನಕಲು ಪಂತೆರಿಗೆ ಕೋಟಿ ವಿದ್ಯೆಗಳು ಮೇಟಿ ವಿದ್ಯೆಯ ಮೇಲೂ ಮೇಟೀಮ್ ರಾಟಿ ನಡೆದುದಲ್ಲದೆ ದೇಶದಾಟವೇ ಕೆಡುಕು ಸರ್ವಜ್ಞಾಂದ್ ಅಜ್ಜ ಪಂಡ ಕೃಷಿಯೇ ನಮ್ಮ ದೇಶದ ಜೀವಾಲ ರೈತರೇ ನಮ್ಮ ದೇಶದ ಬೆನ್ನೆಲುಬು
ನಮ್ಮ ಬಂಟೇರು ಇನ್ನು ಅನೇಕ ಕಾರಣಗಳು ಅದು ಬೇತೆ ಬೇತೆ ಕ್ಷೇತ್ರ ಇತ್ತುಂಡಲ್ಲ. ನಮ್ಮ ಮೂಲತಃ ನಮ್ಮ ಕೃಷಿಕೀರು, ನಮ್ಮ ಕೃಷಿ ಪ್ರಧಾನವಾಯಿನ ಕುಟುಂಬ. ನಮ್ಮ ಮೂಲ ಸಂಸ್ಕೃತಿಯನ್ನು ನಮ್ಮ ಕುಟುಂಬದ ಸಂಪ್ರದಾಯಲೇನು ನಮ್ಮ ಮರಪ್ಪ ಅಂದೆ ಅವೇನು ನಮ್ಮದು ದುಂಬುದ ಜೋಕ್ಲೆಗಳ ಕಲ್ಪದ ಕೊರ್ಪು ನಾವು ನಮ್ಮ ಕರ್ತವ್ಯ. ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಕರಪಾಡಿ ಬಂಟರ ಸಂಘದ ಅಕ್ಕಳು ಈ ಅರೇಂಜ್ಮೆಂಟ್ನ ಈ ಕೆಸರು ಗದ್ದೆಯ ಕಾರ್ಯಕ್ರಮಕ್ಕೂ ಎಂಕ್ಲನ ಲೆಪ್ಪುಗೆಗೂ ಹೋಗ್ಕೊಂಡದು ನಿಕ್ಲನ ಅಮೂಲ್ಯವಾಯಿನ ಪೊರ್ತುಲೇನು ಎಂಕ್ಲೆಗೆ ಬೋರ್ಡಾದ ಕೊರ್ದು ಇಂಥ ಲೇಸಿನ ಪೊರ್ಲು ಮನ್ಪೇರೆ ಬತ್ತನ ಮಾತರ ಬಿನ್ನೆರೆಗ್ಲ ಯಾನ್ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಇನ್ನಿತ ಅತಿಥಿಯಾದ ಬತ್ತಿನ ರಾಜೇಶ್ ನಾಯ್ಕ ಉಳಿಪಾಡಿ ಮಾನ್ಯ ಶಾಸಕರು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ ಆರೆಗ್ಲ ಯಾನು ಮನಸ್ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಬುಕ್ಕದ ಅತಿಥಿಯಾದ ಚಂದ್ರಾಶ್ರೈ ಬಾಲಾಜಿ ಬೈಲು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಇರಾ ಆರೆಲ್ಲ ಇಂಥ ಕಾರ್ಯಕ್ರಮಕ್ಕೂ ಮನಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ನಮ್ಮ ನನ್ನೊಂದು ಅತಿಥಿ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಳ ಆರೆಲ್ಲ ಇಂಥ ಕಾರ್ಯಕ್ರಮಕ್ಕೂ ನಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ನಮ್ಮರ ಆಯ್ನ ಶ್ರೀ ಮಲ್ಲಿಕಾ ಪಕಳ ಮಳಾರು ಬೀಡು ಸದಸ್ಯರು ಧಾರ್ಮಿಕ ದತ್ತಿ ಇಲಾಖೆ ಕರ್ನಾಟಕ ಸರ್ಕಾರ ಆರೆಲ್ಲ ಯಾನ್ ಇನ್ನಿತ ಸಭೆಗೆ ಆಧಾರದ ಸ್ವಾಗತ ಮಂತೊಂದುಲ್ಲ. ನಮ್ಮರ ಆಯ್ನ ಶ್ರೀ ದಾಮೋದರ್ ಶೆಟ್ಟಿ ಪಟ್ಲಗುತ್ತು ಆರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಯಾನು ಮನಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ನಮ್ಮ ಕರಪಾಡಿ ಬಂಟ ಸಂಘದ ಇಂಥ ಕಾರ್ಯಕ್ರಮಕ್ಕೂ ಬತ್ತನ ಮಾತೆರೆ ಬಿಣ್ಣೆರೆಲ್ಲ ಅತಿಥಿಲೆಲ್ಲ ಬತ್ತನ ನಮ್ಮ ಊರದಕ್ಲೆಲ್ಲ ನಮ್ಮ ಸಂಬಂಧ ಮಾತೆರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಎನ್ನ ಪಾತ್ರ ಮುಗಿಪ್ಪೆ. ಥ್ಯಾಂಕ್ ಯು. ಬತ್ತಿಂಚಿನ ಬಿನ್ನೆರೆನು ಶ್ರೀ ರೋಷನ್ ಸಂತಕುಲಂಬಿರು ಶಾಲು ಪಾಡ್ದು ಬಚ್ಚರೆ ಬಜ್ಜೈ ಕೊರ್ದು ಎದ್ಕೊನೋರೆಲ್ಲರು ಮಾನ್ಯ ಶಾಸಕರು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ ಶ್ರೀ ರಾಜೇಶ್ ನಾಯ್ಕ ಉಳಿಪಾಡಿ ಗುತ್ತು ಅಂಚನೆ ಶ್ರೀ ಚಂದ್ರಹಾಸ್ರೈ ಬಾಲಾಜಿ ಬೈಲು ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಶ್ರೀಮತಿ ಮಲ್ಲಿಕಾ ಪಕಡ ಮಲಾರಬೀಡು ಶ್ರೀ ದಾಮೋದರ್ ಶೆಟ್ಟಿ ಪಟ್ಲಗುತ್ತು ಮೊಕಲಿನ ಮಾತ ನಮ್ಮ ಕರೋಪಾಡಿದ ಅಧ್ಯಕ್ಷರು ಶ್ರೀ ರೋಷನ್ ಸಾಂತಕುಳ ಗೌರವ ಪೂರ್ವಕ ಎದುಕೊನೊಂದಿಲ್ಲರು. ಇತ್ತೇನೆ ಶ್ರೀ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ಮಾಣಿ ಅಧ್ಯಕ್ಷರು ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಮಿರ್ನ ಒಂಜಿ ಉಪಸ್ಥಿತಿಡು ಗೌರವ ಉಪಸ್ಥಿತಿಡು ತುಡರು ಅರ್ಲಾದ ಈ ಒಂಚು ಕಾರ್ಯಕ್ರಮ ಪೊರ್ಲು ಪೊಲಿಕಡು ಆರಂಭ ಆತುಂಡು. ಈ ಒಂಚು ಕಾರ್ಯಕ್ರಮ ಇತ್ತೆ ಸಾಂಕೇತಿಕವಾದ ಪ್ರಾರ್ಥನೆದ ಮೂಲಕ ಆರಂಭ ಆಪುಂಡು. ಶ್ರೀಮತಿ ಲತಾ ಕೊರಗಪ್ಪ ಶೆಟ್ಟಿ ಪಟ್ಲಂಬಿರು ಪ್ರಾರ್ಥನೆಯನ್ನು ದೇವರನ್ನ ಸುಗಿಪುದೊಟ್ಟಿಗೆ ಮಲ್ತೊಂದುಲ್ಲೇರು. जय विघ्नेशने जय विघ्नेशने जय विघ्नेशने नमो नमो ओ करुणाळुवे नमो नमो ओ करुणाळुवे नमो नमो ಎಮ್ಮನು ಪಳಗಿಸಿ ಅಭಯ ಹಸ್ತವ ನೀಡು ಎಮ್ಮನು ಪಳಗಿಸಿ ಅಭಯ ಹಸ್ತವ ನೀಡು ಅದನ್ನುಳಿಸಲು ಎಂದು ಶ್ರದ್ಧೆಯ ನೀಡು ಮಸುಕಿದ ಹಾದಿಗೆ ಬೆಳಕನ್ನು ಪಸರಿಸು ಮಸುಕಿದ ಹಾದಿಗೆ ಬೆಳಕನ್ನು ಪಸರಿಸು ಓ ಕರುಣಾಳುವೆ ನಮ್ಮೆಲ್ಲರ ರಕ್ಷಿಸು ಓ ಕರುಣಾಳುವೆ ನಮ್ಮೆಲ್ಲರ ರಕ್ಷಿಸು ಜಯ ವಿಘ್ನೇಶನೆ ಜಯ ವಿಘ್ನೇಶನೆ ಜಯ ವಿಘ್ನೇಶನೆ ನಮೋ ನಮೋ ಓ ಕರುಣಾಳುವೆ ನಮೋ ನಮೋ ಓ ಕರುಣಾಳುವೆ ನಮೋ ನಮೋ
ಅಡ್ಡವಿಡೂರಿಲಿನ ದೂರ ಮಲ್ತದು ಎಡ್ಡೆಪ್ಪನು ಕರುಣಿಸಾವನ್ನ ಮಹಾಗಣಪತಿನ ಸ್ತುತಿ ಮಲ್ತಿನ ಶ್ರೀಮತಿ ಲತಾ ಕೊರಗಪಶ್ರುತಿ ಮೆರುಗು ಸೊಲ್ಮೆಲಿನ ಸಂದಾಯ ಮಲ್ತಂದು ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಉಪಸ್ಥಿತರುಪುನ ನಮ್ಮ ಪ್ರೀತಿದ ಶ್ರೀ ರಾಜೇಶ್ ನಾಯ್ಕ ಒಳಿಪಾಡಿ ಗೊತ್ತು ನಮ್ಮೊಟ್ಟಿಗೆ ಈ ಒಂಜಿ ಪೊರ್ಲ ಕಂಠದಲ್ಲಿ ಹೆಸರು ಎಡ್ಡೆಪ್ಪನು ಪಟ್ಟು ನೋಡೊಂದು ವಿನಮ್ರವಾದ ಪ್ರಾರ್ಥನೆ ಮಂತಂದಿರ್ಲೆ. ಬಂಟರ ಸಂಘ ಕರೋಪಾಡಿ ನೆತ್ತ ಇನ್ನಿತ ಈ ಒಂಜಿ ಕೆಸರೊಂಜಿ ದಿನ ಪನ್ಪುನ ಇಲ್ಲ ಬರ್ಲಕಂಠದ ಈ ಒಂಜಿ ಕಾರ್ಯಕ್ರಮಡು ವೇದಿಕೆ ಪುನಃ ಮಾತಾ ಗಣ್ಯರೇ ಅಧ್ಯಕ್ಷರೇ ವೇದಿಕೆ ದುಂಬುಪುನ ಸಮಾಜದ ಮಾತಾ ಪ್ರಮುಖರೇ ಈ ಊರ್ದ ಮಾತಾ ಬಂಟ ಬಾಂಧವರೇ ವಿಶೇಷವಾದ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಕುಲಕಸುಬುದ ಕಾರ್ಯಕ್ರಮಂದೇ ಪನೋಲಿ ನಮ್ಮ ಮಾತಾ ಕೃಷಿಕೇರು ನಮ್ಮ ಇನಿ ಕೃಷಿ ಮಲ್ಪಂದೆ ಇತ್ತಂಡಲ್ಲ ನಮ್ಮ ಪನ್ಪೇರು ಬಿಲೋ ದ ಸ್ಕಿನ್ ಬಣ್ಣ ನಮ್ಮ ಚರ್ಮದ ತಿರುತು ಫೋಂಡ ನಮ್ಮ 2 ಜನರೇಷನ್ ಒಂಜಿ ಜನರೇಷನ್ ದುಂಬು ಕೃಷಿಕೆರೆ ಅಂಡ ಕರವು ಪಡೆದಂಚಿನ ಅಡು ಊರುಡು ಇನಿಕಲ ಬಾರಿ ಜನ ಕೃಷಿಕೆರೆ ಉಲ್ಲೇರು ಎಂದು ಬನಿಯರ ಭಾರಿ ಸಂತೋಷ. ಎಂಜಾಯ್ನದ ಹತ್ರ ಜೋಕ್ಲೆಗಳ ಆ ಮಣ್ಣದ ಪರಿಮಳ ಭಾರಿ ಆತು ಎಡ್ಡಾಪುಂಡು ಮಾತೆರೆಗಳ ತೂನಾಗ ಕೆಸರಡು ಗೊಬ್ಬರ ಅಂದು ಒಲ್ಲಪೋದು ಇಂಚ ಕೆಸರು ಮುಟ್ಟಿನಾಗ ಬಂಗಾಪುಂಡು ಅಂಡ ನೀರುಡು ಕೆಸರಡು ಗೊಬ್ಬರ ಮಾತೆರೆಗಳು ಭಾರಿ ಆತು ಖುಷಿ ಈತು ಜೋಕುಲ್ಲ ತೂನಾಗ ಅಕ್ಲೆ ನನ್ನೇ ಲೋ ಕೊಡುಲೇರನ್ನು ತೋಜುಂಡು ಕೃಷಿಟ್ಟು ಮತ್ತೆ ಆಯ್ತ ಅರ್ಥ ಆ ಮಣ್ಣದ ಪರಿಮಳ ಜನಕ್ಲಿಗೆ ನನಲ ಆತು ಬೋಡೆ ಇಕಡ್ಲ ಪಂಡೆ ದುಮ್ಮದಕ್ಕೆ ಪಂತೀರು ಕೈ ಕೆಸರ ಅಂಡ ಬಾಯಿ ಮೊಸರು ಒಂದು ಕೆಸರಡು ಮುಡಿಚಿಂಡ ಮಾತ್ರ ಬಂಜಿಗದಲ್ಲ ತಿಕ್ಕೆರ ಸಾಧ್ಯ ಅಣ್ಣ ನಮ್ಮ ಇನ್ನಿ ನಮ್ಮ ಸಮಾಜ ಬೇತೆ ಕಸು ಪತ್ತೊಂದು ದೂರ ಪೋಂಡಲ್ಲ ಈ ಒಂಜಿ ಮಣ್ಣದ ಪರಿಮಾಣನು ನಲ್ಲ ಪತ್ತೊಂದು ಬರೋಂದುಲ್ಲೇರಿ ಪನ್ಪಣ್ಣೆ ಸಂತೋಷ ಅಂಚಾಯ ನಡೆದ ಥರ ಬಂಟರ ಸಂಘ ಕರೋಪಾಡಿದ ಕಾಪಾಲ್ತಿನ ಈ ಕಾರ್ಯಕ್ರಮ ಯಶಸ್ವಿ ಅವಡ್ 40 ವರ್ಷ ಎಡ್ಡೆ ಕಾರ್ಯಕ್ರಮ ಕೊರ್ಪುನಂಜಿನ ಶಕ್ತಿ ಈ ಸಂಘವು ಕೊರಡು ಪನ್ನೊಂದು ಮಾತಿರಲು ಧನ್ಯವಾದಗಳು. ಈ ಒಂಜಿ ಕಾರ್ಯಕ್ರಮಡ್ ನಮ್ಮೊಟ್ಟಿಗೆ ಸೇರೊಂದಿನ ರಾಜೇಶ್ ನಾಯ್ಕ್ ಉಳ್ಳಿಪಾಡಿಗೊತ್ತು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಮೇರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲೆ ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ ಮಲಾರ ಬೀಡು ತುಳುವೆಪ್ಪನ ಪೆರ್ಮೆದ ಮಗಲು ಕರ್ನಾಟಕ ಸರ್ಕಾರದ ಸದಸ್ಯರು ಧಾರ್ಮಿಕ ದತ್ತಿ ಇಲಾಖೆ ಮಿರು ನಮ್ಮೊಟ್ಟಿಗೆ ಎಡೆಪ್ಪನು ಪಟ್ಟಣದಲ್ಲಿರು ಸುರುಕಾತು ಈ ಪುಣ್ಯ ಮನ್ನದ ಮಾತ ದೈವ ದೇವರನ್ನು ಮನಸಾರೆ ಸ್ಮರಣೆ ಮಲ್ತೊಂದು ಅವೇ ರೀತಿ ಎನ್ನ ಆರಾಧ್ಯ ಮೂರ್ತಿ ಕೋಡಿಬೈಲು ಅಂಚೆನೆ ಮಲಾರಬೂಡು ಮಲರಾಯನ ಅಭಯನ ಬೇಡೊಂದು ಮೂಲು ಸೇರ್ದಿಂಚೆ ವೇದಿಕೆಡು ನಮ್ಮ ಮಿತ್ತ ಚಾವಡಿಡು ನಮ್ಮ ಈ ಭಾಗದ ಶಾಸಕರಾಯನ ರಾಜೇಶನ್ನೇ ಅವೇ ರೀತಿ ಎನ್ನ ಒಪ್ಪ ಪುಟ್ಟಿ ಅನ್ನಗ ಸಮಾನವಾಯಿನ ಚಂದ್ರಾಸನ್ನೆ ಉಳ್ಳೇರು ಅವೇ ರೀತಿ ಈ ವಲಯ ಬಂಟ್ವಾಳ ತಾಲೂಕು ಕರೋಪಾಡಿ ವಲಯದ ಅಧ್ಯಕ್ಷರಾಯನ ಎನ್ನ ಅಣ್ಣನ ಮಗೆ ರೋಷನ್ ಉಳ್ಳೇರು ಅವೇ ರೀತಿ ಜಿತೇಂದ್ರ ತಲಪಾಡಿ ಗುತ್ತು ಜಿತೇಂದ್ರಣ್ಣ ಅಂಚೆನೆ ಮಾತ ಎನ್ನ ಎದುರು ಮೈಡು ಕೊಲ್ದಿತ್ತೇನ ಮಾತೆರ್ಲ ಎನ್ನ ಬಂದುಲೆ ಏರೇನು ಪನಿಯರ್ಲಜಿ ಪೂರ ಎನ್ನ ಮಲಾರ ಬುಡುದ ಪದ್ಮನ್ನೆ ಉಳ್ಳೇರು ಅವೇ ರೀತಿ ಮಾತೆರ್ಲ ಚಂದ್ರಶೇಖರನ್ನೇ ಪ್ರತಿ ಒರಿಲ ದಿನೇಶನ್ನೇ ಪುದರ ಪಂಡನ ಪೂರ ಗೊತ್ತು ನೊಂತೆ ಅಂದೆ ಮೆರ್ಲ ನಮ್ಮಾರಿ ಪ್ರತಿ ಒರಿಲ ಎನ್ನಾಕ್ಲೆ ನಿಕ್ಲೆಗ್ ಮಾತ ಯಾನು ಉಡಲ್ತ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಇನಿ ನಮ್ಮ ಈ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಕರೋಪಾಡಿ ವಲಯದ ಕೆಸರಡು ಒಂಜಿ ದಿನ ಪನ್ಪುನ ಕಾರ್ಯಕ್ರಮನು ಆಯೋಜನೆ ಮಲ್ತೊಂದರು. ಈ ಒಂಜಿ ಮಲ್ಲ ಒಂಜಿ ಕಾರ್ಯಕ್ರಮಗೂ ಏನನು ಒಂಜಿ ಅತಿಥಿ ಆತು ಯಾನೊಂದುವೇ ಬರಿತ ಒಂಜಿ ಗುಡ್ಡೆ ಮಗರ್ನ ಆಪೇಟು ಮಲಾರ ಬೋಡು ಅಡೆಗು ಮರ್ಮಲಾತು ಬತ್ತಿನಾಲು ಸುಮಾರು 30 ವರ್ಷಗೂ ದುಂಬು ಯಾನು ಮಲಾರ ಬೋಡುಗು ಬೈದನ ಮರ್ಮಲು ಅವೇ ರೀತಿ ಯಾನು ಒಂಜಿ ಕೃಷಿ ಪ್ರಧಾನ ಇಲ್ಲಲ್ದೆ ಬೈದನಾಲು ಎನ್ನ ಪಿರುವತೋಡಿ ಗುತ್ತು ಬಂಡ ಮಹಮಲ್ಲ ಕೃಷಿಕೇರು ಎನ್ನ ಪೊಪ್ಪ ಇತ್ತೆಲ ಇನಿಕ್ಕಲ ಮಲ್ಲ ಒಂಜಿ ಆಜುಮುಡಿ ಕಂಡದ ಜುಮಾವಧಿ ಭೂತ ದೈವದ ಕಂಡ ಬೇಸಾಯ ಆಪುಂಡು ನಮ್ಮ ಒಂಜಿ ಪೊರ್ತುಡು ನಮಲ ಅವೇ ಒಂಜಿ ಕಂಡಡು ಕೆಸರಡು ಗೊಬ್ಬೊಂದಿತ್ತು ನಾಕ್ಲಿ ಇನಿ ಮಾತ್ರ ದಾನ್ಯತನು ಪಂಡ ಬರ್ಸಲ ಇಜ್ಜಿ ಬೇಜಾರು ಕೆಸರಡು ಒಂಜಿ ದಿನ ಪಂಡ ಇತ್ತ ಪಂಪುದ ನೀರು ಪಾರ್ತು ಕೆಸರಡು ಒಂಜಿ ದಿನ ಮಲ್ಪೊನಂಚಿನ ಒಂಜಿ ಕಾರ್ಯಕ್ರಮ ದಿಯೋನ್ಯರ ಅತ್ತನ ರೀತಿಡು ಇತ್ತ ಒಂದುಂಡು ಅಂಡ ಇನಿ ತೂನಾಗ ಅಧ್ಯಕ್ಷರು ಪಂಡಿಲಕ್ಕನೆ ಕಾಂಡೆಡ್ದೆ ಚೂರು ಬರ್ಸದ ಛಾಯ ಉಂಡು ಐನ ಮಿತ್ತು ಜೋಕುಲೆಗ್ ಎಡ್ಡೆ ದಿನ ದಿ ಒಂದರು ಆದಿತ್ಯವರಣ ದಿ ಒಂದರು ಜೋಕ್ಲು ಮಾತೆರ್ಲ
ನಿಜವಾತಲ್ಲ ದುಂಬತ ನಮ್ಮ ಹಿರಿಯ ಅಕ್ಲೆಗ್ ವಾ ಒಂಜಿ ರೋಗ ರುಜಿನಲ ಒಂಜಿ ಚರ್ಮ ರೋಗ ಇತ್ತುಜಿ ದಾಯಿ ಪಂಡ ಇತ್ತೆ ಆಪಿಲಕ ವರ್ಷೋಡು ಹೊರ ಹತ್ತು 2 ತಿಂಗಳು ಅವೇತೋ ಕೃಷಿಕೇರು ಕಂಡೋಡು ಕೆಸರಡು ದಪ್ಪುನ ಇಪ್ಪು ಪ್ರತಿ ಒಂಜಿ ಕೆಸರಡು ಗೊಬ್ಬೊಂದು ಐಟಿ ಕೆಲಸ ಮಂತಂದಿತ್ತ ನೆಡ್ತಾರೆ ಅಕ್ಲೆ ವಾ ಒಂಜಿ ರೋಗಲ ಚರ್ಮದ ರೋಗ ಅಂತ ಬರೋಂತಿತ್ತುಜಿ ನಮ್ಮ ನೆನ್ನು ದಾದ ಬಂಡ ನಾನತ ನಮ್ಮ ಪೀಳಿಗೆಗೆ ಗೊತ್ತಾವಡಂಡ ಈ ರೀತಿ ಇತ್ತೆ ಒಂಜಿ ದಿನಕ್ಕೆ ನೆನ್ನಿತ್ತೆ ಕೇವಲ ಒಂಜಿ ಕೆಸರಡು ಗೊಬ್ಬುನ ಮಲ್ಪಂದೆ ನೆನ್ನೆ ನಮ್ಮ ಒಂಜಿ ಬೆನ್ನಿ ಬೇಸಾಯ ಮಲ್ತೊಂದು ನೆಟ್ಟು ಒಂಜಿ ಆಯ್ನ ಕಂಡದ ಈ ಕಂಡೋಡು ಬೆನ್ನಿ ಮಲ್ತದು ಐಟು ಆಯ್ನ ಅರಿನ ನಮ್ಮ ಜೋಕ್ಲೆಗೆ ಒಂಜಿ ಆಯ್ನ ಪನೀರ್ ನನದ ಪೀಳಿಗೆಗೆ ಪನೀರ್ಲ ಹಾಕೊಂಡು ಅವೇ ರೀತಿ ನಮಕೊಂಜಿ ದೈವ ದೇವರನ ಕಾರ್ಯಕ್ರಮಗೂ ಅವೇ ಅರಿನ ಐಟ ಆಯ್ನ ಬಾರಡು ಅರಿ ಮಲ್ತದು ಪಡಿ ಅರಿ ಕೊರ್ಪೊನಂಚಿನ ಮತ ಕಾರ್ಯಕ್ರಮಗಳ ದಿವನಿಯರ ಹಾಕೊಂಡು ಇನ್ನು ಯಾನು ತೂನಗ ಮುಲ್ಪ ನಮ್ಮ ಅಪ್ಪೆಲ್ಲಿನ ಸಂಖ್ಯೆನೇ ಮಸ್ತ್ ಜಾಸ್ತಿ ಉಳ್ಳೇರು ಅನ್ನನಾಕ್ಲಿ ಇಜ್ಜಾರಂದತ್ತು ಯಾನು ಅವೇತೋ ವೀದಿಕೆಡು ಪಣ್ಣೇರ ಉಂಡು ಓಲು ಪೊಂಡಲ ಅಪ್ಪೆಲ್ಲಿನ ಪಾತ್ರ ಜಾಸ್ತಿ ಇಪ್ಪುಂಡು ಒಂಜಿ ಪಾತೆರ ಉಂಡಿಗೆ 10 ಕಪ್ಪೆಲೆಲ್ಲ 10 ಪೊಂಜನಕ್ಲೆಲ್ಲ ಸೇರ್ಸವನ ಒಂಜೇ ಲೆಕ್ಕಗೆ ಕಪ್ಪೆಲ್ಲ ಕಪ್ಪೆಲ್ಲೇನು ತ್ರಾಸುಡು ಪಂಡ ಕಪ್ಪೆಲ್ಲ ತ್ರಾಸುಡು ಉಂತಾಯಾಗೆ ಅಪ್ಪೆಲ್ಲ ಒಂಜೇ ಸೂರು ತಡಿಟ್ಟು ಓಲ್ಲ ಸೇರ ಎರಿಗೆ ಆಂಡ ಇಜ್ಜಿ ಆ ಪಾತ್ರೆ ಇತ್ತೆ ಸುಳ್ಳ ಒಂದು ಮಾತ ಕಡಿಟ್ಲ ಅಪ್ಪೆಲ್ಲಿನ ಪಾತ್ರನೇ ಜಾಸ್ತಿ ಇಪ್ಪುಂಡು ಅಪ್ಪೆಲ್ಲಿನ ಪಾತ್ರ ಓಲು ಜಾಸ್ತಿ ಇಪ್ಪುಂಡ ಅವಳು ಜೋಕುಲು ಮಸ್ತ್ ಜನ ಅಪ್ಪೆಲ್ಲಿನೊಟ್ಟಿಗೆ ಇಪ್ಪಿರು ನನತ ಪೀಳಿಗೆಗೆ ಪ್ರತಿ ಒಂಜೆ ಎಲ್ಲ ಜೋಕ್ಲೆಗೆ ಒಂಜಿ ಜೋಕ್ಲೆಗೆ ಅರ್ಥ ಪಿಲೆಕ್ಕ ಅಕ್ಲೆಗೆ ಜೋಕ್ಲೆಗೆ ಅರ್ಥ ಆವಡಂಡ ನಮ್ಮ ಅಪ್ಪೆಲ್ಲ ಇನ್ನು ನಮ್ಮ ಜೋಕ್ಲೆಗೆ ತೆರಿಪಾವಡು ಪ್ರತಿ ಒಂಜಿ ಲೇಸುಗೆ ದೇವಸ್ಥಾನಗಳಿಗೆ ಆತಿಪ್ಪು ಇಂಚಿತ್ತಿ ಲೇಸುಗೆ ಆತಿಪ್ಪು ನಮ್ಮ ಜೋಕ್ಲಿನ ಐನಾತು ಕನತದ್ದು ಜೋಕ್ಲೆಗೆ ನೆಂತ ಈ ಕಾರ್ಯಕ್ರಮ ತೊಟ್ಟಿಗೆ ನಮ್ಮ ಫಲಗಾಂಡ ಆ ಜೋಕುಲು ದುಂಬತ ಪೀಳಿಗೆಗಾನಾಗ ಅಕ್ಕೆಲ್ಲ ನೆನ್ನು ಮುಂದುವರಿಸೊಂದು ಪೋಪೇರು ಒಂದು ಏಪಲ ಒಂಜಿ ಉಂತನ ನೀರಾವಂದೆ ಪರಿಪಿ ನೀರಾವಂತು ಇಪ್ಪಡು ದುಂಬುಗ್ಲ ಈ ನಮ್ಮ ಕರೋಪಾಡಿ ವಲಯದ ಬಂದ್ ಸಂಘದ ಮಾತೆರ್ಲ ಒಂಜೇ ರೀತಿಡು ಒಂಜೇ ಸೂರು ತಡಿಡು ಇತು ಜನನ ಸೇರ್ಸ ಒಂದು ಇಂಚಿತ್ತು ಲೇಸಿನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಎಲ್ಲ ಮಲ್ಪುನ ಒಂಜಿ ಭಾಗ್ಯ ನಿಕ್ಲಿಗೆ ಆವಡು ನಮ್ಮ ಏಪಲ ನಿಕ್ಲ ಒಟ್ಟಿಗೆ ಉಲ್ಲ ಪನ್ಪುನ ಪಾತೆರನು ಪಂಡೊಂದು ಅವಕಾಶಗೂ ವಿರಮಿಸವೆ. ತುಳುನಾಡ ಮಣ್ಣದ ಕಂಪುನು ತಂಪುನು ತಾನು ಅನುಭವಿಸೊಂದು ನಮ್ಮೊಟ್ಟಿಗೆ ಆಯ್ತ ಪುರ್ಲು ಪೊಲಬುನು ಪನೊಂದು ಪಾಲ್ಪಡೇನ ಶ್ರೀಮತಿ ಮಲ್ಲಿಕಾ ಪಕ್ಕಳ ಮಲ್ಲಾರ್ಬುಡು ಮೆರೆಗು ಉಡಲದಿಂಜಿನ ಸೊಲ್ಮೆಲಿನ ಸಂದಾಯದ ಮಲ್ದೊಂದು ಅನೇಕ ಕಾರ್ಯಕ್ರಮದ ನಿಮಿತ್ತ ಮಾನ್ಯ ಶಾಸಕರಾಯನ ಶ್ರೀ ರಾಜೇಶ್ ನಾಯ್ಕ ಉಳಿಪಾಡಿ ಗೊತ್ತು ಇತ್ತೆ ವೇದಿಕೆಡ್ದು ನಮಸ್ತೆ ನಿರ್ಗಮಿಸ ಒಂದಿಲ್ಲಿರು ಒರಿಸ್ಸಾದ ಪೂರಿ ಜಗನ್ನಾಥ ದೇವೇರ್ನ ದರ್ಶನನು ಮಲ್ತು ಬತ್ತಿರು 2 ದಿನಕ್ಕೂ ದುಂಬು ಆ ಒಂಜಿ ಪುಣ್ಯದ ಫಲ ಆರ್ನ ಪಾದರದ ಮೂಲಕ ನಮಕಲ ತಿಕ್ಕಣಂದು ಈ ಪೊರ್ತುಡು ಪಣ್ಣೊಂದು ಸೇರಿದಿಂಚಿ ಮಾತ ಬಂಧುಲನ ಪರವಾದಾರಿಗೂ ಕುಡರ ಉಡಲದಿಂಜಿ ಧನ್ಯವಾದಗಳನ್ನು ಸಮರ್ಪಣೆ ಮಲ್ತೊಂದು ಮಿತ್ತ ಚಾವಡ್ ನಮ್ಮ ಪ್ರೀತಿದ ಲೆಪ್ಪಗು ಬತ್ತಿನಾರು ಶ್ರೀ ಚಂದ್ರಹಾಸ್ರೈ ಬಾಲಾಜಿ ಬೈಲು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಇರ ಇತ್ತೆ ನಮ್ಮೊಟ್ಟಿಗೆ ಎಡ್ಡೆ ಮದಿಪುಕ್ಕೂರಲ್ಲಿ ಬಂಟರ ಸಂಘ ಕರೋಪಾಡಿ ಈ ಒಂದು ಗ್ರಾಮದ ಮಾತ ಬಂಟ ಬಂಧುಲು ಒಟ್ಟು ಸೇರೊಂದು ಇನ್ನೊಂಜಿ ನಮ್ಮ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಪರಂಪರೆದ ನೆನಪು ಮನ್ಪುನಂಚಿನ ಒಂಜಿ ಕೆಸಡೊಂದು ದಿನ ಈ ಕಾರ್ಯಕ್ರಮ ಅಂಚನೆ ಆಟೋಟ ಸ್ಪರ್ಧೆದ ಈ ಸಭಾ ವೇದಿಕೆಡು ಹಾಸಿನರಾಯನಂಚಿನ ಮಾತ ಗಣ್ಯ ಅತಿಥಿ ಕೇವಲ ನುಡಿಯಲ್ಲ ನಮ್ಮ ಅಂತರಂಗದ ಮಾತು ಕೇವಲ ನುಡಿಯಲ್ಲ ನಮ್ಮ ಅಂತರಂಗದ ಮಾತು ನಮ್ಮ ಕರ್ನಾಟಕದ ಒಂದು ಭಾಗ ನಮ್ಮ ಮಣ್ಣಲ ಒಂದು ಸಂಸ್ಕೃತಿದ ಧಾತು ದಯಕೆಂಡ ನಮ್ಮ ಪ್ರತಿಯೊಂದು ವಿಚಾರ ಈ ಮನ್ನಡಿದ್ರೆ ಪ್ರಾರಂಭ ಆಪನೆ ತುಳುಟು ಪಾತೆರ್ನ ನಂಗೆ ಅಂತರಂಗದ ವಿಷಯಲು ಬರ್ಪುಂಡು ಅಂಚಾದ ನಮ್ಮಲ ಒಂಜಿ ಅಂತರಂಗದ ಭಾಷೆ ತುಳು ಭಾಷೆ ಅಂಚನೆ ಈ ಮಣ್ಣು ನಮ್ಮ ನಂಗೆ ಮಾತು ಗೊತ್ತಿತ್ತ ಲೆಕ್ಕನೆ ನಮ್ಮ ಪ್ರಕೃತಿದ ಆರಾಧಕರು ನಾಗಾರಾಧನೆಪ್ಪು ದೈವಾರಾಧನೆದಿಪ್ಪು ಅತ್ತಂದಾಂಡ ಬೇತೆ ಬೇತೆ ನಮ್ಮ ಸಂಸ್ಕೃತಿಲು ಮಾತ ಈ ಮಣ್ಣದ ಒಂಜಿ ಸಂಸ್ಕೃತಿಲು ಈ ಮಣ್ಣು ವಿಶೇಷವಾದ ಔಷಧೀಯ ಗುಣ ಇತ್ತಿನ ಮಣ್ಣಂದಲ ತಿರ್ನಕ್ಲು ಪಂತೀರು ಇನಿ ನಮ್ಮ
ಕೃಷಿಕರು MLA ಪನ್ಲೆಕ್ಕನೆ ಕೃಷಿಕರು ಆಂಡ ಇನಿ ನಂಗೆ ದಾದಾತನ ಕೇಂದ್ರ ಬಾರಿಯಾತ ವಿಚಾರಗಳು ನಮ್ಮದು ದೂರ ಪೋವುದಿಲ್ಲ ನಮ್ಮ ಇನಿಕೇನು ಬಂಟೇರು ಬಂಡ ಒಕ್ಕೆಲ್ಲ ಏನು ಬಂದ ಶಬ್ದ ಐತನ ಒಕ್ಕಲಿಗೇನು ಇನಿ ನಮ್ಮ ಪುದರ್ ಪೋತು ನಂಗೆ ದಯಕೇಂಡ ನಮ್ಮ ಹಿರಿಯಾಕ್ಲು ಮಂತನ ಅವು ಸರಿಯಾ ತಪ್ಪ ಅಂತ ಗೊತ್ತುಜ್ಜಿ ಬಂಟರ ಯಾನೆ ನಾಡವರ ಸಂಘ ಅಂತ ಮಂತೀರಿ ಕಾರವಾರ ಪಂಡ ನಾಡವೇರಿಂದ ಬಂಡ ಒಕ್ಕಲಿಗೇರಿಂದ ಅರ್ಥ ಆಣ ನಮ್ಮ ಪಾಡ್ನಾಗ ಬಂಟರ ಯಾನೆ ನಾಡವರ ಸಂಘ ಅಂತ ಮಂತ ಒಕ್ಕಲಿಗೆ ಅಂತ ಬಂದ ಶಬ್ದ ನಮ್ಮದು ಪೋಂಡು ಇನಿ ಬೇತ ಸಮಾಜದಾಗ್ಲಾಗಿ ಹೋದಾತ ನಾವು ನಮ್ಮಡೆ ಇನ್ನು ಒಕ್ಕೆಲ್ಲ ಎಂದು ಬಂದ ದುಂಬದಾಗ್ಲೇ ಮಾತ್ರ ನನ್ನದ ಜನ್ರೇಷನ್ಗೆ ಒಕ್ಕೆಲ್ಲ ಎಂದು ಬಂಡ ಏರಿಯಾಗಲೇ ಗೊತ್ತುಜ್ಜವು ಆಂಡ ಇನಿ ದಾದಂದು ಕೇಂಡ ನಮ್ಮ ಸಂಸ್ಕೃತಿ ಒರಿಪುನಂಚಿನ ಕೆಲಸ ಅವಡು ದಯಕೇಂಡ ಇನ್ನು ಜೋಕಲ್ಡ ಕೇಂಡ ಪಗ್ಗು ಪದ್ನೆನ್ಮ ಬಂಡೆಂಚಿನ ಪುಂಡಿ ಬಿತ್ತು ಪಾಡ್ನೆಂಚಿನ ಸಾಗುಳು ಎಣ್ಣೆಲ್ ಬಂಡೆಂಚಿನ ಸುಗ್ಗಿ ಬಂಡೆಂಚಿನ ಕೊಳಕೆ ಬಂಡೆಂಚಿನ ಪಟ್ಲ ಬಂಡೆಂಚಿನ ಅಂದು ಏರಿಯಾಗಲೇ ಗೊತ್ತುಜ್ಜಿ ಅಪಗನ ಜೋಕಲಿಗೆ ನಮ್ಮ ದೆಟ್ಟು ಈ ಮಣ್ಣದ ಒಂಜಿ ಪರಿಮಳನು ಪುಟ್ಟವನಂಚಿನ ಕೆಲಸ ನಮ್ಮರದ ಆವುಡಾಪು ದಯಕಂಡ ನಮ್ಮ ತೂಪ ಇನ್ನು ಮಾತಾಡೋಕೆ ಏನಾಗ ಎನ್ನ ಮಗೆ ಇಂಜಿನಿಯರ್ ಬ್ಯಾಂಗ್ಳೂರುಲ್ಲೇನು ಅವಲಿ ಏತು ಬಂಗ ಬರೋದಿಲ್ಲೆಂದು ಏರ್ಲ ತೂಪುಜೀರು ಇನ್ನು ಪ್ಯಾಕೇಜ್ ಬಂದು 5 ಲಕ್ಷ 6 ಲಕ್ಷ ಪ್ಯಾಕೇಜಿಂದು ತಿಂಗಳಿಗೆ 50,000 ಆಂಡಲ್ಲ ಕಾಂಡ 8 ಗಂಟೆಗೆ ಲ್ಯಾಪ್ಟಾಪ್ ಓಪನ್ ಮಂತ್ ಕುಲ್ಲಿಯಂಡ 11 ಗಂಟೆ ಮಟ್ಟ ಬಿಡ್ಪುಜಿರಾಗಲಿ ಇನ್ನು ಕೃಷಿಕ ಆಯನೆ 10 ದಂಡ ಬೇತ ಒಂಜಿ ಕೆಲಸ ಮನ್ಪುನಾಗಿ ಒಂಜಿ ವೃತ್ತಿಡ್ 30-35 ವರ್ಷ ಬೆನ್ಪುನಂಚಿನ ಅವಕಾಶ ಉಂಡು ಆಂಡ ಸಾಫ್ಟ್ವೇರ್ ಫೀಲ್ಡ್ ಪೋಯಿನಾಗ 20 ವರ್ಷದಕ್ಕೆ ಇದು ಐತೆಕ್ಲಾವಂದು ಪುಂಟದು ಎಣ್ಣೆದೆತ್ತನಂಚಿನ ಪರಿಸ್ಥಿತಿ ಅಪಗಂಡ ಇನ್ನು ನಮ್ಮ ದಾದ ಅನ್ಪಡು ಬಂಡ ನಮ್ಮ ಕೃಷಿನೂ ಒರಿಪುನಂಚಿನ ಕೆಲಸ ಅವಡು ಎನ್ನ ಮಗೆ ಅಮೇರಿಕಡುಲ್ಲೆ ಎನ್ನ ಮಗೆ ಆಸ್ಟ್ರೇಲಿಯಾಡುಲ್ಲೆ ಅಂತ ಬಂಡದು ಮಾತಿರಲ್ಲ ದೂರ ಕಡ ಪುಣ್ಯತ್ತು ಒರಿಯನಾಣ್ಲ ಒರಿತೋನಂಚಿನ ಕೆಲಸ ಮಾಡ್ದ ಅವಡು ದಯಕೇಂಡ ಇನಿ ದೂರ ಪೋಯರು ಜೋಕಲು ದೂರಡುಲ್ಲೇರು ಬೊಕ್ಕ ಲಾಸ್ಟ್ಗೆ ಜಾಗೇನು ಮಾರ್ದು ಬೊಪ್ಪನ ಅವಲ ವಿಶೇಷವಾದ ಇನಿ ಯಾನು ಒಂದು ಉಲ್ಲೇಖ ಮನ್ಪಲ್ಯ ಬಲ್ಯ ಗೊತ್ತುಜಿ ಹೆಚ್ಚಾದ ಜಾಗ ಇನಿ ಕೊರ್ಪು ಮುಸ್ಲಿಂ ಜನಾಂಗದಕ್ಲೇ ಕೊರ್ಪು ಎಲ್ಲ ದಾದಾಪುನ ಕೇಂಡ ನಮ್ಮ ಓಲ ಒರಿಪುನಂಚಿನ ವ್ಯವಸ್ಥೆ ಇಜ್ಜಿ ಖಂಡಿತವಾದಲ್ಲ ಅಂಚಾದು ಹಿರಿಯಾಕಲ್ಲ ಜೋಕಲ್ಲ ಒಂಜಾತ ಕೃಷಿತ ಬಗ್ಗೆ ನಮ್ಮ ಹಿರಿಯಾಕ್ಲು ಕೊರ್ನೇನು ಒರಿತೋನ್ನಂಚಿನ ಅತ್ತಂದಾಣ ಹಿರಿಯಾಕ್ಲು ಕೊರ್ನೆ ಕೊಂಜಾತ ಸೇರ್ಸವನ್ನಂಚಿನ ಕೆಲಸವನ್ನು ನಮ್ಮ ಮಂತಣ ಮಾತ್ರ ಬಂಟ ಸಂಸ್ಕೃತಿ ಒರಿಯರ ಸಾಧ್ಯತೆ ಉಂಡು ಎಂದು ಎನ್ನ ಅನಿಸಿಕೆ ಇನಿ ಈ ಒಂಜಿ ಎಲ್ಲಿಯ ಗ್ರಾಮಡ ಇನಿ ಕಾರ್ಯಕ್ರಮ ಪ್ರಾರಂಭ ಮಂತರು ಬಾರಿ ಸಂತೋಷ ವಿಚಾರ ದಯಕೇಂಡ ಒಂಜಿ ಸಂಸ್ಥೆ ಅಂದು ಪನ್ನಗ ಸಂಘ ಅಂದು ಪಂಡ ಒಡನಾಟ ಅಂತ ಸಂಘ ಅಂದು ಪನ್ನಗ ಒಂಜಾತ ವ್ಯಕ್ತಿಲ ಒಡನಾಟ ಸಂಘಟನೆ ಅಂದು ಪಂಡ ಒಂಜಾತ ವ್ಯಕ್ತಿಲ ಒಂಜಿ ಕೂಟ ಅಂತ ಇನಿ ಸಂಘಟನೆ ಎಂದು ಪನ್ನಗ ಅವು ಎಂಚ ಅಂತ ಪನ್ನ ಸಂಘಟನಾ ಕಾರ್ಯದರ್ಶಿ ಅದು ಬಂಟ್ವಾಳ ತಾಲೂಕು ಕೆಲಸ ಮಂತಿದ್ದೆ 5 ಬೊಕ್ಕ ಬಂಟ್ವಾಳ ಇರಾವಲಯ ಬಂಟ ಸಂಘದ ಅಧ್ಯಕ್ಷ ಅದು ಸುಮಾರು 26 ವರ್ಷೋಡು ಬಂಟೇರ್ನ ಬಗ್ಗೆ ವಿಶೇಷವಾದ ಪ್ರೀತಿದಿ ಒಂದು ಕೆಲಸ ಮಂತನಯ್ಯ ಇನ್ನು ಯಾನು ದಾಯದ ಪನ್ಪಣೆ ಕೇಂಡ ಸಂಘಟನೆ ಎಂದು ಪನ್ನಗ ಅವು ಏಪಲ ಪನ್ಪುಂಡು ಪುಸ್ತಕದ ಸಂಘಟನೆ ಇರಬಲ್ಲಿ ದಯಕೇಂಡ ನಮ್ಮ ದಾದ ಮನ್ಪು ಅಂತ ಪಂಡ ಒಂಜಾತು ಬರೆಪನ ನೂದು ಪುಟದ ಪುಸ್ತಕಗಳು ಒಂಜಿ 10 ಮೀಟಿಂಗ್ ಆಪುಣ ಅನ್ಪು ಐಕೆ ಯಾನೆಂಚಿನ ಪನ್ಪುನೆ ಪಂಡ ನಿಖಲು ಎಲ್ಲೇ ಮಟ್ಟದ ಅಂಡಲ್ಲ ಒಂಜಿ ಕಟ್ಟಡ ಮೂಲ ಮನ್ಪುಡು ಐಕೆ ದಯಪಂಡ ಇನಿ ಸಾಂತೆರುಲಿ ಅಧ್ಯಕ್ಷರು ಅರೆಗೆ ಅವಕಾಶ ಉಂಟು ಒಂಜಾತ ಜಾಗೆ ಕೊರಿಯರ್ಂದಾಂಡ ಅತ್ತನ ಇತ್ತನಕಲು ಒಂಜಾತ ಜಾಗೆ ಇಂಕ್ಲ ಇರಟ್ಟು ಸುಬೋಧ 6ನೇ ಕುಟುಂಬದಕ್ಕಲು ಜಾಗೆ ಕೊರಿಯರು ಇಂಕ್ಲಿ ಆ ಜಾಗೆ ಕೊರಿಯರ್ದಾದ ಇಂಕ್ಲು ಒಂಜಿ ಬಂಟರ ಭವನಲ್ಲಿ ಕಟ್ಟಿರ ಅಂಚನೆ ನಿಕುಲ್ಲ ಒಂಜಿ ಎಲ್ಲಿಯ ವ್ಯವಸ್ಥೆ ಮಂತಂದಾಂಡ ವರ್ಷಗೊರನ್ನ ಒಂಜಿ 2 ಸರ್ತಿ ತಿಂಗಳಿಗೊರನ್ನ ಸೇರುನಂಚಿನ ಒಂಜಿ ವ್ಯವಸ್ಥೆ ಆನಂದಾಂಡ ಆ ಸಂಘಟನೆ ಮುಂದುವರಿಯ ಸಾಧ್ಯತೆ ಉಂಟು ಇಜ್ಜಿಂದಾಂಡ ಅವು ನಿಧಾನವಾದ ಒಂಜಿ ರೀತಿ ಮುಗಿಯೊಂದು ಬರಪುನಂಚಿನ ಕಾಲಘಟ್ಟ ಐತೊಟ್ಟಿಗೆ ಇನ್ನು ಸಂಘಟನೆ ಎಂದು ಪನ್ನಗ ಬೇತೆ ಬೇತೆ ಟೀಕೆಲು ಬರ್ಪುಂಡು ಟಿಪ್ಪಣಿಲು ಬರ್ಪುಂಡು ಆಂಡ ಐಕೆ ಮಾತ ನಮ್ಮ ತರೆಕೆಡಿಸವನಂಚಿನ ವಿಚಾರ ಇದೆ ಯಾಕೆಂಡ ಇನಿ ನಮ್ಮ ಎಂಚ ಮನ್ಪುಂಡು ಕೇಂಡ ಒರಿ ಅಧ್ಯಕ್ಷವು ಶಾಶ್ವತವಾಯಿನ ಹುದ್ದೆತ್ತು ಅಧ್ಯಕ್ಷ ಆಯ್ನ ಅವಧಿ ಮುಗಿನ ಬೊಕ್ಕ ಬೊಕ್ಕೋರಿ ಬರ್ಪೆ ಬೊಕ್ಕೋರಿ ಬನ್ನಾಗ ದುಂಬುದಾಯಾಗ ಪೊಗೆಲು ಕೊರಡು ದಯಕೆಂಡ ದುಂಬುದಾಯಾಗ ಎಂಚ ಕೊರ್ತೇನೆ ಅಂಚನ ಆಯಗಲನ್ ಕೊರನ ಮಾತ್ರ ಸಂಘಟನೆ ಒರಿಯೋ ಸಾಧ್ಯತೆ ಉಂಟು ಅತ್ತಂದಾಂಡ ಮಾತೆರ್ಲ ಸೇರೊಂದು ಕಾರ್ಯಕ್ರಮ ಮಂತನ ಮಾತ್ರ ಪೊರ್ಲು ದಯಕೆಂಡ ಕವಿ ಪನ್ಪೇರು ಬಾರಿ ಶೋಕುಡಿ ನಗು ಮನದಿ ಲೋಕರ ವಿಕಾರಗಳನ್ನು ನೋಡಿ ಬಿಗಿ ದುಡಿವೊಂದು ನೋವ ಪಡುವೊಂದು ಪೊಗು ವಿಶ್ವ ಜೀವನದ ಜೀವಾಂತರಂಗದಲ್ಲಿ ನಗುನಗುತ್ತ ಬಾಳ್ತಿರಳು ಮಂಕುತಿಮ್ಮ ಎಂಚ ಅಂತ ಕೇಂದ್ರ ಟೀಕೆ ಪೂರ ಬರ್ಪುಂಡು ಆಯ್ಕೆ ದಾಲ ಉತ್ತರ ಕೋರ ಮೇಲೆ ಬಾಯಿ ಮುಚ್ಚಿದಕ್ಕೆ ನಮ್ಮ ಕೆಲಸ ಮನ್ಪುಡು ಪೊಗು ವಿಶ್ವದ ಜೀವನದ ಜೀವಾಂತರಂಗದಲ್ಲಿ ಬಂಡ ಸಮಾಜಮುಖಿಯಾದ ನಮ್ಮ ಬದುಕೋಡು ಏರು ಕಷ್ಟಡುಲ್ಲೇರ ಅಕ್ಲೆಗೆ ನಮ್ಮ ಸಹಕಾರ ಕೊರಡು ಸಂಘ ಅಂದು ಪನ್ನಗ ಕೇವಲ ವೇದಿಕೆ ಕೇವಲ ಆಡಂಬರ ಕೇವಲ ಕಾಂಪಿಟೇಷನ್ ಎಂದು ಹೊತ್ತು ಎನ್ನ ಅನಿಸಿಕೆ ಅಂಚ ದಯಕೆಂಡ ಸಮಾಜೋಡ ನಂಗೆ ಏರಿಗೆ ಬೋರ್ಡು ಅಕ್ಲೆಗೆ ಮಿತ್ತುಕೊಂಡವ್ರನ್ನ ಕೆಲಸ ಅವಡು ಇನ್ನು ಮಾತು ಸಂಘಟನೆ ನಮ್ಮ ತೂಪ
ಸ್ಕಾಲರ್ಶಿಪ್ ಕೊರಪ 2,000 1,000 3,000 ಖಂಡಿತವಾದಲ್ಲ ಎನ್ನ ಅನಿಸಿಕೆ ಸರಿ ಇರ್ತದೆ. ಯಾಕೆಂಡ ಒಂದು ದಾದ ಪ್ರಯೋಜನ ಆಪುಜಿ ಯಾನ್ ಪನ್ಪುನೆಂಚ ಅಂತ ಕೆಂಡ ಒಂಜಿ ವಲಯಡು ಅತನ ಒಂಜಿ ಊರುಡು ಪ್ರತಿಭಾವಂತ ವಿದ್ಯಾರ್ಥಿ ಒಂಜಿ ಸ್ವಲ್ಪ ಪರ್ಸೆಂಟ್ ಮಿತ್ತು ಮಾರ್ಕ್ ತೆತ್ತನ ಅತ್ತಂದಾಂಡ ಎಡ್ಡೆ ಹುಷಾರಿತ್ತನ ಬಡಪತ್ತಡಿತ್ತನ ಜೋಕ್ಲಿ ಮಕ್ಳೇನು ಕಲ್ಪಣ್ಣಂದಾಂಡ ನಮ್ಮ ದತ್ತು ದತ್ತನ ನಂಜಿನ ಕೆಲಸ ಅಲ್ಲ ಅವಳು ಇತ್ತನ ಅಕ್ಲು ದತ್ತು ದತ್ತು ನೋಡು ದಯ ಗೊತ್ತುಂಡ ಆ ಪೊರ್ತು ಅಕ್ಲೇನು ಒಂಜಿ ಇಲ್ಲ ನಮ್ಮ ಒಂಜಿ ಬಾಲೇನು ಕಲ್ಪ ಎಂದಾಂಡ ಆ ಇಲ್ಲ ತನ್ನಾತಿಗೆ ಮಿತ್ತು ಬತ್ತನವು ಒಕ್ಕ ನಮ್ಮ ಕೊರ್ಪುನಂಚಿನ ಅವಕಾಶ ಇಜ್ಜವು ಯಾಕೆಂಡ ಆ ಇಲ್ಲು ನಮ್ಮ ಸಂಬಂಧಕ್ಕೆ ಬತ್ತದ ಆಂಡು ಅಂಚಾದ ಮುಖ್ಯವಾಹಿನಿ ಕೊಂದರ್ಪನ ಕೆಲಸ ಅಸಮತಲ ನಿವಾರಣೆ ಮನ್ಪುನಂಚಿನ ಕೆಲಸ ಸಂಘದ ಮುಖಾಂತರ ಆಂಡ ಮಾತ್ರ ಅರ್ಥ ಅಂಚಾದ ಪುನಗ ಇನಿ ಈ ಒಂಜಿ ಸಂಘಟನೆ ನನಾತ್ ಬುಳೆವಾಡು ಈ ಒಂಜಿ ನಮ್ಮ ಸಂಸ್ಕೃತಿ ಕಲೆ ಎಂಚಿನೊಡದಿನ ಒರಿಪುನಂಚಿನ ಕೆಲಸ ಆವಡು ಐತೊಟ್ಟಿಗೆ ಸಮಾಜಮುಖಿಯಾದ ಕೆಲಸ ಮನ್ಪನೊಟ್ಟಿಗೆ ಮಾದರಿ ಸಂಘ ಅದು ಬುಳೆವಾಡಂತ ಪನ್ಪನ ಆಶಯದ ಪಾತ್ರೆ ಪನೊಂದು ಮಾತೆರೆಗಳ ಒಂದಿಸ 2 ಪಾತ್ರೆ ಅಂತ ಸೋಲ್ಮೇಲೆ ಶ್ರೀ ಚಂದ್ರಹಾಸ್ರೈ ಬಾಲಾಜಿ ಬೈಲು ಇವ ಶಕ್ತಿಗೆ ತೊಳು ಸಂಸ್ಕೃತಿನ ಒರಿಪುನೆತ ಆ ರೀತಿ ನೀತಿಲಿನ ನಮ್ಮ ಎಂಚ ಬದುಕುಡು ಅಳವಡಿಸಾವ ನೋಡೊಂದು ಭಾರಿ ಪೊರ್ಲುಡು ಎಚ್ಚರಿಕೆದ ಪಾತ್ರದ ಮೂಲಕ ನಮ್ಮೊಟ್ಟಿಗೆ ಯಾರನ್ನ ಮನಸ್ಸದ ಭಾವನೆಲೆಯನ್ನು ಪಟ್ಟೊಂದಿರಿ ಚಂದ್ರಹಾಸಣ್ಣಗೆ ಸೇರಿದಿಂಚಿ ಮಾತೆರ್ನಲ ಪರವಾದ ಉಡಲು ದಿಂಜಿನ ಸೋಲ್ಮೆಲೆನ ಸಂದಾಯತ ಮಲ್ತಂದು ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಮಾಜಿ ಅಧ್ಯಕ್ಷರು ಉಳ್ಳಾಲ ಬಂಟರ ಸಂಘ ನಮ್ಮ ಲೆಪ್ಪುಗುಯಿನಿ ನಮ್ಮ ಮಿತ್ತ ಚಾವಡಿಡುಲ್ಲಿರು ಆ ರೀತಿ ಶುಭ ನುಡಿಕುಲೆನ್ ಪಾತೆರು ಸಭಾಧ್ಯಕ್ಷರೇ ಸೇರಿದನ ಮಾತ ಸಮಾಜದ ಬಂಧುಲೆ ಇರ ಬನ್ಸಂಘದ ಮಾಜಿ ಅಧ್ಯಕ್ಷರು ಎಲ್ಲ ಉಳ್ಳಾಲ ವಲಯ ಬನ್ಸಂಘದ ಮಾಜಿ ಅಧ್ಯಕ್ಷರು ಪಾತೆರ್ಂಡ ಚರ್ಚಾ ಕೂಟದ ರೀತಿಡು ಬಯ್ಯ ಮೊಟ್ಟ ಪಾತೆರೋಡು ಆತ ವಿಚಾರಗಳುಂಡು ಅಂಡ ಬಂಟ್ರ ಸಂಘ ಸಮಾಜವು ದಾದ ಕೊರ್ಪುಣ ಒಂದು ವಿಚಾರವನ್ನು ಕೆಂಡ ಭಾರಿ ಅಗತ್ಯದ ಕೆಲವಾರು ವಿಚಾರಗಳು ನಾವು ಪನೋಡಾಪುಣು ಕೆಸರ್ಗದ್ದೆ ಗ್ರಾಮ ಮಟ್ಟಡು ಕ್ರೀಡಾಕೂಟ ಮಲ್ತಿದ್ದಾರೆ ಭಾರಿ ಖುಷಿ ಆಪುಣು ಖಾಲಿ ಪಾತೆರ್ದು ಪೋಯರೆ ಮಾತ್ರ ಕೃಷಿಗೆ ಯಾಲ್ನ ಕೃಷಿಗೆ ನಮ್ಮ ಜೀವನನೇ ಕಂಡೊಡೆಯ್ತಾನೆ ಬದುಕದನೇ ಐಟೆ ಇರುತ್ತ ಬೆರಿಟಿ ಜೆತ್ತದೇ ಮಲ್ಲಾತೀನಿ ಇರುತ್ತ ಬೀಲ ಪತ್ತಂದೆ ಬದುಕೇರೆ ಸಾಧ್ಯ ಅಂದನ ರೀತಿಲಿ ಬದುಕದ ನಕಲು ಇತ್ತ ಸಾಧ್ಯ ಉಂಡ ಗೊಬ್ಬರ ತುಂಬರೆ ಸಾಧ್ಯ ಉಂಡ ನಮ್ಮ ತುಂಬುನಂತ ಬೇತೆಲ್ಲ ತುಂಬುದುಪ್ಪೇರ ಇಜ್ಜಿ ದಾಯ ಪಣ್ಪೆ ಇದು ದಾಯ ಪಣ್ಪೆ ಪಂಡ ಮುರಣಿ ಕೃಷಿ ಉಂಡು ಎಂಕಲು ಅಂತೆ ಎನ್ನ ಪಪ್ಪ ಕೊರ್ನಂತೆ ಭೂಮಿ ಉಂಡು ಎಂಕಲ ಒಂತೆ ಸೇರ ಒಂದ ನಮ್ಮ ಸತ್ಯ ಪನ್ಪೆ ಅವೇ ಕೃಷಿ ನಂಬುದು ನಂಗೆ ಬದುಕೋಲಿಯಾ ಸಾಧ್ಯನೇ ಇಚ್ಚಿ ಒಂಜೊಂಜಿ ಕಾರಣ ಉಂಡ್ರು ಅವನತಿಗೆ ಬೈದನು ಕೃಷಿ ದಾಯ ಪಂಡ ದುಂಬು ಬುಳೆವಂತನಾತ್ ಕಂಡೋಡು ಅರಿಯಾವ ತೋಟ 1000 ಸಮಸ್ಯೆಲು ಉಂಡಾಯ್ತು ಅಂಡ ನೇನು ಪೂರ ಎಣ್ಣಿದು ನಮ್ಮ ಸಮಾಜದ ಮಾತ ಜವಣಿ ಎಲ್ಲ ಪಿದೈದ ವೃತ್ತಿಗೆ ಪೋಯರು ಭಾರಿ ಎಡ್ಡೆ ಬೆಳವಣಿಗೆ ಭೂ ಸುಧಾರಣೆ ಕಾಯ್ದೆಲ್ಲ ನಂಗೆ ಮಲ್ಲ ಶಕ್ತಿ ಕೊರ್ನು ದಯಪಂಡ ನಮ್ಮನ್ನು ಇಂಡಿಪೆಂಡೆಂಟ್ ಆದ ಬದುಕೇರ ಅವಕಾಶ ಕೊರ್ನು ನಮ್ಮ ಸ್ವಾವಲಂಬಿಲಾಯ ಪೂರಲ ಸತ್ಯ ಒಂಜಿ ಪಾತ್ರೆ ಉಂಡು ಅಂದಿಗೆ ಅದು ಸರಿ ಇಂದಿಗೆ ಇದು ಸರಿ ಇಂದು ದಯಪಂಡ ಆ ಕಾಲೋಡವು ಸರಿ ಇತ್ತು ನಂಗೆ ಬಯ್ಯದ ಚಾದ ಪೊರ್ತುಡು ಪೆಲಕಾಯಿ ಚಾ ಒಂತುಂಡು ಬಂಜಿ ಜಿಂಜಿ ಒಂತುಂಡು ಇತ್ತದ ಕಾಲೋಡು ನಮ್ಮ ಜೋಕುಲು ಬದುಕುನ ರೀತಿ ಖಂಡಿತ ಅವು ಅತ್ತು ದಯಪಂಡ ನಾವು ಮಸ್ತ್ ಸುಧಾರಣೆ ಆತ ನಮ್ಮ ದುಂಬುದು ಮಸ್ತ್ ಗಟ್ಟಿ ಆತ ನಂಗೆ ಮಾತ ರೀತಿಯ ಶಕ್ತಿ ತೆಗೆದನು ಉಳ್ಳಾಲ ವಲಯ ಬಂಟ್ರ ಸಂಘ ಎಂಕುಲು ನಿರ್ಮಾಣ ಮಲ್ಪುನಾಗ 2 ವರ್ಷದ ಬಂಟ್ರ ಭವನ ನಿರ್ಮಾಣ ಮಲ್ತದ ಸಮಾಜಕ್ಕೆ ಅರ್ಪಣೆ ಮಲ್ತ ನಿಖುಲ್ ಪುರ ತೂದುಪ್ಪಾರು ಕೊನಾಜ ಪೊಲೀಸ್ ಸ್ಟೇಷನ್ದ ಎದುರುಡು ಅಸೈಗೋಲಿಡುಂಡು ಎಂಕಲ್ ಅಜೆಂಡ ಎತ್ತನು ಬಾರಿ ಮಲ್ಲ ದಾದ ಪಂಡ ಯಾನ ಅಧ್ಯಕ್ಷ ಅನ್ನಾಗ ಒಂಜಿ ಕಾರ್ಯದರ್ಶಿ ಜೋರು ತೆಳ್ತೇರಿ ಎಂಚ ಮಾರ್ರೆ ಈ ಜನ ದಾದ ಮಾತ ಪಾತ್ರ ಒಂದುಂಡು ಯಾನ್ ಪಂಡ ಎನ್ನ ಅವಧಿ ಮುಗಿನಾಗ ಬ್ಯಾಂಕ್ಡು 5 ಲಕ್ಷ ದುಡ್ಡು ಬೋರ್ಡ್ ಅಕೌಂಟ್ ಉಂಡು ತೆಳ್ತೇರಿ ಎಂಚಂದು ಸಾಧ್ಯ ಉಂಡ ಅಂದು ಖಂಡಿತವಾದ ಆ ದಿನದ್ದು ಕೊನೆ ಮುಟ್ಟಲ ನಮ್ಮ ಮೈಕ್ ಬೋಡೋದು ಕೆಲಸ ಮಲ್ತದ 2 ವರ್ಷೋಡು ಬಂಟ್ರ ಭವನ ನಿರ್ಮಾಣ ಮಲ್ತದ ಈ ನಿಕಾನಾಗ ಎಂಕಲ್ನ ಬಂಟ್ರ ಭವನೋಡು ಸಾಲ ಪೂರ ಸಂದದು ವರ್ಷೋಡು ಒಂಜಿ 5 ಲಕ್ಷದ ಮಿತ್ತು ಆದಾಯ ಬರ್ಪುನಂಚಿನ ವ್ಯವಸ್ಥೆ ಅವಳು ನಿರ್ಮಾಣ ಆಗ್ತದೆ ಎಂಕು ಭಾರಿ ಹೆಮ್ಮೆ ಒಳ್ಳೆ ಗೊತ್ತು ವಿವೇಕ್ ಶೆಟ್ರು ಕಟ್ಟಡ ಸಮಿತಿ ಅಧ್ಯಕ್ಷ ಅದು ಒಂಜಿ ಪಾತ್ರ ಪಂಡಿರು ತುಲಮಾರಯ ಬಂಟ್ರ ಸಂಘ ದಾದ ಮಲ್ಪೋಡು ಇರ ಬಂಟ್ ಸಂಘದಾರ ಭಾರಿ ವಿಚಾರ ಪಂಡಿರು ಆ ರಾತ್ರಿ ಜ್ಞಾನ ಉಂಡು ಆ ರಾತ್ರಿ ಕೆಲಸ ಮಲ್ತೇರು ಹಿಂಗೆ ಗೌರವ ಭಾರಿ ಹೆಮ್ಮೆ ಯಾನ್ ದಾದ ಮಲ್ಪುಂಡು ಪಂಡ ನಮ್ಮ ದೇವಸ್ಥಾನೋಡು ಮಸ್ತ್ ಇನ್ಕಮ್ ಉಂಡು ನಮ್ಮ ಬಿಲ್ಡಿಂಗ್ದ ಮಿತ್ತೆ ಬಿಲ್ಡಿಂಗ್ ಮಲ್ಪುನ ಹತ್ತು ನಮ್ಮ ಸಮಾಜೋಡು ಕಟ್ಟ ಕಡೆ ವ್ಯಕ್ತಿಯರುಳ್ಳಿರು ಅಕ್ಲೆಗೆ ದಾದ ಅಗತ್ಯ ಉಂಡು ಐನ್ ನಮ್ಮ ಒದಗಿಸಾವು ನಮ್ಮ
ಗ್ರಾಮ ಮಟ್ಟೋಡು ಈತ ಪೊರ್ಲುದೊಂಜಿ ನಿಖಲು ಕ್ರೀಡಾಕೂಟ ಮಂತಾರೆ ಯಾನ್ ತಲಪಡಿದೆ ಎನ್ನ ಮುಟ್ಟದ ಸಂಬಂಧ ಇಲ್ಲಿ ಸುದರ್ಶನ ಆಳ್ವೆ ನಳ್ಳೆತ್ತೆ ಆಯಲೆಪ್ಪುಣ ಎಂಕು ಬರಂದೆ ಸಾಧ್ಯ ಸತ್ಯ ಎನ್ನ ಮುಟ್ಟದ ಎಂಬೆ ಉಳ್ಳೆ ಚಂದ್ರಶೇಖರ ಉಳ್ಳೆ ಶಿವೆ ಉಳ್ಳೆ ನಿಖಲ್ ಮಾತಾ ಎಂಕು ಮುಟ್ಟದಕ್ಲೆ ಐಕು ಬೋಡದೆ ಬೈದಿನಿ ನಾನು ಎನ್ನ ಅತ್ತಿಗೆ ಉಳ್ಳಾಲು ಏನು ಆ ದೃಷ್ಟಿಡ್ ಬೈದಿನಿ ದಾಯಪಂಡ ಅವಳಿನ ದೇವಸ್ಥಾನ ಮೀಟಿಂಗ್ ಇತ್ತಂಡು ಒಂಜಿ ರೌಂಡು ತೋಟಗೂ ಪೋಯರಪ್ಪುಣು ಸಂಡೆ ಇದು ಪೂರ ಅದು ಎಂಕುಲು ಬರ್ಪುಣಿ ನನ್ನ ಬೈಯದ ಕಾರ್ಯಕ್ರಮ ಎಲ್ಲ ಫಿಕ್ಸ್ಡೇ ಉಳ್ಳೆ ಎಂಕುಲು ಇಡೀ ದಿನ ಬ್ಯುಸಿ ಉಪ್ಪುಂಡು ರಾಜಕೀಯವಾದ ಜವಾಬ್ದಾರಿ ಎಲ್ಲ ಉಂಟು ಯಾನ್ ದಾದ ಪಂಪೆ ಪಂಡ ಈ ಜಾತಿ ಸಂಘ ಪಂಡ ಒಂಜಿ ದಾದನ ಒಂಜಿ ಸೆಲೆತ್ತ ನಂಗೆ ದಾಯಪಂಡ ನಮ್ಮ ಜೀವನ ಕಟ್ಟಿದಿನಿ ಕೃಷಿಟ್ ವ್ಯಕ್ತಿ ನಿರ್ಮಾಣ ಆತೀನಿ ವ್ಯಕ್ತಿತ್ವ ಬೈದಿನಿ ಜಾತಿ ಸಂಗೋಡು ಲೀಡರ್ ಆತೀನಿ ನಾಯಕಿ ಆತೀನಿ ಅಂಚೆ ಜಾತಿದ ಮಲ್ಲ ಋಣ ಉಂಟು ನಂಗೆ ಅಂಡ ಕುಶಿಲಾಪುನ ಒಂಜಿ ಕಟ್ಟಿಡು ದಾಯಪಂಡ ನಮ್ಮ ಬಂಟೇರು ಸಮಾಜೋಡು ವಾ ಮಟ್ಟುಗು ಮುಟ್ಟುದಿರದು ಪಂಡ ನಮ್ಮ ಪ್ರಬಳೆ ರಾತ ಇದು ನಂಗೆ ಗೊತ್ತು ಪೋಡು ನೇನು ಮರೆತು ಬಿಟ್ರೆ ಅವಳಿ ನಮ್ಮ ಪ್ರತಿ ಜೋಕ್ಲೆ ಪನೋಡು ನೇನು ನಮ್ಮ ಪ್ರಬಳೆರು ನಮ್ಮ ಶಕ್ತಿವಂತರು ಇಡೀ ಸಮಾಜದ ವ್ಯತ್ಯಾಸನು ತಿದ್ದುನ ವ್ಯತ್ಯಾಸಗೂ ಉತ್ತರ ಕೊರ್ಪುಣ ನಾಯಕತ್ವ ತೋಜನ ಸಮಾಜ ಹೋಗಂಡ ಅವು ನಮ್ಮ ಬಂಟೇರು ಐಟಿ ಡೌಟೇ ಬರ್ಚೇರಿಗಲ್ಲ ಅವು ನಮ್ಮನೆ ಅವಳು ಗೊಂದಲಂಡ ನಡೂಕು ಬೋದು ಮಾತಿರನಲ್ಲಿ ಎತ್ತೊಂಬೋಪುಲ ನಮ್ಮನೆ ದುಂಬು ನಮ್ಮ ಹೊಸ ಜವಣರ ಬಗ್ಗೆ ಮಳಮಲ್ಲ ಪಣಂತೀರಿ ದಯಪಂಡು ಆ ಎದುರುಬಾರ್ದು ಪೂರ ಆಣಗೆ ಎದುರು ಬತ್ತು ಉಂತೇನು ಅಕ್ಲೆ ಗೊತ್ತಿಜ್ಜಿ ಅವು ಪ್ರಾರಂಭವಲ್ಲ ಆತನಂದು ಪ್ರಾರಂಭ ನಮ್ಮೆಡ್ದೇ ಆತೀನಿ ದಯಪಂಡ ಟೀಕೆ ಟಿಪ್ಪಣಿ ಸಹಜ నేను మాత్రం ಮೀರ್ದು ನಮ್ಮ ಬುಳೆದ ಒಂದು ನಮ್ಮ ಶಕ್ತಿ ಒಂಜಿ ಗ್ರಾಮ ಮಟ್ಟೋಡು ಒಂಜಿ ಪೂರ್ಣ ಪ್ರಮಾಣಡು ಕ್ರೀಡಾಕೂಟ ಮನ್ಪುನಡೆ ಮುಟ್ಟ ಶಕ್ತಿ ನಂಗೆ ಬೈದಿರಂದು ಪಂಡ ನಮ್ಮ ಆತ ಶಕ್ತಿ ಇರುಳ್ಳ ನಮ್ಮ ಇಟ್ಟು ರಡ್ಡು ಜವಣೆರು ಸೇರ್ರೆ ಎಂಚಿನಳ ಮಲ್ಪೇರಿ ಆತ ಶಕ್ತಿ ಉಂಟು ನಂಗೆ ನಮ್ಮ ಹೆಮ್ಮೆ ಯಾನ್ ದಾದ ಮನ್ಪೆ ಒಂದು ಈ ಒಂಜಿ ವ್ಯವಸ್ಥೆಯನ್ನು ನಮ್ಮ ನಿರಂತರ ಕಂಟಿನ್ಯೂ ಮನ್ಪೋಡು ಇಡೀಗೆ ಬುಡ್ರೆ ಬಳ್ಳಿ ಗ್ರಾಮ ಮಟ್ಟೋಡು ಅನ್ನೆ ಒಂಜಿ ಸಂಘ ಅಂದ್ ಬಂಡೇರು ಮಲ್ಲ ಕಷ್ಟದ ಕೆಲಸ ಏತ್ ನಮ್ಮ ಸಂಘಟನೆ ಗಟ್ಟಿಯಾಯ ಅವಳು ನಮ್ಮ ವ್ಯತ್ಯಾಸದ ಮನಸ್ಸು ಬರ್ಪುಂಡು ಏರು ಸಂಘಟನೆ ಕೆಲಸ ಮಲ್ಪೇರಿ ಆಯ ನಿಸ್ವಾರ್ಥಿ ಅದು ಬೋಡು ಸ್ವಾರ್ಥನು ಇಲ್ಲಲು ದೀದು ಬರುಡಾಯ್ ಆಯನ ಅವಧಿ ಕರಿಬೇಕಾಯ ಅಧ್ಯಕ್ಷತ್ ಆ ದುಂಬುದ ಅಧ್ಯಕ್ಷಗ್ ಯಾನೇ ಅಧ್ಯಕ್ಷ ಪಂಡು ಸಾಕಾರ ಮಲ್ಪೋಡು ಎಂಕುಲ ಜವಾಬ್ದಾರಿದ ಕೆಲಸ ಮಲ್ತೊಂದುಲ್ಲ ಆ ದೃಷ್ಟಿ ಏನು ಪಣಂದುಲ್ಲ ಎನ್ನ ಅವಧಿ ಅದು ಕೂಡ ಒಂಜಿ ಅವಧಿ ಮುಗಿದು ಕುಡೊಂಜಿ ಅವಧಿಡು ಎಂಕಲ್ನ ವಲಯ ಸಂಘದ ರವೀಂದ್ರ ರೈ ಕಳ್ಳಿಮರ ಅಧ್ಯಕ್ಷರಾದುಲ್ಲೇರು ಪ್ರತಿ ವಿಚಾರಗಳ ನಮ್ಮಡ ಕೇಣಿರು ನಮ್ಮ ಸಲಹೆ ಕೊರ್ಪ ದಯಪಂಡ ನಂಗೆ ದಾದ ಉಂಡು ಪಂಡ ನಿಸ್ವಾರ್ಥವಾದ ನಮ್ಮ ಕಟ್ಟಿನ ವ್ಯವಸ್ಥೆ ಬುಳಿವೋಡು ಪಣ್ಪಣ ಆಸೆ ದಾಲಜ್ಜಿ ನಾನು ಒಂಜೇ ಪಾತ್ರ ಪಣ್ಪೆ ನಮ್ಮ ಈ ನಿಸ್ವಾರ್ಥಡು ಸಮಾಜದ ಕೆಲಸ ಮಂತಂಡ ನಂಗೆ ದೇವರನ್ನ ದಯ ಒಪ್ಪುಂಡು ದೇವರನ್ನ ಆಶೀರ್ವಾದ ಒಪ್ಪುಂಡು ಲಾಭ ಹೋಗುಕೆಂಡ ಪ್ರತಿ ಕೆಲಸಗಳ ಒಂಜಿ ಫಲ ಅಂದುಂಡು ಫಲ ಪಂಡ ಭ್ರಷ್ಟಾಚಾರ ಮಂತದ್ದು ವ್ಯತ್ಯಾಸ ಮಂತದ್ದು ಲೆಕ್ಕಾಚಾರ ತಪ್ಪಾದ ಲಾಭ ಮನ್ಪುಣ ಹತ್ತು ನಮ್ಮ ನಿಸ್ವಾರ್ಥವಾದ ಕೆಲಸ ಮಾಡ್ಪ್ಲೆ ಅವಳು ದೇವರನ್ನ ದಯ ಉಂಡು ಅವೇ ಮಲ್ಲ ಫಲ 5 ಮಲ್ಲ ಪ್ರತಿಫಲ ಏರ್ಲ ಅಪೇಕ್ಷೆ ಅನ್ಪೋಡ್ಚಿ ಆ ಪ್ರತಿಫಲ ಭಾರಿ ಮಲ್ಲ ಎಂಗಳೊಂಜಿ ವ್ಯವಸ್ಥೆಡು ಒಂಜಿ ವ್ಯವಹಾರಸ್ಥರಾದ ಈತ ಪೂರ ಕೃಷಿಲ್ನ ಸೈಡ್ಗೆ ದೀವೊಂದು ಕೃಷಿತ ಬಗ್ಗೆ ಮಸ್ತ್ ಪ್ರೀತಿನ ದೀವೊಂದು ನಮ್ಮ ಬದುಕೊಂದುಲ್ಲ ಅಂದು ಪಂಡ ನಮ್ಮ ಸಮಾಜ ಕಾರಣ ಪಣ್ಯರ ಹೆಮ್ಮೆ ದಯಪಂಡ ನಮ್ಮ ಸಮಾಜ ಕೊರ್ನ ನಾಯಕತ್ವ ಎಂಚ ಬರ್ಪುಣ ಬಂದ ಟೀಕೆ ಮನ್ಪುಣಕ್ಕಲು ಆಡಳಿತ ಮನ್ಪುಣಕ್ಕಲು ಜಾಸ್ತಿ ಟೀಕೆ ಮನ್ಪುಣಕ್ಕಲು ಅಂಡ ಏತ್ ನಿಖಲು ಟೀಕೆ ಮನ್ಪ್ಲೆ ನಿಖಲಿಗೆ ಒಂಜಿ ಟೀಕೆಗೆ ಪ್ರಶ್ನೆ ಆವಂದ್ ಲೆಕ್ಕ ನಾಯಕತ್ವ ಏರ್ಕೊಣಪೇನೆ ಆಯ್ ನಿಜ ನಾಯಕಿ ಎಂಕುಲ ಏನು ಮಲ್ತದ ನಿಖಲು ಇರುವ ಜನ ಟೀಕೆ ಮನ್ಪ್ಲೆ ನಿಖಲಿಗೆ ಚಾಲೆಂಜಿ ಎಂಕಲ ತಪ್ಪುನು ನಿಖಲ್ ನಾಡ್ಲೆ ಎಂಕಲ ವ್ಯತ್ಯಾಸ ನಿಖಲ್ ಪತ್ತಲೆ ಸಾಧ್ಯನೇಂಜಿ ಪತ್ಯಾರೆ ಆ ದೃಢತೆ ಬೋರ್ಡ್ ನಮ್ಮಡ ಆ ಶಕ್ತಿ ಬೋರ್ಡ್ ಆತ ತೀರುಂಡ ಸಾಮಾಜಿಕ ಜೀವನ ಆವು ಇಜಿಂದ ಭಾರಿ ಕಷ್ಟ ದಯಪಂಡ ಪ್ರಶ್ನೆ ಪಾಡ್ಯಾರ ಭಾರಿ ಸುಲಭ ಒಂಜಿ ಕಟ್ಟೆಡು ಕುಲೊಂಡೆ ಕುಲೊಂದು ಆಯನ ಬಗ್ಗೆ ಕಮೆಂಟ್ ಬೇನ ಬಗ್ಗೆ ಅಣ್ಣ ಈ ದಾದಮಂತ ಅಣ್ಣ ಆಯ ಕೋಡೆಲ ಅವಳೆ ಉಳ್ಳೆ ಎಲ್ಲೆಲ್ಲ ಅವಳೆ ಉಳ್ಳೆ ಎಲ್ಲ ಅಂಜಿಲ ಅವೇ ಕಟ್ಟೆಡುಲ್ಲೆ ಇದು ದಾಯ ಪಂಡೆ ಪಂಡ ಪಿರಾವ್ರದ್ದು ಪಣ್ಣಿಯರೆ ಹತ್ತಂಡ ಸಲಹೆ ಕೊರಿಯರೆ ಭಾರಿ ಸುಲಭ ಕೆಲಸ ಮಲ್ಪೋಣ ಸಾಧ್ಯ ಉಂಡ ನಮ್ಮ ಒಂಜಿ ಜವಾಬ್ದಾರಿ ಇಡೀ ಬೈದದ್ದು ಯಾನು ದಾಯ ಬೈದೆ ಇಡೆ ಪಲ್ಲೆಪ್ಪ ದಯಪಂಡ ಯಾನು ಜಾತಿ ಸಂಗೋಡು ಕೆಲಸ ಮಲ್ತೆ ಜಾತಿ ಸಂಗೋಡು ಎನ್ನ ಋಣ ಉಂಡು ಗೋಲ್ಡ್ ಮಿಂಚಿ ಪ್ರಕಾಶ್ ಶೆಟ್ರು ಪಾತೆ ಒಂಜಿ ಸ್ಪೀಚ್ ಮನ್ನ ಪಾತೆ ಅನ್ಪೇರು ಎಂಕ್ ಸಮಾಜದ ಋಣ ಉಂಡು ಯಾನು ಎನ್ನು ಮಾರ್ರೆ ವರ್ಷೋಡು 5 ಕೋಟಿ ಬೊಕ್ಕ ಪೂರಾ ನಮ್ಮ ಬಂಟ್ರ ಭವನಗೂ ದುಡ್ಡು ಕೊರ್ದು ಪ್ರತಿ ಒಂಜಿ ಬುಲ್ತಿನಕ್ಲಿನ ಕಣ್ಣೀರು ಒರೆಸಿನ ವ್ಯಕ್ತಿಲ ಎಂಗೆ ಕೂಡಲ ಸಮಾಜದ ಋಣ ಉಂಡು ಪನ್ಪೇರು ಪಂಡ ಎತ್ತು ಮಲ್ಲ ಹೃದಯ ವೈಶಾಲ್ಯತೆ ಬೋಡು ಉದ್ದು ನಮ್ಮ ಬಂಟೇರಿದ್ದು ಮಾತ್ರ ಸಾಧ್ಯ ಅಂದು ಯಾನು ಹೆಮ್ಮೆಡು ಪನ್ಪೆ ದಯಪಂಡ ಅಕ್ಕಳು ಪನ್ಪೆ ಎಂಕ್ ಸಮಾಜದ ಋಣ ಉಂಡು ದಾದ ಋಣಪ್ಪ ದಯಪಂಡ ಅವು ನಮ್ಮ ಮಲ್ಲಗುಣ ಯಾನ್ ದಾಯ ಪನ್ಪೆ ಆ ನಿಸ್ವಾರ್ಥ ಚಿಂತನೆ
ಇನಿ ನಮ್ಮ ಸಮಾಜ ಬಂಟ ಸಮುದಾಯ ಈತು ಮಲ್ಲ ಹಂತಗೂ ಬರ್ರೆ ಕಾರಣ ಅವ್ವಾಂಡಿಂದ ಪಣ್ಣ ಪಾತ್ರ ಯಾನ್ ಪಣೊಂದುಲ್ಲೆ ದಾಯ ಪಂಡ ನಮ್ಮ ಈ ಎಲ್ಲೆ ಮಟ್ಟುಡ್ಲ ಆ ಮನಸ್ಥಿತಿನ ಬುಳೆಪಾದ ಹೊಸ ಜೋಕುಲು ಬರೋಡು ಮಸ್ತ್ ಹೊಸ ಜೋಕುಲು ಬರೋಂದುಲ್ಲೆ ಜಾತಿ ಸಂಘಗೂ ಹೊಸ ನೀರು ಬರೋಡು ದಾಯ ಪಂಡ ದುಂಬುದ ನೀರುಡೇ ಉಪ್ಪುಣತ್ತು ನೀರು ಪರತೋ ಒಂದು ಉಪ್ಪಡು ಹೊಸ ಜನಾಂಗ ಬರುಡು ಎಂಕುಳು ಬುರಂಚ ಬರಿಟುಕೊಳ್ಳೋಡು ಅಪ್ಪಗನ ಹೊಸ ಜವಣರಿಗೆ ಅವಕಾಶ ಆಪು ಆ ದೃಷ್ಟಿಡು ಎಡ್ಡೆ ಕೆಲಸ ಮಲ್ತಾರೆ ದೇವರಿಗಳ ಅರ್ಪಣೆ ಆವಾಡು ಈ ಕೆಲಸ ಸಮಾಜಗುರ ಅರ್ಪಣೆ ಆವಾಡು ಜಾತಿ ಸಂಘಡು ಮಲಮಲ್ಲ ಕೆಲಸ ಮಂತನ ಸಾಧಕೆರೆಗಳೊಂದು ಅರ್ಪಣೆ ಆವಾಡು ಪಣ್ಣ ಪಾತ್ರದೊಟ್ಟಿಗೆ ನಿಖಲ್ನ ಗ್ರಾಮದ ಬಂಟರ ಸಂಘ ಉತ್ತರೋತ್ತರ ಅಭಿವೃದ್ಧಿ ಆವಡನ ಪಾತ್ರದೊಟ್ಟಿಗೆ ಮಾತ್ರೆಗಳ ಎಡ್ಡೆ ಆವಡು ಪಣ್ಣ ಪಾತ್ರ ಪಣ್ಣೊಂದು ಎನ್ನ ಪಾತ್ರ ಅಂತೇವೆ. ಧನ್ಯವಾದ. ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು. ಸಮಾಜದ ಋಣ ನಂಗೆ ಮಾತೆರೆಗೆಲ್ಲ ಉಂಡು ನಮ್ಮ ನಿಸ್ವಾರ್ಥಿಯಾದ ಸಮಾಜೋಡು ಎಡ್ಡೆಪ್ಪುದ ಬೇಲೆಯನ್ನು ಮಲ್ತೊಂದು ನಮ್ಮ ಜನ್ಮನು ಸಾರ್ಥಕ ಮಲ್ಪುಡು ಐಕ್ ನಮ್ಮ ದೇವನ ಅನುಗ್ರಹ ತೊಟ್ಟಿಗೆ ಎಡ್ಡೆ ಧನಾತ್ಮಕವಾಯಿನ ಚಿಂತನೆಯನ್ನು ನಮ್ಮ ದೀವನೋಡೊಂದು ಪಂಡೊಂದು ನಂಗೆ ನಮ್ಮೊಟ್ಟಿಗೆ ಎರಡು ಪಾತರೊಂದಿರು ಆರೆಗೆ ಉಡಲ್ ದಿಂಜಿಲನ ಸೊಲ್ಮೆಲನ್ನು ಸಂದಾಯತ ಮಲ್ತೊಂದು ಬಹುಶಃ ಬಾರಿ ದೂರ ಹೊಡೆದು ಬತ್ತದು ಮಿತ ಚಾವಡಿಡು ಉಪಸ್ಥಿತರಿತ್ತುಂಡಲ್ಲ ಆಕಲ ಕೌಟುಂಬಿಕವಾದ ಭಾವನಾತ್ಮಕವಾದ ಈ ಬಂಟ್ವಾಳದ ಅಕೇರಿದ ಗ್ರಾಮ ನಮ್ಮ ಕರೋಪಡಿ ಆಂಡಲ್ಲ ನಂಗೆ ಕೈತಲ್ಲಿ ಇತ್ತೇರಿಂದ ಆಕಲ ಪಾತ್ರದ ಮೂಲಕ ನಮ್ಮ ತೆರೆಯೊಂಡ ಮಾತೆರಗರ ಉಡೋದಿಂಜಿನ ಸೊಲ್ಮೆಲನ್ನು ಸಂದಾಯತ ಮಲ್ತೊಂದು ಕಜ್ಜದ ಅಕೇರಿದ ಕಾರ್ಯಕ್ರಮ ಧನ್ಯವಾದ ಸಮರ್ಪಣೆ ಅನೆಯಲ್ಲ ಗೊತ್ತು ಶ್ರೀ ಶಿವಪ್ರಸಾದ್ ಶೆಟ್ಟಿ ಮೇರ್ನೆಡ್ದು. ನಮ್ಮ ಗ್ರಾಮದ ಆರಾಧ್ಯ ದೇವರೇನಂಚಿನ ಸುಬ್ರಾಯ ದೇವರೇನ ಮನಸಾರ ಸ್ಮರಣೆ ಮಲ್ತೊಂದು ಗ್ರಾಮದೈವ ಅಪ್ಪೆ ಮಲರಾಯಿ ಬಿಳಿಚಾಮುಂಡಿ ಕೋಮಾರಾಯಿ ಅಂಚನೆ ಅನೆಳದಲ್ಲ ಈ ಸೋನಾರದ ಮನ್ನಡ್ಲ ನೆಲೆಯನಂಚಿನ ಸಮಸ್ತ ದೇವದೇವರೇನ ಸ್ಮರಣೆ ಮಲ್ತೊಂದು ಇತ್ತ ಅಕೇರಿದ ಬಂಟರ ಸಂಘದ ಇನ್ನಿತ ಈ ಒಂದು ಕೂಟದ ಆತಿಥಿಲೆಗೆ ಸೊಲ್ಮೆ ಸಂದಾಯತ ಮನ್ಪಂಚನ ಪೊರ್ತು ಇನ್ನು ಚಂದ್ರ ಸನ್ನೆ ಅಂಚನೆ ರಾಜೇಶ್ ಸನ್ನೆ ಮಲ್ಲಿಕಕ್ಕ ಜಿತೇಂದ್ರೇರು ಮಾತರ ಲಂಕೆ ಎಡ್ಡೆಪ್ಪುದ ಒಂದು ಮದಿಪುಲ್ನ ಕೊಡ್ತೇರು ಇನ್ನು ಕರೋಪಾಡಿ ಬಂಟರ ಸಂಘ ಇನ್ನು ಸ್ವಾಭಿಮಾನಿ ಸಂಘಟನೆ ಅದು ಇನ್ನಿ ಬುಳೆ ಒಂದುಂಟು ದಾಯ ಪಂಡ ಇಂದೇನು ದಾಯಾನ ಉಲ್ಲೇಖ ಮನ್ಪೆ ಅಂದು ಪಂಡ ಸ್ವಾಭಿಮಾನಗ ಪಿರೊಂಜಿ ಪುದರೆ ಬಂಟೆ ಆಡ ರಡ್ಡು ಪೊರ್ತು ಮೂಜಿ ಪೊರ್ತು ಉಣ್ಯರ ಆಗ ಬಂಗ ಆಡಲ ಆಯೆ ಸ್ವಾಭಿಮಾನ ದೀವೊಂದು ಜೀವನ ಮನ್ಪಣಂಚನೆ ಬಂಟೆ ಇನ್ನು ಕರೋಪಾಡಿ ಬಂಟರ ಸಂಘಲ ಅಂಚೆನೆ ಒಂಜಿ ರೀತಿಯ ಸ್ವಾಭಿಮಾನೋಡು ಆ ಸಂಘಟನೆ ಕಟ್ಟೊಂದು ಹಿರಿಯಕ್ಕಲ್ನ ಮಾರ್ಗದರ್ಶನೋಡು ನಮ್ಮ ಪುರ ಇನ್ನು ದುಂಬು ಪೋಂದಿಲ್ಲ ದುಂಬುದ ದಿನಟ್ಟು ಎಂಕಲೊಂಜಿ ಅಪೇಕ್ಷೆ ಉಂಡು ದಾದಾದ ಪಂಡ ಬಂಟರ ಸಂಘ ಪನ್ಪಣವು ಕುಡೊಂಜಿ ಸಂಘಟನೆಗೆ ಅವು ಸ್ಪರ್ಧೆ ಅತ್ತು ನಮ್ಮ ಕುಡೊಂಜಿ ಸಂಘಟನೆಗೆ ಮಾರ್ಗದರ್ಶನ ಕೊರ್ಪಣಂಚಿನ ಸಂಘಟನೆ ನಮ್ಮ ಅವಡು ನಮ್ಮ ಹಿರಿಯಕ್ಕಲಿದ್ದು ನಮ್ಮ ತೂತ ಪ್ರತಿ ಒಂಜಿ ಊರುಡ್ಲ ಬೇತೆ ಬೇತೆ ಸಮಾಜದ ಜಾತಿ ಬಾಂಧವರೇನು ಒಟ್ಟಿಗೆ ಪತ್ತೊಂದು ಪೋದು ಒಂಜಿ ದೇವಸ್ಥಾನ ದೈವಸ್ಥಾನ ಬೇತೆ ಬೇತೆ ಊರುಡು ಕಾರ್ಯಕ್ರಮ ಬಂಟೆ ಒಂಜಿ ನಾಯಕತ್ವನ ದಿತ್ತೊಂದು ಮನ್ಪಣಂಚಿನ ಕಾರ್ಯಕ್ರಮ ಇತ್ತು ಅವೇ ರೀತಿ ನನ್ನ ಕರೋಪಾಡಿ ಬಂಟರ ಸಂಘದಲ್ಲಿ ಕೊಡಿ ಇಂಕ್ಲ ಬರ್ಪಿ ವರ್ಷಕ್ಕೊಂದು ಇಂಕ್ಲ ಪೂರ ಆಶೀರ್ವಾದದ ಒಟ್ಟಿಗೆ ಬಂಟರ ಸಂಘದ ಮುತಾಲಿಕೆಡಿ ಇಡೀ ಹಿಂದೂ ಸಮಾಜದ ಕೆಸರುಗದ್ದದ ಒಂಜಿ ಕಾರ್ಯಕ್ರಮ ಇಂಕ್ಲ ಮನ್ಪೆರೆ ಇಂಕ್ಲ ಆಯೋಜನೆ ಪಾಡೊಂದ ದಾಯ ಪಂಡ ಒಂಜಿ ರೀತಿ ಮೂಲು ಆ ಬಾಂಧವ್ಯ ಇಂಕ್ಲ ಉಲ್ಲ ಈ ಗ್ರಾಮಡು ಪರಸ್ಪರ ಮಾತೆರ್ಲ ಇಂಕ್ಲ ಬಂಟೆರ್ನೊಟ್ಟಿಗೆ ಮಾತ ಜಾತಿದಕ್ಕೆಲ್ಲ ಮೆಗಿಪಲಾಯನ ಬಾಂಧವ್ಯ ಇಂಕ್ಲ ಇತ್ತನೇದವರ ಕೆಲವಾತು ಜನಕ್ಕಳು ಅವು ಎಂಕ್ಲೆಗಿಜ್ಜ ಅಂತ ಪಣೊಂದಿಲ್ಲ ಅದಕ್ಕೋಸ್ಕರವಾದ ಇಡೀ ಬಂಟರ ಕರೋಪಾಡಿ ಬಂಟರ ಸಂಘದನ ತುಂಬುದ ದಿನಟ್ಟು ಇಡೀ ಹಿಂದೂ ಸಮಾಜದ ಏರುಪುರ ಉಳ್ಳೇರ ಪೂರ ಸೇರ್ಸ ಒಂದು ಒಟ್ಟಿಗೆ ಪೋಪನಂಚಿನ ಆ ಮುಖಾಂತರವಾದ ಕರೋಪಾಡಿ ಗ್ರಾಮದ ಬಂಟೇರ್ನ ನಾಯಕತ್ವನು ಇಡೀ ಸಮಾಜಕ್ಕೆ ತೋಚ್ಪನಂಚಿನ ಕೆಲಸವನ್ನು ಇಂಕ್ಲ ನನ್ನ ದುಂಬಗೆ ಇಂಕ್ಲ ಮನ್ಪು ಅಂತ ಪಣಿರೋದಕ್ಕಿಲ್ಲ ಸಂತೋಷ ಆವೊಂದುಂಡು ಇನ್ನಿತ್ತ ಬಾರಿ ಪುರದ ಈ ಕಾರ್ಯಕ್ರಮ ಇನಿ ಕಾಂಡೆ ಉದಿಪ್ಪನ ಮನ್ಪನ ಪೊರ್ತುಡ್ಲ ಇನಿ ಎಂಕ್ಲ ಯಾಪಲ ದೈವ ದೇವರನ್ನು ಗುರು ಹಿರಿಯರನ್ನು ದುಂಬುದಿದೆ ನಮ್ಮ ಬಂಟರ ಸಂಘ ನಮ್ಮ ಬಂಟೇರ್ನ ಒಂದು ಸಂಪ್ರದಾಯ ಈ ಗ್ರಾಮಗೂ ಮಲರಾಯ ದೈವದ ಪಜ್ಜದೀನಂಚಿನ ಸುರು ಮಲರಾಯ ದೈವ ವಿಟ್ಲ ಸೀಮೆಡು ಬಣ್ಣಗ ಸುರುವಾದ ಕರೋಪಾಡಿದ ನಮ್ಮ ಆನೆಮಾರ ಕಂಡುಡು ಆನೆದ ಪುಂಡು ಬಿಡುದು ನಮ್ಮ ಅಣೆಯಾಲ ಮಂಟ ಮೇಡು ಆನೆದ ಮಿತ್ತು ಸವಾರಿ ಮಂಟನಂಚಿನ ಒಂಜಿ ಆ ದೈವದ ಇತಿಹಾಸ ಐದು ಬುಕ್ಕ ಸಾರತ್ವ ಮಿತ್ತ ನಡಕಾಡು ಪಿಲಿಲ ಪೆತ್ತಲ ಅನೋನ್ಯವಾದ ಜತ್ತೊಂದಂಚಿನ ಜಾಗೆ ಈ ರೀತಿ ಎಡ್ಡೆ ಇತಿಹಾಸ ಇತ್ತನಂಚಿನ ಜಾಗೆ ಕರೋಪಾಡಿ ಗ್ರಾಮ ಅಂದ ಪಂಡ ಇನಿ ವಿಟ್ಲ ಸೀಮೆಡು 14 ಗ್ರಾಮಡು ಒಂದುಲ ಒಂಜಿ ಗ್ರಾಮ ಒಂದು ದಾಯಂಟ ದಿಕ್ಲೆಗೆ ಒಂಚೂರು ನಮ್ಮ ಅತಿಥಿಲೆಗೆ ಗೊತ್ತು ಪಡೆದು ಪಣ್ಣೆ ಇನಿ ವಿಟ್ಲ ಸೀಮೆಡು ಕೇಪುದ ಉಳ್ಳಾಳ್ ತೆಪ್ಪೆನ ಸುರೂತ ಕೊಡಿ ಆಂಡ
ಅಕೇರಿದ ಕೊಡಿ ಸಾರಥ ಮಿತ್ನಾಡಕ ನಮ್ಮ ಮಲರಾಯ ದೇವಸ್ಥಾನದ ಅಕೇರಿದ ಕೊಡಿ ಒಂಜಿ ರೀತಿಯ ವಿಟ್ಲ ಸೀಮೆಗಳ ನಮ್ಮ ಗ್ರಾಮಗಳ ಬಾರ್ಯಾತು ದೈವದೇವರನ್ನ ಸಂಬಂಧ ಇತ್ತನಂಚಿನ ನಮ್ಮ ಗ್ರಾಮ ಇನ್ನು ಕೇಪುಟ್ಲ ಗ್ರಾಮ ದೇವಿರು ಸುಬ್ರಾಯ ದೇವಿರು ಇನ್ನು ಕರೋಪಟ್ಲ ಗ್ರಾಮ ದೇವಿರು ಸುಬ್ರಾಯ ದೇವಿರು ಆ ರೀತಿ ನಮ್ಮ ಏನಪುರ ದುಮ್ಮು ದೀಪನ ಕೊಡಿ ನಿಮ್ಮ ಆದಿಮಲಾರ ಬೂಡದ ಸಿಂಹಾಸನದ ಮಲರಾಯ ದೈವದ ಪಾತ್ರೆ ನಮ್ಮ ಮನೆಯಲ್ಲ ಗೊತ್ತು ಏನೇ ಪದ್ಮನಾಭ ಶೆಟ್ರು ಅಂಚನೆ ಮಲರಾಯ ದೈವದ ಇನಿ ಮಿತ್ತನಾಡ ಕೆಡ್ಲ ಅಂಚೆನೆ ದುಂಬದ ಇತಿಹಾಸಡೆ ಉಂಡು ಅಲ್ಪ ಮಲರಾಯ ದೈವದ ಪಾತ್ರೆ ಇನಿ ಕರಿದು ಪೋನಲ್ಲ ಪಿದಾಯ್ದೊಂಜಿ ಮಾನ್ಯನ ಇನ್ನು ಇಡೀ ನೇಮಕ ಮಂತೀಜಿ ನಮ್ಮ ಮಾನ್ಯನೇ ಅಡೆಗೆ ನೇಮಕ ಆತನ ಇದಕ್ಕೋಸ್ಕರ ಇನ್ನು ಈ ಸತ್ಯದ ಜಾತ್ರೆಯ ಆ ಕಾರಣಕ್ಕನ್ನು ನಮ್ಮ ಮಲರಾಯ ದೈವ ಹೋಜಾದನಿ ದುಂಬದ ಭೂತದ ಮಾನ್ಯನ ಮಗನೇ ದುಂಬನಾಣಿ ಅಪ್ಪಣೆ ಕೊರದು ಮನದನಿ ಬಲದೀಪ ಅದು ದೈವದ ಚಾಕರಿಗೆ ಉಂತಾಯನಂಚಿನ ಇತಿಹಾಸ ಮರಣಿದ ನಮ್ಮ ಜಾತ್ರೆ ಆತನು ಅಂಚಿನ ದೇವಸ್ಯ ಕುಂಜನ ಶೆಟ್ರು ದಿವಂಗತ ಕುಂಜನ ಶೆಟ್ರ ಮಗೆ ಪುರಂದರ ಶೆಟ್ರು ಇನ್ನು ಅತಿಥಿ ಅದು ಬರೋಡಿತ್ತನು ಅಂಡ್ ಆರು ಆಟಿ ತಂಬಿಲಗಳ ಬರೋಡು ದೂರದ ಬೆಂಗಳೂರು ಆರು ಉದ್ಯೋಗ ಇತ್ತನದವರ ಇನ್ನು ಅಲ್ತೆ ಆರು ಶುಭಾಶಯ ಕೊಡ್ತೀರು ಅಂಚನೆ ಹಿರಿಯರ ಅಂಚನ ಕೊರಕಪ್ಪ ಶೆಟ್ರು ನಮ್ಮ ದೈವದ ಪೂಜಾರಿ ಮೇಮನ್ಪುಣಾರು ಆರು ಪುಗುರ ಇನ್ನು ಸೇರ್ದು ಇನ್ನು ಎಡ್ಡೆ ರೀತಿ ಕಲಾಯಿ ಗುತ್ತು ಹಿರಿಯರು ಉಳ್ಳೇರು ಮಂಚನೆ ಪಟ್ಲ ಗುತ್ತು ಹಾಕ್ಲು ಮಾತ ಮುಲ್ಪದ ಗುತ್ತು ಬಾರಿಕೆದ ಮಾತ ಹಿರಿ ಹಾಕ್ಲು ಅನೇಲ ಮಂಟಮೆ ಪದ್ಮನಾಭ ಶೆಟ್ರಲ್ಲಿ ಮೆಕ್ಲಪುರ ಸೇರ್ದು ಉದಿಪನ ನೆನಚಿನ ಕಾರ್ಯಕ್ರಮ ಇನ್ನು ಈ ಸತ್ಯದ ಕೆಸರ ಗದ್ದೆ ಒಂಜಿ ಬಾರಿ ಪೊರ್ಲದ ಕಾರ್ಯಕ್ರಮದ ಎಂದು ಬಂಡ ಎಂಕ್ಲ ಏರನು ಪೂರ ಇನಿ ಒಂಜಿ ಕಾರ್ಯಕ್ರಮಗೂ ಆತಿಥ್ಯ ಅದ್ರ ಲೆತ್ತನಾಕ ಪೂರ ಎಲ್ಲ ಬರ್ತದೇರು 99% 1% ಅದ್ರ ಇಜ್ಜಿ ಅಜಿತ್ ಅನ್ನಿಗೆ ಮಾತ್ರ ಮತ್ತೆ ಬರೆಯರಾತುಜಿ ಅಜಿತ್ ಅನ್ನಕ್ಕೆ ಶುಭಾಶಯ ಎಲ್ಲ ಕೊಡ್ತೀರಿ ಎಂಗ ಏಪಲ ಈ ಕಾರ್ಯಕ್ರಮವನ್ನು ಒಡಿಯೂರದ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಆಶೀರ್ವಾದದ ಮುಖಾಂತರ ಈ ಕಾರ್ಯಕ್ರಮ ಮಂತೊಂದಿಲ್ಲ ಇನ್ನು ಯಾರು ದೂರದ ಬೊಂಬೈಗೆ ಪೋಯಿನದವರ ಆರು ನೆಕ್ಕ ಆಶೀರ್ವಾದ ಕೊಡ್ತೀರಿ ಮಂತ್ರಾಕ್ಷತೆಲ್ಲ ಕೊರ್ದು ಈ ಕಾರ್ಯಕ್ರಮ ಶುಭಾವಾಡು ಪಂಡದ ಆಶೀರ್ವಾದ ಕೊಡ್ತೀರಿ ಆರೆಗಳ ನಮ್ಮ ಬಂಟರ ಸಂಘದ ಪರವಾದ ಸೊಲ್ಮೇಲಿನ ಸಂದೇತ ಮಂತೊಂದಿಲ್ಲ ಅಂಚನೆ ಇನ್ನಿತ ಈ ಸಭೆತ್ತ ಗುರಿಕಾರ್ಮೇನ ವಹಿಸೋನಂಚಿನ ನಮ್ಮ ರೋಷನನ್ನಿ ಇನಿ ಕುಲ ದಿವಂಗತ ಎಂ ವೆಂಕಪ್ಪ ಶಾಂತಿರಿ ಆರು ಇಡೀ ನಮ್ಮ ಬಂಟ ಸಮಾಜಗೂ ಒಂಜಿ ಅನಾರೋಗ್ಯ ರತ್ನಾರು ದಾಯ ಬಂಡ ಈ ದೇವಸ್ಥಾನ ಪ್ರತಿ ಒಂಜಿ ಕೆಲಸ ಕಾರ್ಯ ನಂಗೆ ಪೂರ್ತಿ ಪ್ರೋತ್ಸಾಹ ಕೊರನಂಚಿನ ಒಂಜಿ ಹಿರಿಯ ಬಂಟೆ ಇರೋದು ಬಂಡ ದಿವಂಗತ ವೆಂಕಪ್ಪ ಶಾಂತಿರಿ ಆರ್ನ ಮಗೆ ಇನಿ ಈ ಕರೋಪಡಿ ಸಂಘದ ಮುತಾಲಿಕೆ ದಿತ್ತು ನಾವು ನಮ್ಮ ಪೂರ ಭಾಗ್ಯ ಇನಿ ಗುರಿಕರ್ಮದ ಮನೆ ಟಾರುಳ್ಳಿರು ಆರೆಲ್ಲ ಯಾನು ಒಂಜಿ ಕರೋಪಡಿ ಬಂಟರ ಸಂಘದ ಪರವಾದ ಪ್ರೀತಿಪೂರ್ವಕದ ಸೊಲ್ಮೇನ ಸಂದೇತ ಮಾಡ್ತಂದಿಲ್ಲ ಅಂಚನೆ ನಮ್ಮ ಒಂಜಿ ಕಾರ್ಯಕ್ರಮಕ್ಕೂ ನಮ್ಮ ಮಿತ್ತು ಪ್ರೀತಿದಿದ್ದು ಬಂಟ್ವಾಳ ಕ್ಷೇತ್ರದ ಅಭಿವೃದ್ಧಿದ ರೂವಾರಿ ಹೃದಯವಂತೆ ಶಾಸಕಿ ಒಂಜಿ ಸಾಮಾಜಿಕ ಕಳಕಳಿತ್ತಿನಂಚಿನ ಒಂಜಿ ಉಳಿಪಾಡಿ ಗುತ್ತದ ಏತ ನೂದು ಮುಡಿ ಅರಿತ ಒಂಜಿ ಆ ಇಲ್ಲದ ಯಜಮಾನಿ ಐನು ಒವ್ವುಲ ತರೆಟಿದ್ದೀವಿ ಅಂದೆ ಅನ್ನೋರು ಸಾಮಾನ್ಯ ಕಾರ್ಯಕರ್ತೆ ಬಂದ ದೃಷ್ಟಿಡು ಸಾಮಾನ್ಯರೊಟ್ಟಿಗೆ ಸಾಮಾನ್ಯರಾದ ಬೆರೆದು ಇನ್ನು ನಂಗೆ ಪೂರ ಅರ ಶಾಸಕರತ್ತೆ ರಾಜೇಶ್ ಅಣ್ಣೇಂದು ಅರೆ ನಾತು ಪ್ರೀತಿ ಅಣ್ಣೇಂದು ನಮ್ಮ ಸಂಬೋಧನೆ ಮನ್ಪ ಅಂದಿನ ರಾಜೇಶ್ ಅಣ್ಣೆ ನಮ್ಮ ಮಿತ್ತು ಪ್ರೀತಿ ಬತ್ತೇರು ಆರೆಲ್ಲ ಕರೋಪಾಡಿ ಬಂಟರ ಸಂಘದ ಪರವಾದಿ ನಾನು ಪ್ರೀತಿಪೂರ್ವಕದ ಸೊಲ್ಮೇಲಿನ ಸಂದೇತ ಮಾಡ್ತಂದಿಲ್ಲ ಅಂಚನೆ ಅಜಿತ್ ಕುಮಾರ್ ರೈತನೇ ಶುಭಾಶಯನ ಕೊಡ್ತಾರೆ ಆರೆಗಳ ಸೊಲ್ಮೇನ ಸಂದೇತ ಮಾಡ್ತಂದ್ವಿ ಬಂಟರ ಸಂಘ ಬಂಟ್ವಾಳ ತಾಲೂಕದ ಗುರಿಕಾರರ ಹೆಂಚಿನ ಜಗನ್ನಾಥ್ ಚೌಟ್ರೆಲ್ಲ ಯಾಕಡೆ ಬತ್ತು ಬೋತೇರು ಆರೆಲ್ಲ ನಮ್ಮ ಸಂಘದ ಪರವಾದ ಪ್ರೀತಿಪೂರ್ವಕದ ಸೊಲ್ಮೇನ ಸಂದೇತ ಮಾಡ್ತಂದಿಲ್ಲ ಇನ್ನು ಚಂದ್ರಾಸರೈ ಬಾಲಾಜಿ ಬೈಲು ನಮ್ಮ ಆತ್ಮೀಯರು ನಂಗೆ ಒಂಜಾತ ಕರೋಪಾಡಿ ಗ್ರಾಮಕ್ಕೆ ಆರು ಸಂಬಂಧ ಆರ್ನ ಚಿಕ್ಕಮ್ಮನು ನಮ್ಮ ಕರೋಪಾಡಿ ಗ್ರಾಮಕ್ಕೆ ಹೊಗೆನಾಡು ದೇರಣ್ಣ ಶೆಟ್ಟರೆ ಕೊಡ್ತೀನಿ ಆ ಒಂಜಿ ಸಂಬಂಧ ನಂಗೆ ಉಂಡು ತಾಲೂಕು ಬಂಟರ ಸಂಘದ ಈತ ಪೊರ್ಲದ ಒಂಜಿ ಬಂಟರ ಬಾನ ಆವಡ್ದಂಡ ಐಟು ಸಂಘಟನಾ ಕಾರ್ಯದರ್ಶಿ ಅದು ಎಡ್ಡೆ ಕೆಲಸ ಮಂತ್ನಾರು ಏರ್ದು ಬಂಡ ಅವು ಚಂದ್ರಾಸರೈ ಬಾಲಾಜಿ ಬೈಲು ಆರಿಗೆ ಈ ಸಂದರ್ಭ ಅಭಿನಂದನೆ ಕೊರೊಂದಿಲ್ಲ ದಯಪಂಡ ಆರು ಎಕ್ಕಡೊಂಜಿ ಪಾತೆರೆ ಬಂದಿರು ಆರು ಬಂಡ ಸತ್ಯವು ರಡ್ಡು ಸಾರನ ಮೂಜಿ ಸಾರನ ಪ್ರತಿಭಾ ಪುರಸ್ಕಾರ ಕೊರಪ ಫೋಟೋ ತೆಪ್ಪುವ ಒಂಜಾತು ಪ್ರಚಾರ ಕೊರಪ ಅವು ಹತ್ತು ನಮ್ಮ ಸಮಾಜದ ಕಟ್ಟಿಟ್ಟು ನಮ್ಮ ಸಮಾಜದ ಬಾಂಧವ್ಯ ಏರು ಉಲ್ಲೇನ ಏರಿಗೆ ಇಲ್ಲಿ ಇಜ್ಜ ಏರು ಶಿಕ್ಷಣ ವಂಚಿತ ಆತೇನ ಆಯನು ತೂಪುನೋ ಬಂಟರ ಸಂಘದ ಕರ್ತವ್ಯ ಅದುಂಡು ಆ ಕರ್ತವ್ಯವನ್ನು ಇನಿ ಚಂದ್ರಾಸೇನೆ ಪಲ್ಲೆಕ್ಕನೆ ದುಂಬದ ದಿನಟ್ಟು ಕರೋಪಾಡಿ ಗ್ರಾಮಡು ಐನು ಜಾರಿಗೊಂದರೆ ಎಂಕ್ಲ ಪ್ರಯತ್ನ ಮನ್ಪಂದು ಪನೊಂದು ಆರೆಗೆ ಈ ಸಂಘದ ಬರೋದು ಪ್ರೀತಿ ಬರೋಕೆ ಸೋಲ್ಮೇಲೆ ಸಂದೇತ ಮಂತಂದಿಲ್ಲ ಅಂಚನೆ ಜಿತೇಂದ್ರ ಶೆಟ್ಟರು ನಮ್ಮ ಎಂಕ್ಲ ಎಲ್ಲೇ ಪುನಗನೆ ಗೊಬ್ಬೊಂದಿತ್ತನಾಗ್ಲಿ ಆರ್ನ ಅತ್ತಿಗೆ ನಮ್ಮ ಬಾವಗೆ ಮದುವೆ ಮಂತ್ಕೊಳತ್ತನೆ ಆ ಹೊರತು ಎಂಕ್ಲ ಜಿತೇಂದ್ರ ಎಂಕ್ಲ ಒಡನಾಟ ಬಂಡ ಎಲ್ಲೇ ಪ್ರಾಯಡ್ ಎಂಕ್ಲ ಸಾಧಾರಣ 4ನೇ ಕ್ಲಾಸ್ ಬುಕ್ಕ ಎಂಕ್ಲ ಒಡನಾಟ ಇನ್ನು ಎಲ್ಲೇ ಪ್ರಾಯಡ್ ಇನಿ ಬಂಟರ ಸಂಘದ ಒಂಜಿ ಮುತಾಲಿಕೆನೆ ತೆತ್ತೊಂದು ಆರು ಪಲ್ಲೆಕ್ಕನೆ ಟೀಕೆ ಮಂತೊಂದು ಉಪ್ಪೇರು ಟೀಕೆಗೆ ನಮ್ಮ ಕೆಬಿಗೋರಿಂದ ನಮ್ಮಲ ಪಿರ ಉಂತುವ ನಮ್ಮ ಹೆಬ್ಬಲ ನಮ್ಮ ಧರ್ಮದ ಕಾರ್ಯ ಉಂಡ ನಮ್ಮ ಕರ್ತವ್ಯ ಉಂಡ ಐನು ಮಂತೊಂದು ಪೋನಗ ಸಿಂಹ ನಡತೊಂದು ಪೋಪುಂಡು ಸಿಂಹ ನಡತೊಂದು ಪೋನಗ ನಾಯಿಲು ಕೊರೆಪುವ ಬೆತ್ತ ಪ್ರಾಣಿಲು ಕೊರೆಪುವ ಕುದಿಕೆ ಬಲಿಪುಂಡು ಆಂಡ ಸಿಂಹ ಆಯ್ತ ರಾಜ ಗಾಂಭೀರ್ಯ ನಡ್ತೊಂದು ಪೋಪುಂಡು ಅವೇ ರೀತಿ ಸಂಘಟನೆ ನಮ್ಮ ಸಂಘಟನೆದ ಕರ್ತವ್ಯ ಉಂಡ ಐನು ನಮ್ಮ ಮಂತೊಂದು ಪೋಣದಂಡ ಖಂಡಿತವಾದಲ ಒಂಜಿ ಯುವ ನಾಯಕಾಗಿ ಆ ರೀತಿ ಹಿರಿಯಾಕ್ಲೇನು ಪತ್ತೊಂದು ಒಂಜಿ ಬಂಟರ ಸಂಘದ ಬಂಟರ ಭವನನ ಮನ್ಪಳಿಂದು ತೋಜಾದು ಕೊರ್ನೋರು ಇನ್ನು ಜಿತೇಂದ್ರ ಶೆಟ್ಟರು ಉಳ್ಳಾಲ ವಲಯ ಬಂಟರ ಸಂಘದ ಅಧ್ಯಕ್ಷ ಆದ ಆರೆಗೆ ನಾನು ಈ ಸಂದರ್ಭ ಪ್ರೀತಿ ಬೇಕನ್ನು ಸೊಲ್ಮೇಲೆ ಸಂದರ್ಭ ಮಂತೊಂದಿಲ್ಲ
ಅಂಚನೆ ನಮ್ಮ ಮಲ್ಲಿಕಕ್ಕ ಮಲಾರದ ಮರ್ಮಲ್ ಗಡಿಬತ್ತನ ದುಂಬುದ ಗಡಿಬತ್ತನಾರು ರಾಮಣ್ಣ ದಿವಂಗತ ರಾಮಣ್ಣ ಪಕ್ಕಲೇರ್ನ ಮರ್ಮಲಾರು ಆರ್ಲಾಂಚನೆ ಒಂಜಿ ಎಡ್ಡೆ ಇಲ್ಲಿಡು ಪುಟ್ನಾರು ಇನ್ನು ನಮ್ಮ ತೂಂದಿಲ್ಲ ಇನಿ ಯಾಲ್ಲ ಆರ್ಲ ರಾಜಕೀಯವಾದ ಎಂಕ್ಲ ಬೇತೆ ಇತ್ತನಲ್ಲ ಆರೊಂಜಿ ಮೆಗಿಪಲಾಯನ ಒಂಜಿ ಸಂಬಂಧ ಎಂಕ್ಲ ದಿವಂದಿರು ಐಕೋಕ್ಸರ ಎಂಕ್ಲಿಗೆ ಮಲ್ಲಿಕಕ್ಕಡ ಪ್ರೀತಿ ಉಂಡು ಒಂಜಿ ದೇವಸ್ಥಾನ ಓಡೆ ಪೋನೆಲ್ಲ ಮಲ್ಲಿಕಕ್ಕ ಮುಳು ಕ್ಯೂ ಮತ್ತೆ ಪೊರ್ತಾ ಒಂದು ದಾದ ಮಲ್ಪಣ ಅಪ್ಪಗೆ ಐಕ್ ಸ್ಪಂದನೆ ಕೊರ್ಪಣಂಚಿನ ನಮ್ಮ ಆಕೆ ಆ ಒಂಜಿ ಆರ ಧಾರ್ಮಿಕ ದತ್ತ ಇಲಾಖೆ ಆರ ಜವಾಬ್ದಾರಿ ದತ್ತೊಂದು ಪಕ್ಷಭೇದ ಮರೆತದ್ದು ಇಡೀ ಹಿಂದೂ ಸಮಾಜ ಕೊಂಚ ಮಾದರಿ ಅದು ಉಪ್ಪುನಂಚಿನ ಅಕ್ಕೆ ನೀನು ನಮ್ಮೊಟ್ಟಿಗೆ ಎಲ್ಲರು ಆರೆಲ್ಲ ಯಾನು ಪ್ರೀತಿಪೂರ್ವಕವಾದ ಸೊಲ್ಮೇನೆ ಸಂದೇಶ ಮಾಡ್ತಂದಿಲ್ಲ ಅಂಚೆ ನೀನು ಮಹಿಳಾ ಬಂಟರ ಸಂಘದ ಅಧ್ಯಕ್ಷರಾன ಸುಜಾತ ಪೀರೈಕ್ಲಿನಿ ಭತ್ತದ ಪೋತೇರು ಆರೆಗಳ ನಿಕ್ಲ ಮಾತರೆಗಳ ಪರವಾದ ಸೊಲ್ಮೇನೆ ಸಂದೇಶ ಮಂತೊಂದು ನನ್ನ ಮುಳು ಸೇರಿನಂಚಿನ ಮಾತರೆಗಳ ಬಂಟ ಬಾಂಧವರಿಗೆ ಹಿರಿಯಕ್ಲೆಗೆ ಮಾತ ನಮ್ಮ ಗುತ್ತು ಬರಿಕದ ಇಲ್ಲದಕ್ಲೆಗೆ ಸೇರಿದಂತೆ ಸಮಸ್ತ ಬಂಟ ಬಾಂಧವರಿಗೆ ಅಪ್ಪೆನಕ್ಲೆಗೆ ಜೋಕ್ಲೆಗೆ ಪೂರ ಸೊಲ್ಮೇನೆ ಸಂದೇಶ ಮಂತೊಂದು ಇನ್ನ ರಟ್ಟ ಪಾತ್ರೆಯನ್ನು ಮುಗಿತಂದಿಲ್ಲ. ಉಡಲ ದಿಂಜಿದು ಸೊಲ್ಮೆ ಸಂದಾಯತ ಮಲ್ತಿನ ಶಿವಪ್ರಸಾದ್ ಅಣ್ಣಗಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಇಡೆಗ್ ಈ ಒಂಜಿ ಪೊರ್ಲ ಕಂಠದಲ್ಲಿ ಎಸಿದ ಸಭಾ ಕಾರ್ಯಕ್ರಮ ಮುಗಿದಲ್ಲದ ಪೊರ್ತುಗು ಬತ್ತುಂಡು ನನ್ನ ದುಂಬಗ್ ಪಂತದ ಗೊಬ್ಬುದ ಪಂತಲು ಕಂಡುಡು ನಡಪೆರೆಗುಂಡು. ಜೈ ತುಳುನಾಡು. per head 50,000 each. ಮಹಿಳೆಯರಿಗೆ ಪಾಸ್ ಬಾಲ್ ಒಂದು ಬೇಗ ಬರೋಡು ಮಾತ ಪಂಜನಕಲೆ ಪಾಸ್ ಬಾಲ್ಗೆ ಪಂಜನಕಲೆ ಮಾತ ಬರೋಡು ಕಂಡ చెప్పడు ಪಾಸ್ ಬಾಲ್ ಆಯ್ನ ಆಯ್ನರ್ದು ಬೊಕ್ಕ ಮಡಕೋಬೇಕು ಮಹಿಳೆಯರಿಗೆ 1 ಕೋಟಿ ತರವಡಿ ಶೇರ್ ಪಂಜನಕಲೆ ಮಾತ ಬರೋಡರ ಪಾಸ್ ಬಾಲ್ಗೆ ಪಂಜನಕಲೆ ಮಾತ ಬರೋಡು ಅದು ಸಾಧಕನೆ ಲೇಪು ಸಾಧಕನೆ ಪಂಜನಕಲೆ ಮಾತ ಬರೋಡರ ಕಂಡನೆ ಪಾಸ್ ಬಾಲ್ ಶೋಭಕ್ಕ ಬಲೆ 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 ಮಾತಾರಲ್ಲ ಅವಳಿತನಗಲಿ ರೇಖಕ್ಕ ಬಲೆ ಬಲೆ ಪಂಜನಕ್ಕೆ ಬೇಗ ಬಲೆ ಪಾಸ್ ಬಾಲ್ಗೆ ಪಂಜನಕ್ಕೆ ಲೈನ್ ಆತ ಬೇಗ ಬಲೆ
ನೆಕ್ಸ್ಟ್ ದಾಲ ಇದ್ದು ಟೆನ್ಷನ್ ಮನ್ಕೊಡಂದು ಕುಟುಂಬದ ನಾಲಿಂದ ಅವ್ರು ಫಿಕ್ಸ್ ನಾಂಡೆಲ್ಲ ಬಕ್ಕಲ ಕನ್ಫರ್ಮೇಷನ್ ಬೋರ್ಡ್ ಪಂಡು ಗಣಿತ ಸೂಪರ್ ತೊಂದರೆ ಬಕ್ಕಲ ಎಲ್ಲ ಎಂಟು ಮಿತ್ರ ಪಾಡು ಎಂಟು ಕನ್ಫರ್ಮ್ ಜೋಕ್ಲೆಗೆ ಇಜ್ಜಿ ಮಹಿಳೆಯರಿಗೆ ಜೋಕ್ಲೆಗೆ ಕಡೆ ಆಗ್ತದೆ ಬಾಲ್ ಮಹಿಳೆಯರಿಗೆ ಮಾತ್ರ ಜೋಕ್ಲೆಗೆ ಕಡೆ ಆಗ್ತದೆ ಬಂಡೆ ಬಂಡೆ ಮ್ಯೂಸಿಕ್ ಆಗ್ಬಿಡ್ತಲೆ ಮ್ಯೂಸಿಕ್ ಆನ ಕುಂತನಾಗ ಬಾಲಿಯರ್ನ ಕೈ ಟೊಂಡಾಕಲ ಔಟು ರೆಡಿಯಾ ಮ್ಯೂಸಿಕ್
ಫೈನಲ್ ಉಂಟು. ಮಹಿಳೆಯರ ಪಾಸ್ ಬಾಲ್ ಪ್ರಥಮ ವೈಷ್ಣವ್ ಶೆಟ್ಟಿ ಅನೇಲ ಮಂಟಮೆ, ದ್ವಿತೀಯ ಸ್ವಾತಿ ಶೆಟ್ಟಿ ಅನೇಲ ಗುತ್ತು. ಪುರುಷರ ಓಟ ಮಾತ ಪುರುಷರ ಜಪ್ಪೋಡು ಗಂಡಗೆ ಪುರುಷರ ಬಂಡ ಆನೆ ಪುರುಷರ ಓಟ 8ರಿಂದ ಮೇಲ್ಪಟ್ಟವರಿಗೆ. ಪುರುಷರ ಓಟ ಮಾತಬಲಿ ಪುರುಷರ ಓಟ ಜನ ಎತ್ತುವುದು ಅಂಚೆ ಬಿಡ್ತಾರೆ. ಪುರುಷರ ಓಟ ಅವರ ಮತ್ತೆ ಎಲ್ಲ ಉಂಟು ಪುರುಷರ ಓಟ ಎಲ್ಲ ಇತ್ತು ಬೇಗ ಬರಡು. ಒಟ್ಟಿಗೆ
ಒಳ್ಳೆ ಶ್ರೀನಾಥ್ రెడ్ సెట్ రెడ్ సెట్ అనుకోండి వర జన ఎత్తుండి రాతే ಮೂಜಿ ಬೆಚ್ಚರೆ ಇಡ್ಲಿಲ ಸಾಂಬಾರ್ಲ ಉಂಡೆ ಅಲ್ಲ ಬಟಾಪಡದಿಲ್ಲ ಸೀರಾ ಮುಗಿತಲೆ ಇಡ್ಲಿಲ ಸಾಂಬಾರ್ಲ ಚಾಲ ಮೂಜಿ ಸೆಟ್ ಬಿಡ್ಬಿಡವೆ ವರಾದೆ ಪುಣ ಮೂಜಿ ಎರಡು ಬೆಚ್ಚೋಡೈತೆ ರೆಡಿ ರೆಡಿ ಮೂಜಿಯಲ್ಲಿ ಬೆಚ್ಚಗೈತೆ ಐತೆ ಮೂಜಿ ನನ್ನ ತೆಪ್ಪಲಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೂಜಿ ಮೂಜಿ ಐತೆ ಮ್ಯೂಸಿಕ್ ಜೋ ಕಮ್ಮಿ ಅನ್ಪ್ಲೇ ಮೂಜಿ ಸರ್ತಿದೆ ಮೂಜಿ ಜನ ಎತ್ತಿದಾರ ಡಗ್ಲಿ ಡಗ್ಲಿ ತುಂಬ ಜನ ಫೈನಲ್ ಬರ್ತಾನೆ ಬಲಿಗಿಡಿ ಫೈನಲ್ ಬರ್ತಾನೆ வரும்ப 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 ಜನ ಅವಳು ತರುಣ ತರುಣ ಒಳ್ಳೆ வரும்ப ಜನ
ಜನ ಅಂತ ಲಾಸ್ಟ್ 3 ಜನ ಓಡತ್ತೆ ಫಸ್ಟ್ ಎರಡು 3 ಜನ ಓಡು ಮಲ್ಲೇಜಿ ಬಿಡ್ಲಿ ಏಟಾನು ಒಂದು ನಿಮಿಷ ಜೋಕಲ್ಪುರ ಬರೀಕ್ ಬೋಲು ಅಂತ ಸೈಡ್ ತೊಡೆ ನಮ್ಮ ಪರ್ರಜ್ಜೇಡು ഞാൻ ഓൺ യുവർ മാർക്ക് ಅಂತ ಆಡ್ಬೇಕಂದ್ರೆ ವಿಸಿಲ್ ಕೇಳಲ್ಲ ಕರೆಕ್ಟ್ ಆನ್ ಯುವರ್ ಮಾರ್ಕ್ ಸೆಟ್ ವಿಸಿಲ್ ಕೇಬಿ करले ಫಸ್ಟ್ ಆನ್ ಯುವರ್ ಮಾರ್ಕ್ ಸೆಟ್ ಫಸ್ಟ್ ಸೆಕೆಂಡ್ ಪರ್ ಫಸ್ಟ್ ತರುಣ್ ಮೇಲಂಟ ದಾದಾ ತರುಣ್ ಮೇಲಂಟ ದ್ವಿತೀಯ ಶಶಿಕಿರಣ್ ಶೆಟ್ಟಿ ಪನಿ ಗಟ್ಟಿ ಪ್ರಥಮ ಎರಡು ದ್ವಿತೀಯ ಪನಿ ಗಟ್ಟಿ ಬನ್ನಿ ಪ್ರಥಮ ತರುಣ್ ಮೇಲಂಟ ಅನಿಲ ಮಂಟನೆ ದ್ವಿತೀಯ ಶಶಿಕಿರಣ್ ಶೆಟ್ಟಿ ಅನಿಲ ಗೊತ್ತು ಕಿಟೋಟ ಗುಂಟೋಂಡಿ ಶ್ರೀನಗರ್ ಅವನ್ನೇ ಅದು ಮಡಕೇರಿ ಸ್ಟಾರ್ಟ್ ಮಾಡ್ಬಾರ್ದು ಮನ್ಕೊಂಡು ಒಂದೊಂದು ಯಾವ ನಾಟದು ಅತ್ತ ಉಪ್ಪಡ ಅವನು ಪಡಕ ಮೂರು ಪಂಗ ಹಾಕೊಂಡು ಇಪ್ಪಡು ಎಡ್ದುಕೊಂಡ ಓಟಾಗ ಓಟ ಬರೋ ಒಂದು ಯಾವ ನಾಟದು ಒಂದು ಸೈಟ್ ಆಫ್ ಉಪ್ಪಡು ಕೊಂಚ 5 ಚೇರ್ ಕಡಪುರಲಿ ಏರ್ಪಟ್ಟಿದೆ ಏಡಲ್ಲ ಚಾರ್ ಬೋರ್ಜಿ ಉಂಟು ಚೇರ್ ಕಡಪುರಲಿ ಮುನ್ಪಟ್ಟು ಕಂಡದ ದಾದ 1 ಕಡಪುರಲಿ ಡಂಜಿ ನರಮಣ್ಣು ಉಂಟಲ್ಲ ಮಾರೆ ಚಾರ್ ಬೋರ್ಜಿ ಇಂಚ ಬಣ್ಣ ಆಪೂಜಿ ಕಾರ್ಯದರ್ಶಿಲೆ ಕೊಂಚ 5 ಚೇರ್ ಕಡಪುರಲಿ ಗಿರಿಗಿಟ್ಟು ಬಲಿಪಣಕಲು ಸುತ್ತು ಬರ್ತಿ ಬಲಿಪೋಡು ಗಿರಿಗಿಟ್ಟು ಹೋಗ್ತಾಗಿತ್ತು ನಾಲ್ಕು ಬಲಿ ಐನು ಸುತ್ತು ಕಿರ್ಕಿಟ್ ಕೊಟ್ಟಾಡ್ದ ಅಲ್ಲೊಂದು ಮಜೆ ಇತ್ತು 10 ಸುತ್ತು ಬರಡೆ 10 ಸುತ್ತು ಬರ್ತದೆ ಬಲ್ತಿನಾನೆ ಹಾಗೆ ಗಿರ್ಗಿಟ್ಟು ಇಂಚಿನ ಲೆಕ್ಕ ಬರ್ತೇನೆ ಫಿನಿಶಿಂಗ್ ಶ್ರೀನಾಥ್ ಟ್ರಯಲ್ ತೋಜಾಡಿಗೆ ಟ್ರಯಲ್ ತೋಜಾಡಿಗೆ ಬಸ್ಸು ಹೋಯ್ತಾ ಬಸ್ಸು ಟ್ರಯಲ್ ತೋಜಾಡಿಗೆ ಟ್ರಯಲ್ ಕರಿವರ್ಷ ಅಂತ ಇರತ್ತ ಕರಿವರ್ಷ ಆಗ್ತದೆ ಟ್ರಯಲ್
ಟ್ರಯಲ್ ತೋಜಾವಳಿ ಜಪ್ಪಡು ಕಂಡಾಗ ಮಾತ್ರ. ಪ್ರಾಮಾಣಿಕವಾದ 10 ಸುತ್ತು ತಿರುಗೋಡು, 2 ಸುತ್ತು ತಿರುಗದೆ 3 ಸುತ್ತು ತಿರುಗದೆ ಬಳಿ ಪೆರೆಚ್ಚಿ. ಜನ ಎತ್ತುಂಟು ತುಳಿ ಅಲ್ಪ ಜೋಕ್ಲಿ ಲಕ್ಕಲ್ಲಿ ಚೂರು ಮಿತ್ತು ಬರಡು ಜೋಕುಲು ಅಕಲ್ ತಿರುಗದು ಬಲಿಪುಣ ಒಂದೊಂದು ಸೈಡ್ ಓಪೇರು. ಅವಳ ಬಾಲ್ಡ್ ಗೊಬ್ಬನ ಜೋಕುಲು ಅಂಚಿ ಬದು ಗೊಬ್ಬಲಿಗೆ ನಿಕ್ಲೆ ಸಿಗುತ್ತೆ. ನೆಕ್ಸ್ಟ್ 3 ಕನ್ನೋಟ ಮೈದಾನ ಅವು ಎಂಚಲ ನಿಕ್ಲೆ ಎಂಚ ಸುತ್ತುವಲಿ ಚೇರ್ನ ಮುಟ್ಟಿರುತ್ತೆ ಸುತ್ತುವನ್ನಾಗ ಸುತ್ತೋಲಿಗೆ ಒಂದು ನಿಮಿಷ ಅಣ್ಣ ರೆಡಿಯಾ ತರುಣು ಅವಳು ಫಸ್ಟ್ ಚಿರಾಗಿ ಶೆಟ್ಟಿ, ಸೆಕೆಂಡ್ ಇಯರ್ ಏತು ಮೂಚನ ಅಂದೆ ಪುಲೆ ಸತ್ಸನ್ನ ಮೂಚನ ಒಂಜಿ ಸುತ್ತು ಬಣ್ಣಗಾನೆ ಕೊಡ್ತೀರಿ
ಅನ್ಯ ಮೆಗ್ಗಿ 2 ಜನ ಒಟ್ಟಿಗೆ ಬಲ್ತೊಂದುಲ್ಲೇರು ಆ ಸೋಟೆ ಬರಿಕೆ ಫಸ್ಟೇಗೇನು ಮೆಗ್ಗಿ ಬಲ ಯಾವತ್ತೇರೋಳು ಅಚ್ಚ ನೈಟ್ಲ ಮೂಚಾವೆ ಮಹಿಳೆಯರ 3 ಕಾಲಿನ ಓಟ ರೆಡಿಯಲ್ಲ ಮಾತಾ ಮಹಿಳೆಯರ 3 ಕಾಲಿನ ಓಟ ಬಲೆ ಬೇಗ ಬೇಗ ಜಪ್ಪಲಿ ಗಂಟೆ ರಡ್ಡ ಒಂದು ಬರ್ತದೆ ಮೂರು ಕಾಲಿನ ಓಟ ಬೇಗ ಬರಡು ರಡ್ಡೆ ಜೊತೆನಾ
ಗೊಬ್ಬುದ ಕಂಡದ ಎದುರುಡು ಪುನಃ ಅನೆಯಲ ಗೊತ್ತು ಸಂತೋಷ ಶೆಟ್ಟರ್ನ ಇಲ್ಲ ವನಸದ ವ್ಯವಸ್ಥೆ ಆದ ಈ ಒಂಜಿ ಗೊಬ್ಬು ಮುಗಿನ ಕೂಡಲೇ ಮಾತೆಲ್ಲ ಬೋಧ ವನಸ ಬಂದ ಬರ್ಕ ವನಸ ಬಂದದ ಐನಾತ ಬೇಗ ಕಂಡದ ಗೊಬ್ಬುದಾರಿಗೆ ಬರಡು ಐನಾತ ಬೇಗ ಮುಗಿಬೇರು ನಡೆದಕ್ಕ ಆಂಜನ ಕಲಲ್ಲ ಪೊಂಜನ ಕಲಲ್ಲ ಕರದರ್ಪುಣಂಜನ ಶ್ರದ್ಧೆ ಉಂಟು ಕರದರ್ಪುಣು ತರ ಎತ್ತು ಜೋಕುಲು ಬಲ್ಲಡಿ ದಂಚಿ ಬಲ್ಲ ಬಿರಾವು ಫಸ್ಟ್ ಸೆಕೆಂಡ್ ರಡ್ಡಿ ಆಯ್ತು ಬುಡಿಯ ರೆಡಿ ಆಗ್ತದೆ ಅರೆ ಬಿಡ್ತೇರೆ ಅರೆ ಅಜಿತ್ ನಾರಾಯಣು ಹೊರಗಲ ಗಲಗಲ ಕಟ್ಟಪ್ಪ ಬಾಕು ಬಲಿತ ಕಟ್ಟಪ್ಪ ಹೊರವಡು ಫಸ್ಟ್ ಲಕ್ಷುಲ ವಯಸ್ಸು ಶೆಟ್ಟಿ ಬೊಕೊಂಜಿ ಸ್ವಾತಿ ಸ್ವಾತಿಲ ನಿರೀಕ್ಷಾ ಕಿರಿಕಿಟ್ ಓಟಾಡಿ ಸೆಲೆಕ್ಟ್ ಆಯ್ನಾಗಲು ಪೂರ ಎಲ್ಲ ಬರಡು ದೆನ್ ಫೈನಲ್ ಒಂದು ಬರಡು ಲಕ್ಷ ವೈಷ್ಣ ಶೆಟ್ಟಿ ಫಸ್ಟ್ ಒಂಜಿ ನಿರೀಕ್ಷಾಲ ಸ್ವಾತಿಲ ಸೆಕೆಂಡ್ ಗಿರಿಗಿಟ ಫೈನಲ್ ಇತ್ತೆ ಗಿರಿಗಿಟ್ಟು ಓಟಾಡು ಸೆಲೆಕ್ಟ್ ಆಯ್ನಾಗಲಿ ಇಂಚಿ ಬಲೆ ఆయన ఫైనల్ పంపారండు అయిపోతే అయ్యే రాజు జన గిరిగిట్ వాడతగలే కొంచెం తారుణ కొంచెం చింతన ఆ జెట్ వంజండి ಗಿರಿಗಿಟ್ ತಗಲು ಬೇಗ ಅಲೆ ಏರಕ್ಕೆ ಪೂರ ಗಿರಿಗಿಟ್ ಉಂಡು ಪೂರ ಅಲೆ ಆಗಲೇ ಏರೇ ಬೇಗ ಗಿರಿಗಿಟ್ ಓಡೋದಕ್ಕಲ್ಲಿ ರೆಡಿ ಆಗ್ತಾರೆ ಹಿಂದೆಲ್ದ ಚಿರಾಗ್ ಚಿಂತನ್ ಸುಜಿತ್ ಸಾಯಿಶ್ ರೆಡಿ ತಿರ್ಗದು ಬಲಿಪಿ ತಿರ್ಗದು ಬಲಿಪಿ ಕುರ್ತು ಪತ್ತು ಸುತ್ತಾದ ಬಲಿಪುಣ ಚಿಂತನ್ ಶೆಟ್ಟಿ ಫಸ್ಟ್ ಚಿಂತನೆ ಸೆಕೆಂಡ್ ಯಾರು ಸಾಯಿಷದ ಸಾಹಿತ್ ಶೆಟ್ಟಿ ಕಂದೇಲ್ ಸೆಕೆಂಡ್ ಮೂಜಿಕಾರದ ತೆಗಟ್ರ ಬಂದಿದ್ದೀರಾ ಮಾತಾಡ ಮನಸ್ಸು ಅಂತ ಬರ್ಕ ನನ್ನ ಓಟ ಒಂದು ಪೂರ ಮನಸ್ಸಾಗಿ ನಡೆದಬೇಕ ನನಗೆಲ್ಲ ಗೊತ್ತು ಸಂತೋಷ್ ಶೆಟ್ಟರ್ನ ಜಾಲ್ರಿ ಎನಿತ ವನಸದ ವ್ಯವಸ್ಥೆ ಮಂತದ ಮಾತಿರಲ್ಲ
അതിനകത്ത് ಬೇಗ ಮನಸ್ಸು ಬಂದ್ರೆ പിന്നെ ಕಂಡಗೊಬ್ಬರೊಂದು ಕೇಳೋದಲ್ಲ. మధ్యాహ్నం బుక్క బల్లు వైపున పంద్యాట నడపేరండు ಬಂಟ ಬಾಂಧವರಿಗೆ ದಿನಂಚಿನ ಮುಕ್ತ ಪಂದ್ಯಾಟ ಒಂಜಿ ವಿಭಾಗ ಒಂಜಿ ಕರೋಪಾಡಿ ಗ್ರಾಮದ ಉಲಾಯಿತನ ಬಂಟೇರಿ ಮೇಕಲ ಒಂಜಿ ಟೀಮ್ ಮಲ್ಪನೆ ಮಲ್ತೊಂಡ್ರೆ ಅವೆರದು ಬೊಕ್ಕ ಮಾತ ಬಂದಲ್ಲ ಒಂಜಿ ಮುಕ್ತ ಪಂದ್ಯಾಟ ಉಂಡು ಹೇಳಲ್ಲ ಇಡೀ ವಿಶ್ವರಿತ್ತನ ಆ ಬಂಟೇರ್ಲ ಬರ್ತದೆ ನೆಟ್ಟು ಪಾಲ್ಪಡೆವಲ್ಲಿ ಪಿತ ಹಿಡಿದು ಬತ್ತನ ಬೇತೆ ಬಲ್ಲ ವೈಪನ ಬಂತಾಗ ಟೀಮ್ ಇದ್ದನ ನಾನು ಐನಾತ್ ಬೇಗ ಪುದರ್ ಕೊರೊಂದು ಕೇಳುದಿಲ್ಲ. రెండర గంటకి బల్ల వైపున ముక్త పంద్యాట శురువాయరండు ಕೆಸರ ಕಂಡವರು ನಡಪುನಂಚಿನ ಬಲ್ಲ ವೈಪುನ ಬಂಟೇರಿನ ಮುಕ್ತ ತಂಡಗೆ ಪಾಲ್ಪಡೆಯ ಅವಕಾಶ ಉಂಟು. 2:30 ಗಂಟೆಗೆ ಈ ಬಲ್ಲದ ಬಂಟ ಶುರುವಾಪುಂಡು.
ಮಲರಾಯಿ ದೈವ ಅಂಚನೆ ಈ ಕಂಡದ ಎದುರುಡುಪುನಂಚಿನ ಜೂಮಾದಿ ಬಂಟ ಕಲ್ಲುರಟಿ ಪಂಜುರ್ಲಿ ದೈವಲು ಮಹಮ್ಮಾಯಿ ದೇವಿಗೆ ತರೆ ತಗ್ಗ ಒಂದು ಒಡಿಯೂರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮಿಲ್ನ ಪಾದಪದ್ಮಲೆಗೆ ಷಷ್ಟಾಂಗ ಪ್ರಣಾಮಲಿನ ಬಲ್ತೊಂದು ಭಕ್ತಿಪೂರ್ವಕವಾಯಿನ ಆಶೀರ್ವಾದನ ನಟ್ಟೊಂದು ಬಂಟರ ಸಂಘ ಕರೋಪಾಡಿ ಬಂಟ್ವಾಳ ತಾಲೂಕು ನೆತ್ತ ಮುತಾಲಿಕಿಡು ನಡಪು ನಂಚಿನ ಈ ಒಂಜಿ ದಿನತ್ತ ಪೊರ್ಲುದ ಕಾರ್ಯಕ್ರಮ ಕೆಸರದ ಕಂಡುಡು ಗೊಬ್ಬು ನಂಚಿನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೆರ್ಲ ಬತ್ತದ ಸ್ವಲ್ಪ ಸೇರೊಂದಿಲ್ಲ. ಸುಮಾರು ದಿನದ ದುಃಖ ಮಾತೆರೆಗಳೊಂಜಿ ದೊಂಬು ದೊಂಬು ನಿಕ್ಲು ಎಂಚ ಮುಲ್ಪ ಕೆಸರು ಗದ್ದೆ ಅಂದು ಪುದರ ಪಾಡ್ದು ಗಟ್ಟಿ ಗದ್ದೆ ಅಂದು ಮಲ್ಪೋರ ಒಂಜಿ ಮಾತೆರೆಗಳೊಂಜಿ ಜಿಜ್ಞಾಸೆ ಇತ್ತಂడి ಕೋಡೆ ಮುಟ್ಟ ಮುರಣಿ ಮುಟ್ಟಲ್ಲ ಬರ್ಸ ಇಜ್ಜಿ ಸರ್ತಿಂದು ಬರ್ಸ ಭಾರಿ ಕಮ್ಮಿ ಆಂಡ ಇನ್ನಿನ ನಮಕ್ ಖಾಲಿ ಗೊಬ್ಬರ ಪಾಡೋದಂದತ್ತು ಬರ್ಸಂದ ಪನ್ಪುರಾವು ಮಾತ ವಿಚಾರಗಳ ಮಾತ ನಮ್ಮ ಕೃಷಿಕರಾಯಿನ ನಮಕ್ ಮಾತೆರೆಗಳ ಅಗತ್ಯವಾಯಿನ ವಿಷಯ ಅಂಚದು ಜೋಕುಲ್ಲೊಂಜಿ ಮಲ್ಲ ಕೈ ಮುಗಿ ಪ್ಲಾನ್ ಎಲ್ಲ ಎಂಕ್ಲಿಗೆ ಒಂಜಿ ಗೊಬ್ಬರ ಒಂಜಿ ಬರ್ಸ ಒಂಚೂರು ಬರಡಿ ದೊಂಬುಡಿತು ನಾನು ಕಂಡೋಗಿ ಜಪ ಅಂಚದು ಬರ್ಸನೊಂಜಿ ದೇವೇರಿ ಜಪಡ ನಾವು ಐಗ್ರಾಮ ಒಂಜಿ ದೇವೇರಿಗೆ ಒಂಜಿ ಅಡ್ಡ ಬೋರ್ದು ಒಂಜಿ ನಮಸ್ಕಾರ ಪನೋಡು ಈ ಒಂಜಿ ಕಾರ್ಯಕ್ರಮದ ಈ ಒಂಜಿ ಪೊರ್ತುಡು ಈ ಕಂಡದ ಗೊಬ್ಬಲು ಉದ್ಘಾಟನೆ ಆಯರುಂಡು ಈ ಉದ್ಘಾಟನೆಯನ್ನು ಮಲ್ಬೇರೆ ಹಿರಿಯರಾಯನಂಚಿನ ಆದಿ ಮಲಾರು ಬೇಡುದ ಮಲರಾಯಿ ದೈವದ ಪಾತ್ರಿ ಮೇರೆ ಪದ್ಮನಾಭ ಶೆಟ್ಟಿ ಅನೆಯಲಗುತ್ತು ಅಂಬೇರು ಬೈದರು ಅಂಚನೆ ಮಿತ್ತನಡಕ್ಕ ಮಲರಾಯಿ ದೈವದ ಪೂಜಾರ್ಮೆ ಮಲ್ಪುಣ ಅಂಚಿನಾರು ಕೊರಗಪ್ಪ ಶೆಟ್ಟಿ ದೇವಸ್ಯ ಅಂಬೇರ್ಲ ಮೂಲುಲ್ಲೇರು ಹಿರಿಯರಾಯಿನ ಅನೆಯಲಗುತ್ತು ಚಂದ್ರ ಶೆಟ್ರು ನೇಮಿರಾಜ ಆಳ್ವೇರು ಕಲಾಯಿಗುತ್ತು ಕುಂಜಣ್ಣ ಶೆಟ್ರು ಅಂಜನೆ ಬಂಟ್ವಾಳ ಬಂಟರ ಸಂಘದ ಮಹಿಳಾ ಸಂಘದ ಅಧ್ಯಕ್ಷರು ಸುಜಾತ ರೈ ಕಲ್ಲಡ್ಕ ಅಂಬೇರ್ಲ ನಮ್ಮೊಟ್ಟಿಗೆ ಸೇರೊಂದೇರಿ ನಮ್ಮ ಇತ್ತ ಒಂಚೂರು ಎದುರುಡು ಸಾದಿನ ತೂವೊಂದು ಪುನದಾಯ ಎಂದುಕೆಂಡ ಬಂಟ್ವಾಳ ತಾಲೂಕುದ ಗುರಿಕಾರರು ಬದಿಗುಡ್ಡೆ ಮಾಣಿ ಜಗನ್ನಾಥ ಚೌಟೇರಿ ಆರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸೇರಿದು ಈ ಉದ್ಘಾಟನದ ಈ ಒಂಜಿ ಪೊರ್ತೂರು ನಮ್ಮೊಟ್ಟಿಗೆ ಸೇರೋನಿರಲ್ಲರಿ ಅಂಚ ಆರನ ಆ ಸಾದಿನ ನಮ್ಮ ಎದುರು ತೂವೊಂದಿಲ್ಲ ಇನಿ ಬಂಟರ ಸಂಘದ ಬಂಟ್ವಾಳ ತಾಲೂಕುದ ಅವಲಾಯ್ಡು ಉಪನಂಚನ ಒಂಜಿ ಆಜಿ ದಿಕ್ಕಿಡು ಕಾರ್ಯಕ್ರಮ ಆ ಕಾರ್ಯಕ್ರಮದಲ್ಲಿ ಇನ್ನು ಕರೋಪಾಡಿ ಗ್ರಾಮದ ಬಂಟರ ಸಂಘದ ಕಾರ್ಯಕ್ರಮ ಇಂಜಿನುಂಡ ಈಕೆ ಬೊಲ್ಪುಗು ಬೇಗ ಸುರೂಕು ನಿಕಲ ಕಾರ್ಯಕ್ರಮ ಮುಗಿತದು ಪೋಪೆಂದು ಜಗನ್ನಾಥ ಚೌಟ್ರು ಬಂತೀರಿ ಫೋನ್ ಮನ್ಪುನಕಲ್ಲ ಇತ್ತಾರೆ ಬರೋದಿಲ್ಲ ಎಂದು ಬಂತೀರಿ ಈ ನಮ್ಮ ಕಾರ್ಯಕ್ರಮಕ್ಕೆ ಮಧ್ಯಾಹ್ನ ಸಭಾ ಕಾರ್ಯಕ್ರಮ ನಡಪೆರುಂಡು ಈ ಸಭಾ ಕಾರ್ಯಕ್ರಮಕ್ಕೆ ಮಾತೃ ಸಂಘದ ಗುರಿಕಾರರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಬೇರೆ ಬರಿಯರೈತೀರಿ ಬರ್ಪೆಂದಲ ಬಂದಿತ್ತೀರಿ ಹಣ ಕಾರಣಾಂತರ ಹಿಡ್ದು ಅರೆ ಬೆಂಗಳೂರು ಹೊಡಿತು ನಡೆದಾದು ಈಡೆಗೆ ಬರಿಯರ್ ಆ್ಯಪುಜಿ ಪಂಡದು ಸಂದೇಶ ಕಡಪಡ್ತೀರಿ ಪಟ್ಲಗುತ್ತು ದಾಮೋದರ ಶೆಟ್ರನ ಕರೋಪಾಡಿ ಬಂಟರ ಸಂಘದ ಆ ಒಂಜಿ ಹೇಳಿಕೆಗೆ ಅವ್ರು ಬರ್ಪೆಂದು ಪಂಡದಿತ್ತೀರಿ ಅಂಚೆ ಬರಿಯರ್ ಆಪುಜಿಂದಾರೆಗೆ ಅದು ಪುನಗ ನಮ್ಮ ಕರೋಪಾಡಿ ಬಂಟರ ಸಂಘದ ಗುರಿಕಾರರು ರೋಷನ್ ಶಾಂತ ಕುಲ ಮೆರೆಗಲ ಪಟ್ಲಗುತ್ತು ದಾಮೋದರ ಶೆಟ್ರೆಗಲ ಆ ರೊಜ್ಜಿ ಸಂದೇಶನ ಕಡಪಡ್ದೇರಿ ಮಾನ್ಯರೇ ಬಂಟರ ಸಂಘ ಕರೋಪಾಡಿ ಇದರ ಆಶ್ರಯದಲ್ಲಿ ಒಡಿಯೂರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯವರ ಶುಭ ಆಶೀರ್ವಾದದೊಂದಿಗೆ ಬಂಟ್ವಾಳ ಬಂಟ ಸಮಾಜ ಬಾಂಧವರ ಒಗ್ಗೂಡುವಿಕೆಯಲ್ಲಿ ದಿನಾಂಕ 17/7/2026 ಆದಿತ್ಯವಾರ ಅನೆಯಾಲಗುತ್ತು ಸಂತೋಷ್ ಶೆಟ್ಟಿಯವರ ಸೋಣಾರ ಅನೆಯಾಲ ಗದ್ದೆಯಲ್ಲಿ ಹಮ್ಮಿಕೊಂಡಿರುವ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದಲ್ಲಿ ಅತಿಥಿಯಾಗಿ ಭಾಗವಹಿಸಲು ಆಹ್ವಾನಿಸಿರುವುದಕ್ಕೆ ತಮಗೆಲ್ಲರಿಗೂ ಧನ್ಯವಾದಗಳು. ಸಂಘದ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕೆಂಬ ಅಪೇಕ್ಷೆ ಇದ್ದರೂ ಪೂರ್ವ ನಿಗದಿತ ಕಾರ್ಯ ನಿಮಿತ್ತ ಊರಲ್ಲಿ ಇಲ್ಲದ ಕಾರಣ ತಮ್ಮಿ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲು ಅನಾನುಕೂಲವಾಗಿರುತ್ತದೆ. ಗಣ್ಯರ ಹಾಗೂ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಸಮಾಜ ಬಾಂಧವರ ಪಾಲ್ಗೊಳ್ಳುವಿಕೆಯಿಂದ ತಾವು ಹಮ್ಮಿಕೊಂಡಿರುವ ಕಾರ್ಯಕ್ರಮಗಳು
ಯಶಸ್ವಿಯಾಗಿ ನಡೆಯಲಿ ಎಂದು ಶುಭ ಹಾರೈಸುತ್ತೇನೆ. ವಂದನೆಗಳೊಂದಿಗೆ ಮಾಲಾಡಿ ಅಜಿತ್ ಕುಮಾರ್ ರೈ. ಅಂಚೆ ಈ ವರ್ಷ ಬತ್ತಜಿಂದ ಅಲ್ಲ ಬರ್ಪಿ ವರ್ಷ ಎನ್ನ ಪುದರ್ನಲ್ಲ ಮೀಟಿಂಗ್ ಅನ್ನಾಗ ಮರತು ಬಿಡೋಡ್ಚಿ ಅವು ಕಾಕಜಿರಿ ಪಾಡ್ಲೆ ಇವು ಕರಿಸರ್ತಿ ಬರ್ಪಿ ಸರ್ತಿ ಓಲಿತ್ತಲ್ಲ ಏತು ದೂರಡಿತ್ತಲ್ಲ ಈ ಕಾರ್ಯಕ್ರಮಕ್ಕೆ ಬರ್ಪೆ ಅಂದು ಫೋನ್ ಪಂತೆ ಅಂದು ದೊಡ್ಡಪ್ಪ ಪಂತೇರಿ ಆ ಕಡೆ. ಅಂಚೆ ಬರ್ಪಿ ವರ್ಷದಕ್ಕೆ ಮಾತೃ ಸಂಘದಾರ ಬರ್ಪೇರಿ ಈ ಸಂದೇಶ ದಾದ ಪನ್ಪುಣದಂಡ ನಮ್ಮ ಕರೋಪಾಡಿ ಗ್ರಾಮದ ಬಗೆಗಿನ ಪ್ರೀತಿನ ಪನ್ಪುಂಡು. ನಮ್ಮ ಲೆಕ್ಕಡು ಒಂಚೂರು ದೂರದಾಗಲಿಂದ ಕರೋಪಾಡಿ ಗ್ರಾಮ ಅಂಡ ಎಂಡ್ ಉಪ್ಪು ನಾವು ಬಂಟ್ವಾಳ ತಾಲೂಕು ಒಂಜಿ ಸೆಂಟ್ರಿಂದ ಆಟ ಕರೋಪಾಡಿ ಗ್ರಾಮ ಬಾರಿ ಒಂಜಿ ದೂರ ಅಂದ ಹಿಡಿದು ಬಾರಿ ದೂರ ಬರೋದು ಎಂಕ್ಲಿಗೆ ಹಂಚಿ ಪೋಡು ಆಂಡ್ಲ ಪ್ರೀತಿದಿದ್ದು ಈಡೆಗೆ ಬರ್ಪೆಂದು ಪನ್ನೊಂದುಲ್ಲೇರಿ ಬರ್ಪೇರಿ ಕರಿಸರ್ತಿಲ್ಲ ಜಗನ್ನಾಥ ಚೌಟ್ರು ಬೈದೇರಿ ಈ ಕಾರ್ಯಕ್ರಮವನ್ನು ಪುರ್ಲು ಮಂತು ಕೊಡ್ತೀರಿ. ಅಂಚನೆ ನಮ್ಮ ಗ್ರಾಮದ ದೇವಸ್ಥಾನ ದೈವಸ್ಥಾನ ಒವೇ ಕಾರ್ಯಕ್ರಮದ ಚಟುವಟಿಕೆ ಅದು ಪಡು ಬಂಟ್ರ ಸಂಘದ ಒವೇ ಒಂಜಿ ಕಾರ್ಯಕ್ರಮ ಅದು ಪಡು ನಮ್ಮ ಒಡಿಯೂರದ ಸ್ವಾಮಿಲು ನಮ್ಮ ಮಾತ ಕಾರ್ಯಕ್ರಮ ನಮ್ಮ ಒಪ್ಪೇರಿ ನಮ್ಮ ಬೇರೆ ತಟ್ಟದ ಸಪೋರ್ಟ್ ಮಾಡ್ಬಿಡಾರು ನಮ್ಮ ಒಡಿಯೂರದ ಸ್ವಾಮಿಲು ಈ ಸಮಯದ ಪಗ ಕರಿವರ್ಷಲ್ಲ ನಮ್ಮ ಈ ಕಾರ್ಯಕ್ರಮದ ಪಗ ಒಡಿಯೂರದ ಸ್ವಾಮಿಲು ಇಜ್ಜಂಡ್ರೆ ಈ ಸಂಕ್ರಮಣದ ಒಂಜಿ 2 ದಿನ ಬಿಡ್ದು ಮುಂಬೈದ ಪ್ರವಾಸ ಸ್ವಾಮಿಲಿಗೆ ವರ್ಷಂ ಪ್ರತಿ ಇತ್ತು ನಾವು ನಮಗೆ ಬೇತೆ ದಿನ ಪೂರ ಮಲ್ಪುನಂಚಿನ ಒಂಜಿ ಸರಿಯಾಯಿನ ದಿನ ಇಜ್ಜಂದು ನಡೆದಕ್ಕೆ ನಮ್ಮ 2 ದಿನ ನಡೆದಿತ್ತು ಅಂದ್ರೆ ಸ್ವಾಮಿಲು ಮುರಣಿ ಎಲ್ಲ ಪಂಡೆ ಇತ್ತೇರಿ ಯಾನು ಬತ್ತು ಜಿಲ್ಲ ಅವಳು ಯಾನು ಇತ್ತಲಕ್ಕನೆ ಆಂಡ್ಲ ಸ್ವಾಮಿಲಿಗೆ ಎನ್ನ ಊರ್ದ ಕಾರ್ಯಕ್ರಮ ಯಾನು ಬಾಂಬೆ ಓಲು ಪೋಂಡ್ಲ ಬಂಟ್ರ ಸಂಘದ ಕಾರ್ಯಕ್ರಮಕ್ಕೆ ಹೋಗ್ಬನಿ ಆಡ ಊರ್ದ ಕಾರ್ಯಕ್ರಮ ಪ್ರಮುಖ ಯಾನು ಊರ್ದಕ್ಕೆ ಪಾಲು ಪಡೆ ಹೊಡಿತ್ತಂಡ್ರಿ ಅಂಚ ಏರ್ಪೋರ್ಟ್ದಾಗಲು ಏನು ಪಂಡಕ್ಕೇನು ಜೇರಿಗೆ ವಿಮಾನ ಒಂಚೂರು ಲೇಟ್ ಪಂಡಕ್ಕೇನು ಇತ್ತು ಕುಸಾಲಗೆ ಸ್ವಾಮಿಲಿ ಹಿಂಗೆ ಬಲ್ಪ ಫೋನ್ ಮಾಡ್ತಿತ್ತೇರಿ ಅಪ್ಪ ಅಣ್ಣ ಬಂಡೇರಿ ಒಂದು ಬರೋಡಿತ್ತಂಡ್ರಿ ಅಲ್ಲ ಅಲ್ಪ ಉಳ್ಳೆಂದ ನೆನ್ತೊಲ್ಲೆ ಕೆಸರದ ಕಂಡಾಡಿ ಆಯ್ ವಿಮಾನದ ಒಂಚೂರು ಲೇಟ್ ಅಂತ ಬಿಟ್ಲ ಅಂಡ ಇಕ್ಕೇನು ಜಿ ಪೊರ್ತುಗೆ ಎತ್ತೋಡಿಗೆ ಎತ್ತು ಜನ ಬಾಕಲು ಬಂದವನು ಬೇರೆ ಅಲ್ಪ ಅಂಚೆ ಯಾನು ಪೋಂದೊಲ್ಲೆ ಅನ್ಲೆ ನನ್ನ ಮನಸ್ಸು ಪುರ ಅವಲೆ ಉಂಡು ನಿಕ್ಲೆಗೆ ಆಶೀರ್ವಾದ ಉಂಡು ಪೊರ್ಲುಡೆ ಈ ಕಾರ್ಯಕ್ರಮ ನಡಪಡು ಎಂದು ಸ್ವಾಮಿಲ್ಲ ನಮಗೆ ಆಶೀರ್ವಾದ ಬಲ್ತದೇರಿ. ಈ ಕಾರ್ಯಕ್ರಮದ ಉದ್ಘಾಟನೆ ಆಗಿ ಕೂಡಲೇ ಜೋಕಲ್ನ ಆಟೋಟ ಸ್ಪರ್ಧೆಲು ಶುರುವಾಗ್ಬಿಟ್ಟು ಮಧ್ಯಾಹ್ನದ ಸಭಾ ಕಾರ್ಯಕ್ರಮ 5 ದುಂಬಲ ಒಂಚೂರು ಆ ಬಹುಮಾನನ ಪುರ ಜೋಕ್ಲಿಗೆ ಒಂಚೂರು ಬೇಗ ಈ ಸರ್ತಿ ಕೊರಿಯರ್ ಉಂಟು ಆಯ್ನಾತ್ ಮಧ್ಯಾಹ್ನ ಮುಟ್ಟ ಅಲ್ಲ ಕೆಲವು ಜೋಕ್ಲಿಗೆ ಎಕ್ಸಾಮ್ ಉಂಟು ಒಂದು ಪನ್ಪೇರಿ ಅಲ್ಲೇ ಬಲ್ಪಿಗೆ ಎಕ್ಸಾಮ್ ಉಂಟು ಓದಿರ ಉಂಟು ಒಂದು ಕೋಡೆಂಜಿ DC ರಜೆ ಕೊಡ್ತಿತ್ತೀರಿ ಜೋಕಲು ಓದುದಪ್ಪ ಇರು ಕೋಡೆ ಹಿಂಗೆ ಲೈತಾರನ್ನೇ ಓದು ಒಂದು ಅಲ್ಲ ಬಹುಮಾನ 5 ದುಂಬೆ ನಮ್ಮ ಕೊರ್ಪ ಬಯ್ಯ ಮುಟ್ಟ ಈ ಸರ್ತೀರ ಆ ಜೋಕಲ್ ನೆನಪರ ಕಾಪೌಜ ಬುಕ್ 1ನೇ ಕ್ಲಾಸ್ ಹಿಡ್ದು 7ನೇ ಕ್ಲಾಸ್ ಮುಟ್ಟದ ಎಲ್ಲಿ ಜೋಕ್ಲಿಗೆ ಮಾತಿರೇಗಲ್ಲ ಏರು ಪುರ ಕಂಡಗು ಜತ್ತದು ಐಟ್ ವಿನ್ ಆವಡುಂದು ಅದು ಆ ಜೋಕಲು ಏರು ಪುರ ಪಾರ್ಟಿಸಿಪೇಟ್ ಮಲ್ತೀರ ಅಕ್ಲಿಗೆ ಮಾತಿರೇಗಲ್ಲ ಬಹುಮಾನ ಉಂಟು ಆ ಬಹುಮಾನದ ಟೈಮ್ಡ ಏನು ಬಹುಮಾನ ಕೊರ್ಪುನ ಹೊರ್ತುಡು ಐದು ಮುಲ್ಪ ವೇದಿಕೆಗೆ ಅನೌನ್ಸ್ ಮಾಡ್ಬಿಡು ಮಾತು ಜೋಕಲಿಲ್ಲ ಎಲ್ಲೇ ಜೋಕಲಿದ್ರೆ ಆಕಲಿ ಮಾತೇನೆಲ್ಲ ಸ್ಟೇಜಿಗೆ ತಂದು ಬರೋಡು ಒಂದು ಈ ಮೂಲಕ ಇತ್ತೇನೆ ಒಲ್ಲ ಹಿಂಗೆ ಬುಕ್ಕ ಬನಿಯರ ಬಿಡ್ದು ಬರಲ್ಲ 1ನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟದ ಅಂದದ 7ನೇ ಕ್ಲಾಸ್ ಹುಟ್ಟದ ಹಾಂ 1ನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟದ ಜೋಕಲು ಏರ್ಪುರ ಮೂಲ ಉಲ್ಲೇರಿಗೆ ಏರ್ಪುರ ಪಾಲು ಬಡತ್ತೀರ ಅಕ್ಲಿ ಮಾತಿರಲ್ಲ ವೇದಿಕೆಗೆ ಬರ್ತದೆ ಆ ಬಹುಮಾನ ಅನ್ನತಿತ್ತು ನೋಡು ಈ ಕಾರ್ಯಕ್ರಮಕ್ಕೆ ಬಂಟ್ವಾಳ ತಾಲೂಕದ ಗುರಿಕಾರ್ಯರು ಜಗನ್ನಾಥ್ ಚೇಟ್ರು ನಮ್ಮೊಟ್ಟಿಗೆ ಇತ್ಯಾತೆ ಸೇರೊಂದುಲ್ಲೇರಿ ನಮ್ಮ ಗ್ರಾಮದ ಬಂಟರ ಸಂಘದ ಗುರಿಕಾರ್ಯರು ರೋಷನ್ ಶಾಂತ ಕುಳ ಅಂಚನೆ ಮಾತಿರ್ಲ ಹಿರಿಯ ಕ್ಲಾರೇನೆ ವೇದಿಕೆ ದಂಚಿಗೆ ಲೆತೊಂದು ಬರೋಡೊಂದು ವಿನಮ್ರವಾದ ವಿನಂತಿ ಮಲ್ತೊಂದು ಒಂಜಿ ಕೆಸರು ಕಂಡದ ಗೊಬ್ಬುದ ಉದ್ಘಾಟನೆದ ಈ ಒಂಜಿ ಪೊರ್ತು ದಯಮಂತದ ಲೇಸದ ಚಾವಡಿಗೆ ನೀತ ಉದ್ಘಾಟನೆ ಮನಪೆರಪು ನಂಚಿನ ಶ್ರೀ ಪದ್ಮನಾಭ ಶೆಟ್ಟಿ ಅನೆಯಲಗುತ್ತು
ಶ್ರೀ ಕೊರಗಪ್ಪ ಶೆಟ್ಟಿ ದೇವಸ್ಯ, ಚಂದ್ರಹಾಸ್ ಶೆಟ್ಟಿ ಅನೆಯಾಲಗುತ್ತು, ಕುಂಜಣ್ಣ ಶೆಟ್ಟಿ ಕಲಾಯಿಗುತ್ತು. ಅಂಚನೆ ಬಂಟರ ಸಂಘದ ಬಂಟ್ವಾಳ ತಾಲೂಕದ ಗುರಿಕಾರ್ಯರು ಮಾಣಿ ಬದಿಗುಡ್ಡೆ ಜಗನ್ನಾಥ ಚೌಟ ಮೇರೆ ಮೆಕ್ಕಲು ಮಾತಿರ್ಲ ಲೇಸದ ಚಾವಡಿಗೆ ಬರೋಡು. ಅಂಜನೆ ಬಂಟ್ವಾಳ ತಾಲೂಕದ ಮಹಿಳಾ ಘಟಕದ ಅಧ್ಯಕ್ಷರು ಸುಜಾತ ರೈ ಕಲ್ಲಡ್ಕ ಮಕ್ಕಳು ಮಾತಿರ್ಲ ಲೇಸದ ಚಾವಡಿಗೆ ಬರೋಡೊಂದು ವಿನಮ್ರವಾದ ವಿನಂತಿ ಮಂತದಲ್ಲ. ಲೈಟ್ ಮ್ಯೂಸಿಕ್ ಬಂಟರ ಸಂಘದ ಗ್ರಾಮದ ಗುರಿಕಾರ್ಯರು ರೋಷನ್ ಶಾಂತಕುಲ ಮೇರೆ ಲೇಸದ ಚಾವಡಿಗೆ ಬರೋಡೊಂದು ಕೇನದಲ್ಲ. ಆನೆಮಾನದ ವಿಘ್ನ ವಿನಾಶಕ ಮಹಾಗಣಪತಿ ದೇವರನ್ನು ಮನಸಾರೆ ಸ್ಮರಣೆ ಮಲ್ತೊಂದು ಗ್ರಾಮದ ಸುಬ್ರಾಯ ದೇವರು ಅಪ್ಪೆ ಮಲರಾಯಿ ಜೂಮಾದಿ ಬಂಟ ದೈವಲು ಕಲ್ಲುರುಟ್ಟಿ ಪಂಜುರ್ಲಿ ದೈವಲು ಅಂಚನೆ ಮಹಮ್ಮಾಯಿ ದೇವಿಗೆ ತರೆ ತಗ್ಗ ಒಂದು, ಒಡಿಯೂರು ದತ್ತಾಂಜನೇಯ ಸ್ವಾಮಿಗೆ ತರೆ ತಗ್ಗ ಒಂದು, ಒಡಿಯೂರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮಿಲ್ಲ ಪಾದಪದ್ಮಲಿಗೆ ಷಷ್ಟಾಂಗ ಪ್ರಣಾಮಲಿನ ಮಲ್ತೊಂದರನ ಭಕ್ತಿಪೂರ್ವಕವಾಯಿನ ಆಶೀರ್ವಾದನ ನಟ್ಟೊಂದು ಕರೋಪಾಡಿ ಗ್ರಾಮದ ಬಂಟರ ಸಂಘದ ಈ ಒಂದು ಕೆಸರಡು ಒಂಜಿ ದಿನ ಅಂದು ಅನ್ಪುಣ ಕಾರ್ಯಕ್ರಮ ಸುಮಾರು 2017 ಸುಭಾಷ್ ಬಗಳರ್ನ ಕಂಡು ನಮ್ಮ ಸುರೂತ ಸರ್ತಿ ಕೆಸರು ಗಂಡ ಅನ್ಪುಣ ಒಂಜಿ ಕಾರ್ಯಕ್ರಮ ಮಲ್ತಿದ್ದ. ಅನೆಯಾಲ ಗುತ್ತು ಶರತ್ ಶೆಟ್ರನ್ನ ಗುರಿಕಾರ್ಮೆಡ್ ನಡತನಂಚಿನ ಕಾರ್ಯಕ್ರಮ ಆ ಪೊರ್ತುಡು ಭಾರಿ ಕಮ್ಮಿ ಕೆಸರು ಗದ್ದದ ಕಾರ್ಯಕ್ರಮ ನಡೆದೊಂದಿತ್ತನಿ ಭಾರಿ ಕಮ್ಮಿ ಭಾರಿಯಾತ ಜನ ಅನಿಲ ಸೇರ್ದಿತ್ತೇರಿ. ಈ ಸಾಧಾರಣ ಈ ಏರಿಯಾಡ್ ಬಂಟರ ಸಂಘದ ಒಂಜಿ ಕಾರ್ಯಕ್ರಮ ವಿಶೇಷ ಕಾರ್ಯಕ್ರಮ ಆದಿತ್ತು. ಅವಾಗ ಒಂಜಿ ಕಾನ್ಸೆಪ್ಟ್ ಒಂಚೂರು ಕಮ್ಮಿ ಇತ್ತನಿ. ಅವಿಡ್ದು ಬುಕ್ಕ ಕರಿ ವರ್ಷ ಎಲ್ಲದ ದಿನ ತಾನಿ ಪಂಡ ಜುಲೈ 20 ತಾರೀಕಿಗೆ ಒಂದು ಕಾರ್ಯಕ್ರಮ ನಡ್ತದೆ. ನೀನು 2ನೇ ವರ್ಷದ ಕೆಸರಡು ಒಂಜಿ ದಿನ ಕರಿ ವರ್ಷಲ ಅನೆಯಾಲ ಗುತ್ತು ಸಂತೋಷ್ ಶೆಟ್ರನ್ನ ಸೋನಾರ ಅನೆಯಾಲ ಗದ್ದೆ ನೆಟ್ಟು ನಡತ ಇದನ್ನು ಈ ಸರ್ತಿ 2ನೇ ಸರ್ತಿ ನಡತದುಂಡು. ಭಾರಿ ಖುಷಿತ ವಿಚಾರ. ಯಾಕಡೆ ಜಗನ್ನಾಥ ಚೌಟ್ರಿಗೆ ನಾ ಪಂಡೀರು ಸುಮಾರು ದಿಕ್ಕುಡು ಉಂಡು. ಕರೋಪಾಡಿ ಗ್ರಾಮಗೆ ಅನ್ನ ಸುರು ಬತ್ತದು ಮೂಲ ಉದ್ಘಾಟನೆ ಮಲ್ತದ್ದು ಬಾಕಿ ದೇಕ್ಕೆ ಪೋಪುಂಡು ಒಂದು. ಈ ಒಂಜಿ ಕಾರ್ಯಕ್ರಮದ ಉದ್ಘಾಟನೆ ನಾವು ಒಂತೆ ಪೊರ್ತುಡು ನಡಪೆರಂಡು. ಈ ಒಂಜಿ ಉದ್ಘಾಟನೆದ ಪೊರ್ತುಡು ಲೇಸದ ಚಾವಡಿಡು ಪುನಂಚಿನ ಬಂಟ್ವಾಳ ಬಂಟರ ಸಂಘದ ಗುರಿಕಾರ್ಯರು ಮಾಣಿ ಬದಿಗುಡ್ಡೆ ಜಗನ್ನಾಥ ಚೌಟ ಬೇರೆನೆ ಉಡಲು ದಿಂಜಿದು ಮೋಕೆಡು ಈ ಲೇಸದ ಚಾವಡಿಗೆ ಎದುಕೊರೋದಲ್ಲ. ಅಂಚನೆ ಆದಿಮಲಾರು ಬೀಡು ಮಲರಾಯ ದೈವದ ಪಾತ್ರಿ ಪದ್ಮನಾಭ ಶೆಟ್ಟಿ ಅನೆಯಾಲಗುತ್ತು ಬೇರೆ ನಮ್ಮ ಲೇಸದ ಚಾವಡಿಡು ಈ ಕಾರ್ಯಕ್ರಮ ಉದ್ಘಾಟನೆ ಬಂದ್ಪೇರಲ್ಲರು ಅರೆಲ್ಲ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಮಿತ್ರನಡಕ ಮಲರಾಯ ದೈವದ ಪೂಜಾರ್ಮೆ ಮಲ್ಪುನಾರು ಶ್ರೀ ಕೊರಗಪ್ಪ ಶೆಟ್ಟಿ ದೇವಸ್ಯ ಮೇರೆಲ್ಲ ಈ ಕಾರ್ಯಕ್ರಮ ನೀನು ಉದ್ಘಾಟನೆ ಮಲ್ಪೇರಲ್ಲರು ಈ ಪೊರ್ತುಡಾರೇನು ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಅನೆಯಾಲಗುತ್ತು ಚಂದ್ರಹಾಸ್ ಶೆಟ್ಟಿ ಮೇರೆಲ್ಲ ಈ ಲೇಸದ ಚಾವಡಿಡಲ್ಲರು ಅರೆಲ್ಲ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಕಲಾಯಿ ಗುತ್ತು ಕುಂಜಣ್ಣ ಶೆಟ್ಟಿ ಮೇರೆಲ್ಲ ಲೇಸದ ಚಾವಡಿಗೆ ಮೋಕೆಡು ಎದುಕೊರೋದಿಲ್ಲ. ಸುಜಾತ ರೈ ಕಲ್ಲಡ್ಕ ಬಂಟರ ಸಂಘದ ಮಹಿಳಾ ಘಟಕದ ಅಧ್ಯಕ್ಷರು ಆರೆಲ್ಲ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಕರೋಪಾಡಿ ಗ್ರಾಮದ ಬಂಟರ ಸಂಘದ ಗುರಿಕಾರ್ಯರು ರೋಷನ್ ಶಾಂತ ಕುಲ ಮೆರಲ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ. ಪಟ್ಲಗುತ್ತು ದಾಮೋದರ ಶೆಟ್ಟಿ ಮೆರಲ್ಲ ಈ ಕಾರ್ಯಕ್ರಮಕ್ಕೆ ಉಡಲು ದಿಂಜಿದು ಮೋಕೆಡು ಎದುಕೊರೋದಿಲ್ಲ.
ಈ ಒಂಜಿ ಕಾರ್ಯಕ್ರಮಗೂ ಸೇರ್ನಂಚಿನ ಮಾತ ಬಂಟ ಬಂದುಲೇನು ಇಲೇಸದ ಚಾವಡಿಗೆ ಮೋಕಿಡಿ ಎದುಕೊನ್ನೋದಲ್ಲ ಈ ಕಾರ್ಯಕ್ರಮಡು ಗೊಬ್ಬುದ ಪಂತಲೆಡು ಪಾಲು ಪಡೆಯರೆ ಮಾತ ಬಂಟ ಬಂದುಲೆಗಳ ಅವಕಾಶ ಉಂಡು ಅಂಚನೆ ಒಂಜಿ ಕಾರ್ಯಕ್ರಮಕ್ಕೆ ಮಾತ ಸರ್ವೇರೆಗಳ ಸ್ವಾಗತ ಉಂಡು ಒಂದು ಪನೊಂದು ಮಾತೆರೆಲ್ಲ ಲೇಸದ ಚಾವಡಿ ಹಿಡಿದು ನಕ್ಲೇನೆ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ತದುಲ್ಲೇರಿ ಇತ್ತೆ ಪದ್ಮನಾಭ ಶೆಟ್ಟಿ ಆನೆಯಾಲಗುತ್ತು ಕೊರಗಪ್ಪ ಶೆಟ್ಟಿ ದೇವಸ್ಯ ಜಗನ್ನಾಥ ಚೌಟ ಮಾಣಿ ಬದಿಗುಡ್ಡೆ ಅಂಚನೆ ಮಾತ ಚಂದ್ರ ಶೆಟ್ಟಿ ಪುಣ್ಯಣ್ಣ ಶೆಟ್ಟಿ ಮಾತ ಹಿರಿಯಕಲ ಸಮ್ಮುಖಡಿ ಈ ಕಾರ್ಯಕ್ರಮ ದೀಪಪೊತ್ತವನ ಮುಖಾಂತರ ಉದ್ಘಾಟನೆ ಆಗುದುಂಟು ಮಾತೆರ್ಲ ದೀಪಪೊತ್ತದ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಒಂದು ವಿನಮ್ರವಾದ ವಿನಂತಿ ಬಂತದಿಲ್ಲ. ಗಮಯ ತಮಸೋಮ ಜ್ಯೋತಿರ್ಗಮಯ ತ್ಯೋರ್ಮ ಅಮೃತಂ ಗಮಯ ಓಂ ಶಾಂತಿ ಶಾಂತಿ ಶುಭಂ ಕರೋತು ಕಲ್ಯಾಣಮಾರೋಗ್ಯಂ ಧನ ಸಂಪದಂ ಶತ್ರು ಬುದ್ಧಿ ವಿನಾಶಾಯ ದೀಪಜ್ಯೋತಿ ನಮೋಸ್ತುತೆ. ಈ ದೀಪ ಬೆಳಗುನ ಮುಖಾಂತರ ನಮ್ಮ ಈ ಒಂದು ಕಾರ್ಯಕ್ರಮ ಉದ್ಘಾಟನೆ ಆತಂಡಿ. ನನ್ನ ದುಂಬುಗೂ ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ ನಮ್ಮೊಟ್ಟಿಗೆ ಬಂಟರ ಸಂಘದ ಬಂಟ್ವಾಳ ತಾಲೂಕದ ಗುರಿಕಾರರು ಜಗನ್ನಾಥ ಶೆಟ್ಟಿ ಮಾಣಿ ಬದಿಗುಡ್ಡೆ ಎಂಬರೆ ನಮ್ಮೊಟ್ಟಿಗೆ ಪಾತಿರರುಲ್ಲೇರಿ ಅವಿಡ್ದು ಬುಕ್ಕ ಕಂಡದ ಕರೆಗೆ ಬೋದು ತಾರಾಯ ಹಾಕದು ಪೇರು ಮೈತದು ಈ ಕಾರ್ಯಕ್ರಮದ ಗೊಬ್ಬುದ ಪಂಥದ ಉದ್ಘಾಟನೆ ಆಪಡು. ಈ ಗ್ರಾಮಡು ಊರುಡು ಆರಾಧನೆ ಮಂತೊಂದು ಬರ್ಪಿನಂಚಿನ ಪೂರ ದೈವ ದೇವರಿಗೆ
ತರತಗ್ಗಾದ ನಮಸ್ಕಾರ ಅಂತಂದು ಈ ಕರಪಾಡಿ ಗ್ರಾಮದ ಬಂಟರ ಸಂಘದ ವತಿಡ್ದು ಕೆಸರಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮನ ಉದ್ಘಾಟನೆ ಶುಭ ಮುಹೂರ್ತಡು ಪೂರ ಹಿರಿಯಕಲ್ನ ಕಿರಿಯಕಲ್ನ ಈ ಗ್ರಾಮಸ್ಥರನ ಸಮ್ಮುಖಡು ನಡೆಸದು ಬತ್ತಂಡು ವೇದಿಕೆಡು ಈ ಭಾಗದ ಹಿರಿಯರಾಯಿನಂಚಿನ ಆದಿಮಲಾರು ಬೀಡು ಮಲ್ಲರಾಯ ದೈವದ ಪಾತ್ರೆಯಾಯಿನ ಪದ್ಮನಾಭ ಶೆಟ್ಟಿ ಅನೆಯಾಲಗುತ್ತು ಅಂಚನೆ ಮಿತ್ತನಡ್ಕ ಶ್ರೀ ಮಲ್ಲರಾಯ ದೈವದ ಪೂಜಾರ್ಮೆನ್ ವಹಿಸೊಂದಿನಂಚಿನ ಕೊರಗಬ ಶೆಟ್ಟಿ ದೇವಸ್ಯ ಅಂಚನೆ ಪುರಂದರ ಶೆಟ್ಟಿ ದೇವಸ್ಯ ಅಂಚನೆ ಈ ಗ್ರಾಮದ ಜವಾಬ್ದಾರನ ವಹಿಸೊಂದಿನ ರೋಷನ್ ಸಾಂತ ಕುಲ ಅಂಚನೆ ಬಂಟ್ವಾಳ ತಾಲೂಕುದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನ ಸುಜಾತಾ ಪೀರೈ ಅಂಜನೆ ಪೂರ ಈ ಭಾಗದ ಹಿರಿಯಕಲು ಕಿರಿಯಕಲು ಮಹಿಳಾ ವಿಭಾಗದಕಲು ಸಮಿತಿದ ಸದಸ್ಯರು ಹಿರಿಯಕಲು ಪೂರ ಸೇರ್ದು ಆಟಿ ಮುರನಿಗೆ ಶುರುವಾಂಡು ಅಂಡ ದುಮ್ಮುದ ದಿನ ತಲೆಕ ಆಟಿ ಇತ್ತ ತೋಜುಜಿ ಬರ್ಸನೆ ಇಜ್ಜಿ ನಂಗಿತ್ತ ಅರೆಗಲನ ಮರೆಯಲನ ಪನ್ಪುನ ಜಿಜ್ಞಾಸೆಡುಲ್ಲ ಪ್ರಕೃತಿದ ಮಹಿಮೆ ದೇವೇರ್ನ ಮಹಿಮೆ ಕಾಲದ ಮಹಿಮೆ ಆ ರೀತಿ ಉಂಡು ಪನ್ಪುನೇನು ನಂಗೆ ತೆರೆಯೊಂಡ್ರೆ ಸಾಧ್ಯ ಇಜ್ಜಿ ಆಂಡ ಆ ನಿಟ್ಟಿಡು ಪ್ರಕೃತಿದ ವ್ಯವಸ್ಥೆಗೆ ಸರಿಯಾದ ದೇವೇರ್ನ ನಂಗೆ ಕೊರ್ಪಿನ ಒಂಜಿ ವ್ಯವಸ್ಥೆ ಕಷ್ಟ ಸುಖ ದುಃಖದ ನೆಟ್ಟು ನಮ್ಮ ಪೂರ ಸರಿಸಮಾನ ಇರೋದು ಆ ಕಷ್ಟ ದುಃಖನ ಸಹಿಸೊಂದು ಬದುಕು ನಾವು ಮನುಷ್ಯರಾಯಿನ ಧರ್ಮಗೆ ಅಂಜಾಯಿನಿಡ್ದವರ ಬರ್ಸ ಉಂಡ ಇಜ್ಜ ನನಾತ್ ಆ ಬರ್ಸ ಬರ್ಪುನೆಕ್ ನಮ್ಮ ದೇವೆರಡ ನಟ್ಟುನುಗ ದಯಕೆಂಡ ನೀರು ಪರ್ರೆಜ್ಜಿಂದಂಡ ಬದುಕೇರನೇ ಸಾಧ್ಯ ಇಜ್ಜಿ ನರಮನಿ ಕೃಷಿ ಹಿಡ್ದು ಬೊಕ್ಕ ಇಂಚನೆ ಬರ್ಸ ಬತ್ತಜಿಂದಂಡ ನಂಗೆ ಅಕ್ಟೋಬರ್ ನವಂಬರ್ ಗನಗ ಪರ್ರೆನೆ ನೀರು ಉಪ್ಪಂದು ಆ ನಿಟ್ಟಿಡು ದೇವೇರು ಅಂಚ ಮನ್ಪಾಯರು ದಾಯಕೇಂಡಂದಂಡ ನಮ್ಮ ಪೂರ ದೈವ ದೇವರೇನು ಪ್ರಕೃತಿನ ನಂಬುದು ಬದುಕು ನಂಚಿನ ಜನಕುಲು ನನ್ನ ದುಂಬುದ ದಿನಟ್ಟು ಬರ್ಸ ಬರು ಪನ್ಪುನ ವಿಶ್ವಾಸ ನಂಬಿಕೆ ನಂಗೆ ಪೂರ ಉಂಡು ಆ ನಿಟ್ಟಿಡು ವರ್ಷಂ ಪ್ರತಿ ಮನ್ಪು ಲೆಕ್ಕ ನಮ್ಮ ದೈವ ದೇವೇರನ ಕಾರ್ಯಕ್ರಮ ಕುಟುಂಬದ ದೈವ ದೇವೇರನ ಕಾರ್ಯಕ್ರಮ ಅಂಚನೆ ಊರುದ ಗ್ರಾಮದ ಜಾಗದ ಪೂರ ದೈವ ದೇವೇರನ ಜಾತ್ರೋತ್ಸವ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಇಂಜಿನೇನು ಪೂರ ನಮ್ಮ ವರ್ಷಂ ಪ್ರತಿ ಮಂತೊಂದು ಬರ್ಪುನಕು ಆಯ್ತ ಒಟ್ಟಿಗೆ ಎಂದು ಒಂಜಿ ವಿಶೇಷವಾಯಿನ ಕಾರ್ಯಕ್ರಮ ಆಟಿಡು ಒಂಜಿ ಸರ್ತಿ ನಮ್ಮ ಪೂರ ಸೇರ್ದು ಕೆಸರಡು ಒಂಜಿ ದಿನ ನಮ್ಮ ಗೊಬ್ಬುಲೇನು ಗೊಬ್ಬುಗ ಪನ್ಪುನ ವಿಶೇಷವಾಯಿನ ಕಾರ್ಯಕ್ರಮನ ಮಂತೊಂದು ಬರ್ಪ ಅಂಡ ಈ ಅಲ್ಲಿದ ಬಾಗಡು ಅಂತೆ ತೋಟ ಕಂಗು ತಾರೆ ಒಂದೇ ಕಂಡ ಸಾಗೋಲಿ ಮನ್ಪುನ ಬರಿ ಬರಿಟಿ ಪೂರ ತೋಜುಂಡು ಅಂಡ ಪೇಂಟೆಗೆ ಪೋನಾಗ ಅವದಾಲ ನಂಗೆ ಕನ್ನಡ ಗೈಟ್ ತುಯರ ತಿಕ್ಕುಜಿ ನಂಗೆ ಅಪವಾದಲ ಉಂಡು ಮಸ್ತ್ ಜನ ಪನ್ಪೇರು ಪೊಕ್ಕಡೆ ಆಟಿಡು ಒಂಜಿ ದಿನ ಕೆಸರಡು ಜೋಕುಲೇನು ಮಲ್ಲಕುಲು ಪೂರ ಗೊಬ್ಬಿ ಕೂಡಲೇ ನಂಗೆ ಇಟ್ಟು ದಾದ ಸಾಧನೆ ಆಪುಂಡು ಪನ್ಪುನ ವಿಚಾರಲ್ಲ ಸಮಾಜ ಪನ್ಪುನ ವಿಚಾರ ಉಂಡು ನಮ್ಮ ಪೂರ ಬೇತೆ ಬೇತೆ ಇಲ್ಲಲು ಬೇತೆ ಬೇತೆ ಅಪ್ಪೆಮ್ಮಗ ಪುಟ್ಟನ ಜೋಕುಲು ಸಮಾಜದ ಬಾಂಧವ್ಯರು ನಮ್ಮ ಪೂರ ಒಂಜೇ ಇಲ್ಲದ ಲೆಕ್ಕ ಒಂಜಿ ದೊಂಪದಡಿಟ್ಟು ಸೇರ್ದು ನಮ್ಮ ಮನೋಭಾವನೆಯನ್ನು ಪ್ರತಿಯೊರ್ಲಿಯ ಒರೆಯಾಗ ನಮ್ಮ ಕಷ್ಟ ಸುಖ ದುಃಖ ಒಂಜಿ ಕಮ್ಯುನಿಕೇಷನ್ ಪನ್ಪೇರು ನಮ್ಗೆ ತೆರಿದಿನ ವಿಚಾರ ನನ್ನೋರಿಯಡ ಪಾತೇರ್ನ ನಮ್ಮ ಆದ್ಯ ಕರ್ತವ್ಯ ಕಾಲಿ ನಮ್ಮ ಅಂಚಿಂಚಿ ಪೋನಾಗ ದಾಲ ಎದುರು ತಿಕ್ಕಂಡಲ್ಲ ಒಂಜಿ ತೆಲ್ಪೆರೆಜ್ಜಿ ಪಾತೆರ್ರೆಜ್ಜಿ ಅವಾಗ ನರಮನೆಯಾಗ ಬಾಯಿ ಬರ್ಪುಂಡ ಇಜ್ಜ ಅಂದಲ್ಲ ಗೊತ್ತಾಪುನ ಅಂಜಿನ ಪರಿಸ್ಥಿತಿ ಆಯರ ಬಲ್ಲಿ ಪನ್ಪುನ ನಿಟ್ಟಿಡು ಇಂಚಿನ ಪೂರ ಕಾರ್ಯಕ್ರಮ ಮಂತೊಂದಿತ್ತಂದಂಡ ಹಿರಿಯಕ್ಲೆಗೆ ಪೂರ ಗೊತ್ತುಂಡು ಅಂಚನೆ ಜೋಕುಲೆಗ್ಲ ಒರಿಯಕೊರಿಯನ ಪ್ರೀತಿ ವಿಶ್ವಾಸ ಬರಡು ನಮ್ಮ ನಡತೊಂದು ಬರ್ಪುನ ರೀತಿ ನೀತಿ ನಮ್ಮ ಸಂಸ್ಕೃತಿ ಪೂರ ಪ್ರತಿಯೊರಿಯಾಗಲ ಪಟ್ಟದು ಪೋವಾಡು ಐತ ಒಟ್ಟಿಗೆ ನಮ್ಮ ಪೂರ ಕಷ್ಟ ಸುಖ ದುಃಖಡು ಭಾಗಿಯಾವಡು ಐತ ಒಟ್ಟಿಗೆ ಇತರರನ್ನ
ಬೇತೆ ಬೇತೆ ಕಾರಣಡು ನಮ್ಮ ಇಂಚ ಒಟ್ಟು ಸೇರೋಡಾಪು. ಆ ಕಾರಣಡು ನಮ್ಮ ಒಟ್ಟು ಸೇರಿದು ಇಂಚಿನ ಕನ್ನಡ ಕೆಸರಡು ಒಂಜಿ ದಿನ ಗೊಬ್ಬುನಾಗ ಇತ್ತದ ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಹಿರಿಯಾಕ್ಲೆ ಪೂರ ಗೊತ್ತುಂಡು. ಕೆಸರ್ದ ಕನ್ನಡ ದತ್ತದ ನಡ್ದ ಆ ಕಷ್ಟ ಗೊತ್ತುಂಡು. ಆಂಡ ಜೋಕ್ಲೆಗ್ ಆ ಕೆಸರ್ದ ಕನ್ನಡ ಒಂಜಿ ದಿನ ಗೊಬ್ಬುದಾನಾಗ ಅಕ್ಲೆ ಕಟ್ಟುನ ದಮ್ಮು ಆ ಬಂಗ ಕಷ್ಟ ಅಪಗ ದುಮ್ಮುದಕುಲು ಏತು ಬಂಗ ಬತ್ತುದುಪ್ಪೇರು ಪನ್ಪುನ ವಿಚಾರ ಇತ್ತದ ಜೋಕ್ಲೆಗ್ ಒಂಚೂರು ತೆರಿಯೋಡು. ದಯಕೆಂಡ ನಂಗೆ ಭೂತಕಾಲದ ವ್ಯವಸ್ಥೆ ಕರಿದು ಪೋತಿನ ದಿನತ್ತ ಕಷ್ಟ ದುಃಖಲು ಪೂರ ನಂಗೆ ವರ್ತಮಾನ ಕಾಲಡು ಗೊತ್ತಾಯಿಜಿಂದಂಡ ನಮ್ಮ ಭವಿಷ್ಯದ ಕಾಲನ್ನು ರೂಪಿಸೇರ ನಂಗೆ ಕಷ್ಟ ಉಂಡು ಪನ್ಪುನವು ನಮ್ಮ ತೆರಿಯೋ ನೋಡಾಪುಂಡು ವರ್ತಮಾನಾಡು. ಅಪ್ಪ ನಮ್ಮ ಬೈದಿನ ಪುಟ್ಟದ ಬಲತಿನ ಸಾದಿನ ಪಿರೋರ ತಿರ್ಗದು ತೂಂಡ ಮಾತ್ರ ನಂಗೆ ವರ್ತಮಾನಾಡು ಎದುರ್ದ ಸಾದಿ ನಂಗೆ ಸರಿಯಾದ ತೋಜಿಯರೆ ನಡತೊಂದು ಪೋಯರೆ ಸಾಧ್ಯ ಆಪುಣು ಪನ್ಪುನೇನು ನಮ್ಮ ಹಿರಿಯಕುಲು ಪಂತಿನ ಪಾತೆರ. ಆ ನಿಟ್ಟಿಡ ಆ ಕಾರಣಗೋಸ್ಕರ ನಮ್ಮ ಪೂರ ಒರಿಯಕ್ಕೆ ಧೈರ್ಯದಿಂಜಾದು ನಮ್ಮ ಕಷ್ಟಡಿತ್ತಂದಂಡಲ್ಲ ಒರಿಯೊರಿಯಾಗಿ ಸಹಾಯ ಮಂತೊಂದು ನಮ್ಮ ಸಮುದಾಯದಕ್ಕಲು ಅತ್ತಂದ ಇತರ ಸಮುದಾಯದಕ್ಕಲನೊಟ್ಟಿಗೆ ನಮ್ಮ ವಿಶ್ವಾಸ ಹಿಡಿತೊಂದು ಪ್ರೀತಿ ವಿಶ್ವಾಸ ಹಿಡಿತೊಂದು ಅಕ್ಲೆಲ್ಲ ಪ್ರೀತಿ ಮಂತೊಂದು ಅಕ್ಲೆಲ್ಲ ಕಷ್ಟ ಸುಖ ದುಃಖದೊಟ್ಟಿಗೆ ಪಾಲ್ದೆತ್ತೊಂದು ನಮ್ಮ ಜೋಕ್ಲೆಗೆ ಸರಿಯಾಯಿನ ಎಡ್ಡೆ ಶಿಕ್ಷಣನ ಸಂಸ್ಕಾರನ ಕೊರ್ದು ನಮ್ಮ ಪೂರ ಒಗ್ಗಟ್ಟು ಬದುಕೊಂದು ಬರಪು ನಾವು ನಮ್ಮ ಬಂಟ ಸಮುದಾಯದ ಒಂಜಿ ಧರ್ಮ. ಆ ಧರ್ಮನ ಪಾಲಿತೊಂದು ಉಪ್ಪೋಡುಂದಂಡ ಅವು ದುಮ್ಮುದ ಜನಾಂಗಾಗ ಮುಂದುವರಿಯೊಂದು ಪೋಡುಂದಂಡ ಇಂಚಿನ ಕಾರ್ಯಕ್ರಮ ನಮ್ಮ ಮನ್ಪೋಡಾಪುಂಡು. ಅದಕ್ಕೋಸ್ಕರ ನಮ್ಮ ಸಮುದಾಯದ ಬಂಟ್ವಾಳ ತಾಲೂಕುದ ಒಂಜಿ ಬಂಟ್ವಾಳ ತಾಲೂಕುಡು ಭವನ ನಿರ್ಮಾಣ ಮಂತದು ಸುಮಾರು 84 ಗ್ರಾಮಡ್ಲ ಪ್ರತಿಯೊಂದು ಇಲ್ಲಲ್ಲಿ ಹಿಡ್ದಲ್ಲ 1,000 ರೂಪಾಯಿ ಅಂಡಲ್ಲ ಬೂರೋಡು ಪನ್ಪುನ ನಿಟ್ಟಿಡು ದುಡ್ಡುನು ಒಟ್ಟು ಮಂತದು. ಆ ಪೊರ್ಲುದ ಭವನನು ನಮ್ಮ ಬಂಟ್ವಾಳ ತಾಲೂಕುಡು ಈ ಕರಪಾಡಿ ಗ್ರಾಮದಕ್ಕೆಲ್ಲ ಮಸ್ತ್ ಸಾಕಾರ ಇಟ್ಟಿತ್ತು. ಆ ಭವನ ನಿರ್ಮಾಣ ಆಯ್ನ ಹಿಡ್ದು ಬೊಕ್ಕ ಪ್ರತಿ ವರ್ಷಲ ಆ ಸಂಘದ ಕರಿ ವರ್ಷ ಮುಟ್ಟ ನಂಗೆ ಆ ಸಂಘದ ಇದಿನಂತೆ ಸಾಲ ಇತ್ತಂಡು ಕರಿ ವರ್ಷ ಪೂರ ಸಂದಾಯ ಆತಂಡು ಆಂಡಲ ಪ್ರತಿ ವರ್ಷಲ ನಮ್ಮ ಸುಮಾರು ನಮ್ಮ ಸಮುದಾಯದಕ್ಲೆಗೂ ಅತ್ತಂದ ಇತರ ಸಮುದಾಯದಕ್ಕುಲ್ಲ ಸೇರ್ದು ಒಂಜಿ 25 ಲಕ್ಷ ರೂಪಾಯಿನ ಶಿಕ್ಷಣಕ್ಕೋಸ್ಕರ ಸ್ಕಾಲರ್ಶಿಪ್ ನಮ್ಮ ಕೊರಪ ಐಡ್ದು ಬೊಕ್ಕ ಆರೋಗ್ಯಡು ಏರು ಸಮಸ್ಯೆ ಇಡುಲ್ಲೆರ ಅಕ್ಲೆಗ್ ನಂಗೆ ನಿಕಲ್ನ ಗ್ರಾಮರ್ದು ಆರು ವಲಯರ್ದು ತೆರಿಪಂಡ ಒಂಜಿ 15,000 ರೂಪಾಯಿ ಅಕಲ್ನ ಆಸ್ಪತ್ರೆದ ವೆಚ್ಚನ ಆ ಸಂಘದ ನಮ್ಮ ಕೊರೊಂದುಲ್ಲ. ಬೇತೆ ಬೇತೆ ರೀತಿದ ಸಹಾಯನ ಉದ್ಯೋಗ ಮಾಹಿತಿ ಶಿಬಿರ ಅಂಚನೆ ಶೈಕ್ಷಣಿಕ ಶಿಬಿರಲೇನು ಮಂತೊಂದು ಜೋಕುಲ್ನ ದುಮ್ಮುಗು ಆ ರೀತಿದ ವಿದ್ಯಾಭ್ಯಾಸನ ಕಲ್ತೊಂದು ಪೋಡು ಪನ್ಪುನ ನಿಟ್ಟಿಡ್ಲ ನಮ್ಮ ಮಾರ್ಗದರ್ಶನನ ಆ ಸಂಘದ ವತಿ ಹಿಡಿದು ಕೊರೊಂದುಲ್ಲ. ನನ್ನ ದುಮ್ಮುದ ದಿನಟ್ಲ ಐಡ್ದಲ್ಲ ಜಾಸ್ತಿ ಕಾರ್ಯಕ್ರಮ ಮನ್ಪೇರೆ ನಮ್ಮ ಬೇತೆ ಬೇತೆ ಯೋಚನೆಲೇನು ಪೂರ ಮಂತದು ನಮ್ಮ ಸಮುದಾಯದಕ್ಲೆಗ್ ಸರಿಯಾಯಿನ ದಿಕ್ಕಡು ಪೋಪುಲೆಕ್ಕ ಸಹಾಯ ಆವಡು ಪನ್ಪುನ ನಿಟ್ಟಿಡು ಚಿಂತನೆಲೇನು ಮಂತೊಂದು ನನ್ನ ಸಾಲ ಕಟ್ಟುನ ದುಡ್ಡು ಅಂತೆ ಒರಿ ಉಂಡು ನಂಗೆ ಐನು ನಮ್ಮ ಸಮಾಜದ ಏರು ಕಟ್ಟ ಕಡೆತ ಕಷ್ಟಡಿತ್ತಿನ ಜನಕ್ಲೆಗ್ ಸಹಾಯ ಮನ್ಪುನಡಿ ಇಲ್ಲಿಜ್ಜನಕ್ಲೆಗ್ ಇಲ್ಲಿನ ಕಟ್ಟೆರ ಸಹಾಯ ಕೊರ್ಪುನಂಚ ಆರೋಗ್ಯದ ಸಮಸ್ಯೆ ಇತ್ತಿನಕ್ಲೆಗ್ ಸ್ಪಂದಿಸವನ ನಿಟ್ಟಿಡು ಶೈಕ್ಷಣಿಕವಾದ ಜೋಕ್ಲೆಗ್ ವಿದ್ಯಾಭ್ಯಾಸಗ್ ಆ ರೀತಿಡು ಮಾರ್ಗದರ್ಶನ ಕೊಡ್ದು ಸಹಾಯ ಮನ್ಪೋಡು ಮನ್ಪುನ ವಿಚಾರನ ಚಿಂತನೆ ಮಂತದು ನಮ್ಮ ಕೊರ್ರೆ ತಯಾರಿ ಆದುಲ್ಲ. ಆ ನಿಟ್ಟಿಡು ನಿಖಲ ಗ್ರಾಮಡಿ ಏರ್ಪೂರ ಜವಾಬ್ದಾರಿಗೆ ತಂದು ಸಂಘನ ನಡಪ ಹೊಂದುಲ್ಲರ ಆ ಜವಾಬ್ದಾರಿಯುತ ವ್ಯಕ್ತಿಲು ಆ ಸಂಘದೊಟ್ಟಿಗೆ ನಿರಂತರವಾದ ಸಂಪರ್ಕ ಇತ್ತೊಂದು ನಿಖಲ್ನ ಗ್ರಾಮದ ದಾದ ಸಮಸ್ಯೆಲು ಉಂಡ ಶೈಕ್ಷಣಿಕವಾದ ಆರೋಗ್ಯವಾದ ಅತಂದಂಡ ಬಡಪತ್ತದ ವಿಚಾರಡಿ ಏರೇರು ಹಿಂದುಳಿದು ಪೋತೆರ ಅಕ್ಲೇನು ನಮ್ಮ ಮೇಲ್ಸ್ತಾರ ಕೊನ್ನರ್ನಂಚಿನ ಕೆಲಸ ಕಾರ್ಯ ನಿಖಲೆಡ್ದು ಎಂಕಲ್ ನಡೆ ಮುಟ್ಟವನಂಚಿನ ವಿಷಯ ಆವಡು ನಮ್ಮ ಬಂಟ್ವಾಳ ತಾಲೂಕುಡ್ದು ಏತು ಸಹಾಯ ಮನ್ಬೇರ ಆಪುಂಡ ಐಡ್ದು ಬೊಕ್ಕ ನಂಗೆ ನಮ್ಮ ಪ್ರಕಾಶನ್ನೇ ಗೋಲ್ಡ್ ಪಿಂಚಿ MRG ಗ್ರೂಪುದಾರು ಪ್ರತಿ ವರ್ಷ ಒಂಜಿ 16 ಕೋಟಿ ರೂಪಾಯಿ ಸಹಾಯ ಹಸ್ತಾನ ಕೊರ್ಪೇರು
ಆರ್ನ ಮೂಲಕ ತಿಕ್ಕುನಂಚಿನ ದುಡ್ಡು, ನಮ್ಮ ಬ್ಯಾಂಗ್ಳೂರು ಬಂಟರ ಸಂಘದ ತಿಕ್ಕುನಂಚಿನ ಸಹಾಯ ಹಸ್ತ, ಅಂಚನೆ ವರ್ಲ್ಡ್ ಫೆಡರೇಷನ್ ಬಂಡ್ಸ್ ನೆರೆದು ತಿಕ್ಕುನಂಚಿನ ಸಹಾಯ ಹಸ್ತ, ಬೇತೆ ಬೇತೆ ದೂರ ದೂರದ ನಮ್ಮ ಸಮುದಾಯದ ಸಂಘ ಸಂಸ್ಥೆಯಲ್ಲಿ ಕೊರಪುನಂಚಿನ ಸಹಾಯ ಹಸ್ತದ ವ್ಯವಸ್ಥೆ ನಮ್ಮ ಗ್ರಾಮಗ ಮುಟ್ಟವನಂಚಿನ ಕೆಲಸನ ನಮ್ಮ ಪೂರ ಮನ್ಪೋಡಾಪುಂಡು. ಆ ನಿಟ್ಟಿಡು ನಮ್ಮ ಬಂಟ್ವಾಳ ತಾಲೂಕುಡು ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಮುಲ್ಲೇರು ಸುಮಾರು ಪ್ರತಿ ಗ್ರಾಮದಲ್ಲ ಆಯ್ಕೆಯಾದ ಬೈದಿನಂಚಿನ ಒಂದು 80 ಜನ ಮಹಿಳಾ ವಿಭಾಗದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾದುಲ್ಲೇರು. ಮೈನ್ ಬಂಡ್ ಸಂಗಡ ಒಂದು 75 ಸ್ವಲ್ಪ ಜನ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾದುಲ್ಲೇರು. ಯುವ ವಿಭಾಗದ ಒಂದು 75 ಜನ ಸದಸ್ಯರಾದುಲ್ಲೇರು. ಈ ನಿಟ್ಟಿಡು ಸುಮಾರು ಒಂದು 250 ಜನದ ತಂಡ ನಮ್ಮ ಬಂಟ್ವಾಳ ತಾಲೂಕುಡು ಉಂಡು. ಅಕಲ್ನೊಟ್ಟಿಗೆ ನಿರಂತರವಾದ ಸಂಪರ್ಕ ಇತ್ತೊಂದು ನಮ್ಮ ಸಮುದಾಯದ ದುರ್ಬಲ ಏರು ಸೋತುದುಲ್ಲೇರು ಅಕಲೇನು ಮಿತ್ತುಕೊನಾರ ನಂಚಿನ ಕೆಲಸಗನಿಗಳು ಪೂರ ಸಂಘದೊಟ್ಟಿಗೆ ನಮ್ಮ ಪೂರ ಕೈ ಜೋಡಿಸದು ಮನ್ಪುಗ ಪನ್ಪುನ ಪಾತೆರನ್ ಪನೊಂದು ಈ ಕಾರ್ಯಕ್ರಮ ಮನ್ಪುಡಂಡ ಅದು ಸುಲಭ ಇಜ್ಜಿ ಭಾರಿ ಕಷ್ಟ ಉಂಡು, ಖರ್ಚು ಉಂಡು, ನೆನ್ನು ತಯಾರಿದ ಒಟ್ಟಿಗೆ ಮಸ್ತ್ ಜನ ನಿಖಲ್ನ ಶ್ರಮ ಉಂಡು. ಆ ಶ್ರಮ ಏಪಲ ವ್ಯರ್ಥ ಒಂದು ಲೆಕ್ಕ ಐನು ಪೊರ್ಲುಡೆ ಮಂತೊಂದು ಪೋದು ನಮ್ಮ ಎಂಚ ಕಾಂಡ ಪ್ರೀತಿ ವಿಶ್ವಾಸಡು ನಮ್ಮ ಪೂರ ಒಂಜೆ ಪನ್ಪುನ ನಿಟ್ಟಿಡು ಒಟ್ಟು ಸೇರ್ದನ ನಮ್ಮ ಮುಲ್ಪರ್ದು ಅಗಪುನಗಲ್ಲ ಅವೇ ಪ್ರೀತಿ ವಿಶ್ವಾಸ ಒಗ್ಗಟ್ಟಿಡು ನಮ್ಮ ಪಿರ ಇಲ್ಲಡೆ ಪೋಪುನಂಚಿನ ಭಾವನೆ ನಂಗೆ ಪೂರ ಪುಟ್ಟೋಡು ಈ ಕಾರ್ಯಕ್ರಮ ಮಂತನಿತ ಫಲ ನಂಗೆ ತಿಕೊಡ್ದಂಡ. ಆ ನಿಟ್ಟಿಡು ಗೆಲ್ಪುನ ಸೋಪುನ ವಿಚಾರಲ್ ಪೂರ ಬುಡ್ದು ತೀರ್ಮಾನ ವೆಂಚಿನ ಕೊರಿಯರ್ನಲ್ಲ ಅವು ಎಂಕಲ್ನ ಎಡ್ಡೆಗೆ ಕೊಡ್ತೀನ ತೀರ್ಮಾನ ಪಂಡದು ಎನ್ನೊಂದು ಒಟ್ಟುಗೆ ಪ್ರೀತಿ ವಿಶ್ವಾಸಡು ನಮ್ಮ ನಡಪ ಒಂದು ಪೋಯಿ ನಂಗೆ ನಮ್ಮೊಂದು ಬರ್ಪಿನ ದೈವದೇವೇರ್ನ ಆಶೀರ್ವಾದ ನಂಗೆ ಏಪಲ ತಿಕೊಂಡು ಏಪಲ ಹಿರಿಯಕುಲ್ ಪಂತಿನ ಒಂಜಿ ಪಾತೆರ ಉಂಡು. ದೇವರೇಗೆ ಕೊಡ್ತಿನ ಪೂಜೆ, ಮನುಷ್ಯ ಪಡೆಪುನ ಶ್ರಮ, ಮನುಷ್ಯ ಕೊರ್ಪುನ ದಾನಲು ಏಪಲ ವ್ಯರ್ಥ ಪೂಜೆಗೆ. ಆ ನಿಟ್ಟಿಡು ನಮ್ಮ ಮನ್ಪುನ ಎಡ್ಡೆ ಕೆಲಸಲು ಏಪಲ ಅವು ಶ್ರಮ ಇಜ್ಜಂದೆ ಆ ಪೂಜಿ ಅಂಚ ಶ್ರಮ ಏಪಲ ವ್ಯರ್ಥ ಒಂದು ಲೆಕ್ಕ ಆ ದೇವೇರನ್ನ ನಂಗೆ ಅನುಗ್ರಹ ಬೋರ್ಡ್ ಪಂಡದು ಪನೊಂದು ಪೂರರೆಗ್ಲ ಆ ದೇವೇರು ಎಡ್ಡೆ ಮನ್ಪಾಡು ಪನ್ಪುನ ಪಾತೆರನ್ ಪನೊಂದು ಎಂಗ್ಲೆ ಬಂಟ್ವಾಳ ತಾಲೂಕು ಕುಡ್ದು ಬತ್ತದ ಮುಲ್ಪ ಈ ವ್ಯವಸ್ಥೆದೊಟ್ಟಿಗೆ ಪಾಲ್ಗೊಳ್ಳರೆ ಅವಕಾಶ ಮಂತು ಕೊಡ್ತೀನ ಸಂಘದ ಮುಲ್ಪದ ಅಧ್ಯಕ್ಷರಿಗೆ ಹಿರಿಯಕ್ಕಲೆಗೆ ಪೂರರೆಗ್ಲ ತರತಗ್ಗಾದ ಸೊಲ್ಮೆನನ್ನು ಸಲ್ಲಿಸ ಒಂದು ಎನ್ನ ರಡ್ಡು ಪಾತೆರದ ವಿರಾಮದ ಚುಕ್ಕೆಯನ್ನು ಕೊರೊಂದುಲ್ಲೆ. ಜೈ ಬಂಟ್. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಪೊರ್ಲುದ ಮಾರ್ಗದರ್ಶನ ಪಾತೆರನ ಪನ್ನಂಚಿನ ಜಗನ್ನಾಥ್ ಚೌಟ್ರು ಐನ್ ನಮಲ ಅಳವಡಿಸವ ನೋಡು ಮುಖಾರ ಕೆಲವುದ ವಿಚಾರಗಳನ್ನು ಪಂಡೇರಿ ಮಾತಾ ನಮ್ಮ ಬಂಟ ಬಾಂಧವರಿಗೆ ಆಪನಂಜನ ಪೂರ ಎಂಚಿನ ಸಹಕಾರ ಉಂಡು ಎಂಕ್ಲಾಲ್ ಪಡೆದು ಮಲ್ಪುವ ಅಂದೆ ದಾದಾಲ್ ಅಂಚಿನ ಒಂಜಿ ಎರೆಗಾಲ ಒಂಜಿ ಅಪ್ಲಿಕೇಶನ್ ಅಂಚಿನ ಇಚ್ಚಲು ಇತ್ತನಾಡ ಗ್ರಾಮದಲ್ಲೇ ಕೊಡು ಮುಲ್ಪ ಗ್ರಾಮದ ಅಧ್ಯಕ್ಷರುಲ್ಲೇರು ಅಂಜನೆ ಕಾರ್ಯದರ್ಶಿಗಳು ಪ್ರತೀಕ್ ಶಿಡ್ರು ಉಪಾಧ್ಯಕ್ಷರು ಶ್ರೀನಾಥ್ ನಾಯ್ಕರು ನಕಲ ಪೂರ ಈ ಅಪ್ಲಿಕೇಶನ್ ಕೊರಲಿ ಅಕಲ ಏನು ತಾಲೂಕು ಗೆತ್ತವೇರು ತಾಲೂಕು ಸರಿಯಾಯಿನ ಒಂಜಿ ಆ ಕೊರ್ಪುನ ಅಂಚಿನದಾಲ ಇತ್ತನದಾಂಡ ಆ ಮನವಿ ಸರಿಯಾದ ಇತ್ತನದಾಂಡ ಆಯ್ಕೆ ಸರಿಯಾಯಿನ ಒಂಜಿ ಸ್ಪಂದನೆ ಮಲ್ಪೇರಿಂದನ ವಿಶ್ವಾಸ ನಂಗೊಂಡು ಅಂಚನೆ ಪೊರ್ಲುದ ಮಾರ್ಗದರ್ಶನ ಜಗನ್ನಾಥ್ ಚೌಟ್ರು ಕೊರ್ತೇರಿ ಕರೋಪಾಡಿ ಬಂಟ್ರ ಸಂಘದ ಬಗ್ಗೆಗೆ ಅವ್ರನ್ನ ಮಾತ ಮಾರ್ಗದರ್ಶನ ಅಲ್ಲ ನಮ್ಮ ಆಯ್ಕೆ ಆಯ್ನ ಒತ್ತೋನು ಅಂದ ಪನೊಂದು ಅವರಿಗೆ ಈ ನಮ್ಮೊಟ್ಟಿಗೆ ಸೇರೋನ್ನೇಕೆ ಸೊಲ್ಮೆ ಸಂದಾಯ್ತ ಮಲ್ತಂದು ನನ್ನ ದುಂಬುಗು ಬಂಟ್ವಾಳ ಬಂಟರ ಸಂಘದ ಮಹಿಳಾ ಘಟಕದ ಗುರಿಕಾರ್ಯರು ಸುಜಾತ ರೈ ಕಲ್ಲಡ್ಕ ಮೇರೆ ನಮ್ಮೊಟ್ಟಿಗೆ ರಡ್ಡು ಪಾತೆರೊಂದು ಕೇನೊಂದಿಲ್ಲ. ವೇದಿಕೆಡಿತ್ತಿನ ಮಾತ ಗಣ್ಯರೇ ಅಂಚನೆ ವೇದಿಕೆದ ಎದುರು ಆಸಿನೇರಾಯನ ಎನ್ನ ಪ್ರೀತಿದ ಬಂಧುಲೆ ಇನಿ ನಮ್ಮ ಕೆಸರಡು ಒಂಜಿ ದಿನ ಪಂಡ ಈ ವಿಶೇಷ ಕಾರ್ಯಕ್ರಮಡು ಒಂಜಾದು ಸೇರ್ದ ನಿಕ್ಲಿ ಎನ್ನ ಲೇಯ್ದಾರು ಎಂಕ್ ಭಾರಿ ಖುಷಿಲ ಅಂಡಿ
ಬೊಕ್ಕ ಈ ನಮ್ಮ ತುಳುನಾಡು ಕೃಷಿ ಸಂಸ್ಕೃತಿದ ಒಂಜಿ ಪ್ರಕೃತಿದ ನಾಡು ಇನಿ ಮಲ್ಪುನ ಸಮಾರಂಭ ಒಂಜಿ ದಿನ ಹತ್ತು ನಮ್ಮ ಒಗ್ಗಟ್ಟನ್ನು ನಮ್ಮ ತೆರಿಪಾವನ ದಿನ ನಮ್ಮ ಈತು ಒಗ್ಗಟ್ಟುಡುಲ್ಲ ಅಂದು ಒಂಜೇ ದಿನ ಆದಿಪ್ಪುಜ್ಜಿ ಕೆಸರಡು ದುಂಬು ಏತೋ ದಿನ ಬೆಂದು ದುಪ್ಪೇರು ಇನಿ ನಮ್ಮ ಒಂಜಿ ದಿನ ಅಂದು ಪಂಡ ಐಟ್ ಇನ್ವಾಲ್ವ್ ಆವಂದನ ವ್ಯಕ್ತಿಲಿಪ್ಪುರು ಅಕ್ಲೇ ಬೋಡೋದು ನಮ್ಮ ಮಲ್ತದ ಅಂಚದುಪ್ಪುನಾಗ ಇನಿ ಮಲ್ತನ ಕಾರ್ಯಕ್ರಮ ನಮ್ಮ ಒಂಜಿ ಕೃಷಿಕಾಗ ಕೊರ್ಪುನ ಮರ್ಯಾದಿಂದ ಅನ್ ಎನ್ನುವೆ ಆ ಎನ್ನ ಕೃಷಿಕನ ಪರಿಶ್ರಮಗೂ ನಮ್ಮ ಕೊರ್ಪುನ ಒಂದು ಕೊಡುಗೆ ಅಂಚನೆ ಕೃಷಿಕನ ಪ್ರತಿಯೊಂಜಿ ಬೆಗರದ ಬೊಟ್ಟುಲ ನಮ್ಮ ಉನ್ಪುನ ಗಂಜಿ ಕೃಷಿಗೆ ಬಂಗವತ್ತು ಜಿನ ನಮ್ಮ ಉನಿಯರಾಪುಂಡ ಇಜ್ಜಿ ಅಂಚಾದು ಪುನಗ ಒಂದು ನಮ್ಮ ಆ ನೆಕ್ಕ ಕೊರ್ಪುನ ಒಂಜಿ ಗೌರವ ಒಂದೇ ಯಾನು ಎನ್ನುವೆ ಇನ್ನಿತ್ತ ಯುವ ಜನತೆ ಆಧುನಿಕ ಯುಗೊಟುಪ್ಪುವ ಇತ ಯಾಲ್ನ ಬತ್ತೆ ಮೊಬೈಲ್ ಒತ್ತೋ ಒಂದು ಕೊಲ್ಲುವೆ ನಿಕ್ಕೆಲ್ಲ ಮಾತೇರಿನ ಮೋನೆ ತುಪ್ಪುಜಿ ಪಂಡ ಎಂಕ ಅವು ಅಭ್ಯಾಸ ಇನ್ವಾಲ್ ಅದಿಪ್ಪುವೆ ನಿಜವಾದ ಯಾನ ಯುಗೊಟ್ಟು ಪುಟ್ಟುದನಲ್ಲ ಹತ್ತು ಇತ್ತದಕ್ಕೆ ಯಾನೈಕೆ ಹೊಂದುದಿಲ್ಲೆ ಅಪ್ಪ ನಮ್ಮ ಜೋಕ್ಲೆಗೆ ಶಾಲೆಡೆ ಐತೆ ಮೊಬೈಲ್ ಕೊರ್ಪೇರು ಅವು ದಾದ ಮಲ್ಪೇರು ನಿಂಗೆ ಗೊತ್ತು ಜೀನಡಾತ ಎಲ್ಲಿ ಜೋಕುಲ್ಲ ಇಜ್ಜೇರು ಅಂಚದು ಪುನಗ ಇತ್ತೆ ನಿಖಲ್ ದಾದ ಮಲ್ತಾರೆ ಆ ಜೋಕ್ಲೇನು ಇಂಚಿ ಒಯ್ತಾರೆ ಇನ್ನು ಐಕುಲ್ಲ ಗೊಬ್ಬು ಬಾ ಅಕ್ಲೆಗೆ ಆ ಮಣ್ಣದ ಗುಣ ಗೊತ್ತಾಪುಂಡು ನಮ್ಮ ಐತೆ ಮಣ್ಣಡೆ ಮಲ್ಲ ಐನಕ್ಲು ಆ ಮಣ್ಣದ ಬೇರು ನಮ್ಮ ನೆನಪು ಮಲ್ತ ನಮ್ಮ ನಮ್ಮ ಆ ಸಂಸ್ಕೃತಿನೇ ತೊಯ್ಪದು ಕೊರುವುದಿಲ್ಲ ಮಾತೆರೆಗಳ ಪರಿಚಯ ಮಲ್ಪುನ ಜವಾಬ್ದಾರಿ ನಮ್ಮ ಬೇರನ್ನು ನೆನಪು ಮಲ್ತೊಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮಗೂ ಸಹಕಾರಿ ಸೈನಕ್ಲಿಗ್ಲ ಯಾನ ಧನ್ಯವಾದಲ ಕೊರ್ಪೆ ಬೇರು ಗಟ್ಟಿಯಾದಿತ್ತನ ಮರ ಪಚ್ಚೆಯಾದ ಒರಿಪುಂಡಿಗೆ ನಮ್ಮ ಸಂಸ್ಕೃತಿ ಗಟ್ಟಿಯಂಡ ನಮ್ಮ ಸಮಾಜ ಬೊಳಿಪುಂಡಿಗೆ ಬೊಕ್ಕ ದಿಂಜ ಬಾತೇರಿಯರು ಎಂಕ ಚಾನ್ಸೇ ಇಜ್ಜಿ ಎಂಕಲ್ನ ಅಧ್ಯಕ್ಷರು ಪೂರ ಪಂತೇರು ನಿಖಿಲ್ ನೆಕ್ ಬಂಗವತ್ತನಕ್ಲೆ ಧನ್ಯವಾದ ಕೊರೊಂದು ಎನ್ನ ಲೆತ್ತನಂಚಿನ ನಿಕ್ಲೆಗ್ಲ ಯಾನ ಧನ್ಯವಾದ ಕೊರೊಂದು ಎನ್ನ ಎಲ್ಯ ರಡ್ಡು ಪಾತೆರನು ಮುಗಿಪುವೆ ನೋಡ ಸೆಪ್ಟೆಂಬರ್ 20 ಬಂಟ್ವಾಳ ಬಣ್ ಸಂಗಡ ಒಂಜಿ ಸತ್ಯನಾರಾಯಣ ಪೂಜೆ ಉಂಡು ನಿಕ್ಲು ಮಾತೆರ್ಲ ಬಲ್ಲೆ ದಯಪಂಡ ಕೆಲವೊಂಜಿ ಅತಿಥಿಲೇನು ಗಣ್ಯರೇನು ಲಿಪ್ಪುವ ಎದುರು ಸಭೆ ಬೋಡು ಬಲ್ಲೆ ನಿಖಿಲೆ ಭಕ್ತರನ್ನೇ ಅಂಚೆನೇ ನಮ್ಮ ಮೂಲ್ಪ ಒಂಜಿ ಕುಂಡಡ್ಕ ಕುಳ ಅವಳೊಂಜಿ ಇಲ್ಲು ಕಟ್ಟುವಂದುಲ್ಲ ಉಲ್ಲ ಸಾಧಾರಣ ನನ್ನ ಸ್ಲ್ಯಾಪ್ಗೆ 4 ಕಲ್ಲು ಪೋಂಡ ಸ್ಲ್ಯಾಪ್ ಹಾಪುಂಡು ಆಯ್ತು ದುಂಬುದ ವ್ಯವಸ್ಥೆ ಮುಟ್ಟ ಆತುಂಡು ಬಲ್ಲೆ ಎಂದು ನಿಕ್ಲೆ ನಾನು ಇತ್ತೆ ವಿನಂತಿ ಮಲ್ತೊಂದುಲ್ಲೆ ಖಂಡಿತವಾದಲ ಆ ಪೂಜೆಗೆ ನಮ್ಮ ಮಾತೆಲ್ಲ ಪಾಲ್ಪಡೆಯೋಡು ದಾಯಂದು ಪಂಡ ನಮ್ಮ ಇಲ್ಲದ ಕಾರ್ಯಕ್ರಮಕ್ಕೆ ನಮ್ಮ ಇಜ್ಜಂದೆ ನಮ್ಮ ಉಪ್ಪೋಡು ನಾವು ಕರ್ತವ್ಯ ಏಕೆ ಹೇಳಿಕೆ ಬೋಡು ದಿನ ಗೊತ್ತಾಣ ನಮ್ಮ ಬಂಟ್ರ ಸಂಘದ ವಾರ್ಡು ಒವ್ವೇ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಇಟ್ಟು ಪಾಲು ಪಡೆಪುನವು ನಮ್ಮ ಕರ್ತವ್ಯ ಇನಿ ಸುಜಾತಕ್ಕಲ್ಲ ಜಗನ್ನಾಥನ ಇನ್ಮೂಲು ನಮ್ಮ ಈಗ ಒಂದು ಕಾರ್ಯಕ್ರಮಕ್ಕೆ ಬೈದೇರಿ ಬಂಟ್ವಾಳ ತಾಲೂಕು ಸುಮಾರು ಒಂದು 50 ಮಿತ್ತು ಐಕ ಒಳಪಡೆದು ಗ್ರಾಮಲುಂಡು ನಮ್ಮ ಗ್ರಾಮಕ್ಕೆಲ್ಲ ಬೈದೇರಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಬರಡೈನವು ನಮ್ಮ ಕರ್ತವ್ಯ ನಮ್ಮ ಊರ್ದ ಬಂಟ್ರ ಸಂಘದ ಕಾರ್ಯಕ್ರಮಕ್ಕೆ ನಮ್ಮ ಬರೋಡೈನವಿ ಅಡ ಮುಕ್ಕಲು ಬತ್ತಿನವು ಭಾರಿ ಖುಷಿತ್ತ ವಿಚಾರ ಈ ಕಾರ್ಯಕ್ರಮಕ್ಕೆ ಬತ್ತನಂಜಿನ ಬಂಟ್ವಾಳ ಬಂಟ್ರ ಸಂಘದ ಗುರಿಕಾರ್ಯರಿ ಜಗನ್ನಾಥ್ ಚೌಟ ಮಾಣಿ ಬದಿಗುಡ್ಡೆ ಮೇರೆಗೆ ಉಡಾಲು ದಿಂಜಿದು ಸೊಲ್ಮೆ ಸಂದಾಯಿತ ಮಲ್ತದಲ್ಲೇ ಅಂಚನೆ ಬಂಟ್ವಾಳ ಬಂಟರ ಸಂಘದ ಮಹಿಳಾ ಘಟಕದ ಗುರಿಕಾರ್ಯರಿ ಸುಜಾತ ರೈ ಕಲ್ಲಡ್ಕ ಮೇರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ತದಲ್ಲೇ ಕಾರ್ಯಕ್ರಮನ ಉದ್ಘಾಟನೆ ಮನಪೆರೋಪು ನಂಚಿನ ಪದ್ಮನಾಭ ಶೆಟ್ಟಿ ಅನೆಯಾಲಗುತ್ತು ಆದಿ ಮಲಾರ ಬೇಡು ಮಲರಾಯ ದೈವದ ಪಾತ್ರಿ ಮೇರೆಲ್ಲ ಯಾರ ಸೊಲ್ಮೆ ಸಂದಾಯಿತ ಮಲ್ತದಲ್ಲೇ ಅಂಚನೆ ಕೊರಕಪ್ಪ ಶೆಟ್ಟಿ ದೇವಸ್ಯ ಮಿತ್ತನಡಕ ಮಲರಾಯ ದೈವದ ಪೂಜಾರ ಮಲ್ಪನಾರ ಮೆರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ತದಲ್ಲೇ ಅಂಚನೆ ಅನೆಯಾಲಗುತ್ತು ಚಂದ್ರಹಾಸ್ ಶೆಟ್ಟಿ ಕಲಾಯಿ ಗುತ್ತು ಕುಂಜಣ್ಣ ಶೆಟ್ಟಿ ಅಂಚನೆ ನಮ್ಮ ಗ್ರಾಮದ ಬಂಟ್ರ ಸಂಘದ ಗುರಿಕಾರ್ಯರು ರೋಷನ್ ಶಾಂತ ಕುಳ ದಾಮೋದರ ಶೆಟ್ಟಿ ಪಟ್ಲಗುತ್ತು ಅಂಚನೆ ಈ ಒಂದು ಉದ್ಘಾಟನದ ಪುರತರು ನಮ್ಮ ಪುರಂದರ ಶೆಟ್ಟಿ ದೇವಸ್ಯ ಮಿತ್ರನಡಕ ಮಲರಾಯ ದೈವದ ಪಾತ್ರಿ ಆರೇಟಿ ಬರೋಡಿತ್ತನ್ರಿ ಆಟಿ ತಂಬಿಲದ ಬರ್ಪಿವಾರಣಿ ಒಂದು ಕಾರ್ಯಕ್ರಮ ಉಪ್ಪು ನೀಡಿದ ಆರು ಬೆಂಗಳೂರು ಬೇಲೆ ಮಲ್ಪನು ಆ ಕಾರ್ಯಕ್ರಮದ ಬರ್ಪಿವಾರ ಬರ್ಪನು ಅಗತ್ಯ ಆಯ್ ನೀಡಿದ
ಈ ವಾರಗಾರ ಬತ್ತೀಜೀರಿ ನಾನು ದುಂಬುದ ಕಾರ್ಯಕ್ರಮದ ಸೇರೋನ್ ಬೇರೆಂದು ಪನೊಂದು ಆರೆಗ್ಲ ನಾನು ಮುಲ್ಪಾಡ್ದೆ ಒಂಜಿ ಸೊಲ್ಮೆಸಂದ ಆಯ್ತು ಮಲ್ತೊಂದು ನನ್ನ ದುಂಬುಗು ಮುಳುವತ್ತು ಸೇರ್ದಿನ ಮಾತೆರೆಗ್ಲ ಸೊಲ್ಮೆಸಂದ ಆಯ್ತು ಮಲ್ತೊಂದು ನನ್ನ ದುಂಬುಗು ಕಂಡದ ಕರೆಟ್ಟು ತಾರೈ ಹಾಕದು ಪೇರು ಮೈತದೆ ಲೇಸದ ಚಾವಡಿಡಿತ್ತಿನ ಮಾತ ಹಿರಿಯಕಲಿಲ್ಲ ಅಂಚನೆ ಲೇಸದ ಎದುರು ರೂಪುನಂಚಿನ ಹಿರಿಯಕಲು ಸೇರಿದ ಆ ಕಾರ್ಯಕ್ರಮ ನಡಪಾದ ಕೊರಡು ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಒಂದು ಪನೊಂದು ಎನ್ನ ರಡ್ಡ ಪಾತ್ರೆ ನೊಂತಾವೆ. ಜೈ ಹಿಂದ್. ಸ್ಪರ್ಧೆ ಕೊಂಜನಕಲ್ಲ ಕಂಡದ ಕರೆಟು ಮೂಡಾಯಿಗೆ ತೋದು ಈ ಕಾರ್ಯಕ್ರಮ ಪಂಜನಕಲ್ನ ಮಡಕೆ ಹೊಡೆಯುವ ಸ್ಪರ್ಧೆ ನಡೆಪೆರುಂಡು ಆಯ್ನಾತು ಬೇಗ ಪಂಜನಕಲ್ ಕೂಡ ಕಂಡ ಜಪ್ಪೋಡು ಪಂಜನಕಲ್ನ ಮಡಕೆ ಹೊಡೆಯುವ ಸ್ಪರ್ಧೆ ಆಯ್ನಾತು ಬೇಗ ಪಂಜನಕಲ್ ಕಂಡ ಜಪ್ಪೋಡು ಪಂಜನಕಲ್ನ ಮಡಕೆ ಹೊಡೆಯುವ ಸ್ಪರ್ಧೆ ಆಯ್ನಾತು ಬೇಗ ಶುರುವಾನ್ ಕೊಡು ಕಂಡ ಜಪ್ಪಳೆ ಪಂಜನಕಲ್ ಆಯ್ತ ಒಟ್ಟಿಗೆ ಈ ಪಡೆಟ್ಟು ಆಂಜನಕಲ್ನ 3 ಕಾಲಿನ ಓಟ ನಡಪೆರುಂಡು
ಆಂಜನಕಲ್ನ 3 ಕಾಲಿನ ಓಟಗಳ ತಯಾರಾದು ಪೋಡು ಬೇಗ. ಆಂಜನಕಲ್ನ 3 ಕಾಲಿನ ಓಟ ಇತ್ತು ನಕಲು ಬಲ್ಲೆ ಬೇಗ. ಕಂಡಾಜಪ್ಪಲೆ 3 ಕಾಲಿನ ಓಟದ ಭಾಗವಹಿಸುವ ನಕಲಿ. ಮೂರು ಕಾಲಿನ ಓಟ ಅವನಿತ್ಲೆ ಕಣೆ ಆಪಡಿಟ್ಟು ಕೊಂಜನಕಲ್ನ ಮಡಕೆ ಹೊಡೆಯುವ ಸ್ಪರ್ಧೆ ನಡೆಪಡು. ಅವು ಬಿಂದು ಮೂರು ಕಾಲಿನ ಓಟಗಿತ್ತು ನಕಲಿ ಆಯ್ನಾತ ಬೇಗ ಕಂಡಾಗ ಜಪ್ಪೋಡು ಹೊರ್ತು ಸುಮಾರು ಆಂಡು ಕತ್ತಲಾಪಣೆ ತುಂಬು ಪೂರ ಗೊಬ್ಬಲ ಮುಗಿಯೋಡು ಬಲ್ಲೆ ಬಲ್ಲೆ ಜಪ್ಪಲಿ. 3 ಕಾಲಿನ ಓಟಗೆ ಇತ್ತನ ಆಂಜನಕಲ್ ಆಯ್ನಾತ ಬೇಗ ಕಂಡಾಗ ಜಪ್ಪೋಡು. ಚಿರಾಗ್ ಚಿನ್ಮಯ್ ಆಯ್ನಾತ ಬೇಗ ಬರಡು. இறங்கி வந்தாச்சு கடலை கொந்தளிக்கும் சுனாமியே உண்டாச்சு. மணிக்கா வெளுத்தி எதுக்கா எனர்ஜி தலையை சுத்த வைக்கும் சுறாவளி பொண்ணாச்சு. பட்டுன்னு பார்த்தாலே கல்சரக்கும் மாடி புதுவா மீனெல்லாம் கூடாடுமே. இரவு கலராக்கும் ஜலேபி லேடி சால்டோன்னா தொட்டா ஸ்வீட் ஆகுமே. ಮೂರು ಕಾಲಿನ ಓಟ ಗೊತ್ತು ನಕಲಿ ಆಯ್ನಾತ ಬೇಗ ಜಪ್ಪಲಿ. ಕಾವ್ಯ ರೀತಿಯರನ್ನ ಎಷ್ಟು ಜನ ಒಳ್ಳೆಯಾಗಲಿ ಅನ್ಕೊಂಡು ನೋಡು ಗೇಮ್. ಮೂರು ಕಾಲಿನ ಓಟ ಭಾಗವಹಿಸುವ ನಕಲಿ ಆಯ್ನಾತ ಬೇಗ ಬರಡು. ಮೂರು ಕಾಲಿನ ಓಟ ಇತ್ತು ನಕಲಿ ಆಯ್ನಾತ ಬೇಗ ಜಪ್ಪೋಡು ಕಂಡಾಗ. ಜೋಕುಲು ಪೂರ ಬನ್ನಿ ಹಂಚಿಬೋಡು. ಜೋಕುಲು ಮಾತೆಲ್ಲ ಬನ್ನಿ ಬರಿಕು ಬೋಡು. ಮೂರು ಕಾಲಿನ ಓಟ ನಡ ಪೆರಂಡು ಮುಳು. ಸೌರವ್ ಅಂಟಿಕೊಂಡು ಪೂರ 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 ಸಸಿಯನ್ನ ಓಡೆ ಮುಟ್ಟ ಬಲ್ಲೊಂಜಿ ಪದವಾರ ಪದವಾರ ಜಪ್ಪಲೆ ಜಪ್ಪಲೆ 3 ಕಾಲಿನ ಓಟಾಗಿತ್ತು ನಕಲು ಬೇಗ ಜಪ್ಪಲೆ.
ಕಾಲಿನ ಓಟ. ಒಂದು ಬೈರಸ್ ಇತ್ತು ನಕಲು ಒಂದು 2 ಬೈರಸ್ ಕೊರ್ಲಿ 3 ಕಾಲಿನ ಓಟಾಗಿ ಕಾರ ಕಟ್ಟಿಯರೆ. ನಿರೀಕ್ಷಾ ನಿರೀಕ್ಷರ ಬೈರಸ್ Music feels like drumming ಸಸ್ಯನ್ನ ನೀರು ಗೊಬ್ಬರ ಹೆಚ್ಚಿಗೆ. अगर मार्केट कल 10% गिर जाए तो आपके पैसे का सेफ हिस्सा कहाँ है? हम रोज स्टॉक्स, म्यूचुअल फंड और ट्रेडिंग की बात करते हैं, लेकिन स्मार्ट इन्वेस्टिंग सिर्फ रिटर्न्स के बारे में नहीं होती, स्टेबिलिटी भी उतनी ही जरूरी होती है और उसके लिए पोर्टफोलियो में प्रॉपर एसेट एलोकेशन होना चाहिए और उस एलोकेशन का एक हिस्सा सेफ इन्वेस्टमेंट्स में होना चाहिए और इसीलिए फिक्स डिपॉजिट यानी FD आज भी फाइनेंशियल प्लानिंग का OG माना जाता है। अब इंटरेस्टिंग बात यह है कि बंधन बैंक लेकर आया है ब्लॉकबस्टर फिक्स डिपॉजिट, जहां सीनियर सिटीजन को मिलता है up to 7.95 पर एनम इंटरेस्ट। नेट रट्टे अवे फर्स्ट सेकंड मात्र रट्टे म्यूजिक ಎಲ್ಲಿ ಅಂತ ಚೂರು ಅದ ದಕ್ಕಲೆ ಕೊಟ್ಟರೆ रट रट दे प्लेट ಆ ಬೈರಸ್ ಒಂಜಿ ಬೇಗ ಇಂಚಿಕೊರ್ಲಿ ಕಾರಗಟ್ಟನ ಒಂಜಿ ಬೈರಸ್ ದಾಲ ಉಂಡಾಸು ಸೆಕೆಂಡ ಜಯಣ್ಣ ಪ್ರತಿಯೊಂದು ಜಾಗ್ರತೆ ಇರದಿಲ್ಲ ಆಯ್ತಾ ಜವಾಬ್ದಾರಿ ಅನ್ನ ಮಿತ್ತುಂಡು ಮೂಜಿ ಕುಂಟ ಅವಡು ಜಯಣ್ಣ ಅಗ್ಗ ಜಗಾಟಾಗ ಜಯರಾಮ್ ಶೆಟ್ಟರ್ನ ನೇತೃತ್ವ ಮೂಜಿ ಕುಂಟ ತಲಕೆದ
ಪಂಜನಕಲ್ನ ಮಡಕೆ ಹೊಡೆಯುವ ಸ್ಪರ್ಧೆ ಮಡಕೆ ಬಿಡುತ್ತಿದ್ದೀರಿ. ವೈಷ್ಣಾ ಶೆಟ್ಟಿ ಅಣೆಯಾಲ ಮಂಟಮೆ ಮೇಲೆ ಮಡಕೆಯನ್ನು ಬಿಡುತ್ತಿದ್ದೀರಿ. ರೆಡಿ ಅವಳು ಸಸಿಯನ್ನ ರಟ್ಟೆ ತೆಪ್ಪಲಿ ಏರ್ಲಾವು ಫಸ್ಟ್ ಹತ್ತನಾಕಲಿ. ರಟ್ಟೆ ತೆಪ್ಪಲಿ ಫೈನಲ್ ಮಂತ್ ಬಿಡ್ಕ ಬಲೆ. ದಂಪತಿಲಿಗೆ ಗೊಬ್ಬುಂಡು ಒಂಜಿ ಬೆಲೂನು ಹೊಟ್ಟೆಲ್ಲ ಬೊಕ್ಕೊಂಜಿ ಉಪ್ಪು ಮೂಟೆ ದಂಪತಿಲು ಆಯ್ನಾದ ಬೇಗ ಜಪ್ಪೋಡು ಗಂಡಾಗ ಉಪ್ಪು ಮೂಟೆಲ್ಲ ಬೆಲೂನು ಹೊಟ್ಟಲ್ಲ. ಏರ್ ಮಾತ 3 ಕಾಲು ಒಟ್ಟಾಡು. ನಾಲ್ಕು ಜೊತೆ ನೀವು ಒಂಜಿ ಸೈಡ್ ಮೂರು ಕಾಲಿನ ಒಟ್ಟ ಫೈನಲ್. ಜೋಕ್ಲಾಲ್ ತಲಕ್ಕೊಡು ಚೂರು ಹಂಚು ಬೋಲಿಗೆ ಬರಿಕೆ ಬೋಲಿ. ಫಸ್ಟ್ ಸಾಹಿತ್ ಶೆಟ್ಟಿಲ್ಲ, ಆದರ್ಶ್ ಶೆಟ್ಟಿಲ್ಲ. ಚಿನ್ಮಯ್ ಶೆಟ್ಟಿಲ್ಲ, ಚಿಂತನ್ಲ ಸೆಕೆಂಡ್. ಅಂಚನೆ ಆಂಜನಕಲ್ನ ಕರದರ್ಪಣ ಸ್ಪರ್ಧೆ ನಡಪೇರುಂಡು. ಆಂಜನಕಲ್ ಪೂರ ಅವಳು ಕಂಡ ಜಪ್ಪೋಡು ಕರದರ್ಪಣ ಸ್ಪರ್ಧೆ. ಇದು 99.9% ಜರ್ಮ್ಸ್ ನೊಂದಿಗೆ ಹೋರಾಡಿ ನೋವನ್ನು ತೊಲಗಿಸುತ್ತೆ. ಕೋಲ್ಗೇಟ್ ಆಕ್ಟಿವ್ ಸಾಲ್ಟ್ ಜರ್ಮ್ಸ್ ಇರಲ್ಲ, ನೋವುಗಳಿರಲ್ಲ. ಆಂಜನಕಲ್ನ ಕರದರ್ಪಣ ಸ್ಪರ್ಧೆ ಮಾತೆರ್ಲಡೆ ಪೋಡು ಕಂಡಾಗ. ಆಂಜನಕಲ್ನ ಕರದರ್ಪಣ ಸ್ಪರ್ಧೆ ಆಯ್ನ ಬೇರಿಕ್ ಕಂಬಳ ಓಟ ನಡಪೇರುಂಡು. ജെൻസ് ഡോറേമോൻ പാക്ക് വാങ്ങൂ, അടിപൊളി സമ്മാനങ്ങൾ നേടൂ. ಸುಧಾರ್ನ ಲಾಸ್ಟಿಗೆ ಬಿಡ್ಲಿ ಸುರುಕು ಬಿಡೋಚ್ಚಿ. ತೋಜಿ ಒಂದುಂಡ ಪಣೀತ್
ಕಂಬಳ ಓಟಾಗ ಬಲ್ಲೆ ಅಂಚೇನೆ ಆಂಜನಕ್ಲೆ ಮಡಕೆ ಹೊಡೆಯೋದ ಹೊಡೆ ಇಲ್ಲಕ ಕಂಬಳ ಓಟ ಐದು ಪತ್ತಲ್ಲಿ ನೆಕ್ ದೂರ ಬಿಡ್ತೀನಿ ಪತ್ತಲ್ಲಿ ದೂರ ಉಡುಪೀಗ ಇತ್ತದೇಟುಂಡಲ್ಲ ಎಲ್ಲೆ ಜೋಕುಲ್ನ ಅಗ್ಗ ಜಗ್ಗಾಟ ಸ್ಪರ್ಧೆ ನಡಪೆರಂಡು ಭಾಗವಹಿಸಿನ ಜೋಕುಲು ಪೂರ ಇಂಚಿ ಬರಡು ಎಲ್ಲೆ ಜೋಕುಲ್ನ ಅಗ್ಗ ಜಗ್ಗಾಟ ಸ್ಪರ್ಧೆ ನಡಪೆರಂಡು ಅಗ್ಗ ಜಗ್ಗಾಟ ಭಾಗವಹಿಸಿನ ಜೋಕುಲು ಪೂರ ಬರಡು ಆಸು ಪುಡಪುಡ ಅಂದಾಜಿರುಳ್ಳಿ ಜೋಕುಲು ಅಲ್ಪ ಇಂಚಿ ಬರೋಡು ಬನೀತ್ ಅಂಚಿ ಎದುರು ಅಂತೀರ ಬಲ್ಲಿ ಕರದಾರ್ಪಣ ಅಲ್ಪ ಬುಡಂಡ್ ಬೇಗ ಪುಡಪೊಡು ಬೇತೆ ಗೊಬ್ಬಲುಂಡು ದಂಪತಿಲೆಗೆ ಬಲೂನ್ ಓಟ ಬಕ್ಕ ಉಪ್ಪು ಮೂಟೆ ಉಂಡು ದಂಪತಿಲು ರೆಡಿ ಆವಡ ಆಯ್ನಂತ ಬೇಗ ಉಪ್ಪು ಮೂಟೆ ಬಕ್ಕ ಬಲೂನ್ ಓಟ
ಎಲ್ಲೇ ಜೋಕಲ್ನ ಅಗ್ಗ ಜಗ್ಗಾಟಾಡೆ ಭಾಗವಹಿಸಿನ ಜೋಕುಲು ಅವರ ಎಡೆ ಬರೋಡು ಪೂರ ಆನಲು ಪೊಣ್ಣಲು ಮಿಕ್ಸ್ ಎಲ್ಲೇ ಜೋಕಲ್ನ ಅಗ್ಗ ಜಗ್ಗಾಟ ಎಲ್ಲೇ ಜೋಕುಲ್ನ ಅಗ್ಗ ಜಗ್ಗಾಟ ಭಾಗವಹಿಸಿನ ಜೋಕುಲು ಎಡೆ ಬರೋಡು ಅವರ ಮಾತ ಲೈನ್ ಅಂತಲೇ ಜೋಕುಲು ಟೀಮ್ ಮೂಳೆ ಮನ್ಪುಡು ಲೈನ್ ಅಂತಲೇ ಒಂಜಿ ಲೈನ್ ಒನ್ ಪ್ಲೇಗೆ ಒಂಜಿ ಜೋಕುಲು ಬಂಡ ಏತನೇ ಕ್ಲಾಸ್ ಮುಟ್ಟ ಅಂತ ಅಂದು ಏತನೇ ಮುಟ್ಟ ಸಮ್ಮು ಕಾಪುಂಡ ಲೈನ್ ಒನ್ ಪ್ಲೇಂಜಿ ಇವು ಇತ್ತು ಬೇಗ ಬಲೆ ಜೋಕುಲು ಇತ್ತನಾಗಲಿ ಲೈನ್ ಒನ್ ಪ್ಲೇಂಜಿ 10ನೇ ಮುಟ್ಟದ ಜೋಕುಲು ಟೆಂತ್ ಮುಟ್ಟ ಒಪ್ಪಾಡು 10th ಮುಟ್ಟ ಕೊಂಚ ನಕ್ಲೇಟ್ ಒಯ್ಪಾಡು 10th ಮುಟ್ಟದ ಜೋಕುಲು ಲೈನ್ ಉಂತಲೆ ಒಂಜಿ ಲೈನ್ ಉಂತಲೆ ಏನಿದ ತೋರು ಲೈನ್ ಉಂತಲೆ ಜನ ಎತ್ತೊಂದು ಲೆಕ್ಕ ಅನ್ಪೇರು ಲೈನ್ ಉಂತಲೆಗೆ ಸೌರಿಡಲ್ಲ ಏರು ಮಡಕೆ
ಆನೂಲ್ನ ಮಡಕೆ ಹೊಡೆಯುವ ಸ್ಪರ್ಧೆ ಸಿದ್ಧಾಂತ್ ಶೆಟ್ಟಿ ಅಣಯಾಲ ಮಂಟ ಮೇರೆ ಪುಡತದೇರು ಆಂಜನಕಲಿಟ್ಟು ಪಲಯೇ ಕೊಂಜನಕಲಿಟ್ಟು ಮಿಗ್ದಿ 2 ಪ್ರೈಸ್ಲು ಒಂಜೇ ಇಲ್ಲಡೆ ಬೋತುಂಡು. बोले कैप्टन नक लंच बोले ಆಂಜೋಕಲ್ನ ಕಂಬಳ ಓಟ ಉಂಟು ಐಕೆ ರೆಡಿ ಅಲ್ಲಿ ಇಂದು ಟೀಮ್ ಆಯ್ನ ಬೇರಿಕ ಸ್ಪರ್ಧೆ ಮನ್ಪಡು ಕಂಬಳ ಓಟ. ಮಾತೆ ಲಿಂಚು ಅಂತಲೇ ಜೋಕಲು ഒരിടത്ത്, ക്രോക്കറി വാങ്ങാൻ വേറൊരിടത്ത്, ഗാഡ്ജറ്റ്സ് വാങ്ങാൻ വേറെ എവിടെയോ ഒരിടത്ത്. എന്തിനിങ്ങനെ പലയിടത്തോടും മൈജി ഫ്യൂച്ചർ ഉണ്ടല്ലോ. മൊബൈൽ ഫോൺ മുതൽ ഹോം അപ്ലയൻസസ് എല്ലാം ഒരു ഏറ്റവും കുറഞ്ഞ EMI. അങ്ങനെയാണെങ്കിൽ ഏറ്റവും കുറഞ്ഞ വില. എന്റെ ഏറ്റവും കൂടുതൽ ഓഫർ മൈജി ഫ്യൂച്ചർ. എക്സ്പീരിയൻസ് മൈജി ആൻഡ് ഫ്യൂച്ചർ. ಪುದರಡ ಲಾಟ್ಸ್ ಒಂಜಿ ತಾತ್ವಿಕ ಪುದರ್ ಸನ್ವಿತಾ ಬೊಕೊಂಜಿ ಸೌರವ್
ಅಂಚೆನೆ ಅನ್ಬೋದ ಅಂಚೆ ಅದೇ ಗಾಯ ಗಡ್ಡು ಗಾಯ ಸಿಕ್ಕುರ ಮಾಡ್ತೀಯ ಓ ಗೀತೆ ಬಿಟ್ಟು ಆರು ಬಾಪ ಆರು ಆಟೋ ಕಂಬಳ ಒಟ್ಟಾಗಿ ಬಲೆ ಚಿಟ್ಟು ಅದು ಪಾರ್ಟಿ ಅಂತ ಕಂಬಳ ಓಟ ಬಲ್ಲೆ ಬರ್ತೀರಿ ಕಂಬಳ ಓಟದ ರೂಲ್ಸ್ ಏನು ಅವರು ಬಲ್ಲೆ ಸುಜೀರ್ ಕಂಬಳ ಓಟ ಇತ್ತ ಒಂದು ವೇಳೆ ಗಿಡಪುಣೆ ಬೂರ್ನಲ್ಲ ಮಕ್ಕಳು ಭಾಸ ಮೂಜ್ಜಲ್ನ ಭಾಸ ಅವಳಿಗೆ ದಾಲ ಒಂಜಿ ಚೂರ್ಲ ಆಗ್ತದೆ ಕಾಲೆ ಜಪ್ಪಲೆ ತೀರ್ಥ ಜಪ್ಪಲೆ ದಾಲ ಕಾಲೆ ಓದಿದ್ವಿ ಪಾಸ ಅವಡು ನಾ ತರಟಿ ಇತ್ತು ನಾನು ಒಂದು ಕೊರ್ಲೆ ಗೊಬ್ಬ ಹೊಡದ ನನಗೆ ಗೊಕ್ಕ ಕೊರ್ಕ ಇರಿಗೆ ವೈರಸ್ ಕೊರ್ಲೆ ಕಂಬಳ ಓಟ ಆಯ್ನ ಬೆರಿಕ್ ದಂಪತಿಲೆಗೆ ಉಪ್ಪು ಮೂಟೆ ಬೊಕ್ಕ ಬೆಲೂನ್ ಓಟ ನಡ ಪೆರಂಡು ಮೂಜ್ಜಲ್ನ ಫಿನಿಶಿಂಗ್ ಆವಡು ಮೂಜ್ಜಲ್ನ ಕ್ರಾಸ್ ಅವಡಿಗೆ ಒಂಚೂರು ಹೊರ್ತುಂಡು ಬೊಕ್ಕ ಬೊಕ್ಕ ಬಂತ ಒಂಚೂರು ಹೊರ್ತುಂಡು ಯಾವಡು నువ్వే ఫైనల్ అతే నువ్వే ఫైనల్ ಒಂಚೂರು ಇಂಚು ಬರೋಡು ನಿಖಿಲ್ ಮೂಜ್ಜಲ್ನ ಬೋರ್ಡವಳು ಪಾಸಾನಗ ಬಲ್ಲ ಚೂರು ಅಂಚು ಬೋರ್ಡಿಗೆ ಯಾವ ಬಿಡ್ತಾರೆ
ಏರು ಫಸ್ಟ್ ಸೆಕೆಂಡ್ ಬೆಲೂನು ಓಟ ದಂಪತಿ ಲೆಗ್ ದಂಪತಿ ನಗಲಿಗೆ ಬೆಲೂನು ಓಟ ಬೊಕ್ಕ ಉಪ್ಪು ಮುಟ್ಟೆ ಬೇಗ ಜಪ್ಪೋಡು ಕಂಡಾಗ ದಂಪತಿಲು ಬೇಗ ಜಪ್ಪೋಡು ಕಂಡಾಗ ಜಯಣ್ಣ ದಂಪತಿ ಲೆಗ್ ಬೆಲೂನು ಓಟ ಒಂದು ಬೇಗ ಜಪ್ಪಲಿ ಇರ್ಲ ಜಪ್ಪಲಿ ಏರು ಫಸ್ಟ್ ಏರು ಚಿರಾಗ್ ಬೊಕ್ಕ ತಂಡ ಫಸ್ಟ್ ಸೆಕೆಂಡ್ ನಿಖಿಲೇರು ಚಿನ್ಮಯಿ ಬೊಕ್ಕ ತಂಡ ಫಸ್ಟ್ ಸೆಕೆಂಡ್ ಗಿಡತನೇ ಆಗ ಉಪ್ಪು ಮೂಟೆಲ್ಲ ಬೆಲೂನು ಓಟಲ್ಲ ದಂಪತಿ ಲೆಗ್ ಆಯ್ನಾತ ಬೇಗ ಜಪ್ಪೋಡು ಕಂಡಾಗ ದಂಪತಿ ಲೆಗ್ ಒಂದು ಉಪ್ಪು ಮೂಟೆಲ್ಲ ಬೆಲೂನು ಓಟಲ್ಲ ಸಸ್ಯಣ್ಣ ದಂಪತಿಲು ಜಯಣ್ಣ ಗೀತ ಕಾಣಲೇದು ಅಂತ చెప్పೋಡಿರಿ ಇಜಿನ ಕ್ಯಾನ್ಸಲ್ ಅನ್ಪಡಾಪುಂಡು ಗೇಮು ಜನ ಇಜ್ಜಿಂಡ ಬೆಲೂನು ಆಟ ಸುಲಭ ಉಂಟು ಉಪ್ಪು ಮುಟ್ಟೆ ಬೆಲೂನು ಆಟ ಸತ್ಸನ್ನ ದಂಪತಿಲೆಗೆ ಬೋರ್ಡ್ ಬಣ್ಣದ ಗೇಮ್ ಮುದೀತಾನೆ ಅಂತು ನಿಗಲಿ ಜಪ್ಪೋಡು ಬೇಗ ಆಸು ಆದರ್ಸ್ ಬೆಲೂನು ಓಟ ಉಳಿತದ ಕಟ್ಟದ ಇಂಚ ದೂರ ಬಿಡ್ತೇವೆ ಉಪ್ಪು ಮೂಟೆ ಫಸ್ಟಿಗೆ ಉಪ್ಪು ಮೂಟೆಗೆ ದಂಪತಿಲು ಸಂತೋನ ಇರ್ಲ ಬೋಲಿ ದಂಪತಿ ಹಿಂದೆ ಒಳ್ಳೆಯರು ಸಸ್ಯನ ಒಳ್ಳೆಯರು ನಿಗಲ್ ರಡ್ಜನ ಬೋಲಿ ಹಾ ಹೌದಾನೆ ಅವಳು ಏರ್ಲ ತೋಜ್ಜೀರಿ ಮಾರಿ ದಂಪತಿಲು ಏರ್ಲೆಜ್ಜೀರಿ ಹಸು ತನ್ನಿ ದಂಪತಿಲು ಹತ್ತು ಬಲೂನ್ ಒಟ್ಟಾಗಿ ಇವಲ್ಲ ಈತು ಜನ ದಂಪತಿలో ఏర్ల ఇస్తున్న ಬೇಗ ಪನೋಡು ಇದಿನ ಗೇಮ್ ಕ್ಯಾನ್ಸಲ್ ಮನ್ಪ ಕಂಡಾಗ ಬಲೆ ದಂಪತಿಲು ಇತ್ತನ ಸತ್ಸನ್ನ ಕಲಾಯಿ ಸತ್ಸನ್ನ ಬಲೆ ಮೂಜ್ ಜನ ಅಲ್ಲರಾ ಗೇಮ್ ಮನ್ಪುಗ ಕ್ಯಾನ್ಸಲ್ ಮನ್ಪುಣ ಹೊಡ್ತಿ ಮೂಜ್ ಜನ ಅಲ್ಲಿರಾ ಸತ್ಸನ್ನ ಬೇಗ ಜಪ್ಪೋಡು ಈರೇನೆ ಕಾಪುಣೆ ಫಸ್ಟ್ ದಂಪತಿ ಮನ್ಪು ಮನ್ಪುಗ ಉಪ್ಪ ಮೊಟ್ಟೆ ಹತ್ತು ಗಂಜಿ ಒಂಜಿ ಉಂತಿಲ್ಲ ದಿಂಜ ದೂರ ಬಡ್ತಿದೆ ಹೌದ ಉಪ್ಪು ಮೂಟೆಲ್ಲ ಬೆಲು ನೋಟಲ್ಲ ಮೂಜಿ ದಂಪತಿಲು ಉಳ್ಳೀರಾ ಚೈತ್ರಕ್ಕ ಬಲೆ ಜಪ್ಪುಲಿ ಸತ್ಸನ್ನ ನೀರು ಜಪ್ಪುಲಿ ತಿರ್ತು ಅವಳು ಬಲ್ಲ ಬತ್ತಲಿ ಈಗ 2 ಜನ ಅವಳು ಸುಧನ್ನ ಇರು ದಾನಿಜ್ಜಂದೆ ಮೂಜಿ ದಂಪತಿಲು ಉಳ್ಳೇರು 3 ಜನ ಮನ್ಪುಲಿ ಗೇಮ್ ಮನ್ಪುಲಿ ಎಂಕ್ಲೆಗೆ
ದಂಪತಿ ಓಟ ಅಂದ ಮಾತ್ರ ಅವು ಏರೇನು ದೇರ್ತೊಂದಿಲ್ಲ ಬಲಿಪೋಲಿ ಉಪ್ಪು ಮೊಟ್ಟೆಡಿ ಕಂಡಾನ್ಯನ ಬುಡೇದಿಲ್ಲ ದೇರ್ಪೋಲಿ ಬುಡೇದಿನ ಕಂಡಾನ್ಯಲ್ಲ ದೇರ್ಪೋಲಿ ದೇರ್ಪೋಡು ದೇರ್ತ ಜಿಂದವಕ ವೆಂಚ ಉಪ್ಪು ಮೊಟ್ಟೆ ಆಪಣೆ ಇಜ್ಜಿ ಕಾರ ಮಿತ್ತು ಪೋಡಕಲ್ಲ ಉಪ್ಪು ಮೂಟೆ ಬಂಡ ಅಂಚೇನೆ ಕಾರ ಮಿತ್ತು ಬೋಡು ಹೋಗ ಕಾರ ನೆಲಟಿದ್ದು ಬಲಿ ಪೂಜಾರ ಪೂರಿರಲ್ಲ ಹಾ ಏ ಆತು ಮಸ್ತ್ ದೂರ ಬರ್ಚಿ ಆ ಪೂಜೆಗೆ ದಂಪತಿಲಿಗೆ ಓಡಿ ಇಡ್ಯಾರೋಡ ಅಂದ ಎಂಕ್ಲಿ ಬಾರಿ ಬಂಗೊಂಡು ನಡಪುಣೆ ಓಡಿ ಇಡೇ ಬರೋಡ ಯಾವ ಆತು ಪಡೆ ರೆಡಿ ಅವಳು ಸಚ್ಚನ್ನಗೊಂದು ಚಾನ್ಸ್ ಇತ್ತಂಡು ಅವಳು ಪೌಳ ಅಪ್ಪನ ಹಿಡಿತ್ತಂಡು ಸೆಕೆಂಡ್ ಬರ್ತನಾಗಲ್ಲ ಕಾರ್ ನೆಲಟ್ಟೆ ಇತ್ತಂಡು ಬೆಲು ನೋಟ ಉಂಟು ಅಂಚೆನೆ ಹೌದಲ್ಲ ದೇರ್ತೊಂದು ಬಾಯರಜ್ಜಿ ಉಂಟು ನಲ್ಪಾಡ್ತಿ ಬೆಲು ನೋಟ ಬಲೆ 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 ರಪ್ಪ ಬೆಲು ನೋಟಲ್ಲ ಒಂದು ಮುಗಿತು ಬಿಡ್ಕ ಅವು ಉರಿತದೆ ಬೆಲು ನೋಟ ಬೆಲೂನು ಒಂಜಿ ಕೊರ್ಲೆಗೆ ಪ್ರತಿಗೆ ಓಲು ಬೆಲೂನು ಉಂಟು ಅವಳು ಅಗಲು ಬೌಲು ಉಪ್ಪು ಮುಟ್ಟದ ಅಲ್ಪ ಬರೆಯಾರ ರಿಸಲ್ಟ್ ಬೆಲೂನು ಓಟ ಉಂಟು ದಂಪತಿಲು ಎಲ್ಲ ಬೇತೆ ಜೊಲ್ಲೇರ ಭಾಗವಹಿಸೋಲಿ ಬೆಲೂನು ಓಟ ಬೆಲೂನು ಓಟ ನೆಟ್ಟದಲ್ಲ ದೇರ್ತೊಂದಲ್ಲ ಬಾಯರಜ್ಜಿ ಏರಲ್ಲ ಇತ್ತನ ಬರಲಿ ಬೇತೆ ಮಲ್ಲ ಇತ್ತು ಪುಡ ಅಂತ ಪುಡ ಅಂದ ರೆಡಿಯಾ ಫಸ್ಟ್ ಸೆಕೆಂಡ್ ಎಕಡ್ದ ಲೆಕ್ಕನೆ ಶಶಿಕಿರಣ್ ಶೆಟ್ಟಿಲ ದೇವಿಕಾ ಶೆಟ್ಟಿಲ ಪ್ರಥಮ ಸಂತೋಷ್ ಶೆಟ್ಟಿ ದಂಪತಿ ದ್ವಿತೀಯ ಅವೆಂಚೆ ಪುಡೈನೆ
ಜಯಣ್ಣ ಗುಂಟ ರೆಡಿಯಾ? ಹಾಂ, ಜೋಕಲ್ನ ಅಗ್ಗಜ ಘಟ್ಟ ನಡಪೇರುಂಡು, ಟೀಮ್ ಪೂರ ರೆಡಿ ಆತಲಿ. ಜೋಕಲ್ನ ಅಗ್ಗಜ ಘಟ ಫಸ್ಟ್ ಮ್ಯಾಚ್ ಸನ್ವಿತ್ ಟೀಮ್ ಬೊಕ್ಕ ಸೌರಭ್ನ ಟೀಮುಗು. ಅವೇವಿ ಜಯಣ್ಣ ಗುಂಟ ಕೊಂಡು ಬಂಟರ ಸಂಘ ಕರೋಪಾಡಿ ಕೆಸರಖಂಡದ ಈ ಒಂಜಿ ಗೊಬ್ಬುದ ಪಂತೋಡು ಒಂಜಿ ಜೋಕುಲ್ನ ಬಲ್ಲು ವೈಪುನ ಪಂತದ ಸುರುತ ಪಂದ್ಯಾಟ ಸುರುತ ರೌಂಡದ ಮ್ಯಾಚಿಗೆ ಅದು ಸನ್ವಿತ್ ನಲ ಸೌರಭ್ ನಲ ಸನ್ವಿತ್ ಬುಕ್ಕ ಸೌರಭ್ನ ಟೀಮ್ ಕೊಂಡು ಸನ್ವಿತ್ ಸನ್ವಿತ್ ಅಂಚ ಹಾ ಗೊಬ್ಬೆರು ಪುನಃ ರಡ್ಡು ಟೀಮ್ ದಕ್ಕಲು ಬಡ್ದು ಬಾಕಿ ದಕ್ಕಲು ಪೂರ ಬಿರಾವುಡು ಬೋಡು ಖಂಡದ ಪಿರೌದ ಮೈಟ್ ಗೊಬ್ಬು ತೂಪುನಗಲು ಪೂರ ಎಲ್ಲ ಖಂಡದ ಪಿರೌದ ಮೈಟ್ ಉಂತೋಡು ಎನ್ನ ಪಿರೌದ ಮೈಟ್ ಖಂಡದ ಎಡತ ಮೈಕ್ ಅವು ಟೈಮರ್ ನೋಡ್ರಾ ಬೇತೆ ಬೇತೆಜ್ಜ
ಜೋಕುಲು ಹೊರ ಟೀಮ್ ವೈಸ್ ಉಂತಲೆ ಮಾತಾರಲ್ಲ ನಿಕ್ಲೆ ಗೊತ್ತುಂಡ ಯಾರ್ಯಾರು ಟೀಮ್ ಉಂಟು ಸನ್ವಿತ್ನ ಟೀಮ್ ಉಂಡು ಸನ್ವಿತ್ ಉಂಡು ಏತ್ ಜನ ಉಂಟು ಐಟ್ ತುಲಾ ಸರಿ ಉಂಡಾ ಆ ಗೊಬ್ಬು ತುಯ್ಯರೆ ಉಂತನ ಜೋಕುಲು ಪೂರ ಇಂಚಿದ ಬುಡಕ್ಕೆ ಬರೋಡು ಕಂಡದ ತಾರೆದ ಬುಡಕ್ಕೆ ತಾರೆ ಓಲುಂಡು ಆ ಬುಡಕ್ಕೆ ಬರೋಡು ಮಾತಾರಲ್ಲ ಜೋಕುಲು ಇಂಚ ಟೈಮರ್ ಬೋರ್ಡ್ ಓಡು ಓಡು ಇತ ಓಡ ತೂಪನಾ ನಾ ಉಂಡು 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 ಮೊಲುಂಡು ಸ್ಟಾರ್ಟ್ ಅದ ಸರಿ ಅದ ಟೈಟ್ ಮತ್ತೆ ಉಂತಲೆ ವೈಪಾರ್ತಿ ರೋಪ್ ಟೈಟ್ ಕ್ಯಾಮೆರಾ ಗಡ್ಡಾಪುಂಡು ಒಂದ್ ನಿಮಿಷ ಜೋಕಲೆ ಮಾತೆರ್ಲ ಎಂಕಲ್ಲ ಪಿರಾವತ ಮೇಕ್ ಬರಡು ಜೋಕುಲು ಮಾತೆರ್ಲ ಅವಳು ಏರ್ಲ ಉಂತಾರಲ್ಲ ಪಿರಾವತ ಮೇಕ್ ಕಂಡದ ಎಡತ ಮೇಕ್ ತಾರೆದ ಬುಡಕ್ಕೆ ಡಾಮರಡದ ಪೂರ ಇಂಚಿಲ್ಲ ಮಾತೆರ್ಲ ಬೊಕ ಏರ್ಲ ಬಲ್ಲದ ಕೈತರೆ ಬರ್ರವಲ್ಲಿ ಬೊಕ ಮಲ್ಲಕ್ಕಲು ಏರ್ಲ ಬಲ್ಲನ ಮುಟ್ಟರವಲ್ಲಿ ಬಾಕಿದಕ್ಕಲು ದೂರ ಉಂತಾಡು ಹೋಗುವ ಕಾರಣಕ್ಕೆಲ್ಲ ಬಲ್ಲನ ಮುಟ್ಟರೆ ಅಲ್ಲಿ ಜೋಕಲ್ನ ಬಲ್ಲು ವೈಪುಣವಂತದ್ದು ಸೂತ ಬಲ್ಲೆ ಬಲ್ಲೆ ಒಂಜಿ ಚೋರು ಸೌರಭ್ನ ಟೀಮ್ ಅಂಚಿಗೆ ಕಡ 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 ಬಲ್ಲ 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 ಬಲ್ಲೆ ಸನ್ವಿತ್ ಅಂಚಿಗೆ ಬರಂದುಂಡು ಬಲ್ಲ ಹಂಚಿ ಹೋಗುಂಡು ಬಲ್ಲೆ ಸೌರಭ್ನ ಪಡೆಕೊಂಡು ಬಲ್ಲೆ ಸುರುತರ ಉಂಡು ಸೌರಭ್ನ ಟೀಮ್ ದಂಚಿಗೆ ಬಂಟರ ಸಂಘ ಕರೋಪಾಡಿ ಗ್ರಾಮದ ಈ ಒಂದು ಪಂದ್ಯಾಟದಲ್ಲಿ ಚಿಕ್ಕ ಮಕ್ಕಳ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ಮೊದಲನೇ ರೌಂಡ್ಗಳು ಮುಗಿದಿದೆ. ಜಯರಾಮ್ ಶೆಟ್ಟಿ ಅವರ ನೇತೃತ್ವದಲ್ಲಿ ಅವಳು ಏರ್ಪುರ ಟೀಮದ ಜೋಕಲಲ್ಲೇ ರಕಲ ಮಾತ್ರ ಹಗ್ಗ ಜಗ್ಗಾಟದ ಪಂದ್ಯಾಟದ ಈ ಒಂದು ಜಿದ್ದಿನ ಪಂದ್ಯಾಟವಾಗಿರುವಂಥದ್ದು. ಎರಡನೇ ಸುತ್ತಿಗೆ ಎರಡು ತಂಡಗಳು ತಯಾರಾಗಿ ನಿಂತಿರುವಂಥದ್ದು. ಮೊದಲನೇ ಸುತ್ತಿನಲ್ಲಿ ಎರಡನೇ ಸುತ್ತಿನ ಬಲ ಪಂದ್ಯಾಟ. ಸೌರಭ್ ತಂಡದ ಕಡೆಗೆ ಹಗ್ಗ ವಾಲುತ್ತಿದೆ. ಬಲ್ಲು ಸೌರಭನ ಪುಡಕ್ಕೆ പോകുന്നുണ്ട്. ಬಲ್ಲೆ ಕಂಡದ ಬಲತ ಮೇಕೆ പോകുന്നുണ്ട്. ಬಲ್ಲೆ ರಡ್ಡನೇ ಸುತ್ತದ ಈ ಒಂದು ಪಂದ್ಯಾಟ. ರಡ್ಡನೇ ಸುತ್ತದ ಈ ಪಂದ್ಯಾಟ ಬಲ್ಲೆ ಸೌರಭನ ಪುಡಕ್ಕೆ പോകുന്നുണ്ട്.
ಒಂಜಿ ನೆಕ್ಸ್ಟ್ ರೌಂಡ್ ದೇಕ್ ಅಥರ್ ಅಂಡ್ ತಾತ್ವಿಕ್ ರೆಡ್ ಟೀಮ್ ಒಂಜಿ ಬಡ್ಡೆ ಅಥರ್ವನ ಟೀಮ್ ಅಂತಲೇ ಇತ್ತ ಗೊಬ್ಬನಕಲ ಮಾತಾರಲ್ಲ ಬಿದೆ ಬಲೆ ಪಿರವಲೆ ಎಲ್ಲೆ ಜೋಕಲ್ನ ಬಲ್ಲೋ ಇಪ್ಪನ ಪಂತದ ಒಂಜಿ ಪೊರ್ತೋಡು ಒಂಜಿ ಪಡೆಟೆ ಕಂಡದ ಬಲತೆ ಪಡೆ ಅಥರ್ವನ ಟೀಮ್ ಎಡತ ಮೈಟ್ ತಾತ್ವಿಕಿನ ಟೀಮ್ ಅವಳು ಏರು ಆ ಕೇಸರಿ ಮುಂಡಸ್ ಕಟ್ಟಿನಾರು ಕೆಮರ ಗಡ್ಡಾಪುಂಡು ಅಣ್ಣಾರು ಇಂಚಿ ಬಲೆ ಇಂಚಿ ಬಲೆ ಕೆಮರ ಗಡ್ಡಾಪುಂಡು ಅಡ್ಡ ಉಂತೊಡ್ಚಿ ಬಹಳಷ್ಟು ಜಿದ್ದಿರ ಹೋರಾಟ ಹಗ್ಗ ಸಮಬಲದಲ್ಲಿ ಹಗ್ಗ ಬಂಟರ ಸಂಘ ಕರೋಪಾಡಿ ಗ್ರಾಮದ ಹಗ್ಗ ಅಥರ್ವನ ಕಡೆಗೆ ಸುರೂತ ಸೊತ್ತು ಅಥರ್ವನ ಕಡೆಗೆ ಅಥರ್ವನ ಟೀಮಗು ಇನ್ನೊಂದು ಏದು ಟೀಮ್ ಉಂಟು ಜೋಕಲ್ನ ಟೀಮ್ 4 ಐನ್ ಟೀಮ್ ಟೋಟಲ್ 9 ಟೀಮ್ ಅದೇ 9 ಟೀಮ್ 4 ಟೀಮ್ ಒಬ್ಬದಾನೆ ನಾನು ಒಂಜಿ ಟೀಮ್ಗೆ ಬೈ ಅದು ಟೀಮ್ಗೆ ಬೈ ತಾರ ಟೀಮ್ಗೆ ಬೈ ಇಂಗ್ಲಿಷ್ ದ ಬೈ ತುಳುತಾತ್ ಬೈ ದ ಬೈ ಹನ್ನೊಂದು ಬಂಟರ ಸಂಘ ಕರಪೋಡಿ ವಲಯದ ಇನಿತ ಈ ಕೆಸರಡೊಂಜಿ ದಿನದ ಕಾರ್ಯಕ್ರಮಗೂ ಬತ್ತಿನ ಮಹಾಂತಿರೆಗ್ಲ ಉಡಲ ದಿಲ್ನಿ ಸೊಲ್ಮೇಲು ಇತ್ತೊಂದು ಏರಗ ಬರ ಅಂದು ಇತ್ತೊಂದು 2ನೇ ರೌಂಡ್ ಆತ 2ನೇ ಸುತ್ತಿನ ಹಗ್ಗ ಜಗ್ಗಾಟದ ಒಂದು ಎರಡನೇ ಸುತ್ತಿನ ಪಂದ್ಯಾಟ ಮಾಂತೆರ್ಲ ಜೋರಾಯಿನ ಎಡಬದಿಯಲ್ಲಿ ಬಹಳಷ್ಟು ಜಿದ್ದಿನ ಹೋರಾಟ ಕರೋಪಾಡಿ ಗ್ರಾಮದ ಬಂಟರ ಸಂಘದ ಒಂದು ಮಕ್ಕಳ ಹಗ್ಗ ಜಗ್ಗಾಟದ ಪಂದ್ಯಾಟದಲ್ಲೂ ಹಗ್ಗ ತಾತ್ವಿಕ್ನ ಕಡೆಗೆ ಬಲ್ಲೆ ಅಥರ್ವನ ಕಡೆಗೆ ಯಾಕಡೆ ಸೋತನೆಟ ಸುರೂತ ರೌಂಡ್ ಸೆಕೆಂಡ್ ಬತ್ತನ ಸನ್ವಿತಲ್ಲ ಬುಕ್ಕ ಇತ್ತದ ಟೀಮ್ಡು ಸೆಕೆಂಡ್ ಬತ್ತನ ತಾತ್ವಿಕಲ ಈ 2 ಟೀಮ್ ದಕ್ಕಲಿಗೆ ಮ್ಯಾಚ್ ಥರ್ಡ್ ಗ್ಲ ಫೋರ್ತ್ ಇಲ್ಲ ಅದೇ ಸುರೂತ ರೌಂಡ್ ಸೆಕೆಂಡ್ ಬತ್ತನಕಲ್ಲ ಇತ್ತದ ರೌಂಡ್ ಸೆಕೆಂಡ್ ಬತ್ತನಕಲ್ಲ ಥರ್ಡ್ ಫೋರ್ತ್ ಉಂಡ ಫೋರ್ತ್ ಇಜ್ಜಿ ಥರ್ಡ್ ಅದೇ ಥರ್ಡ್ ಯಾನು ಚಂಡಿಂದ ಮೈಕೊಂಡ ಕರೋಪಾಡಿ ಗ್ರಾಮದ ಹಗ್ಗ ಜಗ್ಗಾಟ ಅಂದ ಬಂಡ ಕರೋಪಾಡಿ ಗ್ರಾಮಗಳ ಬಾರಿ ಅವಿನಾಭಾವ ಸಂಬಂಧ ಎಂಚ ಕರೋಪಾಡಿ ಗ್ರಾಮದ ಭಾರತಿ ಫ್ರೆಂಡ್ಸ್ ಕುಡ್ಪಲ್ ತಡಕ ಅಂತ ಬಂದ್ಬಿಟ್ಟು ಒಂದು ಟೀಮ್ ಉಂಡು
ಈ ಟೀಮು ಹಗ್ಗ ಜಗ್ಗಾಟದ ಒಂಜಿ ಜಾಕೆಟ್ ಪೋಂಡ್ಲ ಭಾರಿ ಫೇಮಸ್ ಆಯ್ನಂಚಿನ ಟೀಮ್ ಒಂಜಿ ಕಪ್ಪು ನಂದೆ ಬರ್ಪುಜೇರೆ ಕಪ್ಪು ನಂದೆ ಬರ್ಪುಜೇರೆ ಅಣ್ಣ ನೆಕ್ಸ್ಟ್ ಜನರೇಷನ್ಗೆಲ್ಲ ಅವು ಮುಂದುವರಿಯೋಡು ಅಣ್ಣ ಈ ಜೋಕುಲು ಇತ್ತ ರೆಡಿ ಆವೊಂದುಲ್ಲ ಇರಂದೆ ಯುವ ಪ್ರತಿಭೆ ನನ್ನ ಒಂತ ವರ್ಷ ಕರೀದು ಒಂದು ನಿಮಿಷ ಅಲ್ಲೇ ರೆಡಿ ಸುರುತ ರೌಂಡ್ ಸೆಕೆಂಡ್ ಬಟ್ ಅಂಚಿನ ಟೀಮು ಕಂಡದ ಎಡತ ಮೈಟ್ ಒಪ್ಪನ ಸುರುತ ರೌಂಡ್ ಎಡತ ಮೈಟ್ ಸೆಕೆಂಡ್ ಮ್ಯಾಚ್ ಇಟ್ ಸೆಕೆಂಡ್ ಬತ್ತ ನಂಚಿನ ಬಲ್ಲೆ ಬಲ್ಲೆ ಸಮಬಲದ ಹೋರಾಟ ಬಹಳಷ್ಟು ಜಿದ್ದಿನ ಹೋರಾಟ ಹಗ್ಗ ಜಗ್ಗಾಟದ ಸೆಂಟರ್ ಲೈನ್ ಕೊಂಚಪುಡಕ್ಕೆ ತಾತ್ವಿಕನ ಟೀಮು ಬಲ್ಲದ ಸೆಂಟರ್ ಲೈನ್ ಹಿಡಿದು ಅಂಚಿಂಚಿ ಪೋಯರ ಉಡಂದಿಜಿ ಆ ಕುಡಂಜಿ ಪಡೆ ಸನ್ವಿತನ ಟೀಮು ಹಗ್ಗ ಜಗ್ಗಾಟದ ಇತಿಹಾಸ ಎಂದು ಫಸ್ಟ್ ಜೋಡು ಜೋಕಲ್ನ ಒಂಜಿ ಮ್ಯಾಚ್ ಅದು ಜಾತ ನಾನು ಒಂಜಿ ನಿಮಿಷ ಲಾಸ್ಟ್ ಒಂಜಿ ನಿಮಿಷ ಬಲ್ಲೆ ಇಂಚಿಗೆ ಬಲ್ಲೆ ತಾತ್ವಿಕನ ಪಡೆಕ್ಕೆ ಬಲ್ಲೆ ತಾತ್ವಿಕನ ಪಡೆಟುಂಡು ಬಲ್ಲೆ ಪೋಂದುಂಡು ಲಾಸ್ಟ್ 30 ಸೆಕೆಂಡ್ ಟೈಮ್ ಉಂಡು 30 ಸೆಕೆಂಡ್ ಬಲ್ಲು ಆಪುಡೇಟ್ ಉಂಡು ಆಪುಡೆ ತಗಲು ವಿನ್ನೊಂದು ಆಪುಡು ಟೀಮದ ಕೋಚು ಅಕ್ಷಯಕ್ಕ ಜೋರಾಯಿ ನಂಜಿ ಜಪ್ಪಾಲ ಬಲ್ಲ ಸರ್ವಿತ್ ಟೀಮ್ಗು ಆಪುಡೆಗೆ పోతున్నా ಈತ ಪೊರ್ತು ಜೋಕ್ಲು ಬಾರಿ ಪೊರ್ಲುಡು ಬಲ್ಲು ಅಂತ ಇರತ್ತೆ ಇವನನ್ನ ಅಂದು ಮಲ್ಲಕಲ್ನ ಮ್ಯಾಚ್ ಇಂಚ ಪಲ್ಲ ಫೈಟ್ ಬರ್ಪನ ಹೋಯ್ತು ನಾವು ಅಣ್ಣ ಜೋಕಲ್ನ ಟೀಮ್ ಈತ ಮಲ್ಲ ಒಂಜಿ ಫೈಟ್ ಬರ್ತದ ಒಂಜಿ 2 ನಿಮಿಷ ಹೋಲ್ಡ್ ಆಪುನದಂಡ ಅವು ಬಾರಿ ವಿಶೇಷದ ಮೂಲ ಮಾತ್ರ ಅಂದವು ಮೂಲೆ ಒಂಜಿ ಇತಿಹಾಸ ನಮ್ಮಲ್ಲೇ ಮೊದಲು ಜೋಕ್ಲೆ ಒಂಜಿ ಜೋರಾಯಿನ ಜಪ್ಪಾಲೆ ಜೋಕಲ್ ರೆಸ್ಟೋರೆಂಟ್ ಪ್ಲೇ ಮಸಲ್ ಕ್ಯಾಚ ಜೋಕ್ಲ ಅದ್ಯಾ ನನ್ನವರ ಸೌರಭ್ಗಳ ತರುವಾಗಲ ಮ್ಯಾಚ್ ಮಾಡ್ತಾರ ನೆಟ್ಟಿ ವಿನ್ ಆಯ್ನಕ್ಲೆ ಬುಕ್ಕರು ಅಂತ ಬೇಗ ಮ್ಯಾಚ್ ಇಂಜುರೀಸ್ ಮಸ್ತಲ್ಲಿ ಆರೆಂಜ್ ಮಗಲ್ ವಿನ್ ಆವಡು ನದ ಸೆಕೆಂಡ್ ರೌಂಡ್ ರೆಡಿ ಆಲೆ ಪ್ಲೇಸ್ ಚೇಂಜ್ ಆನ್ ಪ್ಲೇ ಮೆಲಾನೆ ಲಕ್ಕದ ಪೊಲೆ ಅಂಚೆ ತಾತ್ವಿಕ್ನ ಟೀಮ್ ದಕ್ಕಲು ಕಂಡದ ಸ್ಟೇಜ್ ದ ಬಡಕ್ಕೆ ಬೋಡು ಸೆಕೆಂಡ್ ರೌಂಡ್ ಆಪನ್ ಆಗ್ಲಿ ಸೆಕೆಂಡ್ ರೌಂಡ್ ಆಪನ್ಗೆನಾ ಸನ್ವಿತ್ನ ಟೀಮು ಇಂಚಿಗೆ ಬಲೆ ಒಂಚೂರು ರೆಸ್ಟೋರೆಂಟ್ ಪ್ಲೇ ಕಾಲಾವಕಾಶ ಕಮ್ಮಿ ಉಂಡಿತ್ತೆ ಏತ್ ಕಾಲ ನನ್ನದ ಮ್ಯಾಚಿಗೆ ಖಾಲಿ 1 ನಿಮಿಷ ಮಾತ್ರ ಒಪ್ಪುನಿ ಟೈಮು
ಒಂಜಿ ನಿಮಿಷಡು ಹೋಯ್ತದ ಅವಡು 1 ನಿಮಿಷದ ಟೈಮ್ ಬಲ್ಲು ವಾಪುಡೆಕೊಂಡು ಅಕಲವೆನ್ನು ಬಾಲಣ್ಣ ನಾನು ಒಂತೆ ವರ್ಷ ಕರೀದು ಭಾರತೀಯ ಫ್ರೆಂಡ್ಸ್ ಕೊಡ್ಪಲ್ದರ್ಕ ತಂಡ ಬಂಟರ ಸಂಘ ಕರೋಪಾಡಿ ಇಂಚಪುರ ಪೋಪುಣ ದಂಡ ಮಲ್ಲಕಲ್ ಒಂಜಿ ಟೀಮ್ ಮಾಲ್ಪುಣ ದಂಡ ಈ ಜೋಕುಲು ಮಲ್ಲ ದುಪ್ಪೇರು ಜೋಕುಲು ಜೋರಾಯಿ ನಕ್ಲೆ ಚಪ್ಪಲೆ ಪುದರಿ ಒರಿಪೇರು ನಮ್ಮ ಒಂಜಿ ಅಂದು ರೆಡಿಯಾ ಜೋಕುಲು ತಾತ್ವಿಕನ ಟೀಮ್ ದಕಲ್ ರೆಡಿ ಉಳ್ಳೇರಿ ಸನ್ವಿತನ ಟೀಮ್ ದಕಲೆ ಬಲ್ಲದ ಕೈತಾಲ್ ಬತ್ತದು ತೊಡು ನನ್ನ ನಿಖಲಕ್ಕೆ ಬಲ್ಲು ವೈಪೇರ ಟೈಮ್ ಉಪ್ಪನೆ 1 ನಿಮಿಷ ಮಾತ್ರ ನನ್ನ ಬಂಡ ಇತ್ತತ್ತು ಬಲ್ಲು ವೈಪೇರ ಶುರು ಮಲ್ತ್ರ ಹಿಡಿದು ಬೊಕ್ಕ 1 ನಿಮಿಷಡು ಫಲಿತಾಂಶ ಬರ್ಪುಂಡು ಅವ ಬಳ್ಳದೊಂಜಿ ಪುದರದ ತಂಡ ಭಾರತೀಯ ಫ್ರೆಂಡ್ಸ್ ಕುಡ್ಪಲ್ ತರ್ಕ ಅವು ದಕ್ಷಿಣ ಕನ್ನಡ ಅದುಪ್ಪು ಕಾಸರಗೋಡು ಜಿಲ್ಲೆ ಅದುಪ್ಪು ಮಾಂತ ಓಲೆ ಒಂಜಿ ಅಗ್ಗ ಜಗ್ಗಾಟುಡು ಇತ್ತನ ಒಂಜಿ ತಂಡ ಬನ್ನಗ ಓ ಭಾರತೀಯ ಫ್ರೆಂಡ್ಸ್ ಕೊಡ್ಪಲ್ ತರ್ಕ ಅಂಚ ನನ್ನ ತುಂಬುದ ಪೀಳಿಗೆ ಅದು ಗೊತ್ತಾಟ 1 ನಿಮಿಷ ಹೋಯ್ತದ ಅವಡ ಅವ 1 ನಿಮಿಷ ಟೈಮು ಬಲ್ಲು ಓಲು ಏತು ಜಾಸ್ತಿ ಉಂಡು ಅಕಲ್ ವೆನ್ನೆ ಸನ್ವಿತ್ ಬಲ ಸನ್ವಿತ್ ನಾ 1 ನಿಮಿಷ ಟೈಮ್ ಅವ ಇತ್ತು 1 ನಿಮಿಷ ಮಾತ್ರ ಟೈಮ್ ವೈಪೇರ ಶುರು ಅಂತ ಏರ್ನ ಪಡೆ ಹಾಕಲವೆನ್ನೆ 1 ನಿಮಿಷ ಸೆಕೆಂಡ್ ರೌಂಡ್ ರೆಡಿ ಅದ ಒಂಜಿ ಪಡೇಟೆ ಸನ್ವಿತನ ಟೀಮು ಕೊಡೊಂಜಿ ಪಡೇಟೆ ತಾತ್ವಿಕನ ಟೀಮು ಕೇವಲ 1 ನಿಮಿಷದ ಕಾಲಾವಕಾಶ ಇದು ಎಕಡದನೇನ ಎಕಡದ ಟೀಮ್ ಎರಡನೇ ರೌಂಡ್ ಏರ್ ಕಮ್ಮಿ ಏರಿತ್ತನಿ ಎಕಡೆ ಹೋಯ್ತನಟಿ ಏರಿತ್ತನಿ ಜೋಕಲ ಏ ಕೌಸು ಬಲ ಒಂತೋ ವೈಪ್ ಒಂತೋ ಬೆಗಿಲ್ ಮಾಡೋಣ ಬಾವಾ ಒಂದು ಎರಡನೇ ಸುತ್ತಿನ ಈ ಒಂದು ಪಂದ್ಯಾಟ ಬಲ್ಲೆ ಸಮಬಲ ಬಲ್ಲೆ ಒಂಜಿ ಚೂರು ತಾತ್ವಿಕ ನಂಚಿಗೆ 1 ನಿಮಿಷದ ಕಾಲಾವಕಾಶ ಮಾತ್ರ ಒಪ್ಪುನು 1 ನಿಮಿಷ ಮಿಡ್ಲ್ ಲೈನ್ ಹಿಡಿದು ಓಲು ಬಲ್ಲು ವಾಸ ಹಿಡ್ಕೊಂಡು ಅಕಲವೆನ್ನೆ Last 15 seconds. Last 10 seconds. ಲಾಸ್ಟ್ 10 ಸೆಕೆಂಡು ಬಲ್ಲೆ ತಾತ್ವಿಕ ನಂಜುಂಡು ಬಲ್ಲೆ ಸನ್ವಿತ ನಂಜು ಟೈ అనగా కరెక్ట్ మిడ్లడు దాదండి వినోద్ శెట్రా టై సమబాల సెకండ్ మ్యాచ్ విసులు పాడరా అంచి విసులు పాడక మిట్లకి వైద్యులు
ನಂದೊಂದು ಗೊತ್ತಾ ನಂದೊಂದು ವಿನೋದ್ ಶೆಟ್ರೆ ಎಲ್ಲ ಜೋಕ್ಲೆಗೆ ಸಾಲ ಉಂಟು. ವಿನೋದ್ ಶೆಟ್ರೆ ದಾದಾಂಡಿ ಮ್ಯಾಚ್ ಟೈ ಆತಂಡಿ. ಜೋಕ್ಲೆಗೆಲ್ಲ ಸಾಲ ಉಂಟು ಎಲ್ಲ ಜೋಕ್ಲೆಗೆ ಸಾಲ ಉಂಡು ಜೋಕ್ಲೆಗೆ ಬಚ್ಚುಂಡು. ರೀ ಮ್ಯಾಚ್ ವೈಪ್ ಆಡ ಟಾಸ್ ಆಡೋಡ ಎಂಚ ಆಕಳನೆ ಕೇಳಗೆ ಒಂದು ತೀರ್ಪುಗಾರರ ಗೇಮ್ಗ ಟಾಸ್ ಬಂಡೆಡ್ ಅಂತ ಹೋಜುಂಡು ರಡ್ ಜೋರು ಬರ್ಸವತ್ತ ನೆಡ್ಡೆ ನಾನು DC ರಜಗುರು ರಾನ್ ಜೋಕ್ಲೆಗೆಲ್ಲ ಎಂಜನ ಬಲ್ಲು ವೈಪಾರ ಒಂದು ನಿಮಿಷ ಅತ್ತೆ ಹಾಪುಜ ಹಾಪುಂಡು ಆಡ ಅತ್ತ ಅದು ಎಂಚಲ್ಲ ಜೋಕ್ಲೆ ಮತ್ತೆ ಮಾಡ್ತದೆ ಟೈಮ್ ಮಾಡ್ತದೆ ಒಂದೇ ಸಾರ ಕೊಡ್ತೇನೆ ಹಾ ಬಲ್ಲ ಬತ್ತಲೆ ಹಾ ಸಂಘಟ ಒಂದು ಅಲ್ಲೇ ತೀರ್ಪುಗಾರರ ತೀರ್ಪಾತನ 30 ಸೆಕೆಂಡದ ವೈಪೋಡು 30 ಸೆಕೆಂಡ್ ಟೈಮ್ 30 ಸೆಕೆಂಡು 30 ಸೆಕೆಂಡ್ ಅದೇ 30 ಸೆಕೆಂಡು 30 ಸೆಕೆಂಡು ಬಲ್ಲಿ ಆಕ್ಲಿಗೆ ಜೋಕ್ಲಿಗೆ ಹಿಡಿ ಆಪುಲ ಅರ್ಚ ಎಂಚಲ್ಲ ರೆಡಿ ಹಾ ಟೀಮ್ ಕ್ಯಾಪ್ಟನ್ ಸನ್ವಿತ್ 30 ಸೆಕೆಂಡು ತಾತ್ವಿಕ್ 30 ಸೆಕೆಂಡು ಬಲ್ಲು ಆಪಡೇಟ್ ಉಂಟು ಆಗಲ್ಲ ಈ ರೌಂಡ್ ದ ವಿನ್ನರ್ಸ್ ಆತಜೆ ಸಂತ ಬಿಜಿಗಳು ಆತಜೆ ವಿನೋದ್ ಶೆಟ್ರ ಈ ಸೈಡ್ ಹಿಡಿದು ಲಕ್ಕರ ಬಲ್ಲೆ ಅವ್ರು ನೇರ ಪ್ರಸಾರಕ್ಕೆ ತೊಂದರೆ ಒಂದುಂಡು ಅಂತುಲೆ ದಾಮೋದರ ಶೆಟ್ರೆ ಕ್ಯಾಮರಾ ಗಡ್ಡ ಅಪ್ಪನಿಗೆ ಸೆಕೆಂಡುಗಳ ಕಾಲಾವಕಾಶ 30 ಸೆಕೆಂಡುಗಳ ಕಾಲಾವಕಾಶ ಈಗ ಹಗ್ಗ 10 ಸೆಕೆಂಡುಗಳು ಮುಗಿದಿದೆ ಹಗ್ಗ ಸನ್ವಿತ್ನ ಕಡೆಯಲ್ಲಿರುವಂತದ್ದು 15 ಸೆಕೆಂಡುಗಳು ಮುಗಿದಿದೆ 25 ಸೆಕೆಂಡ್ ಹಗ್ಗ ಆಚೆ ಕಡೆಗೆ ಸನ್ವಿತ್ನ ಕಡೆಗೆ ಸನ್ವೇತ್ ಮೂಜನೆ ಬಹುಮಾನ ಸನ್ಮೋತನ ತಂಡತೆ ಮೂಜನೆ ಬಹುಮಾನ ಸನ್ವೇತನ ತಂಡಕ್ಕೆ ಬಲಣ ಮೂಜನೆ ತಾವು ಕೊಡೊಂದು ಮ್ಯಾಚ್ ಉಂಡು ವಿನ್ನರ್ಸ್ ಮ್ಯಾಚ್ ಉಂಡು ಬಲ ಇತ್ತದ ಗೊಬ್ಬು ಯಾರಪುರ ಸೌರಭ್ ಬಕ ಅಥರ್ವನ ಟೀಮ್
ಸೌರಭ್ ಬುಕ ಅಥರ್ವನ ಟೀಮ್ ಸೌರಭ್ ಇಂದು ಎಕಡೆ ರೆಡ್ ವಿನ್ ಆಯ್ನಕ್ಲತ್ತ ಫಸ್ಟ್ಗೆ ವಿನ್ ಆಯ್ನಕ್ಲೆ ಬಂಧುಲೆ ನಮ್ಮ ಇನ್ನಿತ ಕರೋಪಾಡಿ ಬಂಟರ ಸಂಘದ ಈ ಒಂದು ಕೆಸರುಗದ್ದದ ಕಾರ್ಯಕ್ರಮಗೂ ನಮ್ಮ ಒಗೆನಾಡು ಶ್ರೀ ಸುಬ್ರಾಯ ದೇವಸ್ಥಾನದ ಪ್ರಧಾನ ಅರ್ಚಕರೈನಂಚಿನ ಸನ್ಮಾನ್ಯ ಕೃಷ್ಣಮೂರ್ತಿ ಒಗೆನಾಡು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬರ್ತದಿರಿ ಅವರಿಗೆ ನಮ್ಮ ಕರೋಪಾಡಿ ಬಂಟರ ಸಂಘದ ಸಮಸ್ತ ಬಂಟ ಬಾಂಧವರ ಪರವಾದ ಹಾರ್ದಿಕವಾದ ಸ್ವಾಗತ ಅಂತಂದಿಲ್ಲ. ಅಭಿಷೇಕ್ ಲಾಕಲೇಕಲ ಮೊದಲು ಇತ್ತ ಬಂತೀನಿ ಅಭಿಷೇಕ್ ಲಾಕಲೇಕಲ ಮ್ಯಾಚ್ ಐಟು ಇನ್ನೇನಕಲು ನೆತ್ತ ಸೋತನಕಲ ಅಂಚಲ ಬರ అవుల్ ಏಟ್ ಬರ್ತಾವ ಓಕೆ ಫೈನಲ್ ಆತ ಅವ ನೆತ್ತ ಸೋತನಕಲು ಬಿದೆ ಅಂಚಾಪುಣ ಸರಿಯಾ ಈ ಅಂಚನ ಅದತ್ತ ತಪ್ಪೆ ನೆತ್ತ ಸೋತನಕಲು ಬಿದೆ ಗೊತ್ತು ಜೋ ಬಿದೆ ಹೊರದಿದ್ದ ಅಗ್ಲೆ ಮ್ಯಾಚ್ ಒಂದು ಆವಡಿತ್ತು ಹಲೋ ದಾದಾಂಡಿ ఈ రౌండ్ విన్ అయినకలు ఫైనల్ కి పోపారు ఈ రౌండ్ ఏరు సోపారు అక్కలే మ్యాచ్ ఇరుదు బిదాయి నెట్ విన్ అయినకలే ಚಿನ್ಮಯ್ ಫೈನಲ್ ಲೈನ್ ಸರ್ದಾರ್ ಪ್ಲೇ ಬಹಳಷ್ಟು ನಿರ್ಣಾಯಕವಾದಂತಹ ಪಂದ್ಯಾಟ ಇದರಲ್ಲಿ ಜಯ ಗಳಿಸಿದಂತವರು ಫೈನಲ್ ಮ್ಯಾಚ್ ನಲ್ಲಿರ್ತಾರೆ ಪರಾಜಿತಗೊಂಡವರು ಯಾವುದೇ ಪಂದ್ಯಾಟದಲ್ಲಿರುವುದಿಲ್ಲ ಹಗ್ಗ ಒಂಜಿ ತಂಡದ ಕೋಚ್ ಜಯಣ್ಣೆ ಸಮಾಬಲ ಚಿನ್ಮಯ್ ಸೌರಭ್ ಅಂಡ್ ಅಥರ್ವ ಟೀಮ್ ನೆಟ್ ವಿನ್ ಆಗಿ ನಕಲ್ ಫೈನಲ್ ಗೆ ಹೋಗ್ಬೇರು ಚಿನ್ಮಯ್ ಸೌರಭ್ನ ಕಡೆಗೆ ಈ ಪಂದ್ಯಾಟದ ಮೊದಲನೆಯ ಸುತ್ತು ಸೌರಭ್ನ ಕಡೆಯಲ್ಲಿ ಹಗ್ಗ ಉಂತಲೇ ಪ್ಲೇ ಪ್ಲೇ ಚೇಂಜ್ ಸುರೋತ ರೌಂಡ್ ಸೌರಭ್ನ ಕಡೆಗೆ ಸೌರಭ್ನ ಟೀಮ್ಗೆ ಬಲ್ಲು పోతుంది ಆರ್ ಕ್ಯಾಪ್ಟನ್ ಜಯಣ್ಣ ಚಿನ್ಮಯ್ ಕೋಚ್ ಒಂಜಿ ರೆಡಿ ಉಪ್ಪಡು ನಿಕ್ಲ ಟೀಮ್ ಸ್ಟ್ರಾಂಗ್ ಉಂಟು ನಿಕ್ಲ ಕೋಚ್ ಸರಿ ಇಜ್ಜಲ್ಪ ಆ ಲೈನ್ ಸರಿ ಅನ್ ಪ್ಲೇ ಲೋಡ್ ಲೋಡ್ ಆಜ್ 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 ಹಾತ್ ಜಿ ಹಾತ್ ಜಿ ರೆಡಿಯಾ ಹಲೋ ಬಲ್ಲು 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 ಸಮಾಬಲ ಬಲ್ಲು ಮಿಡ್ బల్లే అతరుణ కడెక్కి పోతుండో జోరైన చెప్పాలా బల్లే బల్లే సమబల బల్లె పోతుండో సౌరభున కడెక్కు బల్లే యబ్బా వా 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 కల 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 కలగంబల కలగల తలగంబల గంబల గబ్బ బల్లె బల్లె ಹಿಂಚಿದ ಬಡಟೆ ಬಲ್ಲೆ ಸೌರಭನ ಬಡಟೆ ಅರ್ಧವಾಸಿ ಬಲ್ಲೆ ಸೌರಭನ ಬಡಟೆ ಚಿನ್ಮಯ್ ಕೋಚ್ ರೆಡಿ ಅಲೆ ಚಿನ್ಮಯ್ ಬಲ್ಲೆ ಸಮಬಲ ಬಲ್ಲೆ ಅಥರ್ವನ ಕಡೆಗೆ പോകുന്നുണ്ട് ಬಲ್ಲೆ ಅಥರ್ವನ ಕಡೆಗೆ പോകുന്നുണ്ട് ಲಕ್ಕರೆ ಬಲ್ಲೆ ಚಿನ್ಮಯ್ ನನ್ನ ಖಾಲಿ 1 ನಿಮಿಷ ಒಪ್ಪನೆ ಕೊನೆಯ 1 ನಿಮಿಷದ ಅವಕಾಶ
ಕನೆಯ 60 ಸೆಕೆಂಡುಗಳ ಅವಕಾಶದಲ್ಲಿ ಹಗ್ಗ ಯಾವ ಕಡೆಯಲ್ಲಿರ್ತದೆ ಅವರುಗಳನ್ನು ಜಯಗೊಳಿಸಿದ್ದಾರೆ ಅಂತ ತೀರ್ಮಾನಗೊಳಿಸಲಾಗುವುದು. ಬಲ್ಲ ಅರ್ಧವಾಸಿ ಅಥರ್ವನ ಕಡೆಗೆ 40 ನಿಮಿಷದ ಕಾಲಾವಕಾಶ ಇದೆ. 40 ನಿಮಿಷದ ಕಾಲಾವಕಾಶ, 40 ಸೆಕೆಂಡುಗಳ ಕಾಲಾವಕಾಶ ಇದೆ. ಚಿನ್ಮಯ್ ಲಕ್ಕರವಲ್ಲೇ ಚಿನ್ಮಯ್, ಇನ್ನು ಕೇವಲ 30 ಸೆಕೆಂಡುಗಳು. ಓಡಾಡಿ ಬಲ್ಲೆ ಅಥರ್ವನ ಕಡೆಗೆ ಸಮಬಲ ಸಮಬಲ. ನನ್ನ 1 ನಿಮಿಷ ನೆಕ್ಸ್ಟ್ ಇದೆ 1 ನಿಮಿಷ. ಯಾವತ್ತ ಬಾಲಣ್ಣ ಯಾವ ಒಂಜಿ ಜೋಕಲ್ ರೆಸ್ಟೋರೆಂಟ್ ಪ್ಲೇ ಅವು ತಂಡದ ಕೋಚೇರಿ ಚಿನ್ಮಯ್ ಶೆಟ್ರದೆ ಅಂದು ಅರೆಗೊಂದು ಜೋರಾಯಿನ ಜಪ್ಪಾಲೆ ಸಮಬಲ ಏನಾಯ್ತಾ ಚಿನ್ಮಯ್ ಇರ್ನ ತಂಡ ಸ್ಟ್ರಾಂಗ್ ಉಂಡು, ಕೋಚ್ ಒಂತ ವೀಕ್ ಉಂಡು. ನೆಕ್ಸ್ಟ್ ರೌಂಡ್ ದ ಮ್ಯಾಚ್ ಖಾಲಿ 1 ನಿಮಿಷ 60 ಸೆಕೆಂಡ್ ಹೋಯ್ತದ ಅವಡು ಬಾಲಣ್ಣ ಓಡ ಮೈಕ ನಿಂಗಳ ಕೆಲವು ಜನಕ್ಕೆ ಏನೊಂದಿತ್ತೀರಿ ನಿಕ್ಲೆ ತಾಲ ಬೇಲೆಚ್ಚ ಮರೆ ಆ ಕಂಡು ಕಾಲತ್ತದ ನಿಗ್ಲು ಪೊಕ್ಕಡೆ ಸ್ಪರ್ಧೆ ಮಲ್ ಬರತ್ತದ ಆಯ ಇಂದು ಪೊಕ್ಕಡೆ ಖರ್ಚತ ಅಂದ್ ಏರವು ಒಲಾಲ ಮಂತಜಿಂದ ಈ ಜೋಕಲ್ ನಂಜನ ಈ ಪ್ರತಿಭೆ ಓಲು ತೊಜಿಪವನು ಬಕ್ಕ ಐಕ ಒಂಜಿ ಬಾರಿ ಶೋಕದ ಅವಕಾಶ ಆತರ ಐಕ ಹೊಡದ ಇನ್ನು ತಕ್ಕೆ ಸರಗದ ಇಂಚಿನಂಜಿ ಆಯೋಜನೆ ಆಗ್ಲಿ ಟಿವಿ ಡೇ ತೂಡಾತಿ ತಂದೆ ಅತ್ತೆ ಒಂದು ರೆಸ್ಟ್ ಆಡೋದು ಆಕುಲ್ ಇತ್ತೆ ಆಕುಲ್ ಬಾಡ ಆಕುಲ್ ಬಕ್ಕೋಯ್ಬಾರ್ದು ಆಕುಲ್ ಮೇಲೆ ಅಭಿಷೇಕ್. ಈ ಲಾಸ್ಟ್ ದ ಪಂದ್ಯಾಟನಿ ಒಂಚೂರು ರೆಸ್ಟ್ ಐಪಲೆ ಬುಕ್ಕ ಮಾಲ್ ಬುಕ್ಕ ಲಾಕೆ ಸೌರಭ್ ಬುಕ್ಕ ಮನ್ ಬುಕ್ಕ ಅತಾರು ಬುಕ್ಕವ ಬುಕ್ಕವ ಆಯ್ತಾ ನೆಕ್ಸ್ಟ್ ದ ಮ್ಯಾಚ್ ಮಲ್ಪಲೆ ಇಂದುಲ ಫೈನಲ್ ಗೋಯರತಾ ಫಸ್ಟ್ ಸೆಕೆಂಡ್ ನಮ್ಮ ಐದು ಏರ್ ಕ್ಯಾಪ್ಟನ್ ಏರಿಗೆ ರೆಡಿ ಹಾ ಅಂತಲೇ ಅವಿಸ್ನ ಟೀಮ್ ಆತ ಸನ್ವಿತ್ ರೆಡಿ ಆತ ಅಂದ ಮಿಥುನ್ పెలక్కై దడ్డి ఏరేక బ్రమడు ఓలుండు పెలక్కై దడ్డి బరడు ఉండు ఉండు పెలక్కైದ ಗಟ್ಟಿ ಹೊಲ್ತು ಬಾಯ್ದನ ಗೊತ್ತುಂಡವು ಪಲ್ಲೆ ಅವಳು ಬೋಡತ ಬುರ್ರೆಗಲ ಬೋಡು ಕುಲತ್ತ ಅಣ್ಣನ ಇಲ್ಲ ಹಿಡಿದು ಪೆಲಕಾಯ್ದ ಗಟ್ಟಿ ಬತ್ತದ ಮೇಲೆ ಪೊಂಡು ನಮ್ಮ ತಿನ್ನಿಯರೆ ಮಾತ ರೆಡಿ ಅವಡು ಹೆಂಗ್ ಬೋರ್ಡ್ ಇತ್ತೇವು ಮ್ಯಾಚ್ ಆದ ಬಾಯ ಮ್ಯಾಚ್ ಮೂಲುಂಡ ಜೋಕಲ ಮ್ಯಾಚ್ ಆವಡು ಜೋಕಲ್ನ ಮ್ಯಾಚ್ ಆವಡು ಕುಲತ್ತ ಮಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿಗಳು ಪ್ರತೀಕ್ ಮಂಟಮೆ ನಿಖಿಲ ಪಿರಾವದ ಬಡಿಟ್ಟು ವೇದಿಕೆದ ಬಡಿಟ್ಟು ಬಾಕ್ಸರ್ 11 ಬರೋದಿಲ್ಲ ಬೆಲಕ್ಕೈದ ಅಡ್ಡ ರೋಸನನ್ನ ನತ್ತಿಗೆ ಆರ್ನ ಅಕ್ಕೆ ಮಂತನೆಗೆ ಯಜಮಾನ್ದಿ ಸುಜಾತಕ್ಕನ ಸುಜಾತಕ್ಕನ ಈ ಸತಿ ಸುಜಾತಕ್ಕೆ ಬೆಲಕ್ಕೈದ ಅಡ್ಡ ಮಂತಾರೆ ಅಂಚ ಬಾಕಿದ ಪುಂಜನಕ್ಲ ಕಾಲಿ ಕೆಪಿಗೊರ್ತ ತೆಲ್ಪನೆತ್ತೆ ಬರ್ಪೇರ್ ಸಂಡಿಕಲ ಮಂತೊಂದು ಬರೋಡು ಬಗೆ ಬಗೆತ್ತ ತಿಂಡಿ ಬರ ಬರ್ಪಿ ಸರ್ತಿಗೆ ಖಾಲಿ ಪೆಲಕೈದ ಅಡ್ಡಿ ಆತ್ತೆ ಪಾತ್ರ ಅಡ್ಡಿ ಬೇತೆ ಬೇತೆ ಉಂಡು ಉಪ್ಪಡಚ್ಚಿಲು ಕುಡುತ್ತ ಚಟ್ನಿ
ಕುಡುತ ಚಟ್ನಿ, ಗಂಜಿ, ಗಂಜಿ, ಮಾಂಬಳ, ತಲಕಾಯ್ದ, ಕುಕ್ಕುದ, ಮುಡಿ ಉಪ್ಪಾಡು ಒಪ್ಪಾಡು, ಮುಡಿ ಕುಕ್ಕುದ ಒಪ್ಪಾಡು, ಒಂಚೂರು ಚೀಪೆ ಇಡ್ಲ, ಪತ್ತೊಂದು ಬಲೆ ಮಾತಾರಲ್ಲ, ಪಾಯಸ, ಬೆದ ಬೇತದ, ನೆಟ್ಟು ವಿನ್ನಾಯ್ ನಕಲು ಫೈನಲ್ ಹೋಗ್ತಾರ. ರೆಡಿ ಹಗ್ಗ ಜಗ್ಗ ಆಟದ ಸನ್ವಿತ್ ಅಂಡ್ ಪಿರಾವಂತಲೆ ಎಂಜಿನಪುರ ಹವೀಶ್ ಬಲ್ಲೆ ಸನ್ವಿತ್ನ ಪಡೆಕ್ ಬಲ್ಲೆ ಸನ್ವಿತ್ನ ಟೀಮು ಈ ರೌಂಡ್ ವಿನ್ ಆತನು. ಫೈನಲ್ಗ ಹತ್ತತ್ತು ನಾನೊಂದು ರೌಂಡ್ ಉಂಟು. ಈ ಪಂದ್ಯಾಟದ ಸುರೂತ ರಂಡ್ ಸನ್ವಿತನ ಪಡೆಕ್ ಹೋಯ್ತಿದ್ದೇವೆ. ನಾನೊಂದು ರೌಂಡ್ ಉಂಟು. ಹವೀಶ್ ಟೀಮ್ ನೆಟ್ ವಿನ್ ಆಯ್ನಕ್ಲು ಫೈನಲ್ಗೆ ಹೋಗ್ಬೇರಿ. ಸುರೂತ ರೌಂಡ್ ಆತಂದ್ರೆ ಸುರೂತ ರೌಂಡ್ ಸನ್ವಿತನ ಟೀಮ್ ಹೋಯ್ತದನು. ಇತ್ತಲ್ಲ ಸನ್ವಿತನಕಲು ಹೋಯ್ತಾರನ ಸೀದಾ ಫೈನಲ್ಗೆ ಒಲ್ಲ ಒಯ್ಪಂದೆ ಹವೀಶ್ನ ಟೀಮ್ ಹೋಯ್ತನಂದಾಂಡ ನಾನೊಂದು ಮ್ಯಾಚ್ ಉಂಟು. ಎಕಡದ ರೌಂಡ್ ಒಂಜಿ ಮ್ಯಾಚ್ ಬಾಕಿ ಆತನ ಸೌರಭ್ ಲಾತಾರ್ವಲ್ಲ ನೆಕ್ಸ್ಟ್ ದೇಟ್ ರೆಡಿ ಆವಡು ಈ ಮ್ಯಾಚ್ ಆಯ್ಟಿಗೆ ಟೈಮ್ ಇಜ್ಜೆ ರಪ್ಪ ರೆಡಿ ಆವಡು ರೆಡಿಯಾ ರಡ್ಡು ನಿಮಿಷದ ಕಾಲಾವಕಾಶ 2 ನಿಮಿಷದ ಕಾಲಾವಕಾಶದಲ್ಲೇ ಹಗ್ಗ ಬಲ್ಲನೆ ಒಯ್ತಂದೊಲ್ಲೆ ರೇ ಬಲ್ಲನೆ ಒಯ್ತಂದೊಲ್ಲೆ ರೇ ಬಲ್ಲೆ ಬಲ್ಲೆ ಅರ್ಧವಾಸಿ ಎಕಡ್ದ ತಾತ್ವಿಕಲ ಅಂದೋಲ ಸಾರಿ ಏರು ಫೈನಲ್ಗೆ ಯಾರನ ಟೀಮ್ ಅಥರ್ವಲ ಸೌರಭ್ಲ ಟೀಮ್ ಬಲೆ ಎಕಡ್ದ ಒಂಜಿ ಮ್ಯಾಚ್ ಬಾಕಿ ಉಂಟು ಒಂಜಿ ರೌಂಡ್ ಒಂಜಿ ಆಗ್ಲಿಕ್ಕೆ ಏತು ನಿಮಿಷ ಐತೆ ಅಜ್ಪ ಸೆಕೆಂಡಾ ಬಲ್ಲ ಇಬ್ಬರ ಬಾಪರ ಇಂಚಿ ಸೈಡ್ಗೆ ಅಥರ್ ಯಾವ ಒಂಜಿ ನಿಮಿಷ ಅಥರ್ ಒಂಜಿ ನಿಮಿಷ ಹೋಯ್ಪಡವ ಒಂಜೇ ನಿಮಿಷದ ಟೈಮು ಆ ಜೋಕಲ್ನ ಸಪೋರ್ಟರ್ ನಕಲಿ ಏರಿತ್ತಲ್ಲ ರಡ್ ಫೀಟ್ ಡಿಸ್ಟೆನ್ಸ್ ಬಿಡ್ದು ಅಂತೋಡು ಬಲ್ಲ ಕೈಗೊರ್ರಲ್ಲಿ ಒಂಜಿ ಎಕ್ಸೈಟ್ಮೆಂಟ್ ಬಲ್ಲ ಕೈಗೊರ್ದು ಓಪನ್ ಇಂಚಿಗೆ ಒಯ್ಪುಗ ಚಿನ್ಮಯ್ ಟೀಮ್ ಶೇಟ್ ಗಂಡದ ಬಲಭಾಗಡು ನಾವು ಸೌರಭ್ ಟೀಮ್ ಗಂಡದ ಎಡಭಾಗಡ ಅಥರ್ವನ ಟೀಮ್ 1 ನಿಮಿಷದ ಕಾಲಾವಕಾಶ ಈ ಮ್ಯಾಚ್ ಇತ್ತದಟ್ಟು ವಿನ್ ಆಯ್ನಕ್ಲೆ ಫೈನಲ್ ಬಂದಾಗ ಈ ಪಂದ್ಯಾಟದಲ್ಲಿ ಜಯ ಗಳಿಸಿದಂತವರು ನೇರವಾಗಿ ಫೈನಲ್ ಪಂದ್ಯಾಟದಲ್ಲಿ ಭಾಗವಹಿಸ್ತಾರೆ. ಸಮಬಲ ಬಲ್ಲ ನಡೋಟು 45 ಸೆಕೆಂಡು ಹೋಯ್ತದ ಆವಡು 35 ಸೆಕೆಂಡು ನನ್ನ 35 ಸೆಕೆಂಡು ಹೋಯ್ಪಡು ನಿರ್ಣಾಯಕ ಬಲ್ಲೆ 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 ಮಿಡ್ಲಡುಂಡು ಸಮಬಲ ಬಲ್ಲೆ ನನ್ನ ಸೌರಭ್ನ ಟೀಮ್ ವಿನ್ ಆತನು ಫೈನಲ್ಗೆ ಫೈನಲ್ ಮ್ಯಾಚ್ಗೆ
ಸೌರಭನ್ ಸನ್ವೇತ್ ಟೀಮ್ ಪೊಂಜನಕಲು ಬಲ್ಲೋಯ್ಪುನಕಲು ಏರ ಬರಲ್ಲ ಪೂರ ಎಲ್ಲ ಬರೋಡು ಕಲಕ್ ಬಲ್ಲ ವೈಪುನ ಪಂತೋಡು ಪಾಲು ಪಡಪನಕಲು ಮಾತೇ ಇರಲ್ಲ ಕಲಕ್ಕು ಬರೋಡು ಪುಂಜನಕಲ್ನ ಬಲ್ಲು ಅಂತ ವೈಪುನ ಬಂತ ಹಮ್ದು ಮಾರ ಸೀದಾ ಬರ್ತದೆ ಡೀಸೆಲ್ ಕುಪ್ಪಿ ಇತ್ತ ಗೋಲಿ ಬಜೆ ಪದೇನು ಪೋನು ಏ ಎಂಕ್ಲಾಗೆ ಗೋಲಿ ಬಜೆ ಪೆಲಕೈ ತಡ್ಡೆ ಇತ್ತ ಚಾ ರೆಡಿ ಆತನಲ್ಪ ಅನ ಎಲ್ಲ ಗೊತ್ತು ಶಶಿಕಿರಣ್ ಶೆಟ್ರನ ಲೆಕ್ಕದ ಗೋಳಿ ಬಜೆ ತಯಾರಾದುಂಡು ಎಂಕ್ಲ ಮಾತ್ರ ಎಂಕ್ಲರ ಮುಲ್ಪನೆಲ್ಲ ಪೊಂಜನ ಕ್ಲಿಯರ್ ಬರಲ್ಲ ರೀ ಬಲ್ಲೋಯ್ ಪುನಟೇರಲ್ಲ ರೇ ಕೊಲ್ಲನ ಹಾ ದೇವಿ ಕೊಲ್ಲಲು ಬಲ್ಲೋಯ್ ರೆಡಿ ಆತ ಸ್ವಲ್ಪ ಸ್ವಾತಿ ವಿದ್ಯಾ ಬಲೆ ಬಲೆ ವಿನುತ್ತಂಟಿ ಬಲೆ ಬಲೆ ನಿಗ್ಲೆ ಬಲೆ ಅಗಲ ಗೊಬ್ಬು ಬರಡು ಬಲೆ పెలకదటి తింది సీదా పోర్చి కండో చెప్పులి శ్రీనాథ్కి రడ్డు ಗೋಲಿ ಬಜೆ ದೀಲೆ ಸುಧರ್ನಾಗದಿ వచ్చావు ಯಾರು ತಿನ್ಪು ಜೇರಿಗೆ ಪಾಯಸದ ಪ್ರಾಯೋಜಕತ್ವ ಸ್ವಪ್ನ ಕಬರುಡಿಗೆ ಬಲ್ಲೋಯ್ ಪೆರೆಬರುಡಿಗೆ ಅವು ಅಂಗಿ ಇಂದು ಅಂಗಿ ಓಲ ಕಾರಣದ ವಿಸೆ ನೆಜ್ಜಿಗೆ ಬರುಡಿಗೆ ಸೀದಾ ದಾಲ್ ಹಾ ವಿಣ್ತಕ್ಕ ಬರುಡಿಗೆ ಪೂರ ಅವಳು ಶಿವನ್ನೇ ಕಡಪಡುಡಿಗೆ ಅಂಗಿ ಭೇದ ಪಂತ ಭೇದ ಓಲಜ್ಜಿ ಹೊಸಂಗಿ ಪರಂಗಿ ಕೆಸರ್ದಂಗಿ ಅಂಗಿ ಪೂರ ರಗಲ ಪಾಯಸದ ಪ್ರಾಯೋಜಕತ್ವ ಸುದರ್ಶನ್ ಅಲ್ವೇರ್ನ ಅನಯಲಾಗತ್ತದ ಬೀಜ ಗೋಡಂಬಿ ಪೂರ ಪಾಡು ಎಂದು ಪಡೆದಿತ್ತೆ ಬೀಜ ಎಂಕ್ ತೆಗೆದಿಜಿ ಎಂಕ್ ತೆಗೆದಿಜಿ ಪಾಯಸದ ಪ್ರಾಯೋಜಕತ್ವ ಸುದರ್ಶನ್ ಅಲ್ವೇರ್ನ ಬೀಜ ಗೋಡಂಬಿ ಮುಣಕ ಇಂಚಿನ ಪುರ ಇಟ್ಟು ಉಪ್ಪುನೊಂದು ಪಡೆದಿತ್ತೆ ಎಂಕ್ ತೆಗೆದಿಜಿ ಬೀಜನ ಅದಕ್ಕೆ ಎಂಕ್ ತೆಗೆದಿಜಿ ಎಂಕ್ ಪಾಡಿ ಅವಳು ಶ್ರವಣಿ ಇತ್ತನಿಗೆ ಚಾ ಬರ್ಪಣ ಬುಕ್ಕರ ಎನ್ನ ನಿಮ್ಮ ಮೊಬೈಲ್ ಉಂಟು
ಹೇತ ರಡ್ಡೆ ಟೀಮಾ ಹಾ हे जाओ जी सुचिता रेखा चैत्र सौम्या देविका ನಿಖಿಲಿಗೆ 3 ನಿಮಿಷ ಇಪ್ಪರೆ ಅವಕಾಶ ಉಂಟು 3 ನಿಮಿಷ ಮಿನಿ ಒಯ್ತು ಜಾರಂಡ ರಡ್ಡೆ ಟೀಮ್ ಕಂಡದ ಎಡತ್ತ ಮೈಟ್ ರೇಖಾ ಟೀಮ್ ಉಂಡು ರೇಖಾ ಟೀಮ್ ಕಂಡದ ಎಡತ್ತ ಮೈಟ್ ಕಂಡದ ಬಲತ ಮೈಟ್ ವೇದಿಕೆ ದಂಚಿಗೆ ಸುಚಿ ಟೀಮ್ ಟೀಮ್ ಸುಚಿ ಟೀಮ್ ರೇಖಾ ಹಗ್ಗ ಜಗ್ಗಾಟದ ಈ ಒಂದು ಸ್ಪರ್ಧೆಯಲ್ಲಿ ಟೀಮ್ ಸುಚಿ ಅಂಡ್ ಟೀಮ್ ರೇಖಾ ಬಲ್ಲು ವೈಪುನ ಈ ಒಂಜಿ ಪಂತದ ತಯಾರಾದಂತದ ಕೋಚಿಂಗ್ ಕೊರ್ಲೆ 3 ನಿಮಿಷದ ಕಾಲಾವಕಾಶಗಳಿದೆ. ಹಗ್ಗ ಜಗ್ಗಾಟದ ಈ ಒಂದು ಮಹಿಳೆಯರ ಪಂದ್ಯಾಟದಲ್ಲಿ ಸಮಬಲವನ್ನ ಕಾಪಾಡಿಕೊಂಡಿರುವಂತದ್ದು. ಡಿಸಿಷನ್ ಲೈನ್ ನ ಹಗ್ಗ ಟೀಮ್ ಸುಚಿ ಕಡೆಗೆ ಹಗ್ಗ ಅರ್ಧ ಫೀಟ್ ದಾತ್ ಟೀಮ್ ಸುಚಿನ ಕಡೆಗೆ ಹಗ್ಗ ಸಮಬಲದ ಹೋರಾಟ. ಸಮಯ 45 ಸೆಕೆಂಡ್ಗಳಾಗಿರುವಂತದ್ದು. ಹಗ್ಗ ಟೀಮ್ ರೇಖಾ ಕಡೆಗೆ ಹಗ್ಗ ಹೋಗ್ತಾ ಇದೆ. ಬಲ್ಲು ಪೋವೊಂದುಂಡು ಕಂಡದ ಎಡತ ಮುಡಿಟ್ಟು ರೇಖಾ ಟೀಮ್ನ ಬುಡಕ್ಕೆ ಬಲ್ಲೆ ಟೀಮ್ ರೇಖಾ ಪುಡೇಕ್ ಮಹಿಳೆ ಪೊಂಜನಕ್ಕೆಲ್ಲ ಬಲ್ಲು ವೈಪನ ಎಕ್ಸ್ಪೀರಿಯನ್ಸ್ ಪ್ಲೇಯರ್. ರಡ್ಡು ಜನ ಮಾತ್ರ ಬೆತಬೇತೆ ಬಂಟ್ರ ಸಂಘದ ಆವಡೆ ಬೆತಬೇತೆ ಮ್ಯಾಚ್ ಇಟ್ಟು ಬಲ್ಲ ವೈಪನ ಬಂತಡೆ ಪಾಲ್ಪಡೆ ನಕಲೆ ಏರ ಬುಧವಾರ ಬಲ್ಲಗೆ ಸುಚಿತಾ ಶೆಟ್ಟಿಲ ರೇಖಲ್ಲ ರಡ್ಡು ಟೀಮ್ ರಡ್ಡು ಜನ ತಾಲೂಕು ಮಟ್ಟದ ಬಂಟ್ರ ಸಂಘದ ಆವಡೆ ಬೆತಬೇತೆ ಮ್ಯಾಚ್ ಇಟ್ಟು ಗೊಬ್ಬು ನಕಲೆ. ಸೆಕೆಂಡ್ ರೌಂಡ್ ಉಂಟೋಡ ನೀರು ಕೊರಲೆ ಎಕಡೆ ಕಲ್ಲ ಡೀಸೆಲ್ ತಂದಿನ ಕೊರಡ್ಚಿ ಎಕಡೆ ನೀರು ಬಂದದ್ದು ಡೀಸೆಲ್ ಬಾಡದು ಡೀಸೆಲ್ ಸಂತು ಬರ್ದಾತನು ಹಲೋ ಗಾಡಿಗೆ ಡೀಸೆಲ್ ಮಾಡ್ತೀನಿ
ಬಲ್ಲ ಬರಡು ಬಲ್ಲ ಇಂಚು ಬರಡು ಬಲ್ ಸುರತೆಟ್ಟು ರೇಖಾನ ಟೀಮ್ ಇತ್ತಲ್ಲ 3 ನಿಮಿಷನಾ 3 ನಿಮಿಷದ ಕಾಲಾವಕಾಶ. ಎಕಡೆ ಬಲ್ಲೆ ನೀರು ಬರೋದಿಲ್ಲ ಎನರ್ಜಿಗೆ ಎಲರ್ಜಿಗೆ ಎನರ್ಜಿಗ ಎನರ್ಜಿ ಎನರ್ಜಿ ನಾ ಪೊಂಜನಕಲ್ನ ಬಲ್ಲು ವೈಪುನ ಪಂತದ ಸುರುತ ಮ್ಯಾಚಿದ ರಡ್ನೇರ್ ರೌಂಡು ಸುರುತ ರೌಂಡುನು ಟೀಮ್ ರೇಖಾ ಹೋಯ್ತದ. 3 ನಿಮಿಷದ ಕಾಲಾವಕಾಶಗಳಿರ್ಕ 3 ನಿಮಿಷದ ಕಾಲಾವಕಾಶ ಇರುವಂಥದ್ದು. ಮಹಿಳೆಯರ ಪಂದ್ಯಾಟದಲ್ಲಿ ಕೇವಲ 2 ತಂಡಗಳಿರುವುದರಿಂದ ಈಗ ಯಾವ ಕಡೆಗೆ ಹಗ್ಗ ಹೋಗ್ತದೆ ಆ ಕಡೆಗೆ ಪ್ರಥಮ ಬಹುಮಾನವನ್ನು ಪಡೆದುಕೊಳ್ಳಿಕ್ಕಿದ್ದಾರೆ. ರೆಡಿಯಾ? ವೇಟ್. మళ్ళీ సెకండ్ ఉండదు ఉండు సూత్రకి సెకండ్ ఉండదా ಉಂಡು ಆವಾಡಿ ಮಹಿಳೆಯರ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ಜೋಕಲ್ನ ಫೈನಲ್ ಅತಾರಲ್ಲ ಸೌರಭ್ಲ ಸೌರಭ್ಲ ಅತಾರ ಸೌರಭ್ ಸನ್ವಿತ್ ಅಲ್ಲ ಸೌರಭ್ಲದ ಸನ್ವಿತ್ ಅಲ್ಲ ಸೌರಭ್ನಲ್ಲ ಟೀಮ್ ಆಂಜನ ಪೊಣ ಜೋಕಲ್ನ ಬಲೆ ನನ್ನ ಮಲ್ಲಕಲ್ನ ಜವನೇರ್ನ ಗಟ್ಟಿದ ಜವನೇರ್ನ ಬಲ್ಲ ವೈಪುನ ಮ್ಯಾಚ್ ಇತ್ತ ಸುರಾಪನು ಪೂರ ಚಪ್ಪಲೆಗೆ ಜೋಕಲ್ನ ಬಲ್ಲ ವೈಪುನ ಫೈನಲ್ ಪಂದ್ಯಾಟ ಅಕೇರಿದ ಪಂತ ಸೌರಭ್ ಬುಕ್ಕ ಸನ್ವಿತ್ ನ ಟೀಮ್ ಸೌರಭ್ ಅಂಡ್ ಸನ್ವಿತ್ ಟೀಮ್ ಜೋಕಲ್ನ ಬಲ್ಲ ವೈಪುನ ಪಂತದ ಫೈನಲ್ ಪಂದ್ಯಾಟ ಅಂದಾಗ್ಲಿ ಗೊತ್ತಿದ್ದ ಯಾಲು ಮೇಲೆ ಪನ್ಪುನು
ದಾದಾ ಅನ್ಪನು ಒಂದು ಫಸ್ಟ್ ಸೆಕೆಂಡ್ ಅದೇ ಫಸ್ಟ್ ಸೆಕೆಂಡ್ ಫೈನಲ್ ಆತು ಜೆ ಸೌಮ್ಯಗೆ ಬಚ್ಚಿಡ ಅದು ಫಸ್ಟ್ ಬಲ್ಲ ವೈಪುನಿ ವೈಪೇ ಜೋಕುಲ್ನ ಬಲ್ಲು ವೈಪುನದ ಫೈನಲ್ ಪಂದ್ಯ ಆಟಾಡೆ ಬಲ್ಲೆ ಬಲ್ಲೆ ಸೌರಭನ ಪಡೇಟೆ ಒಂಜಿ ಫೀಟ್ ಬಲ್ಲೆ ಸೌರಭನ ಪಡೇಟೆ ಬಲ್ಲೆ ಬಹಳಷ್ಟು ಜಿದ್ದಾಜಿದ್ದಿನ ಪಂದ್ಯಾಟ. ಕೇವಲ 1 ನಿಮಿಷದ ಕಾಲಾವಕಾಶ, ಇನ್ನು 30 ಸೆಕೆಂಡ್, ನನ್ನ 30 ಸೆಕೆಂಡ್ ಬಾಕಿ ಉಂಟು, ಕೇವಲ 30 ಸೆಕೆಂಡ್. 30 ಸೆಕೆಂಡ್ ಬಲ್ಲೆ 30 ಸೆಕೆಂಡ್ ಬಲ್ಲು ಅಲ್ಲುಂಡ ಏತೆ ಸೌರಭ್ ಫೈನಲ್ ಮ್ಯಾಚ್ ಇದ ಸುರುತ ರೌಂಡ್ ಟೀಮ್ ಸೌರಭ್ ಪಡೆಕಾತನ ಬಳ್ಳೆ ಸೌರಭ್ ನಡಿ ಬಲ್ಲೆ ಸೌರಭ್ನ ಪಡೆಕ ನನಂಜಿ ರೌಂಡ್ ಒಂಜಿ ನಿಮಿಷದ ಕಾಲಾವಕಾಶ. ನೆಕ್ಸ್ಟ್ ದ ಮ್ಯಾಚ್ ಎಲ್ಲ ಒಂಜಿ ಆಂಜನಕಲ್ಲ ಬಲ್ಲೋ ಇಪ್ಪುನ ಪಂತಾಗೆ ಪಾಲು ಪಡೆಪಡಕಲ್ಲ ಮಾತೇರ್ಲ ಕಂಡకు చెప్పాడు ಒಂದು ಒಂಜಿ ರೌಂಡ್ ಆಯ್ನೈತೆ. ಒಂದು ಜೋಕುಲ್ನ ಫೈನಲ್ ಪಂದ್ಯಾಟ, ನನ್ನ ಆಂಜನಕಲ್ಲ ಬಲ್ಲ ವೈಪುನ ಪಂದ್ಯಾಟ ಮಾತ್ರ ಬಾಕಿ ಬರಿದ್ದೀನಿ. ಏತೆ ಟೀಮ್ ಉಂಟು ಮಲ್ಲಾಕ್ಲ ಜವನೇರ್ನ ಹೆಚ್ಚು 3 ಟೀಮ್ ಅನ್ಪುಣ್ಣಮ್ಮ. ನಮ್ಮ ಕರೋಪಾಡಿ ಗ್ರಾಮದ ಮಾತ್ರ ಬೆತ್ತ ಟೀಮ್ ಇಜ್ಜಿ ಐತೆ ಸೇಮ್ ಕಮ್ಮಿ ಅದೇ ಟೀಮ್ ರೆಡಿಯಾ? ಜೋಕುಲ್ನ ಬಲ್ಲು ವೈಪುನ ಪಂತದ ಫೈನಲ್ ಪಂದ್ಯಾಟ ಸುರುತ ರೌಂಡ್ನು ಸೌರಭ್ ಟೀಮ್ ಹೋಯ್ತದೆ. ಎತ್ತದ ಪಂದ್ಯಾಟ ಏರು ವೈಪು ಏರು ತೋಡು ಮಕ್ಕಳಿಗೆ ಪ್ರಥಮ ಬಹುಮಾನ ತೆಕೊಂಡು ಮಕ್ಕಳ ಹಗ್ಗ ಜಗ್ಗಾಟ ಪಂದ್ಯಾಟದಲ್ಲಿ ಹಗ್ಗ ಹಗ್ಗ ಸೌರಭ್ನ ಕಡೆಗೆ ಹೋಗ್ಲಿಕ್ಕೆ ತಯಾರಾಗಿದೆ. ಒಂದುಂಡು ಬಲ್ಲ ಸೌರಭ್ನ ಬುಡಕ ಜೋರಾಯಿನ ಚಪ್ಪಾಳೆ ಹಾಕ್ಲಿಕ್ಕೆ ಸೌರಭ್ನ ಚಪ್ಪಾಳದ ಮುಖಾಂತರ ಫೈನಲ್ ಪಂದ್ಯಾಟ. ಬಲ್ಲೆ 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 ಪೋವೊಂದುಂಡು ಬಲ್ಲೆ ಬರೊಂದುಂಡು ಬಲ್ಲೆ ಬರೊಂದುಂಡು ಸೌರಭ್ನ ಬುಡಕೆ ಎಲ್ಲಿಯ ಜೋಕುಲ್ನ ಬಲ್ಲು ವೈಪುನ ಪಂತಡು ಫೈನಲ್ ಪಂದ್ಯಾಟಡು ಪ್ರಥಮ ಬಹುಮಾನ ಟೀಮ್ ಸೌರಭ್ ಅಂಚನೆ ದ್ವಿತೀಯ ಬಹುಮಾನ ಸನ್ವಿತ್ ಟೀಮ್
ದಾಲಾಬುಜಿ ನಡಪಾಡು ದಾಲಾಬುಜಿ ದಾಲದ್ ಬೇಗ ఆయనాత్ ಬೇಗ దయమంతది బల్ల వైపున ఆంజనకల్ల టీం భలే లైన్ ఉంతలే ఆంజనకల్ల బల్ల వైపున ಬಂತ ವಿನೋದಣ್ಣ ಇತ್ತದ ನೇರ ಪ್ರಸಾರಡು ಫೈನಲ್ ಡೇ ಬಲ್ಲು ವೈಪುನಾಗ ಅಕ್ಷಯಕ್ಕನ ಮಗಲ ಬಲ್ಲು ಐತಿ ಜಿಲ್ಲ ಅಕ್ಷಯಕ್ಕ ಮಗಲೇ ನೋಯ್ತು ಒಂದು ಸೀದಾ ಹೋಯಿರಿ ಅವ್ರು ನೇರ ಪ್ರಸಾರದ ತೋಜುಂಡು ತೋಜರು ಬಲೆ ಋತು ಕುಂಬ್ರ ಪ್ರಶಾಂತ್ ಅನ್ನೆ ಬರಡಿಗೆ ವಿನೋದಣ್ಣ ಏತ ಟೀಮ್ ಮಲ್ಪೇರ ಟೀಮ ಜೋಕಲ್ ಒಂಜಿ ಪ್ರೈಸ್ ಅನ್ನು ಕೊರ್ಕನ ಅಂದು ಎಲ್ಲ ಪೂರ್ವ ಎಕ್ಸಾಮ್ ಉಂಡತ ಅವು ಒಂದು ಸುಮಾರು ಬರ್ತಿದ್ಯಾ ನಮ್ಮ ಇನ್ನಿತ ನೇರ ಪ್ರಸಾರ ನಮ್ಮ ಕುಡ್ಲ ಚಾನಲ್ ಬಂದಾಗ ನಮಕೊಂಜಿ ಬಾರಿ ಪ್ರೀತಿದ ಚಾನಲ್ ಲೀಲಾಶ್ಕರ್ ಕೇರನ ನೇತೃತ್ವದ ಈ ತಂಡ ನಮಕಿನಿ ಒಂಜಿ ದಿನ ಕೆಸರಗಂಡ ಅಕ್ಲೆಗೆ ದಿನಾಲ ಕೆಸರಗಂಡ ಆದಿಪ್ಪು ಬ್ರಹ್ಮಕಲಸ ಆದಿಪ್ಪು ಜಾತ್ರೆ ಆದಿಪ್ಪು ಆಟ ಆದಿಪ್ಪು ನಾಟಕ ಆದಿಪ್ಪು ಯಾಪಲ ಆ ಜವಣೆರೆಗೆ ಮಹಾಂತೆರ್ಲ ಜೋರಾಯಿನ ಒಂಜಿ ಜಪ್ಪಾಲೆ ಇನಿ ಒಂಜಿ ದಿನ ಅಕ್ಲೆಗೆ ಯಾಪಲ ಅಂದ್ವಿ ನಮಕ ಒಂಜಿ ದಿನ ಪಾಪ ಅಕ್ಲೊಂದು ಚಾ ಪರಿಯರ ಕೇಂದ್ರ ಇರಂಡ ಕೇಂದ್ರ ಯಾನೆ ಕಡೆ ವನಸಗಾನ ಕಲ್ಪಲ್ಲ ಲೆತ್ತದು ಹೋಗ್ತಾನೆ ಬೊಕ್ಕ ಪೆಲಕಾಯಿ ತಡ್ಡದ ಬಂತೆ ಅವು ಐತ ಒಲಾಯಿಲಕ್ಕೆ ತೋಜೋದುಂಡು ಪೆಲಕಾಯಿ ತಡ್ಡದ ಅನೌನ್ಸ್ಮೆಂಟ್ ರೀ ಅಕಲ ಒಲಾಯ್ದ ಟಿವಿ ಬರ್ಪುಂಡು ಅವು ಲೀಲಾ ಕರಕೆರೆಗೆ ಅಕ್ಲ ಇಡೀ ತಂಡಗೂ ನಮ್ಮೊಂಜಿ ಅಭಿನಂದನೆ ಮನೋಡ ಖಂಡಿತವಾದಲ್ಲ ಇತ್ತ ಅವಳು ಪ್ರತೀಕ್ ಶೆಟ್ಟಿ ಒಲ್ಲೇರಿ ಆ ಜೋಕುಲ್ನ ಬಹುಮಾನ ವಿತರಣೆ ಮಲ್ಪೊಡಲ್ಪ ಕಾರ್ತಿಕ್ಲ ಪ್ರತೀಕಲ ಚಾಪರ್ದ ಆಯ್ ಕೊಡ್ಲೆ ಕಾರ್ತಿಕ್ ಮಿಥುನ್ ಪ್ರತೀಕ್ ಆ ಜೋಕಲ್ನ ಮಾತ ಒಂಜಿನ ಕ್ಲಾಸ್ ಹಿಡಿದು ತಗೊಂಡು ದೂರ ಜಪ್ಪೇನಾ ಜೋಕ್ಲ ಚಾಬಾರ ಬರೋಡಿಗೆ ಜೋಕಲ ಪ್ರೈಸ್ ದಾದೊಂಡ ಒಂಜನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟದ ಜೋಕಲೆಗೆ ಪೂರ ಏರು ಮೂಲ ಪಾಲ್ಪಡ ತೆರಾಕ್ಲೆ ಮಾತೆರಕಲ ಪ್ರೈಸ್ ಐದು ಬುಕ್ಕದವು ಫಸ್ಟ್ ಸೆಕೆಂಡ್ ಅಲ್ಪ ಬರೆದುಂಡು ಓಕೆ ಬಲೆ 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 ಬಲ್ಲ ಬೋಯಿತ್ ಪುನಃ ಬಂತಾಡ ಪಾಲ್ ಪಡೆ ಪುನಃ ಮಾತಾರಲ್ಲ ಬಲೆ ಸುದರ್ಶನ್
ಈ ಒಂದು ಪಂದ್ಯಾಟದಲ್ಲಿ ಬೆಳಗಿನ ಹೊತ್ತಿಗೆ ನಮ್ಮ ಬೆಳಗಿನ ಆಟೋಟ ಸ್ಪರ್ಧೆಗಳ ನಿರೂಪಣೆಯನ್ನು ಮಾಡಿರ್ತಕ್ಕಂತಹ ಬಂಟರ ಸಂಘದ ಉಪಾಧ್ಯಕ್ಷರಾಗಿರ್ತಕ್ಕಂತಹ ನಮ್ಮ ಕಲಾಯಿ ಶ್ರೀನಾಥ್ ನಾಯ್ಕ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಕಿಟ್ಟಣ್ಣೆ ಬರೋಡಿಗೆ, ಮೇಲಂಟ್ರ ಬರೋಡಿಗೆ, ಬೊಕ್ಕ ದಾಮೋದರ ಶೆಟ್ರ ಬರೋಡಿಗೆ, ಶಿವಣ್ಣೆ ಬರೋಡಿಗೆ, ಬೊಕ್ಕೇರು ರೋಷನಣ್ಣ ಬರ್ಪಾರ ಒಂಜಿ ವೈಪಾರ ಬಲ್ಲು ಬರ್ಚ ದಾಮೋದರ ಶೆಟ್ಟಿ ಶಿವಣ್ಣೆ ಆಸ್ ಇಟ್ ಈಸ್ ವಾ ಡ್ರೆಸ್ ಇಡಲ್ಲರ ಅವೇ ಡ್ರೆಸ್ ಇತ್ತೆ ಕಂಡೋಗ ಬರೋಡು ನಂಡ ಬರೋಡು ಎಂಡೊಂಜಿ ಇಸ್ತ್ರಿ ಪಾಡ್ದಿನ ಅಂಗಿ ಉಂಡು ಗಾಡಿ ಅವೀರ ಗಾಪುಂಡು ಬೇಗ ಬಲೆ ಬಲೆ ಬರ್ಚ ಇಸ್ತ್ರಿ ಪಾಡ್ದಿನ ಪಾಡ್ದು ಕೊರ್ಕ ಹಾ ಬಾಲಕೃಷ್ಣ ಬೇಲಂಟ್ರಿ ಕಂಡೋಗು ಬರೋಡು ಕರೆಕ್ಟ್ ಹತ್ತದ ಕಂಡೋಡು ಬರೋಡು ಅರೆ ಬತ್ತೇರಿಗೆ ಕಿಟ್ಟನ್ನೇ ಬತ್ತೇರಿ ರೋಷನ್ ಸಾಂತೆರ್ಲ ಹೊರ ಬರೋಡು ನಮ್ಮ ಗ್ರಾಮ ಹತ್ತೊಂದೆ ಪುತ್ತೂರದ ಗ್ರಾಮದಾಗಲಿ ಬೊಕ್ಕ ಸಾಲೆತ್ತೂರು ಗ್ರಾಮದಾಗಲಿ ನಮ್ಮೊಟ್ಟಿಗೆ ಅಕ್ಲೆಗಳ ಉಡಲದಿಂಜಿನ ಸ್ವಾಗತ ಮಲ್ತಂದು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದಲ್ಲ ಬೇತೆ ಗ್ರಾಮದಲ್ಲಿ ಐತಾರಂದ ಅಕ್ಲೆಗಳ ಸ್ವಾಗತ ಪುತ್ತೂರು ನಮ್ಮ ಉಳ್ಳಾಲದಾರರು ಇಲ್ಲಿ ಶೇಖರ್ ಶೆಟ್ಟಿ ಧನ್ಯವಾದ ಹಲೋ ಹಲೋ ಒಂದನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟದ ಜೋಕಲ್ಲ ಏರೆಗೆ ಪೂರ ಗೊಬ್ಬಡು ಪ್ರೈಸ್ ತಿಕ್ಕದಂಡ ಅಕಲ ಪೂರದಿದ್ದಲ್ಲ ಏರೆಗೆ ಪೂರ ಪ್ರೈಸ್ ತಿಕ್ಕಿದ್ರೆ ಪಾಲ್ ಏರು ಪೂರ ಬತ್ತ ಪದ್ಮನಾಭ ಶೆಟ್ಟಿ ವೇದಿಕೆ ಬರೋಡು ಪದ್ಮನಾಭ ಶೆಟ್ಟಿ ಬಾಲಣ್ಣ ಅವತ್ತೆ 1ನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟದ ಜೋಕಲು ಏರ್ಪುರ ಅಂತ ಪುದಾರ್ ನಿಕಲ್ ಡೊಪ್ಪ ಅಂದೆ ಟೋಟಲ್ ಅದು 1ನೇ ಕ್ಲಾಸ್ ಹಿಡಿದು ಅದು 7ನೇ ಕ್ಲಾಸ್ ಮುಟ್ಟದ ಎಲ್ಲೇ ಜೋಕಲು ಮಾತ ಸೇರಿದು ಏರ್ಪುರ ಮೂಲ ಈ ಗೊಬ್ಬಡು ಪಾಲ್ ಪಡ್ತೀರ ಅಕ್ಲೆ ಮಾತೆರೆಗೆಲ್ಲ ಇಟ್ಟು ಪ್ರೋತ್ಸಾಹಕರ ಬಹುಮಾನ ಉಂಡು ಮಾತೆರೆಲ್ಲ ಇಲ್ಲದಕ್ಕೆಲ್ಲ ತಂದು ಸ್ಟೇಜಿಗೆ ಬೋಡು ಫಸ್ಟ್ ಎಂಚಲಾವು ಬುಕ್ಕ ತೋಲೆ ಬುಕ್ಕ ಕೊರ್ನಲಾವು ಫಸ್ಟ್ ಕೊರ್ನಲಾವು ಪ್ರೈಸ್ ಇತ್ತು ನಾವು ಐಟ್ ಲಿಸ್ಟ್ ಉಂಡು ಇಲ್ಲ ಇಲ್ಲ ಅಪ್ಪೆಲ್ಲ ಕೊಂಚ ಅವಕಾಶ ಇನ್ನೆ ಬಾಲೆಲ್ಲ ತುಂಬ ಬಯರು ಸುಲಭ ಬಲಿಪುನಟ್ 1ನೇ ಕ್ಲಾಸ್ ಹಿಡಿದು 5ನೇ ಮುಟ್ಟ ಫಸ್ಟ್ ಪ್ರೈಸ್ ಸಮೃದ್ಧಿ ಕಲಾಯಿ ಗುತ್ತು ಜೋರಾಯಿನ ಚಪ್ಪಾಲೆ ಸಮೃದ್ಧಿ ಕಲಾಯಿ ಗುತ್ತು ಸೆಕೆಂಡ್ ತಶ್ವಿ ಶೆಟ್ಟಿ ಅನಾಲ ಗುತ್ತು ಅಂಚನೆ ಆಂಜೋಕ್ಲೆಟ್ ಫಸ್ಟ್ ಸೃಜನ್ ಶೆಟ್ಟಿ ಅಣಾಲ ಮಂಟಮೆ ಜೋರಾಯಿನ ಚಪ್ಪಾಲೆ ಬಿಡ್ಲಮ್ಮ ಸೃಜನ್ ಶೆಟ್ಟಿ ಅಣಾಲ ಮಂಟಮೆ ಸೆಕೆಂಡ್ ಜ್ಞಾನ್ ಶೆಟ್ಟಿ ಅಣಾಲ ಗುತ್ತು ಅಂಚನೆ 8ನೇ ಕ್ಲಾಸ್ ಹಿಡಿದು 8ನೇ ಮುಟ್ಟ ಫಸ್ಟ್ ಗಹನ್ ಶೆಟ್ಟಿ ಅಣೆಲ ಗುತ್ತು ಸೆಕೆಂಡ್ ಗಹನ್ ಶೆಟ್ಟಿ ಅಣೆಲ ಗುತ್ತು ಗಹನ್ಲ ಫಸ್ಟ್ ಗಹನ್ ಫಸ್ಟ್ ಸೆಕೆಂಡ್ ಗಹನ್ ಹಾಂ ಅಂದೆ
ಫಸ್ಟ್ ಗಹನ್ ಶೆಟ್ಟಿ, ಸೆಕೆಂಡ್ ಗೆಹಾನ್ ಶೆಟ್ಟಿ. ಅಡ್ಕೊರ್ಲಿ. ಪೊಂಜೋಕ್ಲೆಟ್ ಫಸ್ಟ್ ಪ್ರಾಗ್ಯಾ ಶೆಟ್ಟಿ ಅಣೆಲ ಗೊತ್ತು. ಪ್ರಾಗ್ಯಾ. ಸೆಕೆಂಡ್ ಸಮನ್ವಿ ಶೆಟ್ಟಿ ಅಣೆಲ ಗೊತ್ತು. ಲಿಂಬೆ ಚಮಚ ಓಟ ಫಸ್ಟ್ ಸೃಜನ್ ಶೆಟ್ಟಿ ಅನಾಲ ಮಂಟಮೆ. ಸೃಜನ್ ಶೆಟ್ಟಿ ಅನಾಲ ಮಂಟಮೆ. ಸೃಜರಿಜಿನ ಬೇತರಣ ಬಲೆಮ ಅರ ಬದಲ್ಗೆ. ಸೆಕೆಂಡ್ ಅನ್ವಿತ್ ಶೆಟ್ಟಿ ಅನಾಲ ಮಂಟಮೆ. ಅನ್ವಿತ್ ಶೆಟ್ಟಿ ಅನಾಲ ಮಂಟಮೆ. ಪೊಂಜೋಕ್ಲೆಟ್ ಫಸ್ಟ್ ಸಮೃದ್ಧಿ ಶೆಟ್ಟಿ ಕಲಾಯಿಗುತ್ತು. ಸಮೃದ್ಧಿ ಶೆಟ್ಟಿ ಕಲಾಯಿಗುತ್ತು. ಸೆಕೆಂಡ್ ಪ್ರಾಗ್ಯಾ ಶೆಟ್ಟಿ ಅನಾಲಗುತ್ತು. ಪಾಸಿಂಗ್ ಜ್ಞಾನ ಉಪದರೋಲು ಜ್ಞಾನ ಜ್ಞಾನ ಲಾಂಡತಿ ನೀರಟ್ಟು ಜ್ಞಾನ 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 ಓ ಗಾಯನ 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 ರಗತ ತಿಮ್ಮಿನಂದಿಗೆ ಇಂಚಿನ ಬರಿತಿನೆ ಜ್ಞಾನ ನಾವು ಇಂದೆ ಜ್ಞಾನ ಅವತ ಅವು ಜ್ಞಾನ ಪಾಸಿಂಗ್ ಬಾಲ್ ಫಸ್ಟ್ ಸಮೃದ್ಧಿ ಶೆಟ್ಟಿ ಕಲಾಯಿಗುತ್ತು. ಸಮೃದ್ಧಿ ಶೆಟ್ಟಿ ಕಲಾಯಿಗುತ್ತು. ಸೆಕೆಂಡ್ ತಶ್ವಿ ಶೆಟ್ಟಿ ಅನಾಲಗುತ್ತು. ಪಾಸಿಂಗ್ ಎ ಬಾಲ್ ಆಣ್ಜೋಕಲ್ನ ಸೃಜನ್ ಶೆಟ್ಟಿ ಅನಾಲಗುತ್ತು. ಫಸ್ಟ್ ಸೃಜನ್ ಶೆಟ್ಟಿ ಅನಾಲ ಮಂಟಮೆ. ಸೃಜನ ಶೆಟ್ಟಿ ಅನಾಲ ಮಂಟಮೆ. ಸೆಕೆಂಡ್ ಜ್ಞಾನ್ ಶೆಟ್ಟಿ ಅನಾಲಗುತ್ತು. ಒಂಜನೇ ಕ್ಲಾಸ್ ಹಿಡಿದು ಮೂರನೇ ಕ್ಲಾಸ್ ಮುಟ್ಟ ಸಾಕ್ಷಿ ಶೆಟ್ಟಿ ವಗೆನಾಡು. ಸಾಕ್ಷಿ ಶೆಟ್ಟಿ ವಗೆನಾಡು ದ್ವಿತೀಯ. ಸೆಕೆಂಡ್ ವೃದ್ಧಿ ಶೆಟ್ಟಿ ಪಟ್ಲಗುತ್ತು. ವೃದ್ಧಿ. ಆಂಜೋಕಲ್ನ ಸಾತ್ವಿಕ್ ಶೆಟ್ಟಿ ಪಟ್ಲಗುತ್ತು. ಫಸ್ಟ್ ಸಾತ್ವಿಕ್ ಶೆಟ್ಟಿ ಪಟ್ಲಗುತ್ತು. ಸೆಕೆಂಡ್ ಶ್ರೀಯಾನ್ ವಗೆನಾಡು. ಶ್ರೀಯಾನ್ ಶೆಟ್ಟಿ ವಗೆನಾಡು. ಆಜನೇ ಕ್ಲಾಸ್ ಇರುತ್ತೆ 8ನೇ ಕ್ಲಾಸ್ ಮುಟ್ಟ ಫಸ್ಟ್ ಪ್ರೈಸ್ ರಿತಿಕ್ ರೈ ಕಲಾಯಿಗುತ್ತು. ಸೆಕೆಂಡ್ ಅದ್ವೈತ್ ಶೆಟ್ಟಿ ಅನಾಲಗುತ್ತು. ಅಂಚನೆ ಪೊಂಜೋಕಲ್ನ ಲಕ್ಷ ಶೆಟ್ಟಿ ತಿರುವಾಜೆ. ಸೆಕೆಂಡ್ ನಿರೀಕ್ಷಾ ಶೆಟ್ಟಿ ಅನಾಲಗುತ್ತು. ಅಂಚನೆ ಈ ಕೆಸರದ ಕಾರ್ಯಕ್ರಮ ಬತ್ತನ ಮಾಂತ ಜೋಕಲ್ಲ ಲೈನ್ ಅದು ಬರುಡು ಬಲ್ಲದಾಚಿ ಒಂದು ನಿಮಿಷ ಓಂಡಿಯ ಬಲ್ಲದ ಪ್ರತೀಕ್ ಅವಳು ತಿಕ್ಕಣಕ್ಕೆ ಬಳ್ಳದ ಬರ್ತದೆ ಅಂಚನೆ ಬಾಟಲಿಗೆ ನೀರು ತುಂಬಿಸುವುದು. ಬಾಟ್ಲಿಗೆ ನೀರು ದಿಂಜಾವನತ್ತು ಆಜಿನ ಹಿಡಿದು 8ನೇ ಕ್ಲಾಸ್ ಮುಟ್ಟ ಗಾಯನ್ ಶೆಟ್ಟಿ ಅಣಾಲಗುತ್ತು. ರಿತಿಕ್ ರೈ ಕಲಾಯಿಗುತ್ತು. ಸೆಕೆಂಡ್ ಪೊಂಜೋಕ್ಲೆಟ್ ಸಮನ್ವಿ ಶೆಟ್ಟಿ ಅಣಾಲಗುತ್ತು. ಸೆಕೆಂಡ್ ಶ್ರುತಿ ಶೆಟ್ಟಿ ಅಣಾಲಗುತ್ತು. ಪಾಸಿಂಗ್ ಬಾಲ್ ಕೃಷ್ಣ ಅಣಾಲ ಮಂಟಮೆ. ವೈಷ್ಣ ಅಣಾಲ ಮಂಟಮೆ. ಸೆಕೆಂಡ್
ಸ್ವಾತಿ ಶೆಟ್ಟಿ ಅಣೆಲ ಗೊತ್ತು. ಸ್ವಾತಿ ಶೆಟ್ಟಿ. ಅಂಚನೆ ಆಂಜೋಕ್ಲೆಟ್ ತರುಣ್ ಮೇಲಂಟ ಅಣೆಲ ಮಂಟಮೆ ಫಸ್ಟ್ ಬೊಕ್ಕನಾ ಓಕೆ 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 ಅಂಜನೆ ಜೋಕ್ಲು ಮಾಂತರ ಲೈನ್ ಅದು ಬರಡು ಬತ್ತನ ಜೋಕ್ಲಿಗೆ ಮಾಂತ ಪ್ರೈಸ್ ಉಂಡು. ಪುರುಷರ ಮೂಲಕ ಜೋಕ್ಲ ಗಿರ್ಕಿರಿ ಓಟ ಗಿರ್ಗಿಟ್ ಓಟ ಚಿಂತನ್ ಶೆಟ್ಟಿ ಫಸ್ಟ್. ಸಾತ್ ಶೆಟ್ಟಿ ಕಂದಕ್ ಪುಂಜೋಕಲ್ನ ಲಕ್ಷ ವೃಷ್ಣ ಲಕ್ಷಲ ವೈಷ್ಣಲ ಅಂಜನೆ ಸೆಕೆಂಡ್ ನಿರೀಕ್ಷಲ ಸ್ವಾತಿಲ ನಿರೀಕ್ಷಲ ಸ್ವಾತಿಲ ಚಿನ್ನ ಹಗ್ಗ ಜಗ್ಗಾಟ ಜೋಕ್ಲ್ನ ಸೌರಭ್ ಶೆಟ್ಟಿ ಅಕ್ಲ ಟೀಮ್ ಮಾತೆಲ್ಲ ಬಲೆ ಸೌರಭ್ ಶೆಟ್ಟಿ ಅಕ್ಲ ಟೀಮ್ ಜೋಕ್ಲ್ನ ಫಸ್ಟ್ ಸೌರಭ್ ಶೆಟ್ಟಿ ಅಕ್ಲ ಟೀಮು ಏಳು ಜನ ಅಕ್ಲ ಮಾತಿರಲ್ಲ ಏಳು ಜನ ಇದ್ದೀರಿ 7 ಜನ ಇದ್ದೀರದ 7 ಜನ ಬಲೆ ಹಲೋ ಹಲೋ ಸೆಕೆಂಡ್ ಸನ್ವಿತ್ ಶೆಟ್ಟಿ ತಂಡ ಸನ್ವಿತ್ ಶೆಟ್ಟಿ ಅಕ್ಲ ಟೀಮ್ 7 ಜನ ಜೋಕಲ್ ಬಲೆಮ್ಮ ಮಡಿಕೆ ಹೊಡೆಯುವುದು
ಮಹಿಳೆಯರ ವಿಭಾಗ ವೈಷ್ಣವಿ ಶೆಟ್ಟಿ ಅಣೆಯಲ ಮಂಟಮೆ ಹೊರಬಲೆಮ್ಮ. ಅಂಚನೆ ಪೊಂಜನಕಲ್ನ ಬಲ್ಲೊಯ್ಪುನೆಟ್ ಶಶಿರೇಖಾ ತಂಡ ಫಸ್ಟ್ ಪ್ರೈಸ್. ಶಶಿರೇಖಾ ಬಿತ್ತು ಪ್ರಥಮ ಶಶಿರೇಖಾ ಪುಲ್ ತಂಡ. ಸಮಬಲ ಒಂಜೆಂಚಿ ಸುಧಾನ ಪಡೆಯುಂಡು, ಒಂಜೆಂಚಿ ಸುಧಾನ ಪಡೆಯುಂಡು. ಫಸ್ಟ್ ಫಸ್ಟ್ ಅರ್ಧ ಫೀಟ್ ಸುಧಾನ ಪಡೆಯುಂಡು, ಅರ್ಧ ಫೀಟ್ ಬಲ ಪಡೆಟ್ಟು ಸುಧಾನ ಪಡೆಟ್ಟು. ಸೆಕೆಂಡ್ ಸುಚಿತ್ರಾ ತಂಡ, ಸುಚಿತ್ರಾ ತಂಡ ಸೆಕೆಂಡ್. ಒಂದು ನಿಮಿಷ ಸ್ಪರ್ಶ 2 ನಿಮಿಷನಾ 3 ನಿಮಿಷ. ಅರ್ಧ ಫೀಟ್ ಸುಧಾನ ಪಡೆಯುಂಡು. ಒಂಜಿಂಚಿ ಸುಧಾನ ಪಡೆಟ್ಟು ಮಿಡ್ಲ್ ಬರುന്നുണ്ടോ? ಮಿಡ್ಲಿಗೆ ಬರುന്നുണ്ടോ? 3 ಇಂಚಿ ಸುಧಾನ ಪಡೆಟ್ಟು ಮಿಡ್ಲ್ ಲಾಸ್ಟ್ ಒಂದು ನಿಮಿಷ, ಲಾಸ್ಟ್ 1 ನಿಮಿಷ. ಅರ್ಧ ಫೀಟ್ ಸುಧಾನ ಪಡೆಯುಂಡು, ಅರ್ಧ ಫೀಟ್ ಸುಧಾನ ಪಡೆಯುಂಡು. ಪ್ರೈಸ್ ತಿಕ್ಕಂದ ಏತು ಜೋಕ್ಲುಲ್ಲೇರಿ ಒಂಜಿ ಪ್ರೈಸ್ ತಿಕ್ಕಂದ 45 ಸೆಕೆಂಡ್ ಉಂಡು. ಅಕ್ಲೆ ಮಿತ್ತು ಸ್ಟೇಜಿಗೆ ಬಲೆಮ್ಮ 45 ಪ್ರೈಸ್ ಒಂಜಿಲ ತಿಕ್ಕಂದ ಜೋಕ್ಲು 40 ಸೆಕೆಂಡ್. ಪ್ರೈಸ್ ತಿಕ್ಕಂದಕ್ಲೆ ಮಾತ್ರ 2 ಇಂಚಿ ಸುಧಾನ ಪಡೆಯುಂಡು. ಮಿಡ್ಲ್ ಬತ್ತರ 1 ಇಂಚಿ ಸಂತನ ಪಡೆಯುಂಡು. ಪ್ರೈಸ್ ತಿಕ್ಕಂದ ಜೋಕ್ಲು ಮಾತ್ರ 20 ಸೆಕೆಂಡ್ ಉಂಡು. ಸಂತನ ಪಡೆಯುಂಡು 1 ಫೀಟ್ 2 ಫೀಟ್ ಸುಧಾನ ಸಂತನ ಪಡೆಯುಂಡು. ಲಾಸ್ಟ್ 10 ಸೆಕೆಂಡ್. 9 8 7 6 5 4 3 2 1. ಪೊರ್ತು ಉಂಟದ ಅದು ಕರ್ಮ ಗೊಬ್ಬನ ಇದ್ದಾರೆ. ಬಲೆ ಜೋಕ್ಲೆ ಹಲೋ ನನ್ನ ವರಿನ ಬಯಮಾನ ಬಕ್ಕ ಒಂಜಿ ಅರ್ಧ ಗಂಟೆದ ಬಕ್ಕ.
ಜೋಕುಲೆ ಗೊತ್ತು ನಮ್ಮ ಎಲ್ಲ ಪ್ರಿಯತ ನೀವು ಮಲ್ಲುರ್ಜುನಗಳೊಂದು ರಪ್ಪಂತು ಅಣ್ಣ ಅಣ್ಣ ನಡಿಯಾ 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 ವರ್ಲ್ಡ್ ಸಮ ಮೆಡ್ಲಿಡುಂಡು ಒಂಜಿಂಚಿ ಸಂತನ ಬಿಡಕ್ಕೆ ಶೇಖರ ಒಂಜಿಂಚಿ ಅರ್ಧ ಫೀಟ್ ಸಂತನ ಬಿಡಟ್ಟು ಅರ್ಧ ಫೀಟ್ ಸಂತನ ಬಿಡಟ್ಟು ಒಂಜಿ ಫೀಟ್ ಸಂತನ ಬಿಡಟ್ಟುಂಟು ಟೈಮ್ ಎತ್ತಂಡು 1 ನಿಮಿಷ ಅಂಡು 2 ನಿಮಿಷ ಉಂಡು 1 ಫೀಟ್ ಸಂತನ ಬಿಡಟ್ಟುಂಟು ಒಂಜಿ ಫೀಟ್ 1 ಫೀಟ್ ಸಂತನ ಬಿಡಟ್ಟು ಲಾಸ್ಟ್ 1-2 ನಿಮಿಷ ಉಂಟು ಲಾಸ್ಟ್ 1 ನಿಮಿಷ 1 ಫೀಟ್ ಸಂತನ ಬಿಡಟ್ಟು ಲಾಸ್ಟ್ 1 ನಿಮಿಷ 50 ಸೆಕೆಂಡು 50 ಸೆಕೆಂಡು ಮಿಡ್ಲ್ ಬರುന്നുണ്ട് 40 ಸೆಕೆಂಡು 2 ಇಂಚಿ ಸಂತನ ಬಿಡಟ್ಟು 30 ಸೆಕೆಂಡು ಅರ್ಧ ಫೀಟ್ ಸಂತನ ಬಿಡಟ್ಟು ಅರ್ಧ ಫೀಟ್ ಸುಧಾರ ಬಿಡಟ್ಟು 1 ಫೀಟ್ ಲಾಸ್ಟ್ 15 ಸೆಕೆಂಡು ಮಿಡ್ಲ್ ಸಂತನ ಬಿಡಟ್ಟು ನೀ ಬರದೆ ಹೊಸ ಪ್ರೇಮ ಕಾದಂಬರಿ आशीष शेट्टी म्हणतं मैं शर्म नहीं आती तुझे
क्या देखा लड़की से माफी मांग, अबे माफी मांग, इतना याद रखना अगर तू लड़की को ಚಿರಾಗ್ ಶೆಟ್ಟಿ ಅನಾಲ ಗೊತ್ತು ಬಲೆ ಬಲೆ ರೆಡ್ ಟೀಮ್ ದಕ್ಕಲ್ಲ खुशबू लुटा दे, कहाँ खुली हाँ खुली जुल्फ बता दे, अब उसका पता दे, जरा मुझको बता दे, मैं उससे मिलूंगा एक बार। चिंटू एंड अश्वथ भले बेगा यार मिला दे अंचे बरुण बेगा बत्तू दोरा बल बोना अच्छे बल वही बुलंद है ಆಂಜನಕಲ್ನ ಬಲ್ಲು ವೈಪುನ ಪಂಥದ ಎರಡನೇ ಮ್ಯಾಚ್, ಎರಡನೇ ಪಂದ್ಯಾಟ ಬಂಟ ಪುರುಷರ ಹಗ್ಗ ಜಗ್ಗಾಟ ಪಂದ್ಯಾಟ. ಎರಡನೇ ಪಂದ್ಯಾಟದಲ್ಲಿ ಬಲ್ಲ ಬತ್ತಲೆ ಐನಾಥ್ ಬೇಗ ಈ ಪಂದ್ಯಾಟನ ಮುಗಿಪಣ ನಡೆದ ಐನಾಥ್ ಬೇಗ ರೆಡಿಯಾ ಹೋಪ್ ರೆಡಿ ಮೌ ಕಂಡದ ಎಡತ ಬಿಡಿಟ್ಟು ಟೀಮ್ ಅಶ್ವಥ್ ಟೀಮ್, ಮೂಲು ಕಂಡದ ಬಲತ ಬಿಡಿಟ್ಟು ಚಿರಾಗ್ ಟೀಮ್. ಚಿರಾಗ್ ಟೀಮ್ ಮುಖ ಅಶ್ವಥ್ ಟೀಮ್ ತಯಾರಾದ ಹೊಂದಿದ್ದಾರೆ. ರೆಡಿಯಾ wait Jana wait captain ready ಆಂಜನಕಲ್ಲ ಬಲ್ಲು ವೈಪುನ ಪಂಥದ ರಡ್ಡನೇ ಪಂದ್ಯಾಟ ಬಲ್ಲು ಚಿರಾಗನ ಬುಡಕ್ಕೆ ಬಂದುಂಡು. ಬಲ್ಲು ಅರ್ಧವಾಸಿ ಚಿರಾಗನ ಬುಡಟ್ಟುಂಡು. ಹಗ್ಗ ಹಗ್ಗ ಚಿರಾಗ್ ಸೇರ್ತಾವಲ್ಲೇ ಟೀಮ್ದ ಮೆಂಬರ್ ತೂ ಅಲ್ಲ ಐತೆ 7 ಜನ ಮಲ್ತಿದ್ ಗೊಬ್ಬಲೆ ಕರೋಪಾಡಿ ಬಂಟರ ಸಂಘದ ಬಂಟ ಬಾಂಧವರ ಒಗ್ಗೂಡುವಿಕೆಯಲ್ಲಿ ಬಂಟರ ಸಂಘ ಕರೋಪಾಡಿ ಗ್ರಾಮದ ಮುತಾಲಿಕೆಯಲ್ಲಿ ನಡೆದಿರುವಂತಹ ಈ ಒಂದು ಕೆಸರುಗಂಡದ ಸ್ಪರ್ಧಾಕೂಟದಲ್ಲಿ ಅಂತಿಮ ಸ್ಪರ್ಧೆ ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮ ವಿಭಾಗ 1 ಕರೋಪಾಡಿ ಗ್ರಾಮದ ಬಂಟರಿಗೆ ಒಳಪಟ್ಟಂತಹ ಈ ಒಂದು ಪಂದ್ಯಾಟಗಳು ನಡೀತಾ ಇರ್ತಕ್ಕಂಥದ್ದು. ಇದರ ಫೈನಲ್ ಪಂದ್ಯಾಟ ನಡೆದ ನಂತರ ಬಂಟ ಬಾಂಧವರ ಮುಕ್ತ ವಿಭಾಗದಲ್ಲಿ ಈ ಒಂದು ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮಗಳು ನಡೆಯಲಿಕ್ಕಿದೆ. ಇವಂಜಿ ಬಲ್ಲು ವೈಪುನ ಪಂದಡೆ ಕಂಡದ ಬಲಬುಡೆಟೆ ಅಶ್ವಥ್ ಶೆಟ್ಟಿ ಟೀಮ್ ರೆಡಿ ಆತಾ
ಅಜ್ಜಿ ಅಜ್ಜಿ ವೆಯ್ಟ್ ರೆಡಿ ಅಶೋಕ್ ರೆಡಿ ಚಿರಾಗ್ ಕ್ಯಾಪ್ಟನ್ ಅಣ್ಣ ಮೂಜಿ ನಿಮಿಷದ ಕಾಲಾವಕಾಶ ಬಲ್ಲೆ ಸಮಾಬಲ ಒಂಜಿ ಚೂರು ಬಲ್ಲೆ ಮೂಜಿ ಇಂಚಿದಾತೆ ಚಿರಾಗಿನ ಬುಡಕ್ ಬಲ್ಲೆ ಅಂಚಿದ ಬುಡಕ್ ಬಲ್ಲೆ ಲೇಸದ ಚಾವಡಿದ ಬುಡಟಿತ್ತು ನಂಜಿನ ಚಿರಾಗ್ ತಂಡದ ಬುಡಕ್ ಒಂಜಿ ಫೀಟ್ ದಾತ್ ಚಿರಾಗಿನ ಬುಡಕ್ ಬಲ್ಲ ಟೀಮ್ ಚಿರಾಗ್ ಬುಡಕ್ ಒಂಜಿ ಫೀಟ್ ದಾತ್ ಎರಡು ತಂಡಗಳ ಜಿದ್ದಾಜಿದ್ದಿನ ಹೋರಾಟ ಬಂಟ ಪುರುಷರ ಕರೋಪಾಡಿ ಗ್ರಾಮಕ್ಕೆ ಒಳಪಟ್ಟಕ್ಕಂತಹ ಈ ಒಂದು ಪಂದ್ಯಾಟದಲ್ಲಿ ಒಂಜಿ ನಿಮಿಷ ಆಡಿ ನಾನು 2 ನಿಮಿಷ ಉಂಡು ನನ್ನ ಬರ್ತಿ 120 ಸೆಕೆಂಡ್ ಉಂಡು ಓಲ್ ದೀಪರದು ಓಡು ಬಲ್ಲೆ ಬಲ್ಲೆ 2 ಫೀಟ್ ದಾತೆ ಚಿರಾಗನ ಬುಡಕ್ಕೆ ಬಲ್ಲೆ ಅರ್ಧವಾಸಿ ಚಿರಾಗಿನ ಬುಡಕ್ಕೆ ಬಲ್ಲೆ ಖಂಡದ ಎಡತ ಬಡಿಟುಂಡು ಖಂಡದ ಲೇಸದ ಚಾವಡಿದ ಬಡಿತ ಅರ್ಧವಾಸಿ ಏತು ನಿಮಿಷ ಉಂಡು ಹಲೋ ದಾದಾಂಡಿ ಸೆಟ್ರೆ ಅವೊಂದುಂಡು ಬಲ್ಲೆ ಚಿರಾಗಿನ ಬಡಿಟುಂಡು ಜೋರಾಯಿನ ಚಪ್ಪಾಲೆ ಮಾತಾಡ್ಲ ಬಲ್ಲೆ ಚಿರಾಗಿನ ಬುಡಕ್ಕೆ പോകുന്നുണ്ട് ನನ್ನ 10 ಸೆಕೆಂಡ್ ಕಾಲಾವಕಾಶ ಬಾಕಿ ಉಂಟು 2 ನಿಮಿಷ 120 ಸೆಕೆಂಡ್ ನನ್ನ 10 ಸೆಕೆಂಡ್ ತಾಟಿ ಬಟ್ಟದು ನಮ್ಮ ಸ್ಪರ್ಧೆ ಪಾಲ್ಪಡಬೇಡ ತಾಟಿ ಬಟ್ಟದು ಪ್ರೋತ್ಸಾಹ ಮಲ್ಪಡೋದಕ್ಕೆ ಏನೋದಿಲ್ಲ ಬಲ್ಲೆ ಅರ್ಧವಾಸಿ 2 ಫೀಟ್ ದಾತೆ ನನ್ನ 40 ಸೆಕೆಂಡ್ ಕಾಲಾವಕಾಶ ಬಾಕಿ ಉಂಟು 40 ಸೆಕೆಂಡ್ ಲಾಸ್ಟ್ ಲಾಸ್ಟ್ 30 ಸೆಕೆಂಡ್ಸ್ 30 ಸೆಕೆಂಡ್ 25 ಸೆಕೆಂಡ್ 15 ಸೆಕೆಂಡ್ ಬಲ್ಲೆ ಅಶ್ವತ್ಥನ ಬುಡಕ್ಕೆ ಬರೋದುಂಡು ಬಲ್ಲೆ ಚಿರಾಗಿನ ಬುಡಟ್ಟುಂಡು ಲಾಸ್ಟ್ 3 ಸೆಕೆಂಡ್ ಈ ಒಂಜಿ ಸುತ್ತಡು ಟೀಮ್ ಚಿರಾಗ್ ಈ ಒಂಜಿ ಫೈನಲ್ ಪಂದ್ಯಾಟಕ್ಕೆ ಬೋತೇರು ಚಿರಾಗ್ ಟೀಮ್ ದಗಲೆ ಫೈನಲ್ ಅದ ಫೈನಲ್ ಪಂದ್ಯಾಟಕ್ಕೆ ಬೋತೇರು ಹಲೋ ಫೈನಲ್ಗೆ ಶೇಖರಣ್ಣನ ಟೀಮಲ್ಲ ಚಿರಾಗನ ಟೀಮಲ್ಲ ಅದೇ ಜೋರಾಯಿನ ಚಪ್ಪಾಲೆ ಶೇಖರ್ನ ಟೀಮಲ್ಲ ಚಿರಾಗನ ಟೀಮಲ್ಲ ಫೈನಲ್ ಪಂದ್ಯಾಟಕ್ಕೆ ಐನ್ ಪಂದ್ಯಾಟ ಬುಕ್ಕ ಅನ್ಕೊಂಡ ಸಂತೂನ ಟೀಮ್ ಅದು ಬುಕ್ಕ ಅನ್ಕೊಂಡ ನಿಖಿಲ ಮ್ಯಾಚ್ ಬುಕ್ಕ ಫೈನಲ್ ಪಂದ್ಯಾಟ ಚಿರಾಗ್ ಸಂತೋಷ್ ಆ ಟೀಮ್ ఆయన బుక్ అవ్వను బుక్ అవ్వకలావాడు ఆయన బుక్ అను బుక్ అతను నన్ను బుక్ అవ్వను బుక్ అవ్వ
ಮ್ಯಾಚ್ ಕರೋಪಾಡಿ ಗ್ರಾಮದ ಬಂಟ ಪುರುಷರ ಫೈನಲ್ ಪಂದ್ಯಾಟ ಈಗಾಗಲೇ ನಡೀಲಿಕ್ಕಿದೆ. ಫೈನಲ್ ಪಂದ್ಯಾಟ ಆಯಿ ನಡೆದು ಬುಕ್ಕ ಮುಕ್ತ ವಿಭಾಗದ ಬಲ್ಲುವೈಪುನ ಪಂಥದ ಕಾರ್ಯಕ್ರಮ ಶುರುವಾಪುಂಡು. ಈ ಒಂಜಿ ಗೊಬ್ಬರು ಇತ್ತದ ಫೈನಲ್ ಪಂದ್ಯಾಟ ನಿತ್ತ ನಡಬಹುದು. ಒಂಜಿ ಎಲ್ಲ ಚೇಂಜಸ್ ಉಂಡು. ನೆತ್ತ ಫೈನಲ್ ಮ್ಯಾಚ್ ಲಾಸ್ಟ್ಗೆ ಮಲ್ಪ ಮುಕ್ತ ವಿಭಾಗದ ಗೊಬ್ಬರ ಬತ್ತನ ಮಾತ್ರ ಎಲ್ಲ ಉಡಲು ದಿಂಜಿದು ಸ್ವಾಗತ ಮಲ್ತಂದು ಈ ಖಂಡಕು ಜಪ್ಪಡ ವಿನಮ್ರವಾದ ವಿನಂತಿ ಮಾಡ್ತದಲ್ಲ. ಆಂಜನ ಅಂಕಲ್ನ ಬಂಟ ಬಾಂಧವರ್ನ ಹಗ್ಗ ಜಗ್ಗ ಆಟದ ಈ ಒಂಜಿ ಸ್ಪರ್ಧೆ ಇತ್ಯಾತಿ ಶುರು ಆಪುಂಡು. ಕರೋಪಾಡಿ ಗ್ರಾಮದ ಒಲೈಗೆ ಒಳಪಟ್ಟನಂಚಿನ ಬಂಟ ಬಾಂಧವರ್ನ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ ಫೈನಲ್ ಪಂದ್ಯಾಟ ಮಾತ್ರ ಬಾಕಿ ಉಂಟು. ಹಲೋ ದಯವಿಟ್ಟು ಬಂಟರ ಮುಕ್ತ ವಿಭಾಗದಲ್ಲಿ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂತವರು ದಯವಿಟ್ಟು ಸ್ಪರ್ಧಾ ಗದ್ದೆಗೆ ಇಳಿಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ. ಐಕಲ ಕೆಸರಂಡ ತೋಜ್ಜಬಿ ಅಂದು ಕಣ್ಣು ಮುಚ್ಚಿನ ಬುಜಿ ಮೊಬೈಲ್ ಗೇರ್ನಾಗಲ್ಲ ಕಣ್ಣು ಮುಚ್ಚಿನ ಇಂಚೈತನ ಜತ್ತು ಪುನಗ ವಿನೋದ್ ಹೌಲರ Rabbit Mix Master. ಇನ್ನಿತ ಬಲ್ಲುವೈಪುನ ಪಂತಳ ಮುಕ್ತ ವಿಭಾಗದ ಸ್ಪರ್ಧೆ ದುರ್ಗಾ ಫ್ರೆಂಡ್ಸ್ ಚೇಳಾರ್ ಸುರತ್ಕಾಲ್ ಮೇಕಲ್ ನಮ್ಮೊಟ್ಟಿಗೆ ಎಲ್ಲರೂ ಅಗಲಿನ ಒಂಜಿ ಗೊಬ್ಬುದ ಕಾಲಕ್ಕೆ ಉಡಲು ದಿಂಜಿದು ಮೋಕಿಡು ಎದಕೊಂದಲ್ಲ ಅಂದ ಈ ಗೊಬ್ಬುಡು ಮುಕ್ತ ವಿಭಾಗದ ಗೊಬ್ಬ ಅದುಂಡು. ಬಂಟ ಬಾಂಧವರಿಗೆ ಮಾತ್ರ ಈ ಗೊಬ್ಬುಡು ಪಾಲ್ಪಡೆಯ ಅವಕಾಶ ಉಂಟು. ಒಂಜಿ ಗೊಬ್ಬದ ಪಂತಡು ಕರೋಪಾಡಿ ಬಂಟರ ಸಂಘ ಬೊಕ್ಕ ದುರ್ಗಾ ಫ್ರೆಂಡ್ಸ್ ಸುರತ್ಕಲ್ ನಮ್ಮಂಜಿ Perfect.
Mix Master. ನಮ್ಮ ಗ್ರಾಮಕ್ಕೂ ಸುರತ್ಕಲ್ದ ಓರ್ಗದ ಬಂದ ಮಾತ ನಮ್ಮ ಹಿರಿಯರಿಗೆ ಒಂದು ತಾಟಿ ಮಟ್ಟದ ಪ್ರೋತ್ಸಾಹ ಕೊಡುವ ವಿನಮ್ರವಾದ ವಿನಂತಿ ಮಾಡುತ್ತದೆ. ಅಂಚನೆ ಬಾರ್ಯಾದ ಹೋಗಿಡಿ ಈಗ ಗೋಪದ ಕಲಕಗಳಿಗೆ ನಮ್ಮ ಎದುರುಕೊಂಡದಲ್ಲ ಇದೆ ಬಂಟ ಭಾಗದಲ್ಲಿ ಮುಕ್ತ ವಿಭಾಗದ ಹಗ್ಗಜಗ್ಗಾಟ ಸ್ಪರ್ಧೆ. ಕೇವಲ ರಡ್ಡು ತಂಡದ ನಡುಟು ನಡುಪುಣಂಚಿನ ಸ್ಪರ್ಧೆ. ಕಾರ್ಡು ಕೆರೆ ಪಾಡ್ರಜ್ಜಿ ಅಂಚ ರಡ್ಡು ರಡ್ಡು ಟೀಮ್ ಇಡ್ಲ ಅದ ನಿಗಲ ಈಗಲ ಕೈ ಪಾಡ್ರಜ್ಜಿ ಕಾರ್ಡ್ ಮಾತ್ರ. ಬಿನ್ನರಿಗೆ ಸಪೋರ್ಟ್ ನಮ್ಮ ಏ ಬಲೆ ಸಪೋರ್ಟ್ ದುರ್ಗಾ ಫ್ರೆಂಡ್ಸ್ ಟೇಲರ್ ಬುಕ್ಕ ಬಂಟರ ಸಂಘ ಕರೋಪಾಡಿ रोप टाइट हाथ जे वेट वेट हाथ जे आंडा रोप टाइट कैप्टन्स रोप टाइट हाथ जे हाथ वेट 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 सॉरी आंडा कैप्टन्स रेडी रोप टाइट हाथ वेट रेडी कैप्टन कैप्टन ಬಂಟರ ಸಂಘ ಕರೋಪಾಡಿ ಮಕ್ಕಳ ಮುತಾಲಿಕೆಟ್ ನಡಪುನಂಚಿನ ಬಲ್ಲು ವೈಪುನ ಪಂತ ದುರ್ಗಾ ಫ್ರೆಂಡ್ಸ್ ಚೇಳ್ಯಾರ್ ಸುರತ್ಕಲ್ ಮಕ್ಕಳು ಒಂಜಿ ಪುಟೆಟ್ ಕಂಡದ ಎಡತ ಬಾಗಡಿ ಬಂಟರ ಸಂಘ ಕರೋಪಾಡಿ ಬಲ್ಲು ಸುರತ್ಕಲ್ದ ಪುಟೆಟುಂಡು ಬಲ್ಲು ರಡ್ಡು ಇಂಚಿದಾತ ಸುರತ್ಕಲ್ದ ಪುಟೆಟುಂಡು 3 ನಿಮಿಷದ ಕಾಲಾವಕಾಶ ಉಂಡು 3 ನಿಮಿಷದ ಕಾಲಾವಕಾಶ 35 ಸೆಕೆಂಡ್ ಆತಂಡಿ ಬಲ್ಲು ರಡ್ಡು ಇಂಚಿ ಸುರತ್ಕಲ್ದ ಪುಟೆಟ್ ಬಂಟರ ಸಂಘ ಕರೋಪಾಡಿ ಇವರ ಮುತಾಲಿಕೆಯಲ್ಲಿ ನಡೆಯುವಂತಹ ಈ ಒಂದು ಹಗ್ಗ ಜಗ್ಗಾಟ ಪಂದ್ಯಾಟದಲ್ಲಿ 2 ಜಿದ್ದಿನ ತಂಡಗಳು ಈ ಒಂದು ಪಂದ್ಯಾಟದಲ್ಲಿ ಸೆಣಸಾಡುತ್ತಿದೆ. 2 ನಿಮಿಷದ ಕಾಲಾವಕಾಶ ಬಾಕಿ ಇದೆ. ಹಗ್ಗ ಅರ್ಧ ಫೀಟ್ನಷ್ಟು ಸುರತ್ಕಲ್ ಪುಡೆಗೆ ಸುರತ್ಕಲ್ದ ಪುಡೆಟ್ಟು ಉಂಡು ಬಲ್ಲಿ 3/4 ಫೀಟ್ ದಾತ ಸುರತ್ಕಲ್ದ ಪುಡೆಟ್ಟು ಬಲ್ಲಿ ದುರ್ಗಾ ಫ್ರೆಂಡ್ಸ್ ಟೇಲರ್ ಸುರತ್ಕಲ್ ಒಂಜರ ನಿಮಿಷ ನನ್ನ 1 ನಿಮಿಷದ ಕಾಲಾವಕಾಶ ಬಾಕಿ ಉಂಟು. ಬಲ್ಲು 1 ಫೀಟ್ ದಾತು ಸುರತ್ಕಲ್ದ ಪುಡೆಟ್ ಬರ್ತಿ 1 ಫೀಟ್ ಅಂತೀನಿ ಅಲ್ಪ ಅಲತ್ತೆ ಮಲ್ತು ಕಂಡದ ಎಡತ ಪುಡೆಟ್ ಲೇಸದ ಚಾವಡಿದ ಪುಡೆಟು ಪುನಂಜನ ಟೀಮ್ ಬಂಟರ ಸಂಘ ಕರೋಪಾಡಿ ಅಜಿಪ್ಪ ಸೆಕೆಂಡ್ ಕಾಲಾವಕಾಶ ಬಾಕಿ ಉಂಟು 2 ನಿಮಿಷ ನನ್ನ 10 ಸೆಕೆಂಡ್ ಕಾಲಾವಕಾಶ ಬಲ್ಲೆ 1 ಫೀಟ್ ದಾತು ಸುರತ್ಕಲ್ ಪುಡೆಟ್ ಬಲ್ಲೆ 2 ಫೀಟ್ ದಾತು ಸುರತ್ಕಲ್ ಪುಡೆಟ್ ಜೋರಾಯಿನ 45 ಸೆಕೆಂಡ್ ಸಮಯ ಬಾಕಿ ಉಂಟು.
ಬಲ್ಲೆ ರಡ್ಡು ಫೀಟ್ ದಾತ ಸುರತ್ಕಲ್ ದಬಡಿಟ್ಟು ಎಂತೋಪ 30 ಸೆಕೆಂಡ್ ಕಾಲಾವಕಾಶ ಬಾಕಿ. ಕೊನೆಯ 30 ಸೆಕೆಂಡ್ಗಳು ಜಿದ್ದಿನ ಹೋರಾಟದಲ್ಲಿ ಇನ್ನು ಬಾಕಿ ಇರುವಂತದ್ದು ಕೇವಲ 20 ಸೆಕೆಂಡುಗಳ ಕಾಲಾವಕಾಶ. ಹಗ್ಗ 2 ಫೀಟ್ನಷ್ಟು ಸುರತ್ಕಲ್ ಕಡೆಗೆ. 15 ಸೆಕೆಂಡುಗಳ ಕಾಲಾವಕಾಶಗಳು ಬಾಕಿ ಇದೆ. ಆಟ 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 Last ಆಟ 5 minutes. 5 4 3 2 1 ಹಗ್ಗ ಬಲ್ಲೆ ಸುರತ್ಕಲ್ ದಬಡಕ್ಕೆ. ನಮ್ಮ ಗ್ರಾಮಕ್ಕೂ ನಿನ್ನೆ ರಾತ್ರಿ ಬರ್ತದ ಗೊಬ್ಬುನಂಚಿನ ಈ ಪಂದ್ಯಾಟದ ಸುರೂತ ಸೂತನು ಸುರತ್ಕಲ್ ದಾಖಲು ಹೋಯ್ತದೆ ರೀ. ರೆಡ್ ಟೀಮ್ ದಾಖಲೆಗಲ ಕಾರ್ಡ್ ಗ್ರಿಪ್ ಮಲ್ಪೇರ ಅವಕಾಶ ಉಂಟು. ಕೈಟೇಜ್ ಕಾರ್ಡ್ ಗ್ರಿಪ್ ಮಲ್ತೊಂಡಿರ ರೆಡ್ ಟೀಮ್ ದಾಖಲೆ ಅವಕಾಶ ಉಂಟು. ಬಂಟರ್ ಸಂಘ ಕರೋಪಾಡಿ ಇದರ ಮುತಾಲಿಕೆಯಲ್ಲಿ ನಡೆಯುವಂತಹ ಈ ಒಂದು ಅದ್ಭುತವಾದ ಕೆಸರುಗದ್ದೆ ಸ್ಪರ್ಧೆಯ ಕೊನೆಯ ಹಂತದಲ್ಲಿದ್ದೇವೆ. ಮುಕ್ತ ವಿಭಾಗದ ಹಗ್ಗಜಗ್ಗಾಟ ಸ್ಪರ್ಧೆಗಳು ಈಗಾಗಲೇ ನಡೀತಾ ಇದೆ. ಕೇವಲ 2 ತಂಡಗಳ ನಡುವೆ ನಡೆಯುವಂತಹ ಈ ಒಂದು ಪಂದ್ಯಾಟ. ಈ ಪಂದ್ಯಾಟದಲ್ಲಿ ಮೊದಲನೇ ಸುತ್ತಿನಲ್ಲಿ ದುರ್ಗಾ ಫ್ರೆಂಡ್ಸ್ ಏಳ್ಯಾರ್ ಸುರತ್ಕಲ್ ಇವರು 1 ಅಂಕದ ಮುನ್ನಡೆಯನ್ನು ಸಾಧಿಸಿದ್ದಾರೆ. ಮೂಜೆಟ್ಟು ಟೀಮ್ ರೆಡಿಯಾ ಬಂಟರ್ ಸಂಘ ಕರೋಪಾಡಿ ಅಂಜನೆ ನನ್ನಂಜಿ ಪೊಟೇಟೆ ದುರ್ಗಾ ಫ್ರೆಂಡ್ಸ್ ಸುರತ್ಕಲ್. हाँ टीम रेडिया हाजिया ದುರ್ಗಾ ಫ್ರೆಂಡ್ಸ್ ದಾಖಲೆ ರೆಡಿ ಇಂದ ಬನ್ನೋದಲ್ಲೇ ರೀ. ಬಂಟರ್ ಸಂಘ ಕರೋಪಾಡಿ ದಾಖಲೆ ದಾದ ಬನ್ಪೇರೆ ಎಂದು ತೂಗೋಡು ರೆಡಿಯಾ ಒಂದಲ್ಲೇ ರೀ ರೆಡಿಯಾ ಒಂದಲ್ಲೇ ರೀ. आज वेट हाँ ड्रॉप टाइट राइट कैप्टन रेडी ಸಮಬಲದ ಹೋರಾಟ ಇಜ್ಜಿ ಬಲ್ಲೆ ಒಂಜಿ ಚೂರು ಸುರತ್ಕಲ್ದ ಪುಡೆಟ್ಟುಂಡು 1 ಫೀಟ್ ಸುರತ್ಕಲ್ದ ಪುಡೆಟ್ಟುಂಡು ಬಲ್ಲೆ ಸುರತ್ಕಲ್ದ ಪುಡೆಕ್ ಪೋಂದುಂಡು 2 ಫೀಟ್ ಸುರತ್ಕಲ್ದ ಪುಡೆಕ್ ಬಲ್ಲೆ ಬಂಟರ್ ಸಂಘ ಕರೋಪಾಡಿ ಬೊಕ ದುರ್ಗಾ ಫ್ರೆಂಡ್ಸ್ ಏಳ್ಯಾರ್ ಸುರತ್ಕಲ್ ಆಟ ಬಲ್ಲೆ 2 ಫೀಟ್ ಸುರತ್ಕಲ್ ದಬಡಕ್ಕೆ ಆಟ ಎಂತ ಆಟ ಇತ್ತು ಹಗ್ಗ ಜಗ್ಗ ಆಟ
ಆ ಕಡೆ ಈ ಕಡೆ ಈ ಕಡೆ ಆ ಕಡೆ ಈ ಕಡೆ ಗಡ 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 ಗಡ. ಅಜಿತ್ ನಾರಾಯಣ ಬರ್ತೀರಾ? ಬಲ್ಲ ಅಜಿತ್ ಟಗ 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 ಒಂದು ನಿಮಿಷ 120 ಸೆಕೆಂಡ್ ಬಾಕಿ ಉಂಟು. ಆಟ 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 ಗೆಲುವಿನ ಆಟ ನಾಗಲೋಟ ಸುರತ್ಕಲ್ ಬಲ್ಲು ರಡ್ಡು ಫೇಟೆ ಸುರತ್ಕಲ್ ದಬ್ಬಟ್ಟು ಕಿಡಿ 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 ಬಲ್ಲ ರಡ್ಡು ಫೀಟ್ ಸುರತ್ಕಲ್ ಹಂಚಿಕೊಂಡು 1 ನಿಮಿಷದ ಕಾಲಾವಕಾಶ ಬಾಕಿ ಉಂಟು. ಎಂಕಲ್ಲ 1 ನಿಮಿಷ. ದಾನೆಗೆ ಬಲ್ಲ ರಡ್ಡು ಫೀಟ್ ಸುರತ್ಕಲ್ ಹಂಚಿಬಹುದು. ಅಂಚೆನೆ ಉಂಟದನ್ನ ದಾನೆಗೆ ಅವು ಯಥಾಸ್ಥಿತಿ ಯಥಾಸ್ಥಿತಿ ಹಗ್ಗ 10 ಸೆಕೆಂಡ್ ಬಾಕಿ ಉಂಟು. 10 ಸೆಕೆಂಡ್ ಕಾಲಾವಕಾಶ ಬಾಕಿ ಉಂಟು. 1 ನಿಮಿಷದ ಕಾಲಾವಕಾಶ ಬಾಕಿ ಉಂಟು. ಬಲ್ಲ ರಡ್ಡು ಫೀಟ್ ದಾತು ಸುರತ್ಕಲ್ ಬಿಟ್ಟು ಉಂಟು. ಬಲ್ಲು ಮೂಲುಂಡು ಮೂಲು ಬಲ್ಲ ಸುರತ್ಕಲ್ ಬಿಟ್ಟು ಉಂಟು. 45 ಸೆಕೆಂಡ್ ಕಾಲಾವಕಾಶ ಬಾಕಿ ಉಂಟು. ನಿರ್ಣಾಯಕ ಫೈನಲ್ ಪಂದ್ಯಾಟದಲ್ಲಿ ನಿರ್ಣಾಯಕ ಪ್ರಥಮ ಬಹುಮಾನ ಯಾವ ಕಡೆಗೆ ಹೋಗ್ತದೆ ಅನ್ನುವಂಥದ್ದನ್ನ 30 ಸೆಕೆಂಡ್ಗಳಲ್ಲಿ ನಾವು ತಿಳಿದುಕೊಳ್ಳಲಿಕ್ಕಿದ್ದೇವೆ ಬಂಧುಗಳೇ. ಬಂಧುಗಳೇ 25 ಸೆಕೆಂಡ್ ಈ ಫೈನಲ್ ಪಂದ್ಯಾಟದ ವಿನ್ನರ್ಸ್ ಬಳ್ಳು ಹಂಚಿಕೊಂಡು ಬಲ್ಲ ಸುರತ್ಕಲ್ ದಬ್ಬಡಕ್ಕೆ ಜೋರಾಯಿನ ಚಪ್ಪಾಳೆ ಸುರತ್ಕಲ್ ಕಡೆಗೆ ಬಲ್ಲೆ. 15 ಸೆಕೆಂಡ್ ಕಾಲಾವಕಾಶ ಬಾಕಿ ಉಂಟು. 10 ಒರ್ಮ ಎನ್ಮ 7 ಆಜಿ 5 4 3 2 1 ಈ ಒಂಜಿ ಪಂದ್ಯಾಟದ ಪ್ರಥಮ ಬಹುಮಾನ ಪಡೆಯುವಂಚಿನ ದುರ್ಗಾ ಫ್ರೆಂಡ್ಸ್ ಕೇಳ್ಯಾರ್ ಸುರತ್ಕಲ್ ಜೋರಾಯಿನ ಚಪ್ಪಾಳೆ ಕೊರಡು. ನಮ್ಮ ಊರಿಗೂ ಬಾರಿ ಆತ ಪ್ರೀತಿಡ್ ಬಾರಿ ದೂರ ಹಿಡಿದು ಬರ್ತದೆ ಮೋಕೇಡು ಬತ್ತನ ಜನಕಲೇನು ನಮ್ಮ ಉಡಲು ದಿಂಜದು ಎದ್ಕೊನೊಂದು ಅಕಲಿಗೆ ಸೊಲ್ಮೆ ಸಂದಾಯಿತ ಮಂತಂದುಲ್ಲ. ನಮ್ಮ ಊರಿಗೂ ಬಾರಿ ಆತ ನಮ್ಮ ಊರದ ಮಿತ್ತದ ಪ್ರೀತಿದಿದ್ದು ನಮ್ಮ ಊರುಡು ಬರ್ತದೆ ಈ ಗೊಬ್ಬುಡು ಪಾಲು ಪಡೆಯನಂಚಿನ ದುರ್ಗಾ ಫ್ರೆಂಡ್ಸ್ ಚೇಳಿಯಾರ್ ಸುರತ್ಕಲ್ ಮಕ್ಕಳಿಗೆ ತುಂಬ ಹೃದಯದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಅಂಜನೆ ದ್ವಿತೀಯ ಬಹುಮಾನ ಪಡೆಯುವಂಚಿನ ಬಂಟರ ಸಂಘ ಕರೋಪಾಡಿದ ನಮ್ಮ ಮುಲ್ಪದ ಜವಣರೆಗಲ ತುಂಬ ಹೃದಯದ ಸೊಲ್ಮೇಲು ಎಂಗಳಿಗೆ ಬಂಟರ ಸಂಘದ ಕರೋಪಾಡಿದಗಳಿಗೆ ಎಂಚಾತನದ ಬಂಡ ಏಕಪಾತ್ರ ಅಭಿನಯ ಲಾಗತ್ತಲಾತಂದು ಏಕಪಾತ್ರ ಅಭಿನಯ ಅಕ್ಲೆ ಎಕಡ್ದುಕ ಬಲ್ಲು ಹೋಯ್ತೊಂದೇ ಒಳ್ಳೆರಿ ಹೋಯ್ತೊಂದಿಲ್ಲ ಬಚ್ಚಿನ ಅಕ್ಲೆ ಅಲಕ್ಕ ನಮ್ಮ ಎಕಡ್ದುಕ ಹೋಯ್ತೊಂದೇ ಒಳ್ಳೆ ಬಲ್ಲೆ ಆಂಡ್ಲ ಈ ಆನ್ಲ ದ್ವಿತೀಯ ಬಹುಮಾನ ಪಡೆಯುವಂಚಿನ ಕರೋಪಾಡಿ ಬಂಟರ ಸಂಘದಾಗಲೆಗಳ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ನನ್ನ ತುಂಬಗು ಎಕಡದ ಒಂಜಿ ಸಂತೋಷನ ಟೀಮ್ಲ ಚಿರಾಗಿನ ಟೀಮ್ಲ ಕರೋಪಾಡಿ ಗ್ರಾಮದ ಪುಲೈದ ಬಂಟೆರ್ನ ಬಲ್ಲು ವೈಪುನತ ಫೈನಲ್ ಪಂದ್ಯಾಟ ಒಂಜಿ ಬಾಕಿ ಆತಂಡು ಐನೀತ ಮಲ್ಪೊಡೊಂದು ಕೇನೋದಲ್ಲ ಟಗಡಗ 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 ಕಡಗಡ ಗಡಗಡ ಗಡಗಡ ಟಕ್ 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 ಎಂಚ बुझती नहीं है महकी ये रातें यादें पुरानी लिख दूं मैं फिर से वही एक कहानी सांसें रुकी है आंखें झुकी है तेरे बिना अब राहें रुकी है ಅನ್ನರೆ ಒಂಜಿ ಯೂಟ್ಯೂಬ್ ನಾಡ್ದು ಒಂಜಿ ತುಳುತ್ತ ಬಾರಿ ಸೊಗದ ಪದ್ಯ ಪಾಡೋಡಿಗೆ
ಎಂಜಿನಂಜಿ ನಮ್ಮ ಬಾರಿ ಕಾರ್ಕಳದ ಆ ಏರಿಯಾಡ್ ಬಾರಿ ಅತಿ ಪ್ರಖ್ಯಾತಿ ಆಯ್ನಂಜನ ಒಂಜಿ ಟೀಚರ್ ಒಲ್ಲೇರು ವಂದಿತಾರಯ್ಯ ವಂದನಾ ರೈ ಆ ವಂದನಾ ರೈ ಬರ್ಸ ಬತ್ತಂಡ ಪಾರು ಬಾಲೆಯಿಂದ ಎಂಟ್ರೋನ್ ಪ್ಲೇ ನಮ್ಮಂಜಿ ಬಂಟ ಸಮಾಜದ ಪ್ರತಿಭಾನ್ವಿತ ಟೀಚರ್ ವಂದಿತಾ ರೈ ಕಾರ್ಕಳ ಅಂದು ವಂದನಾ ರೈ ಅರೇನು ಈ ಒಂಜಿ ನಮ್ಮಂಜಿ ಗೊಬ್ಬುದ ಬರ್ತಡು ನೆನಪು ಮಲ್ತಂದು ಆರೆಗೊಂಜಿ ಈ ಗೊಬ್ಬುದು ಲಾಲ್ ಲೈವ್ ಉಡುತ್ತು ಒಂದಿತ್ತರ ಅರೆಲ್ಲ ಅರೆನ್ ಎದ್ಕೊನೊಂದು ಅರ್ನ ಒಂಜಿ ಪದ್ಯ ಐತೆ ಪ್ಲೇ ಆಪಣಂದುಕ ಪಾಲದಿ ದೂರ ಕಂಡ ಗುಜ ಪೂಗ ಬಸ್ಸ ಬತ್ತಿಂದ ಎಚ್ಚಿ ದೂರ ಕಂಡ ಗುಜ ಪೂಗ ಬಸ್ಸ ಬತ್ತಿಂದ ಕೋಡಿ ಎಚ್ಚಿ ಕುರಂಬು ಪತ್ತುನುಗ ವಂದನಕ್ಕ ವೀರ್ನ ಪದ್ಯ ಕರೋಪಾಡಿ ಗ್ರಾಮದ ಬಂಟರ ಸಂಘದ ಒಂದು ಗೊಬ್ಬುದ ಕಲೆಕ್ಟರ್ ಪ್ಲೇಯರ್ ಉಂಟು ದೂರ ಕಂಡು ಭುಜ ಪೂಗ ಸಬತ್ತಿಂದ ಪೋಡಿ ಅಚ್ಚಿ ಕುರಂಬ ಪಾಲದಿ ದೂರ ಕಂಡು ಭುಜ ಪೂಗ ಸಬತ್ತಿಂದ ಪೋಡಿ ಅಚ್ಚಿ ಕುರಂಬು ಪತ್ತುನುಗ ಪಾಂಡೆದ ತಿಂಡಿಗೆ ಕಪ್ಪ ರೊಟ್ಟಿ ಭಾರಿ ತಮ್ಮನ ಪಾಂಡೆದ ತಿಂಡಿಗೆ ಕಪ್ಪ ರೊಟ್ಟಿ ಭಾರಿ ತಮ್ಮನ ಆಯ್ತ ಒಟ್ಟು ಬಂಗುಣ ಗಸಿ ಎಷ್ಟೊಂಜಿ ಕಮ್ಮೇನ ಹೈ ಬರಕ ಪಾಲದಿ ದೂರ ಕಂಡು ಭುಜ ಪೂಗ ಬಸ್ಸ ಬಂದ ಕೋಡಿ ಎಚ್ಚಿ ಕುರಂಬು ಪತ್ತುನುಗ ಕಂಡೊಡ ಪುಣ್ಯಟ್ಟು ಕೊಲ್ಲುದು ನಮ್ಮ ಬಚ್ಚಿರ ತಿನ್ನೊಂಗ ಕಂಡೊಡ ಪುಣ್ಯಟ್ಟು ಕುಂದು ನಮ್ಮ ಬಚ್ಚಿರ ತಿನ್ನೊಂಗ ಪಾದನಪುರ ಪಂಡೊಂದು ನಮ್ಮ ಏಜಿನಾಡೊಂಗ ಹೈ ತೆರಕ ಪಾಲದಿ ದೂರ ಕಂಡು ಭುಜ ಪೂಗ ಬಸ್ಸ ಬತ್ತಂದ ಕೋಡಿ ಎಚ್ಚಿ ಕುರಂಬು ಪತ್ತುನುಗ ಬತ್ತಂದ ಕೋಡಿ ಎಚ್ಚಿ ಕುರಂಬು ಪತ್ತುನುಗ ಟೀಮ್ ರೆಡಿ ಒಂದು ಫೈನಲ್ ಪಂದ್ಯಾಟ ಬಾಕಿ ಉಂಟು ಅವು ಒಯ್ಪುಡು ಒಯ್ಪಾಡು ಒಂಜಿ ಟ್ರಿಪಾಲು ಒಯ್ಪುಲೆ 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 ಬಂಟರ ಸಂಘದ ಕರೋಪಾಡಿ ಗ್ರಾಮದ ಉಲೈದ ಬಂಟ ಬಂದಲ್ನ ಒಂದು ಫೈನಲ್ ಪಂದ್ಯಾಟ ಬಾಕಿ ಉಂಟು ಒಯ್ಪುಜಾರ ಟೀಮ್ ಕ್ಯಾಪ್ಟನ್ ಚಿರಾಗ್ ಬಲೆ ಬಲೆ ಕೋರ್ಟ್ ಹೋಗೋಣ ಚಿರಾಗ್ ಟೀಮ್ ರೆಡಿ ಬಲೆ ಉಂತಲೆ ಅಲ್ಲ bale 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 बटर संघ करोपाडी రెడ్డి టీంలో సంతోష్ శెట్టి టీం ఒక చిరాగ్ శెట్టి టీం కైట్ ఒక
ನಿಖಲ ದಾಯ ಕೈಟ್ ಹೋಗಬಾರೆ ಕೈಟ್ ದಾಯ ಹೋಗುವಾರೆ ಕಾರ್ಡ್ ಹೋಗ್ಲೆ ಕಾರ್ಡ್ ಹೋಗ್ಯಾರ ಮಾತ್ರ ಅವಕಾಶ ಹೋಗ್ಬೋದು. ನಿಖಲ ಕೈಟ್ ಹೋಯ್ತಾರ ನಾನು ಎಲ್ಲ ಬೋರ್ಲು ಕಂಡೋಡು ಎಂಚ ಪೋಪುನು ಎಲ್ಲ ಬೋರ್ಲು ಎಂಚ ಕಂಡೋಡು ಹೋಪುನು ಎಲ್ಲ ಅಡಪುನಾಗ ನಿಖಲೆಲ್ಲ ಈಗ ಒಪ್ಪುದು ಬೋರ್ ಎಲ್ಲ ಬಿತ್ತೇರೆ ಬರೋಂಡು ಕ್ಯಾಪ್ಟನ್ ಆತಜಾ ಆತಜಿಗೆ ಕೈಟ್ ಹೋಗದ ಆತಜಿಗೆ ಆತಜಾ ರೆಡಿ ಅಲ್ಲ ಕ್ಯಾಪ್ಟನ್ ರಣಕ್ ರೋಪ್ ಟೈಟ್ ಬಲ್ಲೆ ಓಲ್ಲ ಬೋತುಜಿ ಬಲ್ಲೆ ಇಂಚುಂಡು ಬಲ್ಲೆ ಅಸೈಗೋಳಿದ ಆತೆ ಇಂಚಿದ ಬಿಡಟ್ಟೆ ಅಸೈಗೋಳಿ ಶೇಖರಣ ನಂಚಿ ಹೋಗ್ತಾನೆ ಬಲ್ಲೆ ಐದೇ ಬಿಟ್ರೆ ಇದ್ದಾನೆ ಬಲ್ಲೆ ಟೀಮ್ ಸಂತುನ ಬಿಡಟ್ಟೆ ಒಂಜಿ ಫೀಟ್ ದಾತ ಬಲ್ಲೆ ಇಂಚಿಕೊಂಡು ಬಲ್ಲೆ ಲೇಸದ ಚಾವಡಿದ ಸಂತುನ ಟೀಮ್ ದ ಬಿಡಟ್ಟುಂಡು ಬಲ್ಲೆ ಬಲ್ಲೆ ಬಹಳಷ್ಟು ಜಿದ್ದಾಜಿದ್ದಿನ ಹೋರಾಟ ಮನೆಯಲ್ಲ ಗೊತ್ತು ಸಂತೋಷ್ ಶೆಟ್ಟಿ ಅವರ ಗದ್ದೆಯಲ್ಲಿ ನಡೆಯುವಂತಹ ಈ ಒಂದು ವಿಶೇಷವಾದ ಕೆಸರು ಗದ್ದೆ ಕಾರ್ಯಕ್ರಮ ಈ ಒಂದು ಪಂದ್ಯಾಟದ ಅಂತಿಮ ಹಂತದಲ್ಲಿದ್ದೇವೆ. 1 ನಿಮಿಷ ನನ್ನ 2 ನಿಮಿಷ ಬಾಕಿ ಉಂಟು ನನ್ನ ಬಂಟರ ಸಂಘ ಕರೋಪಾಡಿ ಮಕ್ಕಳ ಮುತಾಲಿಕೆಟ್ ನಡಪುನಂಚಿನ ಅನೆಯಾಲ ಗೊತ್ತು ಸಂತೋಷ್ ಶೆಟ್ಟರ್ನ ಸೋನಾರ ಅನೆಯಾಲ ಕಂಡ ನಡಪುನಂಚಿನ ಈ ಒಂದು ಕಾರ್ಯಕ್ರಮದ ಅಂತಿಮ ಸ್ಪರ್ಧೆ ಮುಗಿತಲದ ಲೇಸದ ಈ ಒಂದು ಬರ್ತಡು ಬಲ್ಲೆ ಸಂತೋಷ್ ಟೀಮ್ ದ ಬಡಕ್ಕೆ ರಡ್ಡು ಮೂಜಿ ಫೀಟ್ ದ ಅಂಚುಂಡು ನನ್ನ 1 ನಿಮಿಷದ ಕಾಲ ಅವಕಾಶ ಬಾಕಿಂಡು ಬಲ್ಲೆ ಮುಕ್ಕಾಲು ವಾಸಿ ಸಂತೋಷನ ಟೀಮ್ ದ ಬಡಕೊಂಡು ಬಲ್ಲೆ ಕಂಡದ ಎಡತ್ತ ಬಡೆಗೆ ಪೋಂಡು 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 ಈ ಬಲ್ಲೆ ಪೋಂಡು ಯಾವ ಫಸ್ಟ್ ರೌಂಡ್ ಏನಾ ವಿನೋದ್ ಶೆಟ್ರ ಈ ಒಂದು ಇನ್ನೊಂಜಿ ಬಂಟರ ಸಂಘ ಕರೋಪಾಡಿನೆತ್ತ ಬಂಟರ ಗ್ರಾಮದ ಉಲಾಯ್ದ ಮ್ಯಾಚ್ ಗ್ರಾಮದ ಒಳಗಡೆ ಒಳಪಟ್ಟಂತಹ ಈ ಒಂದು ಪಂದ್ಯಾಟ ಅಂತಿಮ ಫೈನಲ್ ಪಂದ್ಯಾಟ ಟೀಮ್ ಸಂತೋಷ್ ಇವರು ಪ್ರಥಮ ಬಹುಮಾನವನ್ನ ಸಂತೋಷ್ ಟೀಮ್ ಪಡ್ಕೊಂಡಿದೆ. ಎರಡನೆಯ ದ್ವಿತೀಯ ಬಹುಮಾನವನ್ನ ಚಿರಾಗ್ ಟೀಮ್ ನಲಿಪೇರುಂಡ ಪಾಡ್ಲೆ ಮಧ್ಯ ಕರೋಪಾಡಿ ಗ್ರಾಮದ ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಪ್ರತೀಕ್ ಶೆಟ್ಟಿ ಅನೆಯಾಲ ಮಂಟಮೆ ಸೌಂಡ್ ಸಿಸ್ಟಮ್ ನಲ್ಲಿ ಆಪರೇಟರ್ ಆಗಿ कैश मेरी सांसों में, कैश मेरी आंखों में, कैश मेरे दिल में भी, कैश मेरी बाहों में, कैश मेरे ख्वाबों में, कैश मेरी आंखों में, कैश on my mind, making money all the time. ಇನ್ನಿತ ಈ ಒಂದು ಕಾರ್ಯಕ್ರಮಕ್ಕೆ ಜಾಲಿಪೇರೆ ಪೂರ ಮಿತ್ ಹೋಯರು ಈ ಒಂದು ಕಾರ್ಯಕ್ರಮ ಇದೊಂದು ಬಾರಿ ಪೊರ್ಲೊಡೆ ನಡಪೇರೆ ಸಹಕಾರ ಮಂತ್ರಂಜನ ಮಾತ ಕರೋಪಾಡಿ ಗ್ರಾಮದ ಬಂಟ ಬಾಂಧವರಿಗೆ ಉಡಲು ದಿಂಜಿದ ಸ್ವಲ್ಪ ಸಂದಾಯಿತ ಮತ್ತದಲ್ಲ ಪೊರ್ಲು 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 ಈ ತುಳುನಾಡು ಅಸಾರ ಎಸಳದ ಕಾಮರ ನಮ್ಮ ಭಾಷೆ ಪೊರ್ಲು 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 ಈ ತುಳುನಾಡು
ನಮ್ಮ ಭಾಷೆ ಈ ಒಂಜಿ ಮುಗಿತಲ್ಲ ಲೇಸುದ ನನ್ನ ಒಂಜಿ 10 ನಿಮಿಷಡು ಬಹುಮಾನ ವಿತರಣದ ಕಾರ್ಯಕ್ರಮ ನಡಪೆರುಂಡು ಐದು ತುಂಬು ಬಂಗಾರು ಮನಸ್ಸು ಒಂಜಿ ಪದ್ಯ ಮಾಡ್ತಾರೆ ಸೌಂಡ್ ಮಲ್ಲನ್ ಕೊಡ್ಗೆ ಪಾಲದಿ ದೂರ ಕಂಡು ಶ್ರದ್ಧಾ ಶೆಟ್ಟಿ ವಾ ಡ್ರೆಸ್ ಇಡೋಲ್ಲೇರು ಕೈಟ್ ವಾ ಮೊಬೈಲ್ ಬಂದಲ್ಲೇರು ಚಪ್ಪಲ್ ಮಾಡಿದ್ರು ಭವಿಷ್ಯತ್ ಅವ ಡ್ರೆಸ್ ಇಟ್ಟು ಕಂಡೋಗಿ ಜಪ್ಪು ಕುರಂಬು ಪತ್ತುನುಗ ಇರ್ನ ಬೊಲ್ದುದ ಆಲ್ಟ್ರೋಸ್ ಕಾರ್ ಚಂಡ್ಯಾರ ಬಲ್ಲಿದಂದ್ರೆ ಇರು ಕಂಡೋಗಿ ಜಪ್ಪು ಇದು ಅವಳ ಹಳ್ಳಿ ಪೆರ್ಮೆ ಉರಾ ತುಲೆ ಜಿತುಲೆ ಏತ ಪೊರ್ಲು ನಮ್ಮ ಪೆರ್ಮೆ ಉರಾ ತುಲೆ ಕಾಲದಿ ಗುವರ ಉಗ ಸಬತ್ತ ಪೋಡಿಯ ಚಿಕ್ಕುರಂ ಪತನುಗ ಅಂಡದ ತಿಂಡಿಗೆ ಕಪ್ಪರೊಟ್ಟಿ ಹಾರಿ ತಮ್ಮನ ಅಂಡದ ತಿಂಡಿಗೆ ಕಪ್ಪರೊಟ್ಟಿ ಹಾರಿ ತಮ್ಮನ ಐತ ಒಟ್ಟು ಎಷ್ಟೊಂಜಿ ಕಮ್ಮೇನ ಪಾಲದಿ ದೂರ ಅಂಡುಗು ಜಪ್ಪುಗ ಸಬಂದ ಕೋಡಿ ಎಚ್ಚಿ ಕುರಂಬು ಪತ್ತನುಗ ಅಂಡೊಡಪ್ಪು ನೆಟ್ಟು ಕೊಲ್ಲುದು ನಮ್ಮ ಬಚ್ಚಿರೆ ತಿನ್ನೊಂಗ ಅಂಡೊಡಪ್ಪು ನೆಟ್ಟು ಕುಲ್ದು ನಮ್ಮ ಬಚ್ಚಿರೆ ತಿನ್ನೊಂಗ ಪಾದನಪುರ ಪಂಡೊಂದು ನಮ್ಮ ಏಜಿನಡೊಂಗ ತೆರಕ್ ಪಾಲದಿ ದೂರ ಅಂಡುಗು ಜಪ್ಪುಗ ಸಬಂದ ಕೋಡಿ ಎಚ್ಚಿ ಕುರಂಬು ಸಬಂದ ಕೋಡಿ ಎಚ್ಚಿ ಕುರಂಬು ಪತ್ತುನುಗ ತೆರಕ್ ಪಾಲದಿ ಕಂಡೊಗು ಜಪ್ಪುಗ ಬಸ್ಸಬತ್ತಿಂದ ಪೋಡಿ ಎಚ್ಚಿ ಕುರಂಬು ಪತ್ತನುಗ ಪಾಲದಿ ದೂರ ಕಂಡೊಗು ಜಪ್ಪುಗ ಬಸ್ಸಬತ್ತಿಂದ ಪೋಡಿ ಎಚ್ಚಿ ಕುರಂಬು ಪತ್ತನುಗ ಚಪಚೆ ನೇಜಿ ತುಲೆ ಏತು ಪೊರ್ಲು ನಮ್ಮ ಹಳ್ಳಿ ನಮ್ಮ ಪೆರ್ಮೆ ಉರಾ ತುಲೆ ಚಪಚೆ ನೇಜಿ ತುಲೆ ಏತು ಪೊರ್ಲು ನಮ್ಮ ಹಳ್ಳಿ ನಮ್ಮ ಪರ್ಮೆ ಉರಾ ತುಲೆ ಕಾಲದಿ ಗುವರ ಕಂಡೊಗು ಜಪ್ಪುಗ ಸಬತ್ತ ಪೋಡಿ ಅಚ್ಚಿ ಕುರಂಬ ಪತ್ತನುಗ
மண்டல மண்டையம்மா சுமந்த கையம்மா மண்டல முத்தியம்மா கயம்மா கயம்மா என்ன பண்ண கயம்மா மல்லியம்மா வேறாண்டி தங்கதிய தூராண்டி கண்ணடிய காணாண்டி நல்லபடி வாழக்கடி உள்ள மண்ணை கொண்டு தானே பூர்வக்கடி பொம்மங்கட காணி எல்லாம் பாடி திரிஞ்சானே ஆதிக்குடி நாய் நரி பூனைக்கும் தான் இந்த ஏரி குளம் கூட சொல்ல மாட்டி A mí me gusta cuando la mamita hace tacacha. ಅವ್ನು ಟೇಬಲ್ ಅಣ್ಣ ಇದಕ್ಕೆ ಏರ್ ಮಂತ ಅರ್ಧ ನಿಮಿಷ ಬಲ್ಲ 4 ಗಂಟೆ ಹಾಂ ಹಾಂ ಹೌದಲ್ಲ ಜೀವನ್ ಸ್ಕ್ರಿಪ್ಟ್ ಹೋಗಿ ನಾವು ಆತೇನಾ
ಅದ್ವೈತ್ ಹ್ಯುಂಡೈ ಕರ್ನಾಟಕದ ಅತಿ ದೊಡ್ಡ ನೆಟ್ವರ್ಕ್ ಹೊಂದಿರುವ ಏಕೈಕ ಹ್ಯುಂಡೈ ಡೀಲರ್ಶಿಪ್. ಸೇಲ್ಸ್, ಸರ್ವಿಸ್, ಸ್ಪೇರ್ಸ್ ಹಾಗೂ ಯೂಸ್ಡ್ ಕಾರ್ಸ್ ಮಂಗಳೂರು, ಬೆಳ್ತಂಗಡಿ ಹಾಗೂ ಸುಳ್ಯ ಶೋರೂಮ್ನಲ್ಲಿ. ದೇಶದ ಅತಿ ದೊಡ್ಡ ಸ್ಟೇಟ್ ಆಫ್ ಆರ್ಟ್ ಸರ್ವಿಸ್ ಸೆಂಟರ್ ಬೈಕಂಪಾಡಿಯಲ್ಲಿ. ಒಂದೇ ಸಮಯಕ್ಕೆ 100 ಕಾರುಗಳ ಸರ್ವಿಸ್ ವ್ಯವಸ್ಥೆ. ಸುಸಜ್ಜಿತ ಸರ್ವಿಸ್ಗಳಿಗಾಗಿ ಒಂದೇ ಫ್ಲೋರ್ನಲ್ಲಿ 43 ಸರ್ವಿಸ್ ಬೇಗಳು ಹಾಗೂ ವೆಲ್ ಎಕ್ಸ್ಪೀರಿಯನ್ಸ್ ಟೆಕ್ನಿಷಿಯನ್ಸ್. ಆಧುನಿಕ ತಂತ್ರಜ್ಞಾನ ಒಳಗೊಂಡ ಬಾಡಿ ಶಾಪ್. ದಿನದ 24 ಗಂಟೆಗಳ ಎಮರ್ಜೆನ್ಸಿ ಬ್ರೇಕ್ ಡೌನ್ ಸರ್ವಿಸ್ಗಳಿಗಾಗಿ ರೋಡ್ ಸೈಡ್ ಅಸಿಸ್ಟೆನ್ಸ್, ಫ್ರೀ ಪಿಕಪ್ ಅಂಡ್ ಡ್ರಾಪ್ ಫೆಸಿಲಿಟಿ. ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಿಸಿ 6364373504 or 6364370963. The all-new Hyundai Exter, celebrating every golden moment that brings the generation together. The Exter is the tallest SUV and longest wheelbase in its segment. Step inside. The 3D carbon pattern dashboard finish, 8-inch HD audio-video navigation system with wireless Android Auto and Apple CarPlay, digital cluster with colored TFT MID, electric sunroof, folding driver armrest. Driver seat height adjustment is now standard across all the variants. Flat bottom D-cut steering wheel, now it's standard. And dash camera. When it comes to safety, 30 standard safety features and more than 45 advanced safety features. 391 liters of boot space and ample boot space of 225 liters with CNG. For more details, do visit Advait Hyundai Kuntikana, Mangalore. Are you looking for your dream car? ಮೇಡಮ್ ನಮಸ್ಕಾರ. ಆಭರಣದಲ್ಲಿ ತಮಗೆ ಸ್ವಾಗತ ಸುಸ್ವಾಗತ. ನಮಸ್ತೆ ಮೇಡಮ್. ನಮಸ್ತೆ. ಇದು ನಾನು ಫಸ್ಟ್ ಆಭರಣದಲ್ಲಿ ತೊಗೊಂಡಿದ್ದು ಈ ವಜ್ರದ ಒಲೆ. ಏನೇ ಫಂಕ್ಷನ್ ಆದರೂ, ಮೂವಿ ಪೂಜೆ ಆದರೂ ಎಲ್ಲ ಒಳ್ಳೆಯದಕ್ಕೂ ಇದನ್ನೇ ಹಾಕೋತೀರಿ. ನನ್ನ ಲಕ್ಕಿ ಇಯರಿಂಗ್ಸ್ ಇದು ತುಂಬ ಚೆನ್ನಾಗಿದೆ. ಇದು ನಮ್ಮ ಆಭರಣದ್ದು ಟೈಮ್ಲೆಸ್ ಕ್ಲಾಸಿಕ್ ಪೀಸ್ ಮ್ಯಾಮ್. ಹೌದು, ಟೈಮ್ಲೆಸ್ ಕ್ಲಾಸಿಕ್ ಪೀಸ್. ಇಲ್ಲೊಂದಿದೆಯಲ್ಲ ಕ್ಲಾಸಿಕ್ ಪೀಸು. ಹೈ, ಇದು ಚೆನ್ನಾಗಿದೆ. ಏನ್ರಿ ಇದು? ಈ ಹಾರ ನೋಡಿ ನಿಮ್ಗೆ ನೆನಪಾಯ್ತು ಮೇಡಮ್. ಓ ಥ್ಯಾಂಕ್ ಯು, ತುಂಬ ಚೆನ್ನಾಗಿದೆ. ಆಭರಣ, ನನಗೆ ಆಭರಣ ಬರೋಕ್ಕೆ ತುಂಬ ಇಷ್ಟ. ತವರು ಮನೆಗೆ ಬಂದಿದ್ದಷ್ಟು ಸಂತೋಷ ಆಗುತ್ತೆ. ಅಷ್ಟೇ ಅಲ್ಲ, ಇನ್ನೊಂದು ಕಾರಣನೂ ಇದೆ. ಏನು ಗೊತ್ತಾ? What if your wish list came wrapped in diamonds? Like a BMW X1, a 24-carat gold bar, and 100% off on making charges for diamond purchases? Can it really happen? Yes, make it come true at the Bhima Brilliance Diamond Jewelry Festival. Buy diamonds at Bhima and avail many more exciting rewards. Offer valid from July 9th to August 9th at all Bhima showrooms. TNC apply. Nitte University ranked 80th in NIRF 2025 and accredited with A+ grade by NAC, invites applications for BTech programs at NMAM Institute of Technology, Nitte, and Nitte Meenakshi Institute of Technology, Bengaluru. Nitte sets the benchmark for excellence. Avail the benefit of 100% tuition fee waiver scholarships earmarked for meritorious students and top performers in sports. Secure your spot through NewCat. Apply now. ಮಿತ್ತ ಚಾವಡಿಗೆ ರೋಷನ್ ಶೆಟ್ರಿ ಕೊಲಾಯ್, ಶಿವಪ್ರಸಾದ್ ಶೆಟ್ರಿ, ಅಂಜನೆ ಚಂದ್ರ ಶೆಟ್ರಿ, ಗೋಪಾಲ್ ನಾಯ್ಕರಿ, ಮಾಬಾಲ್ ಮೇಲಂಟಿರಿ ಮಿತ್ತ ಚಾವಡಿಗೆ ಬರಡು.
ಅಂಜನೆ ರಾಜಣ್ಣೆಲ್ಲ ಮಿತ್ತ ವೇದಿಕೆ ಬರಡು. ರಾಜಣ್ಣ ಬಲೆ ಪದ್ಮನಾಭ ಶೆಟ್ರೆ ಮಿತ್ತ ಬಲೆ ಹಣ ಎಲ್ಲ ಗೊತ್ತು. ಪದ್ಮನಾಭ ಶೆಟ್ರಿ ಮಿತ್ತ ಚಾವಡಿತ್ತಿನ ಮಹಾಂತ ಗಣ್ಯಾತಿ ಗಣ್ಯರಿಗೆ ಸ್ವಾಗತವನ್ನು ಮಲ್ದೊಂದು ಇನ್ನಿತ ಈ ಕೆಸರಟೊಂಜಿ ದಿನದ ಕಾರ್ಯಕ್ರಮಗೂ ಬತ್ತನ ಮಹಾಂತರೆಲ್ಲ ಎತ್ಕೊಂದಿತ್ತ ಎಂಕ್ಲ ಅಂಜನೆ ಇನ್ನಿತ ಈ ಸೌಂಡದ ವ್ಯವಸ್ಥೆಯನ್ನು ಮಲ್ತನ ಶ್ರೀದೇವಿ ಲೈಟ್ಸ್ ಆನೆಗಲ್ ನತ್ತ ಮಾಲಕರು ಗಣಪತಿ ಭಟ್ರು ಮಿತ್ತ ಚಾವಡಿಗೆ ಬತ್ತದು ಒಂಜಿ ಸನ್ಮಾನ ದೇದ ನೋಡೊಂದು ನಿಮ್ಗಳ ಕೇಳೋನು ಅರೆಗೆ ಶಿವಪ್ರಸಾದ್ ಶೆಟ್ಟಿ ಹಣ ಎಲ್ಲ ಗೊತ್ತು ಸಾಲ ಪಾಡ್ದು ಅಂಜನೆ ಇನ್ನಿತ ನಬ್ಬ ಗುಡ್ಲದ ತಂಡದ ಏರಾಂಡ್ಲವರಿ ಬತ್ತದು ಮಿತ್ತ ಚಾವಡಿಗೆ ಬರಡು ಅರೆಗೆ ಅಧ್ಯಕ್ಷರು ಸಾಲ ಪಡೆದು ಮಾನತೆಗೆ ಮಲ್ಪಡು ದೇಶ ವಿದೇಶಡು ಇನಿ ಒಂಜಿ ನಮ್ಮ ಈ ಕೆಸರದ ಕಾರ್ಯಕ್ರಮ ತೂಯರೆ ಅವಕಾಶ ಮಂತನ ತಂಡಕ್ಕದ ಮಾಲಕೆರೈನ ಲೀಲಾ ಕರೆಕ್ಟರ್ ಮೇರ್ನ ಇಡೀ ತಂಡ ನಮ್ಮೊಟ್ಟಿಗಿತ್ತು ಅಕ್ಲಿಗೆ ಜೋರಾಯಿನ ಒಂಜಿ ಚಪ್ಪಾಳೆ ಅಂಚನೆ ಇಂಥ ಹಗ್ಗ ಜಗ್ಗಾಟದ ಪ್ರಥಮ ಇನಾಮು ಮುಕ್ತ ತಂಡ ದುರ್ಗಾ ಫ್ರೆಂಡ್ಸ್ ಚೇಳರ್ ದಯಮಾಲ್ತಿನಿ ಕ್ಲಿಮಿತ್ತ ಚಾವಡಿ ಬರಡು ದುರ್ಗಾ ಫ್ರೆಂಡ್ಸ್ ಚೇಳರ್ ದ್ವಿತೀಯ ಭಾರತಿ ಫ್ರೆಂಡ್ಸ್ ಕುಳ್ಪಾಡ್ ದಡ್ಕ ಅಕ್ಲ ರೆಡಿ ಅದು ಪಡು ಭಾರತಿ ಫ್ರೆಂಡ್ಸ್ ಕುಳ್ಪಾಡ್ ದಡ್ಕ ದುರ್ಗಾ ಫ್ರೆಂಡ್ಸ್ ಚೇಳರ್ ನಮ್ಮ ಮೈತೆ ಪ್ರೀತಿ ದೀದಿ ಆತ ದೂರ ಹೊಡೆದು ಬೈದೇರಿ ಮೆಕ್ಲೆಗೆ ಮಾತಾಡಲ್ಲ ಜೋರ ಚಪ್ಪಾಲೆ ಬಿಟ್ಟದು ನಿತ್ತ ಚಾವಟಿಗೆ ಎದ್ಕೊಂಡು ದುರ್ಗಾ ಫ್ರೆಂಡ್ಸ್ ಚೇಳರ್
ಬಲೆ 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 ಬಿತ್ತು ಬಲೆ ಅಲ್ಲಿ ಫುಲ್ ಫುಲ್ ಇಟ್ಟು ಅದೇ ಪುಲೆ ದೀಪ ದೀಪ ಜೋರಾಯಿನ ಚಪ್ಪಾಳೆ ದುರ್ಗಾ ಫ್ರೆಂಡ್ ಚೇಳರ್ ದ್ವಿತೀಯ ಭಾರತಿ ಫ್ರೆಂಡ್ಸ್ ಗುಲ್ಬರ್ ತಡ್ಕ भले भारती फ्रेंड्स कुल पर का द्वितीय ಅಣ್ಣ ಬೇಗ ಬಲೆ ಬೇಗ ಶೆಟ್ರೆ ಭಾರತಿ ಫ್ರೆಂಡ್ಸ್ ಫುಟ್ಬಾಲ್ ತಡ್ಕ ಜೋರಾಯಿನ ಚಪ್ಪಾಲೆ ಬೇಕ್ಲಿಗೆ ಅಂಚನೆ ಕರಪವಾಡಿ ಗ್ರಾಮ ಬಂಟ ಸಂಘರ ತಂಡ ಸಂತೋಷ್ ಶೆಟ್ಟಿನ ತಂಡ ಫಸ್ಟ್ ಪ್ರೈಸ್ ಪ್ರಥಮ ಬಹುಮಾನ ಸಂತೋಷ್ ಶೆಟ್ಟಿ ತಂಡ ಶೇಖರ್ ಶೆಟ್ರು ದಾಮೋದರ ಶೆಟ್ರು ಬಲೆ ಈ ಬಳ್ಳು ಇಬ್ಬನ ಬಂತಡು ದ್ವಿತೀಯ ರಡ್ಡನೇ ಇನಾಮು ಚಿರಾಗ್ ಶೆಟ್ಟಿ ತಂಡ ಚಿರಾಗ್ ಶೆಟ್ಟಿ ತಂಡ
ಧನ್ಯವಾದ ಸಮರ್ಪಣೆ ವಿನೋದ್ ಶೆಟ್ಟಿ ಪಟ್ಲಗುತ್ತು ಬಲೆ. ಏತ್ ಬಾಕಿ ಉಂಟು ಇದು ಬರ್ತು ಇದು ಬರ್ತು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತನಂಚಿನ ಬಾಲಕೃಷ್ಣ ಶೆಟ್ಟಿ ಇಚ್ಲಗೋಡು ಮೇರೆಗೆ ಸೊಲ್ಮ ಸಂದಾತ ಮಂತದ್ದು ಒಂದು ರಡ್ಡು ಬಹುಮಾನ ಕೊರಿಯರ ಬಾಕಿ ಆಗ್ತಾನೆ. ಮಡಿಕೆ ಒಡೆಯುವ ಸ್ಪರ್ಧೆ, ಪುರುಷರ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಸಿದ್ಧಾಂತ್ ಶೆಟ್ಟಿ ಆನೆಯಾಲ ಮಂಟಪೆ ದಯಮಂತದಲ್ಲಿ ಎಸ್ದ ಚಾವಡಿಗೆ ಬರಡು ಅಬಲ ಬೆಳಿಬೇಕ ಬೇತು ಪುರುಷರ 3 ಕಾಲಿನ ಓಟ. ಪ್ರಥಮ ಸಾಹಿತ್ ಶೆಟ್ಟಿ, ಆದರ್ಶ್ ಶೆಟ್ಟಿ. ದ್ವಿತೀಯ ಚಿನ್ಮಯ್ ಶೆಟ್ಟಿ, ಚಿಂತನ್ ಶೆಟ್ಟಿ. ದಂಪತಿಗಳದ್ದು ಉಪ್ಪು ಮೂಟೆ ಹೊರುವುದು. ಪ್ರಥಮ ಶಶಿಕಿರಣ್ ಮತ್ತು ದೇವಿಕಾ ಶೆಟ್ಟಿ ಆನೆಯಾಲಾಗುತ್ತು. ಲೇಸದ ಚಾವಡಿಗೆ ಬರಡು. ದ್ವಿತೀಯ ಸಂತೋಷ್ ಶೆಟ್ಟಿ ಬುಕ್ಕ ಸುಚಿತಾ ಶೆಟ್ಟಿ ಆನೆಯಾಲಾಗುತ್ತು. ಯಾಕೆಲ್ಲ ಲೇಸದ ಚಾವಡಿಗೆ ಬರಡು. ಸಂತೋಷ್ ಶೆಟ್ಟಿ ಬುಕ್ಕ ಸುಚಿತಾ ಶೆಟ್ಟಿ. ದಯಮಂತದೆಲ್ಲ ತಪ್ಪು ಎನ್ನೊಡ್ಚಿ ಬಹುಮಾನ ವಿತರಣದ ಈ ಒಂದು ಕಾರ್ಯಕ್ರಮನ ನಮ್ಮ ಒಂದು 2-3 ಹಂತೋಡು ಮಲ್ತದೆ. ಯಾಕಡೆ ಒಂದು ಜೋಕ್ಲೆಗ್ ಎಲ್ಲದ ಬರ್ತದೆ ಎಕ್ಸಾಮ್ ಉಂಡು ಅನ್ಬಿಡ ಕಾರಣಕ್ಕೆ ಮಧ್ಯಾಹ್ನದ ದುಂಬುವರ ಬಹುಮಾನ ವಿತರಣೆ ಮಲ್ತ, 5 ಬುಕ್ಕವರ ಮಲ್ತ, ಇತ್ತೆ ಒಂದು ಅರ್ಧ ಗಂಟೆಗೆ ದುಂಬುವರ ಮಲ್ತ ಅಂಚದ ಒಂಚೂರು ಬರೈ ನಾವು ಚೂರು ಅಂಜಿಂಚಾದು ದಯಮಂತದ ಎರಲ ಅದೆಲ್ಲ ಬೇಜಾರ ಮಲ್ತ ನೋಡ್ಚಿ ಒಲ ಬಹುಮಾನ ವಿತರಣೆಗೆ ಎರ್ನಾಲೊಂಜಿ ಬಾಕಿ ಉಂಡ. ಎರ್ನಾಲೊಂಜಿ ಪುದರ್ ಲೆಪ್ಪರೆ ಬಾಕಿ ಆದಿತ್ತು ದಾಂಡ ಎರ್ನಾಲ್ ಬಹುಮಾನ ವಿತರಣೆಗೆ ಬಾಕಿ ಆದಿತ್ತು ದಾಂಡ ಅಕ್ಲಿಗೆ ಬುಕ್ಕ ಬಹುಮಾನ ವಿತರಣೆ ಮಲ್ಪುಣೊಂದು ಪನೊಂದು ದಯಮಂತ ಏನು ಮೆನ್ಷನ್ ಮನ್ಪಲೆ ಒಲ ಬಹುಮಾನ ವಿತರಣೆ ಬಾಕಿ ಆತಜಿ ಅವ್ರು 2-3 ಹಂತೋಡು ಮಲ್ತಾನೆ ಹಿಡ್ದು ಚೂರು ಗೊಂದಲ ಆದಿತ್ತು ಬರೇ ನಾವು ಒಂಜಿ 2 ಚೀಟು ಪುರ ಮಿಸ್ ಆದ ಆ ಕಂಬಲ ಓಟ ಅವು ಇಂಚಿನ ಇತ್ತು ದಾಂಡ್ಲ ಈ ವೇದಿಕೆದ ಕಾರ್ಯಕ್ರಮ ಮುಗಿನ ಹಿಡಿದು ಬುಕ್ಕ ಬಹುಮಾನ ವಿತರಣೆ ನಾವು ಮಲ್ಪ ಅಂದ ಈ ಮೂಲಕ ಪನೊಂದು ಕಾರ್ಯಕ್ರಮದ ಈ ಒಂಜಿ ಮುಗಿತಲದಲ್ಲಿ ಎಸದ ಈ ಒಂಜಿ ಪೊರ್ತುಡು ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಆದು ಪೋತುಂಡು. ಬಂಟರ ಸಂಘ ಕರೋಪಾಡಿ ಎತ್ತ ಮುತಾಲಿಗೇಟ್ ನಡಪುನಂಚಿನ 2 ವರ್ಷದ ಈ ಒಂಜಿ ಕಾರ್ಯಕ್ರಮ ಎಲ್ಲ ಬಾರಿ ಪೊರ್ಲುಡಿ ನಡತದೆ. ಈ ಒಂಜಿ ಕಾರ್ಯಕ್ರಮದ ಬರ್ತದೆ ಮುಗಿತಲ್ಲದ ಲೇಸಡ್ ನಮ್ಮ ಲೇಸದ ಚಾವಡಿ ಡುಪುನಂಚಿನ ಬೊಲ್ಪುಗು ಕಾರ್ಯಕ್ರಮನ ಉದ್ಘಾಟನೆ ಮಂತನಂಚಿನ ಮಲಾರಬೀಡು ಮಲರಾಯ ದೇವದ ಮಾನ್ಯರಾಯನಂಚಿನ ಪದ್ಮನಾಭ ಶೆಟ್ಟಿ ಅನೆಯಾಲಗುತ್ತು ಒಂಬೆರೆನು ಈ ಒಂಜಿ ಪೊರ್ತುಡು ಊಟಲು ದಿಂಜಿದು ಸೊಲ್ಮೆಸಂದ ಆಯ್ತ ಮಲ್ತದಲ್ಲ ಅಂಜನೆ ಅನೆಯಾಲಗುತ್ತು ಚಂದ್ರಹಾಸ್ ಶೆಟ್ಟಿ ಮೆರೆಗಲ ಸೊಲ್ಮೆಸಂದ ಆಯ್ತ ಮಲ್ತದಲ್ಲ ಅನೆಯಾಲಗುತ್ತು ರಾಜೀವ ಶೆಟ್ರಿಗಲ ಸೊಲ್ಮೆಸಂದ ಆಯ್ತ ಮಲ್ತದಲ್ಲ ಪಟ್ಲಗುತ್ತು ದಾಮೋದರ ಶೆಟ್ರಿಗಲ ಸೊಲ್ಮೆಸಂದ ಆಯ್ತ ಮಲ್ತದಲ್ಲ ಅಂಜನೆ ಈ ಗ್ರಾಮದ ಬಂಟರ ಸಂಘದ ಗುರಿಕಾರ್ಯರು ರೋಷನ್ ಶಾಂತ ಕುಲ ಮೆರೆಗಲ ಸೊಲ್ಮೆಸಂದ ಆಯ್ತ ಮಲ್ತದಲ್ಲ ಅನೆಯಾಲಗುತ್ತು ಶಿವಪ್ರಸಾದ್ ಶೆಟ್ಟಿ ಮೆರೆಗಲ ಸೊಲ್ಮೆಸಂದ ಆಯ್ತ ಮಲ್ತದಲ್ಲ ಕಲಾಯಿ ಗೋಪಾಲ್ ನಾಯ್ಗ ಮೆರೆಗಲ ಸೊಲ್ಮೆಸಂದ ಆಯ್ತ ಮಲ್ತದಲ್ಲ ಈ ಒಂದು ಕಾರ್ಯಕ್ರಮನೇ ನಮ್ಮ ಈ ಒಂದು ಕರೋಪಾಡಿ ಗ್ರಾಮ ಇತ್ತಲ್ಲ ಇಡೀ ವಿಶ್ವಡ್ ಓಲ್ಲ ತೂಪುನಂಜಿನ ವ್ಯವಸ್ಥೆ ಮಂತನಂಜಿನ ನಮ್ಮ ಕುಡ್ಲ ಚಾನಲ್ ದಕ್ಲೆಗೆ ಅಕ್ಲೆಗೆಲ್ಲ ಉಡೈಲು ದಿಂಜಿದ ಸೊಲ್ಮೆಸಂದ ಆಯ್ತ ಮಲ್ತದಲ್ಲ ಇನ್ನಿತ ಒಂದು ಕಾರ್ಯಕ್ರಮ ಈತ್ ಪೊರ್ಲಾವಡುಂದಾಂಡ ಈ ಒಂಜಿ ಸೌಂಡ್ಸ್ ಸಿಸ್ಟಮ್ ಆನೆಕಲ್ ಗಣಪತಿ ಭಟ್ರು
ಬುಕ್ಕಾರ್ನ ಟೀಮ್ ಅಕ್ಲೆಗೆಲ್ಲ ಉಡಲ ತಿಂಜಿದ್ದು ಸೊಲ್ಮೆಸಂದ ಆಯ್ತು ಮಲ್ತದಲ್ಲ ಈ ಒಂದು ಕಾರ್ಯಕ್ರಮ ಮಾತಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ದಾದಾಪುರ ಒಂಜಿ ಅವಶ್ಯಕತೆ ಉಂಟ ಸಾಮ್ಯಾನದ ಜಗ್ಗಣ್ಣಗಳ ಸೊಲ್ಮೆಸಂದ ಆಯ್ತು ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮ ಈತೊಂಜಿ ಪೊರ್ಲ ಓಡೊಂದು ಆಡ ನಮ್ಮ ಏಪಲ ಪನ್ಪ ಲಕ್ಷ್ಮೀ ಪುತ್ರರ ಅಗತ್ಯ ಉಂಡು ಒಂದು ಕಾಸು ಈ ಕಾರ್ಯಕ್ರಮಕ್ಕೆ ಏತು ಮುಖ್ಯನ ಬೇಲೆ ಮನ್ಪುನಂಚಿನ ಆ ಒಂಜಿ ಶ್ರಮ ಭಾರಿ ಆತು ಮುಖ್ಯ. ಆ ಒಂಜಿ ಕಾಸು ಒಟ್ಟು ಮನ್ಪಂದೆ ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪೆರೆ ಆಪುಜಿ ಐತು ಒಟ್ಟಿಗೆ ನಮ್ಮ ಒಂಜಿ ಬೇಲೆ ಮಲ್ಪಂದೆ ಸಾಧ್ಯನೇ ಇಜ್ಜಿ ಇಂದೇನು ಮಲ್ಪೆರೆ ಸುಮಾರು ದಿನ ಹೊಡೆದು ಬುಕ್ಕ ಈ ಕಾರ್ಯಕ್ರಮದ ಪಿರವಡು ನಮ್ಮ ಈ ಬಂಟರ ಸಂಘದ ಸದಸ್ಯರು ಸುಮಾರು ಜನ ಮಸ್ತ್ ಜನ ಇಲ್ಲಿಲ್ಲಡೆ ಪೋದು ಕಾಕಜಿ ಕೊರ್ಪುನಂಜನ ಬೇಲೆ ಆವಡು ಈ ಖಂಡದ ಬೇಲೆ ಆವಡು ಬೇತೆ ಬೇತೆ ಕೆಲಸನೇ ಮಲ್ತಿದ್ದೀರಿ ಮೆಕ್ಕಲ ಮಾತ ಮಲ್ಲ ಶ್ರಮಟ್ಟು ಈ ಒಂಜಿ ಕಾರ್ಯಕ್ರಮ ಇದು ಪೊರ್ಲಾತನಿಂದ ಪನೊಂದು ನನ್ನ ದುಂಬುಗಳ ಇಂಚಿನ ಕಾರ್ಯಕ್ರಮನ ನಮಗೆ ಮಲ್ಪೆರೆ ಆ ದೇವೇರು ಅನುಗ್ರಹ ಮಲ್ಪಡೆಂದು ಆ ದೇವೇರಡ ನಟ್ಟೊಂದು ಈ ಒಂಜಿ ಪೊರ್ತುಡು ಈ ಒಂಜಿ ಕಾರ್ಯಕ್ರಮನ ಮುಕ್ತಾಯ ಮಲ್ತದಲ್ಲ. ಜೈ ಹಿಂದ್. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಪೂರ ಈ ಜಾಗ್ಯದ ಒಂಜಿ ಅವಕಾಶನ ಮಲ್ತುಕೊರು ನಂಚಿನ ಅನೆಯಾಲ ಗೊತ್ತು ಸಂತೋಷ್ ಶೆಟ್ಟಿ ಅಕಲ ಒಂಜಿ ಐತಲೆ ಕೊಡಿ ಎಕಡದ ಸಭಾ ಕಾರ್ಯಕ್ರಮ ಆರ್ನ ಬುಡದಿ ಬರೋಡಿತ್ತಂಡು ಸುಚಿತಾ ಶೆಟ್ಟಿ ಆರು ಅಲ್ಪ ಕೆಸರಡಿತ್ತು ಹಿಡಿದಾಗ ನಾನು ಸ್ಟೇಜಿಗೆ ಬರ್ಪುಜಿ ಎಂದು ಬಂಡೇರಿ ಅಂಚಾದ ಪುನಗ ನನ್ನ ದುಂಬುಗಳ ಇಂಚಿನ ಒಂಜಿ ಕಾರ್ಯಕ್ರಮನ ಮಲ್ಪಾಯರೆ ಐಕ ಒಂಜಿ ಇಂಚಿನ ಒಂಜಿ ಸ್ಥಳನ ಕೊರಿಯರೆ ಅಕ್ಲೆಗೆ ಆ ದೇವರ ಅವಕಾಶ ಮಲ್ತು ಕೊರಡೆ ಏನೊಂದು ಈ ಕಾರ್ಯಕ್ರಮಕ್ಕೆ ಮುಗಿತಲದ ಚುಕ್ಕಿದೀವಿ ಒಂದಲ್ಲ. ಎಂತ ಭೋಜನ ಸ್ವರ್ಗ ನಮ್ಮ ಜೀವನ ಸಂಪ್ಯಾರಿಯಲ್ಲಿದೆ ಸಂತೋಷ ಅಲ್ಲಿದೆ. ಫ್ಯಾಷನ್ ಜಗತ್ತಿನ ಫ್ಯಾಷನ್ ಮಳಿಗೆ ಕರಾವಳಿ ಕರ್ನಾಟಕದ ಜನತೆಯ ಪ್ರಶಂಸೆ ಗಳಿಸಿದ ಮದುವೆ ಸೀರೆಗಳ ಹೆಸರಾಂತ ಮಳಿಗೆ ಅಂಚನ್ ಗಾರ್ಮೆಂಟ್ಸ್ ರವರ ನೂತನ ಮಳಿಗೆ ಅಂಚನ್ ಸಿಲ್ಕ್ಸ್. ಬಹುಮಹಡಿಯ ವಿಶಾಲ ಕೊಠಡಿಯಲ್ಲಿ ನಿಮ್ಮ ನೆಚ್ಚಿನ ಆಯ್ಕೆಗೆ ಇದೀಗ ತೆರೆದುಕೊಂಡಿದೆ. ಬಂಟ್ವಾಳ ಬೈಪಾಸಿನಲ್ಲಿ ನಿರ್ಮಾಣಗೊಂಡ ಅಂಚನ್ಸ್ ಮಾಲ್ನಲ್ಲಿ ನಿಮ್ಮ ನೆಚ್ಚಿನ ಆಯ್ಕೆಗೆ ಸುವರ್ಣಾವಕಾಶ. ಕಾಂಜೀವರಂ, ಪ್ಯೂರ್ ಸಿಲ್ಕ್ಸ್, ಆರ್ಟ್ ಸಿಲ್ಕ್ಸ್, ಸಾಫ್ಟ್ ಸಿಲ್ಕ್ಸ್ ಹಾಗೂ ಎಲ್ಲ ರೀತಿಯ ಫ್ಯಾನ್ಸಿ ಸಾರಿ, ಕಾಟನ್ ಸಾರಿ, ಮ್ಯಾಚಿಂಗ್ ಬ್ಲೌಸ್ಗಳು. ಮದುವೆ ಸಂಭ್ರಮಕ್ಕೆ ಮಹಿಳೆಯರಿಗೆ, ಪುರುಷರಿಗೆ ಹಾಗೂ ಮಕ್ಕಳಿಗೆ ಬೇಕಾಗುವ ಸೂಟಿಂಗ್, ಶರ್ಟಿಂಗ್, ಶರ್ವಾಣಿ, ಬಾಬಾ ಸೂಟ್ಸ್ ಹಾಗೂ ನವನವೀನ ವಿನ್ಯಾಸದ ಎಲ್ಲ ರೀತಿಯ ರೆಡಿಮೇಡ್ಸ್, ಫ್ಯಾಷನ್ ಡ್ರೆಸ್ ಹಾಗೂ ಸಾಂಪ್ರದಾಯಿಕ ಉಡುಪುಗಳ ಲೇಟೆಸ್ಟ್ ಕಲೆಕ್ಷನ್ಗಳೊಂದಿಗೆ ವಿವಿಧ ವಿನ್ಯಾಸದ ಫುಟ್ವೇರ್ಗಳು, ಫ್ಯಾನ್ಸಿ, ಟಾಯ್ಸ್, ಗಿಫ್ಟ್ ಐಟಂಗಳು ಒಂದೇ ಸೂರಿನಡಿ. ಇಂದೇ ಭೇಟಿ ಕೊಡಿ. ನಿಮ್ಮ ನೆಚ್ಚಿನ ಗ್ರಾಹಕರಿಗಾಗಿ ಅತಿ ಕಡಿಮೆ ದರದಲ್ಲಿ ಲಭ್ಯ. ಅಂಚನ್ ಸಿಲ್ಕ್ಸ್, ಬೈಪಾಸ್, ಬಂಟ್ವಾಳ, ದಕ್ಷಿಣ ಕನ್ನಡ ಜಿಲ್ಲೆ. ದೂರವಾಣಿ ಸಂಖ್ಯೆ 8991444840 ಅಥವಾ 9448984097. Tejaswini Hospital and Tejaswini Group of Institutions is a super specialty nationally accredited hospital
headed by Professor M. Shantaram Shetty and Dr. Ajit Kumar. Tejaswini Hospital is supported by latest technology. The complete orthopedic trauma and super specialty hospital, nursing college, a nursing school, paramedical college in OT technology, laboratory technology, radiology and rental dialysis. Kadri Temple Road, Mangalore 575002. Contact 0824-288-0100 222-5998 or log on to www.tejaswinihospital.in. Sharada PU College proudly celebrates 26 years of excellence in PU education. Conveniently located in the heart of Mangaluru at Kodyalbai, the college provides a nurturing environment that fosters academic excellence, critical thinking, character development, and pride for Indian culture and heritage. The college offers a 2-year PU education in science and commerce streams, a state-of-the-art infrastructure, a strong emphasis on sports, and diverse range of extracurricular activities conducted throughout the academic year create a holistic learning experience. Our synchronized coaching approach ensures that the PU board syllabus and competitive exam preparation go hand in hand. This is reflected in our outstanding track record of 63 top state ranks in the last 7 years, consistently achieving excellent results in KCET, JEE, NEET and CA Foundation exams. Join Sharada PU College for excellence. ನನಗೆ ಆಭರಣ ಬರೋಕ್ಕೆ ತುಂಬ ಇಷ್ಟ. ತವರು ಮನೆಗೆ ಬಂದಿದ್ದಷ್ಟು ಸಂತೋಷ ಆಗುತ್ತೆ. ಅಷ್ಟೇ ಅಲ್ಲ, ಇನ್ನೊಂದು ಕಾರಣನಿದೆ. ಏನು ಗೊತ್ತಾ? ನಿಮಗಾಗಿ ನಮ್ಮ ಹತ್ರ ಯಾವಾಗಲೂ ಒಂದು ಮಾಸ್ಟರ್ ಪೀಸ್ ಇರುತ್ತೆ ಅಂತಾನ. ಹಾಯ್ ಪ್ರತಾಪ್. ನಮಸ್ಕಾರ ಮೇಡಮ್, ನೀವಿಲ್ಲಿ ಬರೋದು ನಮಗೆ ಬಹಳ ಸಂತೋಷ. ದಯವಿಟ್ಟು ಬನ್ನಿ, ಪ್ಲೀಸ್ ಕಮ್. ಈಗ ತಾನೇ ನಾನು ಹೇಳ್ತಾ ಇದ್ದೆ ಆಭರಣ ಬಗ್ಗೆ ನನಗೇನು ಇಷ್ಟ ಅಂತ. ಏನು ಇಷ್ಟ ಅಲ್ಲ, ಎಲ್ಲ ಇಷ್ಟ. ಅಲ್ಲ, ಇವಾಗೆಲ್ಲ ನೀವು ಈ ಥರ ಡೈಮಂಡ್ಸ್ ತೊಗೊಂಡ್ರೆ ಒಂದು ಸರ್ಟಿಫಿಕೇಟ್ ಅಂತ ಕೊಡ್ತೀರಲ್ಲ. ಆಗಿನ ಕಾಲದಲ್ಲಿ ಏನಿತ್ತು, ನಿಮ್ಮ ತಂದೆಯವ್ರ ಮಾತೊಂದೇ ಇತ್ತು. ಆ ಮಾತಿನ ಮೇಲೆ ನಾವು ನಿಂತ್ಕೋತೀವಿ. ಅವ್ರನ್ನ ನೋಡಿದ ತಕ್ಷಣ ಹೇಳ್ತಾರೆ, ಇದು ಒಳ್ಳೆಯದು, ಇದು ಒಳ್ಳೆಯದಿಲ್ಲ, ಇದು ಬೇಡ, ದೋಷ ಇದೆ, ಇದನ್ನು ತೊಗೊಂಡು ಹೋಗಿ ಅಂತ. ತೊಗೊಂಡು ಹೋಗಿದ್ದು ತಗೋತಾನೇ ಇದ್ದೀವಿ. ಥ್ಯಾಂಕ್ ಯು ಮೇಡಮ್, ನೀವು ಹೇಳೋದು ಬಹಳ ಸಂತೋಷ. ಇವತ್ತಿಗೂ ಅದೇ ಟ್ರೆಡಿಷನ್ ಮತ್ತೆ ಲೆಗಸಿ ನಾವು ಕಂಟಿನ್ಯೂ ಮಾಡ್ತಿದ್ದೀವಿ. ನಿಮ್ಮ ಬಯಕೆಗಳು ವಜ್ರಾಭರಣಗಳೊಂದಿಗೆ ಬಂದರೆ ಹೇಗಿರುತ್ತದೆ? BMW X1 24 ಕ್ಯಾರೆಟ್ ಚಿನ್ನದ ಬಾರ್ ಮತ್ತು ವಜ್ರಾಭರಣದ ಖರೀದಿಯ ಮೇಕಿಂಗ್ ಚಾರ್ಜ್ ನ ಮೇಲೆ 100% ರಿಯಾಯಿತಿ. ನಿಜವಾಗಿ ಇವೆಲ್ಲವೂ ಸಾಧ್ಯವೇ? ಈ ಎಲ್ಲಾ ಕನಸುಗಳನ್ನು ಭೀಮಾ ಬ್ರಿಲಿಯನ್ಸ್ ಡೈಮಂಡ್ ಜ್ಯುವೆಲರಿ ಫೆಸ್ಟಿವಲ್ ನೊಂದಿಗೆ ನನಸಾಗಿಸಿಕೊಳ್ಳಿ. ವಜ್ರಾಭರಣಗಳನ್ನು ಭೀಮಾ ಮಳಿಗೆಯಲ್ಲಿ ಖರೀದಿಸಿ ಆಕರ್ಷಕ ಬಹುಮಾನಗಳನ್ನು ಪಡೆಯಿರಿ. ಕೊಡುಗೆಗಳು ಜುಲೈ 9 ರಿಂದ ಆಗಸ್ಟ್ 9 ರವರೆಗೆ ಎಲ್ಲ ಭೀಮಾ ಮಳಿಗೆಗಳಲ್ಲಿ ಲಭ್ಯ. ಶತುಗಳು ಅನ್ವಯ. ನ್ಯಾಕಿನಿಂದ A+ ಗ್ರೇಡ್ ಮಾನ್ಯತೆ ಹಾಗೂ NIRF 2025ರಲ್ಲಿ 80ನೇ ಸ್ಥಾನ ಪಡೆದಿರುವ ನಿಟ್ಟೆ ವಿಶ್ವವಿದ್ಯಾಲಯವು ತನ್ನ ಅಂಗಸಂಸ್ಥೆಗಳಾದ NMAM ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ನಿಟ್ಟೆ ಹಾಗೂ ನಿಟ್ಟೆ ಮೀನಾಕ್ಷಿ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ಬೆಂಗಳೂರು ಇಲ್ಲಿ ಬಿಟೆಕ್ ಕೋರ್ಸ್ಗಳಿಗೆ ಅರ್ಜಿಗಳನ್ನು ಆಹ್ವಾನಿಸಿದೆ. ಪ್ರತಿಭಾವಂತ ಹಾಗೆಯೇ ಕ್ರೀಡಾ ಕ್ಷೇತ್ರದಲ್ಲಿ ಉನ್ನತ ಸಾಧನೆ ಮಾಡಿದ ವಿದ್ಯಾರ್ಥಿಗಳಿಗೆ 100% ಟ್ಯೂಷನ್ ಫೀ ಮನ್ನಾ, ವಿದ್ಯಾರ್ಥಿ ವೇತನಗಳು ಲಭ್ಯ. ಹಿಂದೆ ಅರ್ಜಿ ಸಲ್ಲಿಸಿ apply.nitte.edu.in. In my world of cinema, all I had was a dream and where I wanted to be and the will to work hard for it, real hard. And who can understand this better than Rohan Corporation? After all, it has only taken them 30 years of hard work, passion and dedication to have built success. Rohan Corporation India Private Limited, signature of trust. In my world of cinema, all I had was a dream and where I wanted to be and the will to work hard for it, real hard. And who can understand this better than Rohan Corporation? After all, it has only taken them 30 years of hard work, passion and dedication to have built success. Rohan Corporation India Private Limited, signature of trust. Are you looking for your dream car? Visit Advait Hyundai, India's largest dealer with state-of-art service facility. We bring you the latest models, unbeatable deals and car buying experience like no other. At your trusted service center, we just don't service cars, we care for them. ನಿಮ್ಮ ಯಾವುದೇ ಬ್ರಾಂಡಿನ ಕಾರಿನೊಂದಿಗೆ ಅದ್ವೈತ್ ಹುಂಡೈಗೆ ಭೇಟಿ ನೀಡಿ. ನಿಮ್ಮ ಪ್ರಸ್ತುತ ಕಾರಿನ ಬೆಸ್ಟ್ ಎಕ್ಸ್ಚೇಂಜ್ ಪ್ರೈಸ್ ಅನ್ನ ಉಚಿತವಾಗಿ ಪಡೆಯಿರಿ. ಹಿಂದೆ ಭೇಟಿ ನೀಡಿ ಅದ್ವೈತ್ ಹುಂಡೈಗೆ ನಿಮ್ಮ ನೆಚ್ಚಿನ ಕಾರನ್ನ ಟೆಸ್ಟ್ ಡ್ರೈವ್ ಮಾಡಿ.
Visit Advait Hyundai, caring for you always.